ಬಂದದ್ದು ಶ್ರೀದೇವಿಯರ್ನ ಪೂಜಡಿ ಪಾಲ್ದಿ ತಂದು ಶ್ರೀದೇವಿಯರ್ನ ಸಿರಿಮುಡಿ ಗಂಧ ಪ್ರಸಾದನು ಸ್ವೀಕಾರ ಮಲ್ಪಡ್ಬಂದು ವಿನಂತಿ ಮಲ್ತೊಂದುಲ್ಲ. ಇನಿ ಎಂಕುಲು ಗೊಬ್ಬು ತೋಜವನಂಚಿನ ತುಳು ಕಥಾ ಭಾಗ ನಿತಿನ್ ಕುಮಾರ್ ತೆಂಕಕಾರಂದೂರು ವಿರಚಿತ ನಾಗರತಿ ಪಡಿಪಿನ ತುಳು ಕಥಾ ಭಾಗನು ಗೊಬ್ಬು ತೋಜವರಲ್ಲ. ಇತ್ತೆ ಚೌಕಿ ಪೂಜೆ ನಡಪುಂಡು ಭಕ್ತಾಭಿಮಾನಿಲು ಮಾತಿರಲ್ಲ ಚೌಕಿಗೆ ಬರ್ತದೆ ಶ್ರೀದೇವಿಯರ್ನ ಸಿರಿಮುಡಿ ಗಂಧ ಪ್ರಸಾದನು ಸ್ವೀಕಾರ ಮಲ್ಪಡ್ಬಂದು ವಿನಂತಿ ಮಲ್ಪುವ ಅಂಚನೆ ಇನಿತ್ತ ಸೇವಾಕರ್ತಿರ್ನಕ್ಕೆಲ್ಲ ಚೌಕಿಗೆ ಬರ್ತದೆ ಶ್ರೀದೇವಿಯರ್ನ ಪೂಜಡಿ ಪಾಲ್ದಿ ತಂದು ಶ್ರೀದೇವಿಯರ್ನ ಸಿರಿಮುಡಿ ಗಂಧ ಪ್ರಸಾದನು ಸ್ವೀಕಾರ ಮಲ್ಪಡ್ಬಂದು ವಿನಂತಿ ಮಲ್ತೊಂದಲ್ಲ.
ಪಂಚಮುಖದ ಬಗೆ ಗಣಪಗೆ ದೇವರ ಪಾದಾವರಂದಕ್ಕೆ ಗೋವಿಂದಾಣಿ ಗೋವಿಂದ ಪರಮೇಶ್ವರಮ್ಮನವರ ಪಾದಾವರಂದಕ್ಕೆ ಗೋವಿಂದಾಣಿ ಗೋವಿಂದ ಆದಿ ಧೂಮಾವತಿ ಅಮ್ಮನವರ ಪಾದಾವರಂದಕ್ಕೆ ಗೋವಿಂದಾಣಿ ಗೋವಿಂದ ದೇವಿ ವೈದ್ಯಕಿ ಅಮ್ಮನವರ ಪಾದಾವರಂದಕ್ಕೆ ಗೋವಿಂದಾಣಿ ಗೋವಿಂದ ಕೋಟಿ ಚೆನ್ನಯ್ಯರ ಪಾದಾವರಂದಕ್ಕೆ ಗೋವಿಂದಾಣಿ ಗೋವಿಂದ ದೇವರ ಪಾದಾವರಂದಕ್ಕೆ ಗೋವಿಂದಾಣಿ ಗೋವಿಂದ ಶ್ರೀಮದ್ರಮಾರಮಣ ಗೋವಿಂದಾಣಿ ಗೋವಿಂದ
是
ಕಲಾಗಮಗಿ ಸಾಕಾರ ಕರಿಗುಳು ವಿಶೇಷ ಮದಮೂರ ವಿಘ್ನೇಶ ಮುದದಿಂದ ನಿನ್ನ ಶರಣು ತೀರುವಗ್ರಶಾಲಿವಾಗಿನಿ ಈ
ವಿಘ್ನಕೋಂತ ನಿವಾರಣೈಕಧರಣಿ ವಿಘ್ನಾಟವಿ ಗವ್ಯವಾಯ ವಿಘ್ನವ್ಯಾಲ ಕುಲಾಭಿಮಾನ ಗರುಡು ವಿಘ್ನೇ ಪ್ರಪಂಚನ ವಿಘ್ನೋ ತುಂಗಗಿರಿ ಪ್ರವೇದರ ಭವಿಗೆ ವಿಘ್ನಾತಿ ಕುಂಭೋದ್ಭವಾಯ ವಿಘ್ನೌಕಾಭ ಕುಲ ಪ್ರಚಂಡ ಪವನು ವಿಘ್ನೇಶ್ವರ ಭಾಗಿವಾ ವಿಘ್ನೇಶ್ವರ ಭಾಗಿವಾ ವಿಘ್ನೇಶ್ವರ ಭಾಗಿವಾ ಗಜಮುಖದ ಬಗೆ ಗಣಪತಿ ಜಗತಿ ಜಗ ವಂದಿತ ನಿಗಾರತಿ ಗೆತ್ತೀರೆ ಆರತಿ ಬೆಳಗೀರೆ ಗಜಮುಖದ ಬಗೆ ಗಣಪಗೆ ಕರದುಳು ಬರಚು ಪಾಶಾಂಕುಶಧಾರಿಗೆ ಹರುಷದಿ ಭಕ್ತರ ಪೊರೆವಗೆ ಪುರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಗಳಿಗೆ ಆರತಿ ಗೆತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ ಸುಗುಣ ವಿಶಾಲದಯ ಸದನ ಆ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ ಸುಗುಣ ವಿಶಾಲದಯ ಸದನ ಬಾಲಗಿರಿ ಜಯಳ ಬಾಲ ನೆನೆದಿ ಬಾಲಗಿರಿ ಜಯಳ ಬಾಲ ನೆನೆದಿರಿಪು ಜಲವದವನಿದ ಚೀಲದಯಾನಿದೆ ಪಾಲಿಸು ಗಜವದನ ಸುಗುಣ ವಿಶಾಲದಯ ಸದನ ದಿಂತನ ದಿನ್ನತೈ ತೈ ದಿನ್ನತೈ ದಿಂತನ ದಿನ್ನತೈ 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 ದಿಂತನ ದಿನ್ನತೈ ತತಕ ದಿನ್ನತೈ ತತೈ ದಿನ್ನತೈ ತತಕ ದಿನ್ನತೈ ತತೈ ದಿನ ದಿನತೈ ದಿನ ತಕತೈ ದಿನ ದಿನತೈ ದಿನದ ದಿನತೈ ದಿನದ ದಿನದ ತತ್ತ ಒಂದೇ ದೇವರ ದೇವ
ಹರಿತ ಸಾಗತಿ ವಿಜಯ ಸೇನನೋ ಹರಿತ ಸಾಗತಿ ವಿಜಯ ಸೇನನು ಕೊರೆಯುತ್ತಿರನೋ ನಂದಾವರದರಸು ವಿಜಯ ಸೇನೆ ಪನ್ಪುಣಿಚಿನ ಕುದರಡು ಇದೇ ಮುಕ್ತ ಮೆರವಂದುಲ್ಲೆ ಈ ಭೂಮಿಡು ಜನ್ಮకు ಬರಡಂಡ ಅವೇತ ಪುಣ್ಯದ ಫಲವಾದ ನರಮನ ಜನಮಾದ ಪುತ್ರಿಗೆ ಈ ಭೂಮಿಡು ಅವೇತ ಜೀವರಾಶಿಲು ಪುಟ್ಟುಂಡು 84 ಜೀವರಾಶಿಲೆಡು ಶ್ರೇಷ್ಠ ಬಂಡ ಏರ್ಬಂಡ ನರಮಣಿ ದಾಯೆ ನರಮಣಿಗೆ ಸಂಸ್ಕಾರ ಬುದ್ಧಿ ಪನ್ಪುರ ಉಂಡು ಒಂಜಿ ಹೆಚ್ಚನೆ ಐದಾರ ಮಾತಾ ಪ್ರಾಣಿ ಪಕ್ಷಿಲೆಡ್ದು ಮಿತ್ತು ಈ ಭೂಮಿಡು ನರಮಾಣಿ ಈ ನರಮಾಣಿಯಾದ ಪುಟ್ಟಳದ ಆತ ಮಾತ್ರ ಅತ್ತಿ ಎಟ್ಟೆ ಮನೆತನಡು ಪುಟ್ಟಡ ಅಂಡ ಐಕ್ಲ ಒಂಜಿ ಕಾರಣ ಉಂಡು ಐಕ್ಲ ಪೂರ್ವ ಜನ್ಮದ ಫಲನೆಂದು ಬರ್ಪೇರಿ ಎಟ್ಟೆ ಅಪ್ಪ ಅಮ್ಮಗು ಪುಟ್ಟಡ ಅಂಡಲ ಐಕ್ಲ ಒಂಜಿ ಪುಣ್ಯದ ಫಲ ಬೋಡಿಗೆ ಎಟ್ಟೆ ಮನೆತನಡು ಎಟ್ಟೆ ಅಪ್ಪ ಅಮ್ಮಗು ಜೋಕ್ರಾದ ಪುಟ್ಟನಗಳು ಆಂಡ ಸರಿಯಾದ ಪೊರ್ತುಗು ಎಂಕ್ಲೆಗ್ ಸಂಸ್ಕಾರ ಪನ್ಪುನ ತಿಕ್ಕಿಂಡು ಎಂಚ ಎನ್ನ ಹಿರಿಯಾಕ್ಲು ಬುದ್ಧಿವಂತರು ಸಂಸ್ಕಾರವಂತರು ವಿದ್ಯಾವಂತರು ಆದಿತ್ಯದ ಕಾರಣ ಎಂಕ್ಲಾವುದು ತಿಕ್ಕಿದ ಬರ್ತದೆ ದಾದ ಮನ್ಪುನ ಬನ್ಲೆಗೆ ಕೆಸರಡು ತಾವರೆ ಪುಟ್ಟಿ ಪುಟ್ಟುಂಡು ಅವು ಓಲು ಪುಟ್ಟುಂಡು ಅತ್ತಿ ಮುಖ್ಯ ಅವು ಓಡ ಎತ್ತುಂಡು ಮನ್ಪುನವು ನರಮಣ್ಣಿನ ಜನ್ಮಲಾಂಚನೆ ವಾ ಜಾತಿ ಧರ್ಮ ಪಂಥ ಅಂದ ಅತ್ತಿ ಆ ಈ ಸಮಾಜಡು ಎಂಚಿನ ಎಡ್ಡಪ್ಪದ ಬೇಲ ಮಲ್ಪೆ ಐನ ನರಮಣಿ ಗುಟ್ಟು ಮಲ್ತು ತೋಜಾಬೇರಿ ಅಂಚಿನ ಇಡು ಯಾನು ಶ್ರೇಷ್ಠನ ಆದುಲ್ಲೆ ಒಂಜಿ ಕಾರಣಲ ಉಂಡು ಎಲ್ಲಿ ಅಪ್ಪನಗನೆ ಅಪ್ಪ ಅಮ್ಮನು ಕಳೆವಣ್ಣ ಯಾನು ಆಂಡ ಎನ್ನ ಊದಕ್ಕಲು ಎನ್ನ ಹಿರಿಯಾಕಲು ಕೂಡ ಸೇರಿದು ಈ ಮುತ್ತದ ಮುಂಡಾಸಿನ ತರಕಿದೆಯೇನು ಈ ಪಟ್ಟದ ಮನೆಯನ್ನು ಏರ್ನಾಗ ಅಕ್ಲಿಕ್ಕೆ ಎನ್ನ ಮಿತ್ತದೊಂಜಿ ವಿಶ್ವಾಸ ಎನ್ನ ಅಪ್ಪಾಜಿ ಇಂಚ ಆಳ್ವಿಕೆ ಮಾಡ್ತಂದಿದ್ದೇರೋ ಅಂಚನೆ ಆಳ್ವಿಕೆ ಮಾಡ್ಕೊಂಡು ಮನಸ್ಸಿಲ್ಲ ಇರ್ತದೆ ಈ ಪ್ರಜಾಕ್ಲೆಡೆ ಯಾನುಲ ಒರಿயாது ಪ್ರಜಾ ರಂಜಕೆ ಆದು ಅಕ್ಲನ ಕಷ್ಟ ಸುಖಕ್ಕೂ ಯಾನು ಏಪಲಾಕನು ಒಟ್ಟುಗಿತ್ತದೆ ಈ ಪೊಟ್ಟುಗು ಮೇರೆ ಒಂದಿಲ್ಲ ಓಲಗ ಚಾವಡಿನ ಪ್ರವೇಶ ಮಲ್ಪಡಗರೆ ಮಾತಾ ಕಡೆಡಿದಿಲ್ಲ ವಿಜಯ ಸೇನೆಗೆ ಜಯವಾವಡಿ ಒನ್ಪುಣಂಚಿನ ಪುಗಟ್ಟದ ಬಾತಿರಗೆ ನೋಡು ಇದಕ್ಕೆ ಎನ್ನದ ಮನಸ್ಸಿಗೆ ಸಂತೋಷ ಆತಿತ್ತು ಹತ್ತಿ ಆಂಡ ಈ ಪೊಟ್ಟುಗು ಒಂದು ಎಮ್ಮೆ ಬಿದರ ಮನಸ್ಸಿಗೋ ದಂಡನೆ ಬಾದಂದು ನಮಸ್ತೆ ಶ್ರೀ ಶಾರದಾ ದೇವಿ
ಬಳುಕಿಸಿದ ಕಟಿ ಬಳುಕಿಸಿದ ಕಟಿ ಬಳುಕಿಸಿದ ಮೋದಲಿನಲ್ಲಿದಳು ತುಟಿಯಂಚಿನ ಕಿರು ನಗೆಯಲು ತುಟಿಯಂಚಿನ ಕಿರು ನಗೆಯಲು ತುಟಿಯಂಚಿನ ಕಿರು ಜೀವನ ಪೊರ್ಲುಡೈಕೊಂಡು ಸ್ವರ್ಗ ನಮ್ಗೆ ಪ್ರಾಪ್ತಿಯಾಗುವುದು ಪಂಡು ಜ್ಞಾನಿಗಳು ಬಣ್ಣ ಚಿತ್ರ ಪಾತ್ರ ವಿಚಿತ್ರ ಪಾತ್ರವನ್ನು ಅಪ್ಪಾಜಿ ಎಂದು ಕಂಡು ಕೊಡ್ತೇನೆ ಆಯ್ತಾ ಒಟ್ಟಿಗೂ ಮಗ ಬೂಡಿದ ಅರಸು ಬಂಗಾಡಿದ ಬೂಡಿದ ಅರಸುವಾದು ಕಾಮ
ಬಳ್ಳಲ್ಲಿ ಬಂಗಾರ ಸೂಪರ್ ಪುರಂಚಿನ ಬುತರಡಿ ಮೇಲೆ ಒಂದುಳ್ಳ ನನ್ನ ದುಂಬುಗಿ ಕೇಳ್ಕೊಡು ಪಲ್ಪುರಂಚಿನ ಪ್ರಶ್ನೆಯನ್ನು ಪಟ್ಟಾಗ ಎಂತ ಮೇಲೆ ಎಂದು ಕೇಳಿದೆ ಅಪಗಾರು ಬಣ್ಣಿಂಚಿನ ಪಾತ್ರ ನಿನ್ನ ಪ್ರಾಜೆಕ್ಟನ ಉದರಡಿ ಈ ಸ್ಥಾಪನೆ ಆಗುದು ಮಗ ಅಂತ ಸ್ಥಾಪನೆ ಆದ ಮಾತ್ರ ಈ ಒಂದು ಅರಸು ಅಪ್ಪ ಪ್ರಾಜೆಕ್ಟ್ಗೆ ಧೈರ್ಯ ಬೋಡು ಹೆಂಗೆ ವಾತತ್ತ ಬರ್ತಿರಲ್ಲ ವಾ ಸಮಸ್ಯೆ ಬರ್ತಿರಲ್ಲ ನನ್ನ ಅರಸು ಲೆಕ್ಕೇನೇರ ಕಲ್ಪನಂಚಿನ ನಂಬಿಕೆಯೇ ಕೊಡ್ತಾನ ಅಪಗ ಮಾತ್ರ ನಿನ್ನ ಆಡಳಿತ ಯಶಸ್ವಿ ಆಪನು ಹರಸು ఆయన ಸರ್ವರು ಮೂರ್ತಿಗಳ ಅಂಶ ಇಪ್ಪುಳಿಗೆ ಬ್ರಹ್ಮ ವಿಷ್ಣು ಮಹೇಶ್ವರ ತಾಜಗಿ ಗೆದ್ದ ಪ್ರಜೆಗಳನ್ನು ಸೃಷ್ಟಿ ಮಾಡ್ಕೊಂಚಿತ್ತಿನ ಬ್ರಹ್ಮದೇವರ ರೂಪರಿಪ್ಪುಡಿಗೆ ಅರಸು ಪಾಲನೆ ಮಾಡ್ಕೊಳ್ಳೇಟು ನಾರಾಯಣ ದೇವರ ಅಂಶನೂ ಆಯ್ ವೈಪಾటు ಕೊರುಡಿಗೆ ప్రజలకు ఎత్తున దుష్ట శక్తివో ఉండా దుర్వ్యసనవో ఉండా ఆయన నాశమంత్రం చెత్తిన పరమేశ్వరుల ప్రతినిధియాల కండిదు పట్టದ ಕತ್ತಿನಿಯನ್ನು ರೈತುಕೊಂಡು ಮುಂಡಾಸಲು ತಡೆಕದಿದ್ದು ವಾನಪ್ರಸ್ಥವು ಪೋಯಿನ ಜೀವನ ಪೊರುಳುಡೆ ಉಂಡು ಸುಖದ ಆಡಳಿತ ಉಂಡು ಪ್ರಜೆಗಳು ಪೂರ ನೆಮ್ಮದಿ ಉಳ್ಳೆರು ಪಡುವ ಆತ್ಮವಿಶ್ವಾಸ ಇರುವಾಗ ದಾದಗೆ ಏನ ಮಾಡಲಿ ನಾನು ದುರುಳ ಸೇನೆಯು ಈನತನದೊಳು ಪುರವ ಮುತ್ತಿದೆಯೇ ಏನ ಮಾಡಲಿ ದುರುಳ ಸೇನೆಯು ಈನತನದೊಳು ಪುರವ ಮುತ್ತಿದೆಯೇ ನಾನು ಕಾಯದಿ ವೃದ್ಧನಾದೆನು ಮಾನ ಕಾಯುವ ಬಟರದಾರೆಯ ಏನುದೈವತ್ತು ಬಣ್ಣದ ಪಾತೆರ ನಂದಾವರದ ಅರಸು ವಿಜಯ ಸೇನೆ ದಾಳಿವಂತೆಗೆ ಕಾಳುಗಳ ದಾಳಿಯಾವನ್ನು ಇರುವುದು ದಾಳಿಯಾಣಿ ಗೆದ್ದವತ್ತಾಡಿ ಇರೋ ವಸ್ತುದ ಪಿರವು ಹಿಂದಿನ ಅಮ್ಮೆ ರಾಜ್ಯ ವಿಸ್ತಾರ ಮಾಡ್ಕೊಳ್ಳು ಭೂಮಿ ಸ್ವಾಧೀನ ಮಾಡ್ಕೊಳ್ಳುವ ಉದ್ದೇಶವು ದಾಳಿ ಮಂತ್ರಿನ ಸಂದರ್ಭಗಳು ವಿಜಯ ಸೇನೆ ನಮ್ಮ ಅಂತದ ಕರೆತು ಕೆರಿ ಬಗೆನಿ ಸಾಧಾರಣ ದಾದ ಮನ್ಪಡಿ ನಾನಿದ್ದ ದಿನ ಯೌವನ ಇತ್ತೇಳು ಇತ್ತೆ ಕಾಯಾದ ಸೇನೆ ನಡಪುವ ಶಕ್ತಿ ಇತ್ತು ಸೇನೆಗಳ ಕೊರತೆ ಉಂಟು ಮತ್ತೆ ದುರ್ಗಾ ಪರಮೇಶ್ವರಿ ಏರುಳ್ಳ ರಬ್ಬೆ ಬರ್ತಿದೆ ಜನಗಳೇ ಬಿಡುಬಿಡು ಚಿಂತೆಯ ಅಪ್ಪಾಜಿ ಏ ಪಳೆಯಾನ ಬನ್ನಗ ಬಾಲೈ ಮಳಾಮೆ ಬತ್ತನ ಮಗ ಬಣ್ಣ ಸಂತೋಷರು ಬಾದರದಿದ್ದಾರೆ ಆನ ಇನಿಯಂಚತ್ತು ತರೆಗಂತ ಮಾಡ್ತಾರೆ ಬಾರಿ ಮಂಡ ಬೆಚ್ಚರುಳ್ளாರು ವಿಚಾರ ಇಂಚಿನಿಂದ ತಿಳಿದೇ ಬತ್ನಾಲಯಾನು ನಂದಾವರದ ಬೂಡುದಾರಸು ವಿಜಯ ಸೇನೆ ಅಮ್ಮೆರಿಗೆನ್ನ ಬಗಿನ ಸಂದಾಯ ಬೋಡಾದು ನಮ್ಮವರು ದಂಡಕ್ಕೆ ತೋದು ಬಸ್ತಿ ಲಡಾಯಿಗೆ ಗೋಪುರಗಳು ಏರುಳ್ಳಿರು ಮಂಡೆ ಬೆಚ್ಚ ಬಂದದುಲ್ಲರ ಅಪ್ಪಾಜಿ ಈ ನಮಗನೇ ಹಿಮಲಾಂಬೆ ಯಾನುಲ್ಲೇ ಎರಡು ಕಾಪಿಸ್ಕೊಂಡೆ ಬೇಡ ಬೇಡಮ್ಮ ನೀ ದುರಗೆ ಪೋಪುದು ಎಂದು ಬೇಡ ಬೇಡಮ್ಮ ನೀ ದುರಗೆ ಪೋಪುದು ಎಂದು ನೋಡು ಬರೆದೆಯ ಹೆಣ್ಣನುಬುದ ನೋಡು ಬರೆದೆಯ ಹೆಣ್ಣನುಬುದ
ಬೆರಳೆತ್ತಿನತ್ತಿತ್ತೆ ಅಂಕದ ಕಣ ಅಂಕದ ಕಲಕ್ಕೆ ಯಾರು ಹೋಗಿ ಪದನ ಪ್ರವೈದ್ಯರಿ ಬರ್ತಳು ಯಾನು ಮಂಡೆ ಬೆಚ್ಚರು ಉಳಿಂಬಲ್ ಮತ್ತು ನಲ್ಲ ಮಂಡೆ ಬೆಚ್ಚಗಳು ಮಂಡೆ ಬೆಚ್ಚಂತ ಇಲ್ಲ ಮಂಡೆ ಬೆಚ್ಚಂದ್ರೆ ಕಡಿಮೆ ಬರವತ್ತಿನ ಅಲ್ಲ ಮಗ ತಾನೇ ದಾದ ಬಂದರು ಊರ್ದಕ್ಳು ದಾದ ಬಣ್ಣವೀರೆ ಈ ದಾದ ತಿಳಿಯ ನೋಡು ದಾದವು ಊರ್ದಕ್ಳು ಬಂದರು ದಾದ ಎಂಜ ಒಂದು ಮಗಳು ಹೊರ್ತಿಕ್ಕುಡು ಬೆಚ್ಚರ್ಲೈತು ಕಡುಕುಡಿ ಅಂತ ಒಟ್ಟಿಗೆ ಈ ತಿಳಿಯ ಎಂಜ ಯಾನು ಪೊಣ್ಣು ಬಂತು ಚಿತ್ರ ಪಾವನೆ ಬೋರು ಮಕ್ಕಳು ಉಂಡು ಆಗ ವಿದ್ಯಾಭ್ಯಾಸ ಕಲಿತು ಬರ್ತಾನೆ ಈ ಸೇನೆ ನಡ್ಕೊಳ್ಳೋದು ಸಾಕಸತ್ಯತೆ ಇತ್ತು ಅಂಚಾದ್ರೆ ಮಗ ಹೊರವಲ್ಲಿ ಮಗ ಪುಣ್ಣೊಂದು ಒಂದು ಆಲೋಚನೆ ಹೆಣ್ಣೆಂಬ ಪ್ರಿಯವಿದೆ ಏಕೆ ಅಪ್ಪಾಜಿ ನಾನು ಪೊಣ್ಣು ಮಗಳಂದು ಬೋರ್ತನ ವಿದ್ಯಾಭ್ಯಾಸ ಕಲ್ಪನ ಬೋಡಾದು ಐಕುಲ ಮಠಕ್ಕೆ ಬಿಡ್ತಾರೆ ಅಲ್ಪ ಗುರುಕುಲ ವಿದ್ಯೆ ಕಲ್ಪನಕ ಆಂಜಕುಳಂಜಿ ಬೇತೆ ವಿದ್ಯೆ ಪೊಂಜಕುಳಂಜಿ ಬೇತೆ ವಿದ್ಯೆ ಅಂತ ಕಲ್ಪದಿಜಿ ಪೊಂಜೇನಕ ಕಲ್ಪದೇರಿ ಅಕಲು ಓಮಂತ ವಿದ್ಯೆಯನ್ನು ಕಲ್ತೀರ ಆ ವಿದ್ಯೆಯನ್ನು ಪೂರ ಕಲ್ತನ ಅಲಿಯಾನ ಅಪಗಂಡ ಪಗೆ ಮಾಲಿನ ಎಂಚ ಎದುರು ಸಾವಿರ ಬಂದ ಧೈರ್ಯ ಬೋರ್ತನ ವಿದ್ಯೆನೇ ಕಲ್ತನ ಅಲಿಯಾನ ಇಂಚಾದಿಪ್ಪನಕ ಲಡೇಗೆ ಬೋರ ಬಳ್ಳಿಯಿಂದ ಪಣಿರನ್ನು ఒక్క పొన్ను మగలియాను లడై కూడా ఊరు దగ్గర తెలిపి దాగి తెలిపిని అగ్ని కొద్దిసేపులు చూలేదే ఇప్పుడు మెల్ల మగళ్ళకి ఇప్పుడు ఇమ్మలా మెలక్క వయక్కుల పోడిజలాలు ఈ కనుక లడై దగ్గరకు పోతాను ఇంచ పుగర్న తండ్రి దూరు నకలు ఏర్లైజ్జి కొంచెం లడై మల్పర బల్లిందల కారణైజ్జి ఇది అవి తెలిసినారತ್ತೆ ಪುರಾಣದ ಕಥೆಯಲ್ಲಿ ಓದಿನಾರತ್ತೆ ತುಂಬು ಸ್ವಯಂ ಪ್ರಭೆ ಶಶಿ ಪ್ರಭೆ ಪ್ರಮೀಳೆ ಮುಖಮದ ಅಕಲಿಗೆ ಶ್ರೀರಾಜನ ಸ್ಥಾಪನೆ ಮಾಡಿದ್ರು ರಾಜ್ಯಭಾರ ಮಂತ್ರ ಅಕಲ್ನ ಆದರ್ಶ ಅಂತ್ಯಾದಿ ಪ್ರಕಾರ ಏನಾದ್ರು ಕಾಣಬಹುದು ಕೊರೋನೆ ಸರಿ ಆನಿದ ಕಾಲುಡ ಕಲ್ತಿದ್ದೇನೆ ಅಂದು ಕೇವಲ ಬಿರುಪಗರಿನ ಮಾತ್ರ ಕಲ್ತೇನಂತೆ ಪೂರ್ವ ವಿದ್ಯೆಯನ್ನು ಕಲ್ತಿದ್ದೆ ಮಿತ್ರ ಮಂತ್ರಾಸ್ತ್ರ ಪ್ರಯೋಗ ಮಂತ್ರದ ಆಹ್ವಾನ ಮಂತ್ರ ಕಟ್ಕೊಂಡು ಇರ್ತೇನೆ ಇತ್ತೆ ನಮ್ಮ ಪ್ರಯೋಗ ಮಂತ್ರ ಏನು ಇತ್ತೆ ಇದು ಯಾವ ಒಂದು ಮಂತ್ರ ದಾಲ ಬುರ್ಚಿ ಇತ್ತದ ಕಾಲ ಇತ್ತು ಯಾವ ಅಪಗಾವು ಸರಿ ಇತ್ತೆ ಮುಂದು ಸರಿ ಓಪಿನ ಬೋಡಿ ಸತ್ಯ ಮಗ ಈ ಬಣ್ಣ ಅತ್ತೆ ಗೊತ್ತೊಂಡೆ ಊರಿಗೂ ಕಷ್ಟ ಬಂದಾಗ ಊರದ ಅರಸನ ಮಗಳಾಗಿ ಇಪ್ಪಿನತ್ತಿದ್ದೆ ದೇಶ ಪ್ರೇಮಿಯಾರು ಈ ಲಕ್ಕನ ಪುರುಷರು ಪೂರ ಜನರಕ್ಕೆ ತಯಾರಾದ ಏ ಪಲ್ಲಿ ಎಪ್ಪ ಬಂಡದು ಸ್ವಾಭಿಮಾನದ ಸಂಕೇತ ಮಗ ಅನಂದು ಅಭಿಮಾನದ ಪ್ರತೀಕ ಈ ಅದು ಒಳ್ಳೆ ದುರ್ಗಾಪರಮೇಶ್ವರ ಪಡಮಳ ಕೇಂದ್ರದ ಬಲವಾಗಿ ಆವಡ
ಇತ್ತೆಲ್ಲ ಅಪ್ಪಾಜಿ ಮುಲ್ಪ ಪ್ರಾಯ ಆತು ಲಡಾಯಿ ಮಲ್ಪರಾರ ತೀರು ಸುಲಾಭನ ಜಾಗನ ಸ್ವಾಧೀನ ಮಲ್ಪಡ ಉದ್ದೇಶ ಇದು ಬತ್ತರ ದಾನಿ ಅಪ್ಪಾಜಿಗೆ ಪ್ರಾಯ ದಾನೆ ಆರ ಮಗಳು ಹಿಮಲಾಂಬೆಯನ್ನುಂಡೆ ಓರ್ತನ ವಿದ್ಯೆಯನ್ನು ಕಲ್ತಿದೆ ಸಂಗೀತನ ಎರಡು ದೋಜಾಲೆ ವಿಚಾರ ಎಲ್ಲಪ್ಪಾದಿನ ಮರಣವು ನಿನ್ನಪ್ಪಾದಿ ಕಾರಣ ಪಂಪರಂಚಿನ ವಿಚಾರ ತೆರೆದೆ ದಂಡುನ ಮತ್ತೊಂದು ಬೈದೆ ಅಪ್ಪಾಜಿ ಇಂಜಪ್ಪಗ ಸಹಿತ ಸುಮಾರು ಓಡಿಸ್ತಾಂಡ ದುಬ್ಬೆ ಅವಾಗ ಇನ್ನು ಓಡಿ ಓದಿದ್ದಾರೆ ಅವಾಗ ಯಾರು ಸಹಿತರಿಗೆ ಏಪಣೆ ಬಿಡಿಪಿಡತ್ತಿ ಅಪಾಣಿ ತಂದಕ್ಕೆ ತಂದು ಬರಡಿತ್ತೇನೆ ಅವಾಗ ಯಾರು ಬಾಲಾದಿತ್ತೆ ಓಹೋ ವಿಚಾರ ಇತ್ತದೇನಿನ ಐದಾರನೆ ತಕ್ಕ ಜವನಾಯನಂಚಿನ ಯಾರು ದಂಡನ ಮತ್ತೊಂದು ನಿನ್ನ ಊರಿಗೆ ಬತ್ತೆ ನಿನ್ನ ಜಾಗೆ ನಿನ್ನ ಆಯ್ತು ಅಗತ್ಯನೇ ಹೆಚ್ಚಿ ಯಾನ ಜವಂತಿ ಜಕ್ಕ ಜವಂತಿ ಆದಿಪ್ಪು ಅಮ್ಮೇಲೆ ಪ್ರಾಯ ಆದನಿತ್ತೆ ಲಡಾಯಿಗೆ ಬೈದೇನು ಯಾನೆನ್ನದಿತ್ತೆ ಜವನರು ಎಲ್ಲ ತುಂಬ ಬರುವೇರು ಬಣ್ಣದಿ ಆಂಡ ಜವನರು ಇನ್ನೊಟ್ಟಿಗೆ ಲಡಾಯಿ ಜವನರು ಬರ್ತಿ ಒಣ್ಣು ಯಾನು ಬರ್ತೀಯ ಸ್ವಲ್ಪ ಬತ್ತಿನೇನು ಪುರ ಬೇರಿಕ್ಕಿರಟ್ಟು ಬಿಡುದು ಕಣ ಬಿಡುದೆ ಅಂಜನ ಮಾತ ಬಲಿತೇನೆ ಅಜ್ಜಾನು ಕೊಂಜೋ ಕೊಂಡು ಹೋಗಿದ್ದೀನಿ ಒಣ್ಣಿಗೆ ಬರ್ತ ನಿಕ್ಕಿ ಓಲು ಗೊತ್ತು ಬೇಲ ಗೊತ್ತುಂಡ ನಿಕ್ಕ ಅಟ್ಟಿದ ಮುಳದು ತೋಜವೆ
ತೆತ್ತಿದ್ಯಾ ಬಿಲ್ಲು ಬರಡೆ ತೆತ್ತಿಲ್ಲ ಹಾಕೊಂಡದ್ದು ಕೆಸೊಲ್ಲಿ ಹೆಂಗ್ ನನ್ನ ಬರ್ತಿ ಹೇಗೆ ಪೂರ್ಣ ಏಪೆಲ್ಲ ಕೈಡ್ದು ಎತ್ತು ಬುರುಂಡ ಬೊಕ್ಕ ಬೀರು ಪಗಡಿ ಬತ್ತಲಡೆ ಮಲ್ಪಿಸಿ ಅಪ್ಪ ಅಂತ ಅಂಜ ತೀರ್ಮಾನ ಮಲ್ಸಿದ ಐಕ್ಯ ಬಂಡಿನಿ ಬೆಟ್ಟು ಕಮ್ಮಿ ಬೆಟ್ಟು ಕಡಿಮೆ ಮಲ್ಪಲಿ ಎಂದು ನಿನ್ನ ಬೆರಿಕಿರಟ್ಟೆ ಊರ್ದಾಡಗೆ ಗೊತ್ತಾಗ ಒಟ್ಟಾರೆ ಹಾಕು ನನಗೆ ಹಾಕು ಬೇಡ ಬಿಜ ಬೇಡ ಹಾಕು ನನಗೆ ಯಾನೊಟ್ಟಿ ಪೊಣ್ಣು ಬಂದು ಬಂಡಿಡಿಕ್ಕಿ ನಿಕ್ಕ ಕಳಿಚಾಡ ತಾಯಿಗೆ ಅಂಕದ ಕಾಲ ಒಂದು ಅಂದು ಒಂದನಕ್ಕೆ ಮನ ಆಲೋಚನೆ ಮಾಡ್ಕೊಂಡಿತ್ತು ಆಲೋಚನೆ ಮಂತದೆ ಬತ್ತೀನಿ ಎಂಚೆ ಗೊತ್ತಿದೆ ಎಂಚ? ಎಣ್ಣೆ ದೂರ ಡೈಮಲ್ ಬರೋ ಬಂತಿನ ಜವನಿ ಹಾ. ಐ ಚುಂಗುಡಿ ಆದಿ ಬಂದಿದ್ದೀನಿ ಚುಂಗುಡಿ ಇತ್ತಂಚ ಬೇಲೆ ಬೆಯ್ಯಂದು ನೆನೆದಿತ್ತು ಹಾ ಇತ್ತ ತೂನಗ ಇತ್ತ ಬೇಡ ಬೈತಿನ మీరు సూపులే కత్తియే ಹಾ వీరే ಹಾ శూరే ಹಾ ధీరే ಹಾ. గణగంభీరి ಉಗಾರ್ನ ఆ ಹಾ ఈయన భుజ బలకుండత్తి ಹಾ యాన సోతే పోయే ಏನೋ ವೆಟ್ಟದಿಲ್ಲ అంజి ಹಾ. ಹೌದು ತೋರು ಅಂಜ ಸೋತದೆ పోయే ಹಾ. ಬೊಕ್ಕ ಯಾನ కొంచెం తీర్మాన మలుపుదే ಹೌದಾ జీవమానుడు ఇంచని ఇప్పుడు ಹಾ. పండ ಹಾ. ప్రత్యోజన జీవమానుడు ಹಾ. పండుగల నాడు ఆంజనకుల నాడు ಹಾ. మనసు కొంచెం కల్పన ఇప్పుడు ಹಾ. దాదాపు మధ్య మీద బట్టి ಹಾ ಯಾನು ಎನ್ನ ಬಗ್ಗೆ ಎಂಚ ಕಲ್ಪನೆ ಜೀವಿಸುತ್ತೆ ಎಂಚ ಯಾನು ಮದ್ಮ್ಯಾಪನ ನಾನು ಹಾ. ವೀರೆ ಹಾ. ಶೂರೆ ಹಾ. ಧೀರೆ ಹಾ. ವಿದ್ಯಾವಂತಿ ಹಾ. ಗುಣವಂತಿ ಹಾ. ಬುದ್ಧಿವಂತಿ ಅವಳು ಹಾ. ತೂನಗ ಹಾ ಆರ ದಿಕ್ಕೇನಾ ನಾನು ಚಿಕ್ಕಂತೆ ಹಾ. ಎನ್ನ ಅಪ್ಪಾಜಿ ನನ್ನ ಬೇಲೆನೆ ಯಾನು ನಾಡದು ಒಬ್ಬನಿ ನಾಡ್ದಾಂಡ್ರಿ ಯಾನೇ ನಾಡ್ದಾಂಡು ಓಡು ಓಲೋಲತ್ತು ಮೂಲೆ ಮುಖ ಆ ಬೂರ ಲಚ್ಚನ ಲೈರಡು ಊರಲ್ಲೇನಾ? ಆರತಿಯ ಮುಖ ಆ ಬೂರ ಲಚ್ಚನ ಈರಡು ಉಂಡು ಎನ್ನಾಡ ಆ ಹಾ. ಅಂಚಾದು ಹಾ. ഞാൻ തീരുമാനമത്തെ ಹಾ. ജീവമാനോട് മദ്മേൻ ഞങ്ങൾക്ക് ഇത്തുന്നാണ്ട ಹಾ. ഇരನೇ ಮದ್ಮೇಡ ನಾಸ್ ಹಾ. ಇನ್ನ ಅಭಿಪ್ರಾಯ ದಾತಂದು ಪಡುಮಾರ ಎಲ್ಲ ಮದ್ಮೆ ಬರೆಯಿರು ನಾನು ಬಯಸಿಯಾದ ಬಲವು ತಾನೇ ಬಿದ್ದಿತು ದುರ್ಗೆ ದಯದಲ್ಲಿ ಮಾನಿನಿ ಮಣಿ ವರಿಪೆ ನಿಶ್ಚಯ ಮಾನವತಿಯೇ ಬ್ರಹ್ಮಬರ್ಗವ ಮೀರಲುದೆ ಜನ್ಮದಾದರೆ ಹೊರಗೆ ಪಡೆಯುವುದ ಬ್ರಹ್ಮರಗವ ನೀರಲುದೆ ಜನ್ಮದಾತರ ಹರಗೆ ಪಡೆಯುವುದ ಜನ್ಮದಾತರ ಹರಗೆ ಪಡೆಯುವುದ ಒಮ್ಮತದಿ ಕಲ್ಯಾಣ ನೀವುದು ನಿಮ್ಮ ಪುರದಿ ಒಮ್ಮತದಿ ಕಲ್ಯಾಣ ನೀವುದು ನಿಮ್ಮ ಪುರದಿ ಬ್ರಹ್ಮಬರಹವ ಮೀರಲುದೆ ಜನ್ಮದಾತರ ಕರಗೆ ಪಡೆಯುವುದ ಮಾನಿಯೇ ಈ ಅಂಕದಕ ಎಂಚಿನ ಪುರ ನಡೆಸಬಹುದು ಆಂಡ ಅಕೇರಿಗಾನಗ ನಿನ್ನ ಮನಸ್ಸಿನ ಇತ್ತಂಚಿನ ಆಸೆ ಮದಿಮೆ ಅವಳು ಆಯ್ಕೆ ಸರಿಯಾದ ಯೋಚನೆ ಆನೆಯ ಏರುವೆ ಬಂದಿದೆ ಆಂಡ ಎನ್ನನೇ ಈ ಆಯ್ಕೆ ಮಾಡ್ತಿನಾಳೆ ಸತ್ಯ ತುಲ ಅಂದೆಂಚಾಣೆ ಎಂಚಾನು ರೋಗಿ ಬಯಸಿದ್ದು ಹಾಲು ವೈದ್ಯ ಕಲ್ಪಿಸಿದ್ದು ಹಾಲು ಆನಂದ ವಿತ್ತಿರತ್ತಿನ ಪಂದು ತಾನೇ ಬುಟ್ಟಿಗೆ ಪೂರ್ಣಲೆ ಕಣಾಂಡಿ ಅದು ಎನ್ನ ಮನಸ್ಸುಡ ಹಾ. ಅವೇ ವಿಚಾರ ಇತ್ತೀನಿಯ ಮದುವೆ ಮಾಡುವುದು ಎಂಕ್ಲ ಇತ್ತೀನಿ ಮದ್ಮೆ ಆದಿ ಮದುವೆ ಮದ್ಮೆ ಆದಿಜ ಬೇಜ ಪ್ರಾಯ ಅನ್ನಿಂದ ಎಂಚದ ಆದಿಜ ಕೇಳಿ ರಾಜಕೀಯದ ವಿಚಾರ ಹಾ
ಇನ್ನಿತ್ತಲ್ಪ ಎಲ್ಲೇ ಪೂಜೆ ಹಾ. ಊರೂರು ಸಂಚಾರ ಮತ್ತೊಂದು ಮದುವೆದ ಬಗ್ಗೆ ಯೋಚನೆ ಮಾಡ್ತಿದ್ದಾರೆ ಇದೆ ಮುಟ್ಟ ಎಲ್ಲ ಮನೆತನಕ್ಕೂ ಸರಿಯಾದ ನೆಂಚಿನ ಆ ಯೋಗ್ಯತಾವತ್ತಿನ ಕೊಂಡು ಹಾ. ಇಡೇ ಮುಟ್ಟ ತಿಕ್ಕಿಜಾಲು ಈ ಪೊತ್ತು ಗಾನಗ ಹಾ. ಎಂಕ್ಲಾಂಚನೆ ಮನಸ್ಸುಂಡಿಯ ಅಂದಿ. ನೀನನ್ನು ದುಂಬೇದು ಉದಯಾನು ಓಡಿಗ್ಲ ಹೋಗಿ ಯಾನು ನಂದಾಳು ಓಡಿಗ್ಲ ಹೋಗಿ ಈ ಬೋತಿಗ ಯಾನು ತೂದೆ ಒಕ್ಕ ನಂದ ಅವರದು ತಂಡನ ಮತ್ತೊಂದು ವತ್ತಿನ ಯಾನು ಈ ಬಂಗಾಡಿದ ಊರಿಗೂ ಆ ಪೊಟ್ಟುಗೂ 3 ಬಾರಿ ಮಲ್ಲ ಒಂಜಿ ಜಾತ್ರಾ ಮಹೋತ್ಸವ ನಡ್ತೊಂದಿತ್ತಿನಿ ಅಂದಿ ಕೊಲ್ಲೆದುರ್ಗನ ದೇವಸ್ಥಾನಡು ಆ ಸಾಪೇನ 10,000 ಜನ ಇತ್ತಿದೀಯ. ಆ ಪೊರ್ತುಗಾನಗ ರಂಗ ವೇದಿಕೆಯನ್ನು ಏರ್ದಿ ಒಂಜಿ ಪೊಣ್ಣು ನರ್ತನ ಸೇವೆ ಮತ್ತೊಂದಿತ್ತಲು ಅಂದಪ್ಪ ಹೊರಕ್ಕೆ ಆ ಮಿತ್ತ ಮಿಗಿಲಾಕೊಡ್ದು ಆ ಅಪ್ಸರಸ್ತ್ರೀಯರೇ ಭೂಮಿಗೆ ಜತ್ತದು ನರ್ತನ ಮಾಡ್ತಾರ ನಾಟ್ಯ ಸೇವೆಯನ್ನು ಬಂದಿರ ಅದಿಯನ್ನೇ ಇತ್ತೇ ತುನಗ ಆ ಪೊಣ್ಣು ಈ ಅರ್ಥ ಅಂಡಿ ತೂದೆ ಪನ್ನಿ ನಾನು ಆ 10,000 ಜನ ನಡುಕಿಲ್ಲ ಯಾನು ನಿನ್ನ ನಿಲ್ಸಿದ ತೂನ ನೆನಪೈ ಚಂದ ಯಾನು ಯಾರು ಜನ ಮಂಡೈ ಚಂದ ಐದವರ ಎಂಕ್ಲಾಮನ ಸಾತಂಡಿ ನಿಕ್ಲಾಮನ ಸಾತಂಡಿ ಅಂಚಾಂಡ ಆಪುಜಿ ಉಳ್ಳರತ್ತ ಈ ಬೋದಿ ಎರಡಕ್ಕೆ ಯಾನು ಎರಡು ಕಮ್ಮೇಲಿ ಚೇರತ್ತ ಮುರಾಣಿ ಮುರಾಣಿ ತಿನ್ನ ಮಾಮಣ್ಣನ ಕೂಡಲೇ ಅಂದೆ ಬುಕ್ಕಂಜಿ ವಿಚಾರ ಉಂಟು ನಮ್ಮ ಮಧ್ಯಮೆ ಸಾಧಾರಣ ಮಧ್ಯಮೆ ಇರಬಲ್ಲಿ ಬೊಕ್ಕ ಬೊಕ್ಕಂಜಿ ಪ್ರೀತಿ ಪ್ರೇಮ ಬರ್ಪಣ ವಿಚಾರ ಮಧ್ಯಮೆ ಆಪನ ಕೂಡಲೇ ಪೊಣ್ಣಲ್ಲೇ ತಂದು ಬಲಿತಬಹುದು ಓಲೋಲು ಮಧ್ಯಮೆ ಅಂಚ ಇರಬಲ್ಲಿ ತಾಯೇ ಸಂಸ್ಕಾರವಂತರಾಯನಿಂಚ ನಮ್ಮ ಎಡ್ಡ ಮೂರ್ತನ್ನು ತೂದು ನಮ್ಮ ರಮಣಿಡ ಮದಿಮೆ ಓಡು ತಾಯೇ ನಾವು ಪಣ್ಣಗನೆ ಬರಡು ಲೆಪ್ಪೊಳಡೆ ಬರಡು ಗುರು ಹಿರಿಯರಿದ್ದು ನಿಶ್ಚಯಿಸಿರುತ್ತೇವೆ ತಾಯೇ ಕಾರಣ ನಮ್ಮನೆ ಮದಿಮೆ ಆದಿ ನಮ್ಮ ದಾಂಪತ್ಯಡು ದಾದಾಂಡಲ ಒಂಜಿ ಹೆಚ್ಚು ಕಮ್ಮಿ ಆಂಡ ಕೇನೇರ ಏರ್ವೈ ಪೂಜೆ ಈ ಗುರು ಹಿರಿಯರಿದ್ದು ನಿಶ್ಚಯಿಸಿರುತ್ತೇವೆ ಬಂಡ ಐತ ಹೊಣೆಗಾರಿಕೆ ಅಕ್ಲೆಗಳ ಅಂಡ್ರಿ ಮಾತೆಲ್ಲ ಇತ್ತಿದೆ ಅವಳು ಐದವರ ನನ್ನ ಎನ್ನಲ ನಿನ್ನೆಲ್ಲ ಭೇಟಿ ಬಾಯವಲ್ಲ ಛೇ ಆತ್ಮೀಯ ಬಂಧುಲೆ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಯಕ್ಷಗಾನ ಮೇಳದಕ್ಕಳ ಅವಕಾಶನಕ್ಕೇನೊಂದು ಕಲಾಭಿಮಾನಿಗಳ ಕ್ಷಮೆನಕ್ಕೇನೊಂದು ಯುವವಾಹಿನಿ ರಿಜಿಸ್ಟರ್ಡ್ ಪೆರ್ಮಂಕಿ ಘಟಕದ ಒಂದು ಎಲ್ಲಿಯ ಸನ್ಮಾನ ಕಾರ್ಯಕ್ರಮಕ್ಕೂ ಮಾತಾಡಲ ಅನುಮತಿಗೆ ಏನೊಂದಿಲ್ಲ. ಆತ್ಮೀಯರೇ, ವಿದ್ಯೆ ಉದ್ಯೋಗ ಸಂಪರ್ಕ ಈ ಮೂಜಿ ಧ್ಯೇಯೋದ್ದೇಶ ಅನ್ನೋದು ಒಂದು ಕರಿನ 38 ವರ್ಷದಿಂದ ಸಮಾಜದ ಮಾತರಂಗೊಡ್ಲ ಸಾಧನೆಯನ್ನು ಸೇವೆಯನ್ನು ಮಲ್ತೊಂದು ಪುನಚಿನ ಸಂಘಟನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಐತ ಅಂಗ ಸಂಸ್ಥೆಯಾದ ಅಂಚಿತ್ತಿನ ಒಂಜಿ ಸಂಘಟನೆ ನಮ್ಮ ಊರುಡ್ಲ ಬೋಡು ಪನ್ಪಿನಂಚಿನ ಉದ್ದೇಶ ಅನ್ನೋದು ಒಂದು ಮೂಜಿ ಗ್ರಾಮನು ಪೆರ್ಮಂಕಿ ಉಳಾಯ್ಬೆಟ್ಟು ಮಲ್ಲೂರು ಬೊಕ್ಕ ಬೊಂಡಂತಿಲ ಗ್ರಾಮನು ಒಟ್ಟು ಸೇರ ಒಂದು ಕರಿನ 1.5 ವರ್ಷದ ದುಂಬು ಯುವವಾಹಿನಿ ರಿಜಿಸ್ಟರ್ಡ್ ಪೆರ್ಮಂಕಿ ಘಟಕ ಅಂತ ಪಂಡದ ನಮ್ಮ ಸ್ಥಾಪನೆ ಮಲ್ತ ಆ ಪೆರ್ಮಂಕಿ ಘಟಕದ ಮೂಲಕ ಬೇತೆ ಬೇತೆ ಸಾಮಾಜಿಕ ಚಟುವಟಿಕೆಯನ್ನು ಸಾಂಸ್ಕೃತಿಕ ಧಾರ್ಮಿಕ ಬೇತೆ ಬೇತೆ ಶೈಕ್ಷಣಿಕ ಚಟುವಟಿಕೆಯನ್ನು ಮಲ್ತೊಂದು ಬರ್ತೊಂದು ಇತ್ತೊಂಜಿ ಆದರ್ಶ ಸಂಘಟನೆ ಪನ್ಪಿನಂಚಿನ ಪುದರ್ನ ಮೆಚ್ಚುಗೆಯನ್ನು ಮಾತಿರ್ನ ಕಡೆರ್ತಲ ಪಡೆಯೊಂದು ಬೈದನ್ನು ನಮ್ಮ ಯುವವಾಹಿನಿ ರಿಜಿಸ್ಟರ್ಡ್ ಪೆರ್ಮಂಕಿ ಘಟಕ ಇನ್ನಿತ ದಿನ ನಮ್ಮ ಗೆಜ್ಜೆಗಿರಿ ಕ್ಷೇತ್ರದ ಯಕ್ಷಗಾನ ನಾಗರತಿ ಯಕ್ಷಗಾನಲ್ಲ ಆಯೋಜನೆ ಮಲ್ತದ. ಈ ಯಕ್ಷಗಾನದ ಸಂದರ್ಭಡು ಒಂಜಿ ಸಾಧಕರಿಗೆ ಈ ವೇದಿಕೆ ಈ ಚಾವಡಿಡು ಒಂಜಿ ಗೌರವಪೂರ್ವಕವಾಯಿನಂಚಿನ ಸನ್ಮಾನ ಮಲ್ಪಡೊಂದು ಪಂಡದು ಎಂಕಲ್ನ ಯುವವಾಹಿನಿ ಸಂಘಟನೆ ಯೋಚನೆ ಮಲ್ತದ. ಇದಕ್ಕೋಸ್ಕರ ಆ ಸನ್ಮಾನ ಕಾರ್ಯಕ್ರಮಕ್ಕೂ ನಮ್ಮ
ಯುವವಾಹಿನಿ ಕೇಂದ್ರ ಸಮಿತಿ ಅಧ್ಯಕ್ಷರೇ ನೆಚ್ಚಿನ ಶ್ರೀಯುತ ಅಶೋಕ್ ಕುಮಾರ್ ದಯಮಲ್ತು ವೇದಿಕೆಗೆ ಬರೋಡೊಂದು ಪಂಡದು ಅಶೋಕ್ ಕುಮಾರ್ ಪಡುಪು ದಯಮಲ್ತು ವೇದಿಕೆಗೆ ಬರೋಡೊಂದು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಅಂಚನೆ ಯುವವಾಹಿನಿ ಕೇಂದ್ರ ಸಮಿತಿದ ಪೆರ್ಮಂಕಿ ಘಟಕದ ಅಧ್ಯಕ್ಷರೇ ನೆಚ್ಚಿನ ಶಶಿಕುಮಾರ್ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ಕೇನೊಂದಿಲ್ಲ. ಅಂಚನೆ ಸ್ಥಾಪಕ ಅಧ್ಯಕ್ಷರೇ ನೆಚ್ಚಿನ ದಯಮಲ್ತದ ಇರಲ್ಲ ದಿನೇಶನ್ನೆಲ್ಲ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ಕೇನೊಂದಿಲ್ಲ. ಅಂಚನೆ ಊರದ ಮಾತ ಗಣ್ಯ ವ್ಯಕ್ತಿ ಇಲ್ಲ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ಪಂಡಕ್ಕೆ ಏನೊಂದಿಲ್ಲ. ಈ ಚಾವಡಿಗೆ ಬರೋಡೊಂದು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ. ಇನಿತ ಸನ್ಮಾನಿತರು ಇನಿ ಯಕ್ಷಗಾನ ನಡತೊಂದು ನಂಚಿನ ವಿಶಾಲ್ ಗಾರ್ಡನ್ ಮಾಲಕೇರ ಏನಂಚಿನ ಶ್ರೀಯುತ ಶೈಲೇಂದ್ರ ವೈ ಸುವರ್ಣ ದಯಮಲ್ತದ ಗೌರವಪೂರ್ವಕವಾದ ಅರೇನು ವೇದಿಕೆಗೆ ನಮ್ಮ ಸ್ಥಾಪಕ ಅಧ್ಯಕ್ಷರಲ್ಲಿ ತಂದು ಬರೋಡೊಂದು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ. ಯುವವಾಹಿನಿ ಕೇಂದ್ರ ಸಮಿತಿದ ಮಾಜಿ ಅಧ್ಯಕ್ಷರೇ ನೆಂಚಿನ ಹರೀಶ್ ಕೆ ಪೂಜಾರ್ಲ ನಮ್ಮೊಟ್ಟಿಗೆ ಇಲ್ಲರ ಯಾರೆಲ್ಲ ಗುರುತಿಸ ಒಂದಲ್ಲ. ಅಂಜನೆ ಆತ್ಮೀಯರೇ ಕರೆನ 1.5 ವರ್ಷದ ದುಂಬು ಯುವವಾಹಿನಿ ಎಕಡೆ ಪನ್ಲೆಕನೆ 1.5 ವರ್ಷದ ದುಂಬು ಯುವವಾಹಿನಿ ರಿಜಿಸ್ಟರ್ಡ್ ಪೆರ್ಮಂಕಿ ಘಟಕ ಪ್ರಾರಂಭ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ತತ್ವಾದರ್ಶನು ದುಂಬು ದೀವೊಂದು ವಿದ್ಯೆ ಉದ್ಯೋಗ ಸಂಪರ್ಕದ ಧ್ಯೇಯೋದ್ದೇಶನು ದೀವೊಂದು ಶ್ರೀಯುತ ಸುದರ್ಶನ್ ಶೆಟ್ಟಿ ಪೆರ್ಮಂಕಿ ದಯಮಲ್ತದ ವೇದಿಕೆಗೆ ಬರೋಡೊಂದು ಕೇನೊಂದಿಲ್ಲ. ಯುವವಾಹಿನಿ ಚಟುವಟಿಕೆಯನ್ನು ಮಲ್ತೊಂದುಂಡು ಯುವವಾಹಿನಿದ ಸರ್ವ ರೀತಿಯ ಚಟುವಟಿಕೆಗಳ ಕರಿನ 1.5 ವರ್ಷದ ಇಂಚಲ ಇಂಕಲೆಗೆ ಈ ಮೀಟಿಂಗ್ ಮಲ್ಪೆರೆ ಅದುಪ್ಪು ಅತಂದಂಡ ಒವ್ವೇ ರೀತಿಯ ಚಟುವಟಿಕೆ ಮಲ್ಪೆರೆ ಸಂಪೂರ್ಣ ಸಹಕಾರ ಕೊರೊಂದುಪ್ಪುನಾರು ಸಲಹೆ ಕೊರೊಂದುಪ್ಪುನಾರು ಮಾರ್ಗದರ್ಶನ ಕೊರೊಂದುಪ್ಪುನಾರು ಶ್ರೀಯುತ ಶೈಲೇಂದ್ರ ವೈ ಸುವರ್ಣ SRR ಮಸಾಲ ಅಂದ್ ನಮ್ಮ ಮಾತ ಕೇಂದುಪ್ಪ ಆಯ್ತ ಮಾಲಕೇರ್ಲಂದ್ ಈ ವಿಶಾಲ್ ಗಾರ್ಡನ್ ಮಾಲಕೇರ್ಲಂದ್ ಗುರು ಚಾರಿಟೇಬಲ್ ಟ್ರಸ್ಟ್ದ ಮೂಲಕ ಸಮಾಜದ ಕಟ್ಟ ಕಡೆತ ಪಾಪದಕ್ಲೆಲ್ಲ ಗುರುತಿಸ ಒಂದು ಅಕ್ಲೆಗೆ ಸೇವೆನ ಮಲ್ತಂದುಪ್ಪು ನಂಚಿನ ವಿಶೇಷವಾಗಿ ನಂಚಿನ ವ್ಯಕ್ತಿತ್ವ ಶ್ರೀಯುತ ಶೈಲೇಂದ್ರ ವೈ ಸುವರ್ಣ ಅರೆಗೆ ನಮ್ಮ ಯುವವಾಹಿನಿ ಘಟಕದ ಪರವಾದ ಮಾತೆರ್ಲ ಒಟ್ಟು ಸೇರಿದು ಮಾತೆರ್ನ ಪರವಾದ ಒಂಜಿ ಗೌರವಪೂರ್ವಕವಾಗಿ ನೆಚ್ಚಿನ ಸನ್ಮಾನ ಶ್ರೀಯುತ ಶ್ರೀನಾಥ್ ಮಿರ್ನ ಪರಿಚಯ ಪತ್ರನು ಓದೊಡೊಂದು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ. ಓಂ ಶ್ರೀ ಗುರುಭ್ಯೋ ನಮಃ. ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವವಾಹಿನಿ ರಿಜಿಸ್ಟರ್ಡ್ ಪೆರ್ಮಂಕಿ ಘಟಕ ದಿನಾಂಕ 17/5/2026 ಜರುಗಿದ ನಮ್ಮ ಘಟಕದ ವಾರ್ಷಿಕೋತ್ಸವದ ಶುಭ ಸಂದರ್ಭದಲ್ಲಿ ಶಶಿಕುಮಾರ್ ಕರಂದಾಡಿ ಇವರ ಘನ ಅಧ್ಯಕ್ಷತೆಯಲ್ಲಿ ಹಾಗೂ ಅತಿಥಿ ಗಣ್ಯರ ಸಮಕ್ಷಮದಲ್ಲಿ ಉದ್ಯಮ ಕ್ಷೇತ್ರದ ಸಾಧಕರಾದ SRR ಇಂಡಸ್ಟ್ರೀಸ್ನ ವ್ಯವಸ್ಥಾಪಕ ನಿರ್ದೇಶಕರಾದ ಶ್ರೀ ಶೈಲೇಂದ್ರ ವೈ ಸುವರ್ಣ ಇವರಿಗೆ ಗೌರವಪೂರ್ವಕವಾಗಿ ಅರ್ಪಿಸುವ ಸನ್ಮಾನ ಪತ್ರ. ಮುಲ್ಕಿ ಶ್ರೀ ಯಲ್ಲಪ್ಪ ಸುವರ್ಣ ಮತ್ತು ಶ್ರೀಮತಿ ಲೀಲಾವತಿ ವೈ ಸುವರ್ಣರವರ ಸುಪುತ್ರರಾಗಿ ಈ ಲೋಕದ ಬೆಳಕನ್ನು ಕಂಡ ತಾವು ಶಿಕ್ಷಣ ಸಂಪನ್ನರಾಗಿ ಮುಂದಕ್ಕೆ ಉದ್ಯಮಶೀಲತೆಯತ್ತ ಚಿತ್ತ ಹರಿಸಿ ಸಮಾಜಮುಖಿ ಉದ್ಯಮಿಯಾಗಿ 100 ಮಂದಿಗೆ ಬದುಕಿಗೆ ಬೆಳಕಾದವರು ನೀವಾಗಿದ್ದೀರಿ. 1995ರಲ್ಲಿ ಶೈಲೇಂದ್ರ ರಿಷಿರಾಜ್ ಇಂಡಸ್ಟ್ರೀಸ್ ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಸ್ಥಾಪಿಸಿ ಜನಮನಗಳಲ್ಲಿ SRR ಎಂದು ಪ್ರಖ್ಯಾತಿಯನ್ನು ಪಡೆದು ರಾಷ್ಟ್ರೀಯ ಮತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಹೆಸರು ಗಳಿಸಿ ಹೊಸತನವನ್ನು ಪರಿಚಯಿಸಿದ ವ್ಯಕ್ತಿಯಾಗಿ ಸ್ವಬಲದಿಂದ ಎತ್ತರಕ್ಕೇರಿದ ಮೇರು ವ್ಯಕ್ತಿತ್ವದವರು ತಾವಾಗಿದ್ದೀರಿ. ಮಸಾಲ ಉತ್ಪನ್ನಗಳ ಮೂಲಕ ಪರಿಚಿತವಾದ ಸಂಸ್ಥೆಯು ಪ್ರಸ್ತುತ ಐಸ್ ಕ್ರೀಮ್, ಚಾವುಡಿ ಹಾಗೂ ಇತರ ಉತ್ಪನ್ನಗಳನ್ನು ಮಾರುಕಟ್ಟೆಗೆ ತಂದು ಉದ್ಯಮವನ್ನು ಯಶಸ್ಸಿನತ್ತ ಕೊಂಡೊಯ್ಯುವಲ್ಲಿ ತಮ್ಮ ಸೇವೆ ಅಮೂಲ್ಯವಾದುದು. ಉದ್ಯಮ ರಂಗದ ಶ್ರೇಷ್ಠತೆಗಾಗಿ ಹಲವಾರು ರಾಷ್ಟ್ರೀಯ ಪ್ರಶಸ್ತಿಗಳಿಗೆ ಭಾಜನರಾಗಿ ಭಾರತೀಯ ಉದ್ಯೋಗ ರತ್ನ ಪ್ರಶಸ್ತಿ ಪುರಸ್ಕೃತರಾಗಿ 2023ರಲ್ಲಿ ಇಂಡಸ್ಟ್ರಿ ಔಟ್ಲುಕ್ ನಡೆಸಿದ ಆಹಾರ ಉತ್ಪನ್ನಗಳು ಹಾಗೂ ತಯಾರಕರ ಸಮೀಕ್ಷೆಯಲ್ಲಿ ತಮ್ಮ ಸಂಸ್ಥೆಯು ಮೊದಲ 10ರ ಪಟ್ಟಿಯಲ್ಲಿ ಗುರುತಿಸಿಕೊಂಡಿರುವುದು ನಿಜವಾಗಲೂ ತಮ್ಮ ಆಹಾರ ಉತ್ಪನ್ನಗಳ ಶ್ರೇಷ್ಠತೆಗೆ ಒಲಿದ ಗೌರವ. ಸಮಾಜದಿಂದ ಪಡೆದುದನ್ನು ಮರಳಿ ಸಮಾಜಕ್ಕೆ ನೀಡಬೇಕು ಎಂಬ ಸಂಕಲ್ಪದಲ್ಲಿ 16 ಸಂಘ ಸಂಸ್ಥೆಗಳ ಮೂಲಕ ನಿತ್ಯ ನಿರಂತರ ಸೇವೆ ಮಾಡುತ್ತಾ ಶ್ರೀ ಗುರು ಚಾರಿಟೇಬಲ್ ಟ್ರಸ್ಟ್ ರಿಜಿಸ್ಟರ್ಡ್ ಇದರ ನಿಕಟ ಪೂರ್ವ ಅಧ್ಯಕ್ಷರಾಗಿ ಪ್ರತಿ ವರ್ಷವೂ 100 ಮಕ್ಕಳ ವಿದ್ಯಾಭ್ಯಾಸಕ್ಕಾಗಿ
ಹಲವು ಲಕ್ಷ ರೂಪಾಯಿ ವೆಚ್ಚದಲ್ಲಿ ವಿದ್ಯಾರ್ಥಿ ವೇತನವನ್ನು ನೀಡುತ್ತಾ ಸಾವಿರಾರು ಕುಟುಂಬಗಳ ಬೆಳಕನ್ನು ಬೆಳಗಿಸಿದ ದೀಪ ತಾವಾಗಿದ್ದೀರಿ. ಹಳ್ಳಿ ಪ್ರದೇಶದಲ್ಲಿ ಸುಸಜ್ಜಿತ ಸಭಾಂಗಣ ನಿರ್ಮಾಣ ಮಾಡಿ ಹಳ್ಳಿಗಳಲ್ಲಿ ನಡೆಯುವಂಥ ಸಭೆ ಸಮಾರಂಭಗಳಿಗೆ ಕಡಿಮೆ ವೆಚ್ಚದಲ್ಲಿ ಸಭಾಂಗಣವನ್ನು ಲಭಿಸುವಂತೆ ಮಾಡಿ ಜನರ ಕಷ್ಟಗಳಿಗೆ ಮಡಮಿಡಿಯುವ ಹೃದಯವಂತರು ತಾವು. ಯಾರು ಕರೆದರೂ ಇಲ್ಲವೆನ್ನದೆ ಹೋಗಿ ಬಲ ತುಂಬಿ ಪ್ರೋತ್ಸಾಹ ನೀಡಿ ಸಮಾಜಕ್ಕಾಗಿ ಸಮಯ ಹೊಂದಿಸಿ ದುಡಿಯುವ ತಾರು ಸಮಾಜದ ಅತ್ಯಮೂಲ್ಯ ರತ್ನ. ಒಬ್ಬ ಯಶಸ್ವಿ ಉದ್ಯಮಿಯಾಗಿ ಸಾಧಕರಾಗಿ ಹಾಗೂ ಸಮಾಜ ಸೇವಕರಾಗಿ ಊರ ಪರವೂರ ಜನರ ಪ್ರೀತಿ ಪ್ರಶಂಸೆಗೆ ಪಾತ್ರರಾಗಿ ಎಲ್ಲರ ಹೃದಯದಲ್ಲಿ ಅಚ್ಚಳಿದೆ ಉಳಿಯುವ ನಗುಮುಖದ ಪ್ರೋತ್ಸಾಹದಾತರು. ಸಾಧನೆಯನ್ನು ಮಾಡುತ್ತಾ ಇತರರಿಗೆ ಪ್ರೋತ್ಸಾಹವನ್ನು ನೀಡುತ್ತಾ ಕುಟುಂಬ ವರ್ಗದವರೊಂದಿಗೆ ನೆಮ್ಮದಿಯ ಜೀವನವನ್ನು ನಡೆಸುತ್ತಿರುವ ತಮಗೆ ಉದ್ಯಮ ಕ್ಷೇತ್ರದಲ್ಲಿ ಉನ್ನತ ಯಶಸ್ಸು ಸಿಗುವಂತಾಗಲಿ, ಇನ್ನಷ್ಟು ಸೇವಾ ಕಾರ್ಯಗಳನ್ನು ಮಾಡುವಂತಾಗಲಿ, ತಮ್ಮ ಬಾಳು ಬಂಗಾರವಾಗಲಿ, ಬದುಕು ಸಿಂಗಾರವಾಗಲಿ. ಶ್ರೀ ಅಮೃತೇಶ್ವರ ಮತ್ತು ಸದಾಶಿವ ದೇವರು ಹಾಗೂ ಶ್ರೀ ನಾರಾಯಣ ಗುರುಗಳು ತಮಗೆ ಆಯುರ ಆರೋಗ್ಯ ಭಾಗ್ಯ ಸುಖ ಶಾಂತಿ ನೆಮ್ಮದಿಯನ್ನು ನೀಡಿ ಸರ್ವ ಸಂಪದವನ್ನು ಕರುಣಿಸಲಿ ಎಂದು ಹಾರೈಸುತ್ತಾ ಗೌರವಾಧಾರಗಳೊಂದಿಗೆ ಈ ಸನ್ಮಾನ ಪತ್ರವನ್ನು ತಮಗರ್ಪಿಸುತ್ತಿದ್ದೇವೆ. ಧನ್ಯವಾದಗಳೊಂದಿಗೆ ಅಧ್ಯಕ್ಷರು ಮತ್ತು ಸರ್ವ ಸದಸ್ಯರು, ಯುವವಾಹಿನಿ ರಿಜಿಸ್ಟರ್ ಬೆರ್ಮಂಕಿ ಘಟಕ ಹಾಗೂ ಊರ 10 ಸದಸ್ಯರು. ಗೌರವಾನ್ವಿತರೇನು ಯುವವಾಹಿನಿ ಪೆರ್ಮಂಕಿ ಘಟಕದ ಪರವಾದ ಗೌರವಪೂರ್ವಕವಾದ ಸೇರಿದಂಚಿನ ಮಾತ ಊರದ ಗುರು ಹಿರಿಯರ ನಗಲು ಅಂಜನೆ ಯುವವಾಹಿನಿ ಕೇಂದ್ರ ಸಮಿತಿಯ ಸದಸ್ಯರು ಪದಾಧಿಕಾರಿಗಳು ಅಧ್ಯಕ್ಷರು ಅಂಜನೆ ಪೆರ್ಮಂಕಿ ಘಟಕದ ಸದಸ್ಯರು ಮಾತೆಲ್ಲ ಒಟ್ಟು ಸೇರಿದ ಅವರನ್ನು ಗೌರವಪೂರ್ವಕವಾದ ಸನ್ಮಾನಿಸ ಅವಡುಕೊಂಡದ ವಿನಂತಿ ಮಾಡ್ತೊಂದಲ್ಲ. ಸನ್ಮಾನ ಸ್ವೀಕಾರ ಮಾಡ್ತೀನಂಚಿನ ಶೈಲೇಂದ್ರ ವೈಸ್ವರ್ಣರಿಗೆ ಸೊಲ್ಮೆಲ ಸಂದಾಹಿತ ಮಲ್ತೊಂದು ಅವರಿಗೆ ಶುಭ ಹಾರೈಕೆ ಮಲ್ಪಡುವ ಬಂಡದ ಸಮಿತಿಗೆ ಅಂಜನೆ ಎಂಕಲ್ನ ಯುವವಾಹಿನಿ ಘಟಕಗೂ ಶುಭ ಹಾರೈಕೆ ಮಲ್ಪಡುವ ಬಂಡದ ಕೇಂದ್ರ ಸಮಿತಿದ ಅಧ್ಯಕ್ಷರ ಏನಂಚಿನ ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಪು ಮೇರಡ ವಿನಂತಿ ಮಲ್ತೊಂದುಲ್ಲೆ. ಶ್ರೀ ಗುರುಭ್ಯೋ ನಮಃ. ಯುವವಾಹಿನಿ ರಿಜಿಸ್ಟರ್ಡ್ ಪೆರ್ಮಾಂಕಿ ಘಟಕದ ಸಾಮಾಜಿಕ ಸೇವಾ ಚಟುವಟಿಕೆಗೆ ಪೂರಕವಾದ ಗೆಜ್ಜೆಗಿರಿ ಕ್ಷೇತ್ರದ ಯಕ್ಷಗಾನ ಈ ಒಂಜಿ ಕಾರ್ಯಕ್ರಮ ಸೇರ್ದಿಂಚಿನ ಯುವವಾಹಿನಿ ಘಟಕದ ಅಧ್ಯಕ್ಷರ ಊರುದ ಮಲ್ಲ ಗಣ್ಯರ ನಕಲೆ ಈತನೇ ಸನ್ಮಾನನ ಸ್ವೀಕಾರ ಮಂತನಂಚಿನ ಹಿರಿಯರು ಮಾರ್ಗದರ್ಶಕರು ಕೊಡುಗೈ ದಾನಿ ಐನಂಚಿನ ಶೈಲೇಂದ್ರ ಸರ್ ಬಾರಿ ಒಂಜಿ ಅರ್ಥಪೂರ್ಣವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಮಾತು ಸೇರಿದ ಯಕ್ಷಗಾನ ಕಾರ್ಯಕ್ರಮದ ಮಧ್ಯಡು ಈ ಒಂಜಿ ಸಮಾಜಗ್ ಕೊಡುಗೆ ಕೊರ್ನಂಚಿನ ಹಿರಿಯರು ನಮ್ಮ ಗುರುತಿಸವಡು ಆರ್ನ ಸೇವೆ ನನ್ನ ದುಂಬುದ ಪೀಳಿಗೆಗಳೊಂಜಿ ದಾರಿದೀಪ ಅವಡು ಮಾರ್ಗದರ್ಶನ ಆವಡು ಪಂಪಂಚಿನ ಒಂಜಿ ನೆಲೆಟ್ಟು ಸನ್ಮಾನ ಕಾರ್ಯಕ್ರಮನು ಈ ಘಟಕದ ಮೂಲಕ ನೆರವೇರಿಸದ ಸನ್ಮಾನ ಸ್ವೀಕಾರ ಮಂತನಂಚಿನ ಶೈಲೇಂದ್ರ ಸುವರ್ಣೇರ್ನ ಆ ಒಂಜಿ ಸಾಮಾಜಿಕ ಕಳಕಳಿ ಸಾಮಾಜಿಕ ಸೇವೆ ನನ್ನ ದುಂಬುದ ದಿನೊಟ್ಲ ಅವು ನಿರಂತರವಾದಿಪ್ಪಡು ಆಯ್ತು ಒಟ್ಟುಗು ಮಸ್ತ್ ಸಾಮಾಜಿಕ ಸಂಘ ಸಂಸ್ಥೆലുള്ള ಹಿರಿಯರ್ನಕ್ಲೊಂಜಿ ಪಾತೆರೊಂಡು ಸಂಘಟನೆದ ಕಲ್ಯಾಣ ಒಂಜಿ ಗುರಿ ಎಂಚಬೋಡುಂದಿಕೆಂಡ ಸಮಾಜದ ತುತ್ತ ತೂದಿಟ್ಟಿತ್ತಿನಂಚಿನ ವ್ಯಕ್ತಿನ ಕಲ್ಯಾಣ ಆದಿಪ್ಪರವಲ್ಲಿ ಆಯ್ತ ಬದಲಿಗೆ ಸಮಾಜದ ಕಟ್ಟ ಕಡೆಟ್ಟು ಇಪ್ಪುನಂಚಿನ ವ್ಯಕ್ತಿನ ಕಲ್ಯಾಣ ಆವಡು ಒಂದು ಬಹುಶಃ ಇನಿ ಪೆರ್ಮಾಂಕಿ ಘಟಕ ಈ ಒಂಜಿ ಯಕ್ಷಗಾನ ಕಾರ್ಯಕ್ರಮದ ಮೂಲಕ ಆ ಒಂಜಿ ಕಾರ್ಯಕ್ರಮ ಸಂಗ್ರಹನಂಚಿನ ಒಂಜಿ ಪಣವನ್ನು ಸಮಾಜದ ಕಟ್ಟ ಕಡೆಟ್ಟು ಈತನಂಚಿನ ವ್ಯಕ್ತಿನಕ್ಲೆಗ್ ಅವು ಮನೆ ನಿರ್ಮಾಣ ಆದಿಪ್ಪು ವಿದ್ಯಾಭ್ಯಾಸ ಆದಿಪ್ಪು ಐಕೊಂಜಿ ವಿನಿಯೋಗ ಮಲ್ಪುನ ಮೂಲಕ ಈ ಒಂಜಿ ಮಹತ್ ಕಾರ್ಯ ಎಡ್ಡೆ ರೀತಿಯ ಒಂಜಿ ಕಾರ್ಯಕ್ರಮ ಮಂತವಲ್ಲೇರು ಒಂದೇ ರೀತಿಯ ಸಮಾಜಮುಖಿ ಕಾರ್ಯಕ್ರಮಗಳು ನಿರಂತರವಾದ ಯುವವಾಹಿನಿ ಪೆರ್ಮಂಕಿ ಘಟಕದ ಮೂಲಕ ನಡತಬಾರದು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪುನ ಮೂಲಕ ಈ ಭಾಗದ ಜನಕುಲ್ನ ಮೆಚ್ಚುಗೆಗೆ ಪಾತ್ರರಾವಡು ಪಂಪಂಚಿನ ಒಂಜಿ ವಿಚಾರನ ಪಣೊಂದು ಸನ್ಮಾನ ಸ್ವೀಕಾರ ಮಂತ್ರಂಚಿನ ಶೈಲೇಂದ್ರ ಸರ್ರೇಗ್ಲ ಯುವವಾಹಿನಿ ಕೇಂದ್ರ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸ ಒಂದು ಕಾರ್ಯಕ್ರಮ ನನ್ನ ದುಂಬು ಮುಂದುವರಿಯರ ನಂಚಾದಿ ಪುನಃ ಹೆಚ್ಚಿಗೆ ಪಾತ್ರಂದೆ ಮಾತೆರೆಗ್ಲ ಯುವವಾಹಿನಿ ಪೆರ್ಮಂಕಿ ಘಟಕದ ಮಾತ
ಅಧ್ಯಕ್ಷರು ಪದಾಧಿಕಾರಿನಕ್ಳಿಗೆ ಮೂರು ಸೇರಿನ ಮಾತರೆಗಳ ಇವನಿ ಕೇಂದ್ರ ಸಮಿತಿ ಪರವಾದ ಅಭಿನಂದನೆ ಸಲ್ಲಿಸುವ ಒಂದಲ್ಲೇ ಅವಕಾಶ ಗೊಂದನೆಗಳು ಸೋಲ್ಮೇಲು ಸೋಲ್ಮೇಲು ಗೌರವಪೂರ್ವಕವಾದ ಅರೇಮೆ ಪ್ರಶಂಸೆ ಮಂತಿನ ಅಂಚಿನ ನಮ್ಮ ಅಶೋಕ್ ಕುಮಾರ್ ಪಡ್ಪು ಮೇರೆಗೆ ಸೊಲ್ಮೇಲ ಸಂದಾಯಿತ ಮಲ್ತೊಂದು ಈ ವೇದಿಕೆಡ್ ಒಂಜಿ ಅನಾರೋಗ್ಯ ಪೀಡಿತ ಕುಟುಂಬಗೂ ಸಹಾಯಧನ ಕೊರಡು ಬಂದು ಯೋಚನೆ ಮಲ್ತದ ರೋಷನಿ ಮೆಂಟ ಮೇಲೆ ದಯಮಲ್ತದ ಅಕ್ಲ ಇಲ್ಲಲ್ದ ಏರ್ಲ ಬತ್ತಿತ್ತೀರಂದಂಡ ದಯಮಲ್ತದ ಒಂಜಿ ಗೌರವಪೂರ್ವಕವಾದ ಅಕ್ಲಿಗೆ ಕೊರಪಿನಂಚಿನ ಅನಾರೋಗ್ಯಗೂ ಅಕ್ಲ ಚಿಕಿತ್ಸೆಗೂ ಕೊರಪಿನಂಚಿನ ಒಂಜಿ ಎಲ್ಲಿಯ ಸಹಕಾರನ ಸ್ವೀಕಾರ ಮಲ್ಪಡೊಂದು ಪಂಡದ ವಿನಂತಿ ಮಲ್ತೊಂದಿಲ್ಲ ಆ ಕುಟುಂಬದ ಏರ್ಲ ಬತ್ತಿತ್ತೀರಂದಂಡ ಇಂಗ್ಲು ಕೊರಪಿನಂಚಿನ ಸಹಕಾರನ ಸ್ವೀಕಾರ ಮಲ್ಪಡು ಬಂದು ಕೇನೊಂದಿಲ್ಲ ಯುವ ವಾಹಿನಿ ಹಿಡಿದು ಕರಿನ ಒಂಜರೆ ವರ್ಷದಿಂದ ಬೇತೆ ಬೇತೆ ರೀತಿಡ್ ಸಹಕಾರನ ಕೊರ್ತ ಎಂಗ್ಲು ಸಹಕಾರ ಕೊರನಂಚಿನ ಇನ್ನು ಆರೋಗ್ಯಪೂರ್ಣವಾದ ಓಡಾಟ ಮಲ್ತೊಂದುಲ್ಲೇರು ಅಂಚನೆ ಇನಿ ಏರು ಅನಾರೋಗ್ಯ ಪೀಡಿತರಂದು ಪಂಡದು ಆ ಸಹಕಾರನಿಗೆ ತೊಂದರಲ್ಲ ಆರೆಗ್ಲ ಆರೋಗ್ಯಪೂರ್ಣವಾಯಿನಂಚಿನ ಬದುಕು ತಿಕ್ಕಾಡೊಂದು ಪಂಡೊಂದು ಈ ಕಾರ್ಯಕ್ರಮಡು ಪಾಲ್ಪಡೆಯಿನಂಚಿನ ಮಾತ ಗೌರವಾನ್ವಿತ ಅತಿಥಿಲೆಗೆ ಸೊಲ್ಮೇಲ ಸಂದಾಯಿತ ಮಲ್ತೊಂದುಲ್ಲ ಅಂಚನೆ ಗೌರವಪೂರ್ವಕವಾಯಿನಂಚಿನ ಸನ್ಮಾನ ಸ್ವೀಕಾರ ಮಲ್ತಿನಂಚಿನ ಶೈಲೇಂದ್ರ ವೈಸುವರ್ಣ್ಯರೆಗಳ ಸೊಲ್ಮೇಲ ಸಂದಾಯಿತ ಮಲ್ತೊಂದು ಅದನ್ನ ಸಲಹೆ ಮಾರ್ಗದರ್ಶನ ಸಹಕಾರ ನನ್ನ ದುಂಬುಲ ಉಪ್ಪಡವನ್ಪಿನ ಆಶಯನು ದಿವೊಂದು ನನ್ನ ದುಂಬು ಯಕ್ಷಗಾನ ಸೇವೆಗೆ ಈ ವೇದಿಕೆಯನ್ನು ಬುರ್ದು ಕೋರೊಂದಿಲ್ಲ ಅಂಜನೆ ಅನ್ನ ಪ್ರಸಾದದ ವ್ಯವಸ್ಥೆ ಅಲ್ಪ ಪ್ರಾರಂಭ ಪಂಡು ಮಾತ ಭಕ್ತಾಭಿಮಾನಿಯುಲ್ಲ ಕಲಾಭಿಮಾನಿಯುಲ್ಲ ಅನ್ನ ಪ್ರಸಾದನ ಸ್ವೀಕಾರ ಮಲ್ಪಡು ಪಂಡ ಕೇನೊಂದಿಲ್ಲ ಅಂಚನೆ ಲಕಿಡಿಪುದ ವ್ಯವಸ್ಥೆ ಉಂಡು ಎರೆಗಲ್ಲ ಆಸಕ್ತಿ ಇತ್ತಂದಂಡ ಲಕಿಡಿಪು ಸ್ವೀಕಾರ ಮನ್ಪೊಲಿ ಯಕ್ಷಗಾನ ಮುಗಿಪೆಟ್ಟಿಗೆ ಲಕಿಡಿಪುದ ಡ್ರಾ ಕಾರ್ಯಕ್ರಮ ನಡಪುಂಡು ಸೊಲ್ಮೆ ನನ್ನ ದುಂಬು ಗೆಜ್ಜೆಗಿರಿ ಕ್ಷೇತ್ರದ ಮೇಳಗು ಈ ವೇದಿಕೆಯನ್ನು ಬುಡ್ದು ಕೋರೊಂದಿಲ್ಲ
நமக்காயிரச்சின அநியாய காரணದ ಅರಸು ಮಂತ್ರಚಿನ ಅನ್ಯಾಯ ಇನಿ ಕಾಣದ ನಮ್ಮನ ಜೀವನ ಅಂತ್ಯ ಮಾಡ್ಬಿಡ್ಬಾರ್ದು ಎನ್ನುಂಡ ನಮ್ಮ ಕಾಯನ ಬಿಡೋದು ಬಂಡ ಜನ್ನ ಐಕ್ ಬೋಡಾತೆ ಭದ್ರಚಿನ ಜಾಗೆ ಮಾದೇವರ ಸನ್ನಿಧಾನ ಈ ದೇವರ ಸನ್ನಿಧಾನ ದೇವರನ್ನು ಸುಗಿತೊಂಡ ಪಿದೈ ಬತ್ತದ ಮೂಜಿ ಕಲ್ಲನೆ ದೇವರ ಸನ್ನಿಧಾನಕ್ಕೆ ಅರ್ಪಣೆ ಬಂದಿದೆ ತೀರ್ಥ ಮೀಪನಂಚಿನ ಗುಂಡಿ ಮಾದೇವರ ಸನ್ನಿಧಾನ ನಿತ್ಯ ನಡೆದರ ಅವೇ ತೀರ್ಥದ ಗುಂಡಿಗೆ ಲಾಗಿಯ ನಮ್ಮನ ಪ್ರಾಣನ ಕಳೆಯೊಂಡ ಕಾಯನ ಬಿಡಿಯ ಮೋಯಗ ಸಂಧ್ಯ ಪೋಯತ್ತ ಮಿತ್ತ ಇದುವರೆಗೆ ಇಲಾಗಿರಿಯನು ಕೈಲಾಸಗು ಈಶ್ವರ ದೇವರ ಕೈತರು ಪಾಯ ಗಾಯವೆಂದರೊಂದಿಗೆ ಆ ಪುರ್ತಗಾರು ಪಣ್ಯ ಪಾತ್ರದಾದ ಭೂಲೋಕ ಪಾಲೆ ಧರ್ಮ ರಕ್ಷಣೆ ಮಲ್ಪಡಂದು ಅಲ್ಪ ಪಾರ್ವತಮ್ಮನ ಕೈತಲು ಪಾಯ ಆರು ಕರ್ಣ್ಯ ಪಾತ್ರನ ಆಶೀರ್ವಾದವನ್ನು ಪಡೆಯುಂಡ ಪಡೆಯುಂಡ ಪಿದೊಂಡ ಪುರ್ತಗ ನಮಕಲ್ಲಿ ಪುದರ್ನ ಕೈಕೊಂಜಿ ಪಂಚದೀಟಿಗೆ ಕೊರಿಯರಿ ಅಂದು ಆತ ಮಾತ್ರ ಅತ್ತೆ ಭೂಲೋಕದ ನಮಕ ಲೆಪ್ಪೆರ ಒಂಜಿ ಪುದರ್ನ ಕೊರಿಯರಿ ಕಲ್ಕುಡೆ ಕಲ್ಲುಟೆ ಎಂದು ಪುದರ್ನ ಸೂತ ಪಗರಿರುವುದು ಮಲ್ಪಡಿಸಿದ ಬಿರುದು ಮಕ್ಕಳು ಒಲಿದು ಬರ್ತೀನಿ ಆತ ಮಾತ್ರ ಅತ್ಯ ಪಂಚ ದೀಟಿಗೆ ಪತ್ತೊಂಡ ಮಿತ್ತ ಲೋಕದ ತೀರ್ಥ ಲೋಕಕ್ಕೆ ತೂಪಣ ಬರ್ತಗ ಈಶ್ವರ ದೇವರ ಅಭಯನ ಮತ್ತೊಂಡೆ ನಮ್ಮ ಭೂಲೋಕಕ್ಕೆ ಜತ್ತ ವಿಶೇಷವಾದ ತುಳುನಾಡಿ ಎಂಚಿತ್ತ ತುಳುನಾಡಿಗೆ ಸತ್ತ ಪೊರ್ತವೆ ನಮ್ಮ ಕಣ್ಣೆದುರಿಗೆ ತೋಜಿನಚ್ಚಿರು ಉಪಾರಾಟಪ್ಪು ಮಾಕಾಳಿ ಅಪ್ಪಳ ಹೊಲ ಸರಿಯಾಗುತ್ತುಂಡು ಪತ್ತು ಲಕ್ಷ ದೈವಳು ತನ್ನ ವಾಯಿನ ದೆಕ್ಕರದೈಟು ನೂರು ಬೋಡು ಬಂಡೇರಿ ನಮ್ಮ ಬಡುಪುಳಗಳತ್ತು ನಮಕ್ಕಳ ಕಲಕಾಡಿಗೆ ಮುಂಡು ಬರ್ಬಿಟ್ಟು ತೋಜಾಯರ ಬೋಡಾತು ಈಶ್ವರ ದತ್ತ ವಾಯಿನ ಪಂಚದೇಟಿಗೆ ಪತ್ತೆಯಂತ ಚುಡಿ ಮಾಕಾಳಿ ಅಪ್ಪಳ ಕಾರಿಗೆ ಆ ನಿರ್ತಿ ಗಿರಿಮುಟ್ಟ ಕಾಡುಗ ಬಂಕಾಳಿ ಅಪ್ಪ ವಂಜನಕಾರದಾತು ಒಲಸರಿ ಕೊರಿಯರ ಶುರು ಮಾಡ್ತಾರ ಆತ ಮಾತ್ರ ಯಾವಂದ್ಯ ಜನ್ನವಾನ ಕಲಕಾಡಿಗೆ ಮೂಳೆ ತೋಜೋಡು ಬಂದ್ಬಿಟ್ಟು ಉದ್ದೇಶ ರಾತ್ರಿದ ಬರ್ತಗು ಓಡ వచ్చిన ಬೇಲೆನ ಮಂತೆಯಾನು ಏನಾಯಿರಗಡೆ ಕಷ್ಟಗಾಡ ಬತ್ತೇರೋ ಈ ಆಡ್ದ ಆಯರಿಗೆ ಮಾಯ ರೂಪದ ಕಲ್ಕೊಡೆಯಾತೆ ಓಡನ ಒಚ್ಚಾಯೆ ಜನಕ್ರೆಗ ಭಯನು ಕೊರಿಯೆ ಆತ ಮಾತ್ರ ಯಾವಂದು ದುಂಬರಿತು ಹೋಗ್ಬಿಡ್ದು ಬಲ್ಪಡ ಉದ್ದೇಶ ತೂಣಗ ತಿರ್ತುಂಡ ತಲಾಗ ಲೋಕ ಸುಂದರಿ ಮೈನಮನ ನೀನು ಬೇಡಿಯ ಮಟ್ಟದ ಆನೆಗೆ ಮರುಳ
ಒಂದು ಪನ್ನಾಡಿಗೆ ಗೋವಿಂದಪುರ ಪಟ್ಟಣಕ್ಕೆ ಪೋಯ ಒಪ್ಪೆ ಪದ್ಮಾವತಿನ ಸನ್ನಿಧಾನ ಅಂದೆ ಒಳಿದು ಕೊರಿಯರತ್ತ ಡಿಕ್ಕೊಂಜಿ ಬೆತ್ತ ತಾಯಿಗಂದು ಕೇಂಡ ಏರಾಯನಗಳಿಗೆ ದುಗುಳೋ ಕಡೆ ಅಧರ್ಮದ ಸಾಧಿನಿ ಪೋಪೆರೋ ಅಚ್ಚಿತ್ತಿನಗಳಿಗೆ ಧರ್ಮದ ಮೆಟ್ಟಿನ ಕೊರಲ ಕಲ್ಲುಟ್ಟಿನ ಬಂಡೇರಿ ಅಂದೆ ಆಶೀರ್ವಾದ ಪಡೆಯಂಡು ತುಂಬರಿತ ನಳದೂರ ಪೋಪಣಚಿನ ಹೊರತುಕು ಕೊಲ್ಲೂರು ಕ್ಷೇತ್ರಕ್ಕೆ ಪೋಯ ಕೊಲ್ಲೂರು ಮುಖಾಮಿಕಿನ ದರ್ಶನ ಆಂಡಿ ಆನಬೆರಿಕೆ ಪಿರದಿರುಗಿದು ತೂಪಣಚಿನ ಹೊರತುಕು ತೋಜಿನತ್ತ ಮಲೆ ಮಲೆನ ಏರಿಯಾ ನಿಂತು ದೂರಗೆ ಗಳಿಗೆ ಆ ಪ್ರದೇಶವು ದೃಷ್ಟಿಲು ಮಾಡುತ್ತದೊಳಗೆ ಸರಿಯಾತು ಆಣಿತ ದಿನತಾಣಿ ನಮ್ಮ ಪುಟ್ಟನಚ್ಚಿನ ಊರು ಕಾರ್ಲದ ಊರು ಅಂಚಿತನ ಕಾರ್ಲದ ಊರು ಕೈ ಬೀಚಿದಲ್ಲಿ ಎತ್ತೊಂದುಂಡು ಅನ್ಯಾಯಕ್ಕೆ ಪ್ರತಿಕಾರ ತೀರಿಸೌಡು ಬಂದಂತುಳ್ಳೆ ಐಕ್ ಬೋಡಾತೆ ವಿಲ್ಪೊಂಜಿದಾದ ವಿಶೇಷತೆ ನಡಪೌಡು ಐಕ್ ಬೋಡಾತೆ ನಮ್ಮ ಮಂತ್ರಿನ ಬೇಲೆ ಹೋಗು ನಮ್ಮನ ಕಲೆ ಕಾರ್ಮಿಕರ ದೋಜಾ ಹೊಡತ ಸೂತ ಪಗರಿಲು ಬರ್ಪಣಚಿನ ಬಿರುದು ಈಶ್ವರ ದತ್ತವಾಯಿನವು ಐಕ್ ಬೋಡಾತೆ ಸೂತ ಉಂಡೆ ಆತೆ ಕಾರ್ಲದ ಊರಿನ ಬತ್ತಾದು ಬಿಡಿಯೋ ಯಾವೊಂದು ಬಲ್ಪನಾಡಿಗೆ ಅರಸು ಏರ್ನಚಿನ ಪಟ್ಟದ ಆಣೆ ಐಕ್ ಮರ್ಲನು ಬತ್ತಾಯ ನಿನ್ನ ವಾಯನಚಿನ ಬೇಲೆದಾದವು ರಾಣಿ ಉಣ್ಪಣಚಿನ ಬಟ್ಟಲಗೆ ಪುಡಿನ ಬಾಡಿಯ ಈತು ಪರ್ತುಗಾನಗ ನಮನ ಕಲಕಾರಿಕರ ತೋಜಿದೆ ಆಯ ನಂಬಳಕನ ಬಂತ ನನ್ನ ಎಂಬ ಕಲಕಾರಿಕರ ನಲದು ತೋಜಾವಡು ಆ ಉದ್ದೇಶ ನೀವಂತ ತುಂಬರಿದು ಬತ್ತ ಬರ್ಪಣಚಿನ ಪೊರ್ತಗು ಪಾದೆ ಕಾಲದ ಉಗಾಂಧಿ ಬೈದೈತಿ ಆಲ್ನ ಇಲ್ಲಡೆಗೆ ಆಲು ಜತ್ತಿ ಪಣಚಿನ ಪೊರ್ತಗು ಅಭಯಾನ ಕೊರಿಯ ನಮ್ಮತ್ತು ಬರ್ಪನಾಡಿಗೆ ಇಂಬುಳು ಕೊರಿಯ ಆತ ಮಾತ್ರಾತ್ಯ ತೋಲಗೆ ಅಂದೊಂಜಿ ಊರು ಬಂಗಾಡಿದ ಊರು ಕಾಂತಾಯಿ ಅರಸೆ ಮುಲ್ಪ ಆಳ್ವಿಕೆ ಬಂತು ಉಳ್ಳಿ ಕಿಚ್ಚಿತರ ಊರುಡು ನಮ್ಮ ನೆಲೆ ಆವಡು ಬಂದ ಉದ್ದೇಶ ಸ್ಥಿರವಾಯಿನ ನೆಲೆ ಬಾಡು ಐಕ್ ಬೋಡಾತ ಆಯನ ಕನಟ ತೋಜಿದು ಬತ್ತ ಎಂಕ್ಲೆ ಗಾಪಣಚಿನ ಗೋಲ ಪರ್ವ ಸೇವೆ ತಮ್ಮಿಲ ಅಗೆಲಿ ಕಾಲ ಕಾಲಕ್ಕೆ ಸರಿಯಾದ ಒದಗಿದ ಬತ್ತನ ನಾನ ಎಂಕ್ಲ ರಕ್ಷೆ ಉಳ್ಪಡು ನಿನ್ನ ರಾಜ್ಯಗೆ ಇಪ್ಪುಡು ಆಪುಡು ಒಬ್ಬಗ ರಾಜ್ಯ ನಿನ್ನ ಸುಭೀಕ್ಷೆ ಎಂದು ಬಂಡ ನಮಕ್ ಒದಗಿಸಾತ ಕೊರಿಗೆ ಕಲೆ ಕಾಣಿಕರ ತೋಜಾವಂದು ಇಂದುವೆ ಊರುಡು ಉಂತ್ಯ ಜೋಕ್ಲಿನ ಮೊಟ್ಟೆ ಪಾಡ್ದು ಸಾಂಕೊಳ್ಳ ಲೆಕ್ಕನೆ ಮುಳ್ಪದ ಪ್ರಜೆಗಳು ನಮ್ಮ ಸಾಂಕೊಂತು ಬತ್ತಗೆ ಅಪ್ಪಗ ನಮ್ಮ ನಾಡಿಗೆ ಇಂಬು ಕಲ್ಪುಡ ಕಲ್ಲುಟ್ಟಿ ದೈವಳು ನುಡಿನಂಚಿನ ನುಡಿ ನಾಲಾಯ್ತ ಕೊಡಿಟಾಪಣೆಗೆ ತುಂಬು ಅಗಲಿನ ಕಲೆ ಕಾಣಿಕ ತೋಜಿದು ಬತ್ತನಿಗೆ ಪಣ್ಪಣಚಿನ ಪುಗರ್ತದ ಪಾತೆರ ಇನ್ನು ಕಾಣಗ ನಮಕ್ ಒಳಿದು ಬತ್ತನಿ ಸರಿ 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 ನಾಳ ತಡ ಮಾಡ್ಪಡೆ ತಾಯಿಗೆ ಕಾಯನ ಬಿಡ್ತು ಮಾಯನ ಸಂದನಂಚಿನ ನಮ್ಮ ಇನ್ನಿತ ಪರ್ತುಗಾನಗ ಪಿರ ಕಾಯನ ಪತ್ತೊಂದು ತಿರ್ಗೊಂದು ಬತ್ತನಗ್ಲಿ ನನ್ನ ತಡ ಮಾಡ್ಪಡೆ ಹತ್ತಿ ಮಾಯನ ಪತ್ತೊನ್ಕ ಮನ ಮಂಚಗೆ ಯಾರನ್ನ ಪೋಯ್
ಒಂದೆಡೆ ಕೂಡುದ ಕಾಡಿನ ಬೇಡರು ಒಂದೆಡೆ ಕೂಡುದ ಕೂಡಿಗಾಡಿನಲ್ಲಿಯೇ ಸೇರುದ ಕೂಡಿಗಾಡಿನಲ್ಲಿಯೇ ಕೂಡಿಗಾಡಿನಲ್ಲಿಯೇ ಮಗನ ಸಮಾನ ರಾಜೆಗಳನ್ನ ನಂಗೆ ನಮ್ಮ ಬೋಂಟೆದೆ ಅಂತ ಬಂದಾಗ ನಂಗೆ ಉದ್ಯಾರದಲ್ಲ ಮಲ್ತಿ ಓಡತ್ತ ಐಕೊಂಡಿ ಹೊಣ್ಣು ಕೊಂಚ ಇಲ್ಲದೊಳ ಇದ್ರಿಂದ ಇದ್ದೆತ್ತ ನಮ್ಮನೆ ಗೋತ ಇಟ್ಕೊಂಡು ಬೇರೆ ಮಾಡ್ಕೊಡ್ತ ಕಟಕದಲ್ಲ ತೀರ ಇಟ್ಲ ಬೋಂಟೆದೆ ಅಂತ ಬರ್ಪ ಅಂತ ಬಂದ ಅಲ್ಲಿಗೆ ಪಟ್ಟದ ವೈದ್ಯ ಮಗ
ಇತ್ತೆ ಬೋಂಟೆದ ಎರಡು ಮುಗಿದಾಡ್ತಾರೆ ಪುರ ನಿಗಳು ಪೂರ ಜವನೇರು ಪುರ ಒಂದೇ ಒಟ್ಟಿಗೆ ಉಳ್ಳಾರು ಎಂತ ವರ್ಷ ಮಗ ಬೋಂಟೆದ ಇತ್ತೆ ಬೋಂಟೆದ ಎರಡು ಅದಕ್ಕೆ ಕೋಡಿಸಿನ ಆಯ್ಕೆಗಳ ಅಚ್ಚಾರು ಬಹುಮತ ಆಯ್ಕೆ ಉಂಟು ಮಾಡಿದೆ ಆಯ್ತು ಪೂರ ಉಂಟು ಉರಿಕಾರೆ ಪೂಜಾರಿಗಳು ಪೂರ ಉಳ್ಳೇರಿ ಒಳ್ಳೆ ಪೂರ ಉಂಟು ಆಯ್ಕೆಗಳು ಮಾಡ್ತಾ ಉಂಟ ನಿಕ್ಳು ಮಾತ್ರ ತಯಾರಾಗ್ತಾರೆ ಈಟಿ ಕಟಾರಿ ಕೋಟಿ ಪೂಜಾರಿ ಕಟ್ಟದ ಕೋರಿ ರೊಟ್ಟಿದ ಮಾರಿ ಅದ ಪೂರ ಮೊಳಿತ್ರ ಊರ ಉಂಡು ನಿಗೇದ ಈಟಿ ಕಟಾರಿ ಕೋಟಿ ಪೂಜಾರಿ ಒಳ್ಳೆ ಉಂಡತ ಬಲಂಡು ಕಡಲೆ ಎಸಲೆ ಬಸಲೆ ಬಿಸಲೆ ಅದೇ ಬಾಟ್ಲು ಕಡಲೆ ಕಡಲೆ ಎಕ್ಕುನದ ಬಾಟ್ಲ ಎಕ್ಕಲೆ ಈಚಿನದ ಬಾಟ್ಲ ಬಿಸಲೆ ಬುಕ್ಕ ನೆಲಟ್ಟು ಬಾಟ್ಲ ನೆಸಳೆ ಈರ್ ಕಲ್ಪದ ಬರ್ನ ಈಚೆ ಮಳೆ ಪಿಲ್ಲೋಲ್ಲ ಓಡು ಓಡಿತ್ತಿನ ಗಂಡಿಗೆ ನಿಗ್ಲೆ ಮನೋಡಿದ್ದು ಜವ ಕಿನಂಚಿನ ಗಂಡಿಲ್ಲ ಬಾಟ್ರೆ ಪೈರ ಹಾಕುದು ಅಂಚನಮ್ಮ ಮುಲ್ಪಗುಳು ಈ ಗಂಡಿ ಬಿಡ್ದು ಕುಕ್ಕಲ್ಲಿ ಗಂಟೆ ಬೋರ್ಡ್ ಸೇರಂತ ಸರಿಯಾದ ನಮ್ಮ ಬದುಕುನೂರ ಯೋಚನೆ ಮಲ್ಪುಗೆ ತಾಯೇ ಬದುಕು ಮಲ್ಪು ನಾವು ಎಂಚೆ ಪಡುವುದು ಮಲ್ಪುನೇ ನಮ್ಮ ದುಂಬುದ ಜೀವನ ತೂದು ನಮ್ಮ ಯೋಚನೆ ಮಲ್ಪಡು ಐನೆಡ್ದು ದೀಪುನ ಬುಕ್ಕ ದೀಪುನ ಪಜ್ಜ ತುಂಬುದ ಪಜ್ಜ ಸರೀತನ ಮಾತ್ರ
ದುಂಬು ದೀಪನಂಚಿನ ಪದ್ಯ ಸರಿಪುಂಡು ಪನ್ಪುನ ಯೋಚನೆಡಿ ಒಂಜಿ ಪಾತೆರೋನು ನಿಕ್ಕೆ ಪನೊಂದುಲ್ಲೆ ದಾದ ಗೊತ್ತುಂಡ ಗುರುಮಠ ಹೊಡೆದು ಬಿದರ್ದು ಬತ್ತನಕಲು ನಮ್ಮ ಗುರುಮಠ ಹೊಡೆದು ಬಿದರ್ದು ಬರ್ಪುನ ಪೊರ್ತುಗು ಗುರುಕುಲಂಜಿ ಪಾತೆರೋನು ಬಂದಿರಿ ಜೋಕುಲೆ ವಿದ್ಯಾಭ್ಯಾಸ ಮನ್ಪುನವು ಉಂತಿನ ನೀರಾಯರವಲ್ಲಿ ಅವು ಪರಿಪುನ ನೀರಾವಡು ಓಲೋ ಪುಟ್ಟುನಂಚಿನ ಒಂಜಿ ಬಿಂದು ಅವು ಸಿಂಧುನು ಸೇರದಾನಗ ಅವೇತೋ ಅಡೆರು ತಡೆರಲು ಪೂರ ಬರ್ಪ ಅಂಚನೆ ನಮ್ಮ ಬದುಕು ಬನ್ಪುನವು ಹೊರಪುನಂಚ ನೀರಿಗ ಅವೇತ ಗಜಳು ಪೂರ ಅಡ್ಡ ದಿಕ್ಕೋದು ಹಾ ಅಂಚನೆ ನರಮನ್ಯನ ಜೀವನೋಡ್ಲ ಅವೇತೋ ಕಷ್ಟ ನಷ್ಟಲು ಬರ್ಪ ಐನು ಸರಿಯಾದ ಎದುರಿಸಾರೆ ತರಬೇತಿಯ ಅಪ್ಪನಂಚಿನ ಒಂಜಿ ಜಾಗೆವ ಒಂದು ಕೇಂಡ ಅವು ಗುರುಮಠ ನಿಖಲ ಕಲ್ಪನಂಚಿನ ವಿದ್ಯೆ ಈ ಗುರುಮಠೊಟ್ಟು ಒಂಜಿ ರೀತಿಡು ಮುಗಿಂಡು ನನದುಂಬುಗು ವಿಶ್ವನೇ ವಿಶ್ವವಿದ್ಯಾನಿಲಯ ಅಂದು ಎನ್ನಿದು ಏತ್ ಕಲ್ತದ ಅಂದತ್ತೆ ಕಲ್ಪನೆಯನ್ನು ನಿಖಲ ಜೀವನದ ಅಳವಡಿಕೆ ಮಂತದ್ದು ಐನು ಸದುಪಯೋಗ ಮಂತೋಡು ವಿಶ್ವವಿದ್ಯಾನಿಲಯಡು ಕಲ್ಪುಲೆ ಪನ್ಪುನ ಪಾತೆರನು ಗುರುಕುಲು ಪಂಡೇರು ತುಯನ ದೇವರು ನಮ್ಮ ಒಂಜಿ ಶಿಲ್ಪನ ಪೂಜೆ ಮನ್ಪುವ ಆ ಶಿಲ್ಪ ಶಿಲ್ಪಿನ ಕೈ ತಿರ್ತಡು ಏತ ಬೆಟ್ಟದಿಂತಂಡು ಪನ್ಪುನವು ವಿಶೇಷ ಐನೆಡ್ದಂತೆ ಕಡಿಮೆ ಬೆಟ್ಟದಿಂದ ನಂಚಿನ ಕಲ್ಲು ಆ ಶಿಲ್ಪನು ಕುಲ್ಲವು ನಂಚಿನ ಪಾಣಿಪೀಠ ಅಂದಪ್ಪ ಐನೆಡ್ಲ ಕಡಿಮೆ ಬೆಟ್ಟದಿಂದ ಕಲ್ಲು ಪೋಪು ನಂಚಿನ ಅಂಚನೆ ನಮ್ಮ ಗುರುಕುಲ್ನ ಕೈ ತಿರ್ತಡು ಎಂಚ ವಿದ್ಯಾಭ್ಯಾಸ ಮಲ್ಪುವ ಪನ್ಪುನವೇ ಮುಖ್ಯ ಎಂಚನೆ ಅವಡು ಗುರುಕುಲ್ನ ಕೈ ತಿರ್ತಡು ಕಲ್ತಿನಿಕ್ ನಮ್ಮ ಕೊರಡಾಯಿನಂಚಿನ ಗುರುದಕ್ಷಿಣೆ ದಾದ ಉಂಡ ಐನ ಮಾತ ಸಂದೈತಮಂತದು ಪಿದಡದುಂತು ನಕಲು ನಮ ತುಯ್ಯನ ಗುರುಮಠತ್ತ ಜೋಕುಲು ಮಾತೆಲ್ಲ ಏತ್ ಅರ್ಥ ಬಿರ್ತಿರು ನಮ್ಮನ್ನು ಬುರ್ದು ಕೊರೊಂದುಲ್ಲೆ ಸತ್ಯನೇ ದಯೇ ಅರಸುಲ್ನ ಜೋಕುಲು ಪನ್ಪುನಂಚಿನ ಯೋಚನೆ ಅಕ್ಲತ್ತು ನಮ್ಮ ಅಕ್ಲೊಟ್ಟಿಗೆ ಇತ್ತಿನಂಚಿನ ಸಾಂಗತ್ಯದ ಪೊರ್ತು ಇಂಚಿನ ಉಂಡ ಆ ಪೊರ್ತುದಲ್ಲ ಕಡೆ ನಮ್ಮ ಬದುಕಿತ್ತು ಪನ್ಪು ನಾವು ಅಕ್ಲನ ಬೀಳ್ಕೊಡುಗೆ ಒಂಜಿ ಉದಾಹರಣೆ ಕೆನ್ನೆಡು ನೀರು ಜತ್ತೊಂದುಂಡು ಒಂಜಿ ರೀತಿ ಅಕ್ಲೆಗೆ ಸಮಾಧಾನ ಮಂತದ್ದು ನಮ್ಮ ಪಿದಾಡುದುಂಟು ನಕ್ಲೆ ಅಂದ್ರೆ ನಿನ್ನ ಮೋನೆ ಯಾನು ತೂಪುನೆ ಮೋನೆನೆ ಮನಸ್ಸದ ಕೈಗನ್ನಡಿ ಇಂದು ತೆರಿನಕ್ಲು ಬಂತೆ ಏಪಲದಲೆ ಕತ್ತು ಒಂಜಿ ರೀತಿ ನಿನ್ನ ಮನಸ್ಸಿಡ್ಲ ಬೇಜಾರುಂಡು ಉಡಲಡು ಬೋಡೆನಾತ್ ಬೇಜಾರ ಉಂಡು ಪುಡ್ದು ಬೋಡತ್ತ ಹಣ ಅಂಚತ್ತು ವಿಶೇಷವಾದ ದಾದನ ಒಂಜಿ ಪನೋಡು ಮನಪುಣಂಚಿನ ಕಾತರತೆ ನಿನ್ನ ಮೋನೆಡಿ ಅನ್ನತ್ತು ಒಂದು ದಾದಾಂದು ಪರ ಏನೇನ ಸಕನೇ ಉಭಯರು ಕವಲು ಪದದೊಳು ನಿಖರ ಗುರಿಯನ್ನು ಗದದೆ ಬೇಟೆಗೆ
ಪ್ರಬಲತ್ವನು ಪಡೆಯೋಡೊಂದಿತ್ತಂದ ಇತ್ತನ ಇತ್ತೆಂದತ್ತು ಭವಿತವ್ಯೋಡ್ಲ ಐಕೊಂಜ ಮೂಲ ಕಾರಣ ಒವ್ವಂದು ಕೇಂಡ ನಮ್ಮ ಕಲ್ತನಂಚನ ವಿದ್ಯೆ ಅತ್ತ ಆಡ ತುಲಗೆ ನಮ್ಮ ಜೀವನದ ವೈಕಲ ಕುಂದು ಕೊರತೆ ಉಂಡಾರೆಗೆ ಬಲ್ಲಿಂದ ಹೊಂಡದು ನಿನ್ನ ಅಪ್ಪಾಜಿಲ ಎನ್ನ ಅಪ್ಪಾಜಿ ಐಕೊಂಜ ಅನುಕೂಲ ಮಂತು ಕೊರಿಯರು ವ್ಯವಸ್ಥೆ ಆತನು ಯೋಗ್ಯವಾಯಿನಂಚಿನ ಗುರುಮಠ ದಿಕ್ಕಂಡು ವಿದ್ಯೆನು ಆರ್ಜನೆ ಮಂತ ಐಡಿದು ಕೈ ಇಲ್ಲಡೆಗೆ ಪೋಪನಂಚಿನ ಈ ಬರ್ತುಗು ಗುರು ಕಾಣಿಕೆ ಕೊರದು ಪಿದಾಡ್ನಾಗ ಗುರುಕುಲ ಪಣ್ಣಂಚಿನ ಪಾತ್ರನ ಕೇಂಡಾಗ ಮನಸ್ಸಿಗೆ ಬಾರಿ ಬೇಜಾರಾಂಡು ಗುರುಕುಲ ಬಣ್ಣ ಪಾತೆರನ ಅಂದಪ್ಪ ಮಿತ್ರ ಗುರುಕುಲ ಬಣ್ಣ ಪಾತೆರನಕ್ಕೆ ಎಂದು ಸಂತೋಷ ಓಡ್ನಕ್ಕೆ ಅಂದ್ ನಿಕ್ಕದಾಯ ಬೇಜಾರು ಬೇಜಾರಾಯಿನ ಬೇಸದಾಲ ಕಾರಣ ಬಂಡ ನಿಕ್ಕನು ಬುಡುದುಂಚರ ಸಾಧ್ಯಜ್ಜಿ ಮಗ ಅಂದು ಒಂಜಿ ಪಾತೆರನ್ನು ಪಂಡೇರು ಒಂದು ಅತ್ತ ಆರು ನಮ್ಮನ್ನು ಎಂಚ ಹಚ್ಚೊಂದೇರೆಂದು ಪನ್ಪುನೇಕ್ ಆರು ಪಂಡನಂಚಿನ ಪಾತೆರೋನೇ ಸತ್ಯ ಅದು ಬೋಡು ಅಂದು ಖಂಡಿತ ಗುರುವಚನ ಉಪದೇಶ ಗುರುವಚನ ವರಭಕ್ತಿ ಗುರುವಚನ ಮೋಕ್ಷ ಪದವದುವೆ ಪರಮಾರ್ಥ ಅಂಡ ಗುರುಕುಲ್ನ ಪಾತೆರಗೂ ಏಪಗಲ ಮೀರ್ದು ಫೈರಗೆ ಬಲ್ಲಿ ಆರು ಪಂಡಿತ ಕೊರನಂಚಿನ ಪಾಠ ಅವು ಓಡೆ ಹುಟ್ಟ ಅಂದ್ಕೆಂಡ ಓಡೆ ನಮ್ಮ ಜೀವನದ ಅಂತ್ಯ ಮುಟ್ಟಲ ಖಂಡಿತ ಅತ್ತ ಅಂಚಂತ ತಪ್ಪೆರೆಗೆ ಬಲ್ಲಿ ಯಾನೊಂಜಿನಿ ಗಂಟು ಮಾಡ್ತದೆ ಎಂಚ ಎಂಚ ಅಂದ್ ಮಾಡಿದ್ರೆ ನಮ್ಮ ಈರುವೆರ್ಲ ಒಟ್ಟಿಗೆ ಪೋಪನಕ್ಲಿ ಒಂಜೇ ಅರಮನೆಡು ನಮ್ಮ ಸೇರ್ದುಪ್ಪನಕ್ಲಿ ಅಂದಪ್ಪ ಈ ಅರಸು ಮಗೆ ಯಾನೋರಿ ಮಂತ್ರಿ ಮಗೆ ಅಂಚಾದ ಇನಿಮುಟ್ಟ ಭಿನ್ನ ಭೇದನು ಒಯ್ಟ್ಲ ಈ ತೊಯ್ಪ ಏನಲ್ಲತ್ತು ಅರಮನೆ ಅಂಚಿನ ಅವಕಾಶ ತಿಕ್ಕದಿಜ್ಜಿ ನಂಗೆ ಎನ್ನ ಅಪ್ಪಾಜಿಯೇ ತೋಜದಿರು ಅಂದು ಕಾರಣ ಇಂಚಿನ ಒಂಜಿ ಪೊರ್ತುಡು ಈ ಊರುಗು ಬೋಡಾದ ನಿನ್ನ ಅಪ್ಪಾಜಿ ಪ್ರಾಣತ್ಯಾಗನು ಮಲ್ತೇರು ಮಲ್ತನಂಚಿನ ಪೊರ್ತುಡು ಆರೆಗೆ ಕೊರ್ನಂಚಿನ ಪಾತೆರ ಇನ್ನನು ಎನ್ನ ಲೆಕ್ಕನೆ ತಾಂಕುವೆ ಅಪ್ಪಾಜಿ ಕೊರ್ನ ಪಾತೆರದ ಲೆಕ್ಕನೆ ಇನ್ನಿ ಮುಟ್ಟ ಒಂಜೇ ಮೌನದ ರಟ್ಟು ಕಣ್ಣದ ಲೆಕ್ಕ ನಮ್ಮನ್ನು ತೂಂದು ಬರ್ತೇರು ಎಂಕಲಂಚನೆ ನಿನ್ನ ಮಿತ್ತು ಒವೇ ರೀತಿದ ಭೇದ ಇಚ್ಚಿ ಎನ್ನ ಮೆಗ್ಗೆ ಲೆಕ್ಕ ನಿನ್ನ ನಾನು ತೂಂದುಲ್ಲೆ ನಮ್ಮ ಈರುವೇರೆ ಸತ್ತು ನಮ್ಮೊಟ್ಟಿಗೆ ನಮ್ಮ ಮಿತ್ರವರಿ ಇದ್ದೇನಾ ಏನು ಆನ ಮದತ್ತು ಬಿಡಿಯಾನ ಈ ಚಂದನ ಓ ಈ ಪಾತೆರದು ಯಾರು ಎಕಡದಿಂಚ ಅವು ಆಲೋಚನೆ ಮನ್ಪುಣೆ ನಮ್ಮ ಒಟ್ಟಿಗೆನೆ ಇತ್ರ ದಾದನ ಒಂಜಿ ಕಳೆವನ್ನಂಚಿನೊಂಜಿ ಮನೋಭಾವ ಓವೇನ ಒಂಜಿ ಬಿಡುತ್ತಾನ ಇರ್ರಿ ಅಂದು ಅಂದಪ್ಪ ಓಲು ಪೋಡಲ ಈ ಮೂಲೆ ಅವಳು ಮೂಲು ಹೊಲ ಸುತ್ತು ಬರೋದಿಪ್ಪು ಸುತ್ತು ಬಡಿಪು ಮುಗಿಪ್ಪು ಜನ ಲೆಪ್ಪುಗೆ ಲೆಪ್ಪುಗೆ ಈ ಲೆಪ್ಪು ಯಾನೆ ಲೆಪ್ಪು ಗೊತ್ತುಂಡ ನಿನ್ನಡ ಅಕ್ಕರೆ ಹೆಚ್ಚಿಗೆ ಆಡ ಅತ್ತ ಒಂಜಿ ಪ್ರೀತಿ ಲೆಪ್ಪುಗೆ ಗಿರಿನೋ ಲಾರಿ ಮುಟ್ಟ ಅತ ಅಂದಪ್ಪ ಹೋಗಿರಿ ಗಿರಿಯೇ ಹೋಗಿರಿ ಮನುಷ್ಯ ಒಂಜಿ ಗುರ್ತವಡ ಮೇಲೆ ಮನುಷ್ಯ ಗುರ್ತವಡಿ ಒಂಜಿ ಕೊಲ ಮಾಡಬೇಕು ಒಂಜಿ ನಿನ್ನ ಗುರ್ತ ಜೋಡಿ ಅರ್ಥೊಂಡೆ ಏಪಲ ನರಮನಿ ಇನಿ ಇಂಚವೆಲ್ಲ ಇಂಚನ ಅದು ಹಿಡಿತನೇ ಪುಡಿ ಹೊಟ್ಟೆ ಒಂಜಿ ಗುರ್ತ ಜನ ಗೋಡ ನರಮನಿ ಗೋಡ ಗುರ್ತ ಜನ ಗೋಡಿ ನರಮನಿ ಯಾಕೆ ಅಪ್ಪ ಒಂಜಿ ಗುರ್ತ ಜನ ಒಂಜಿ ಸಮಾಜದ ಬದುಕು ಮನುಷ್ಯತ್ವ ಮಾಡ್ತಾ ಮೇಲೆ ಒಂಜಿ ಮನುಷ್ಯತ್ವ ಮೇಲೆ ಒಂಜಿ ನೆಂಪು ಒಂಜಿ ಗುರ್ತ ಸಂವಾದನಿಗೆ ಚಂದನ ಕೋಪವತ್ತರನಿ ಕೋಪವರಂದೆ ಅವಕ್ಕೆ ಇವನುಲ್ಲೆ ಚಂದನ ನಾನೇ ಚಂದನ ಈ ಗಿರಿಗೆ ಕೋಪವತ್ತನ ಏತು ಬರುವುದು ಪಾತಿರ ಚಿನ್ನಿಕಲ್ಲ ಈರುವಡಲ್ಲ ಬೆಚ್ಚರುಲ್ಲೆ ಗೊತ್ತಿಲ್ಲ ನಿಕ್ಲೆಗೆ ಬೆಚ್ಚ ನಿಕ್ಲೆಗೆ ಈರುವರೆಗೆ ಒಂಜಿ ಗುರ್ತೊಂಡೆ ಒಂಜಿ ಗುರುಮಠದ ಗುರ್ತೊಂಡಗೆ ಏತು ಸಮಯದಿಂಚ ಯಾನಿ ಗುರುಮಠಡುಲ್ಲೆ ಗೊತ್ತುಂಡ ಏತು ಜನ ಬತ್ತಿರಿ ಏತು ಜನ ಪೋಯರು ಯಾನು ಗುರುಮಠ ಉರ್ದು ಪೋತೇನ ಎಂಕ ನೆನಪುದ ಮಟ್ಟಿಡು ಎಂಕಲ ಬರ್ಪು ನಮ್ಮ ಬರ್ಪುನೆಗೂ ತುಂಬೇ ಅವೇ ಬನ್ನಿ ತುಂಬೆ ಉಲ್ಲೆ ಎಂಕು ಗುರುಮಠದ ಗುರ್ತೊಂಡು ಯಾನು ಗುರ್ತು ಪೋತಿಜಿ ನಿಕ್ಕುಲು ಕೋಡೆ ಮುರಣಿ ಬತ್ತಾರೆ ಕಲ್ತಾರೆ ಪಿದಾರದ ಉತ್ತಿ ನಿಕ್ಲೆ ಗುರ್ತೊಂಡೆಯ ಬಗೆಂಜಿನ ಬಲ ಇಂಕ್ಲೆಗ್ ಬಂಡ ಇತ ಪಾಯರ ಬಂಡದು ಜಿಜಾಗೆ ನಿಕ್ಕು ಎಂಕಲ ಪಿದಾಡ್ನೆ ಒಂಚಿ ಗೊತ್ತುಂಡ ಅವತ್ತಿ ಅದೇ ಎಂಕಲ ಪಿದಾಡ್ನೆ ನಿಗ್ಲು ನೋಡಿ ಪಿದಾಡ್ ನೋಡಿ ಓಟಿ ಅಪ್ಪ ಸಾಪುನ ಅಲ್ಲ ಪಿದಾಡ್ ನಾಲಗೆಗೆ ನಿನ್ನ ಓಡಿ ಪಿದಾಡ್ ನೈನೆ ನಿಕ್ಲು ಬೆತ್ತದ ಉಂಕಿಯರೆ ಬೆತ್ತದೇನ ನಾಲ ಯಾಕೆ ಬೆತ್ತದ ಬೆತ್ತ ಓಡಿ ಪಿದಾಡ್ ನೋಡಿಯಾ ಪಿದಾಡ್ನೆ ಓಡಿ ಅದಕ್ಕೆ ನೋಡ್ತಿ ದೂರ ಅದಕ್ಕೆ ದೂರ ಈ ಬಿಟ್ಟೆ ಅರಮನೆಗೆ ಪಿದಾಡ್ನೆ ಅರಮನೆಗೆ ನಿಕ್ಕುಲು ಈರುವರೆ ಪಿದಾಡ್ ಉಂದಿನ ದಾಯ ಬಣ್ಣಕ್ಕೆ ಪಾಯರ ಒಂಜಿ ಜಾಗ ಉಂಟು ಗೊಂದಲ ಇತ ಈತ ಸಮಯಡು ಏ ಪ್ರಾಂಡಲ ಇಲ್ಲಡೆ ಪೋಪೆಂದ ಈ ಪಿದಾಡ್ದನ ಯಾನಿ ಪಿದಾರ್ದಿಚ್ಚಿ ದೇಗಿ ಎಂಕೊಂಜಿ ಗುರ್ತೊಂಡು ಗುರುಮಠದ ಎಂಕು ಕಲ್ಪೈನ ಗುರುಕುಲನ್ನು ಗುರ್ತು ಬೇರೆ ಬೆಲ್ಲಿ ಎಂತೋ ಸಮಯರಿಂಚ ಮುಲ್ಪಲ್ಲೆ ಸೈಕ್ ಮುಟ್ಪಲ್ಲ ಮುಲ್ಪನೆ ಪುಡು ತೀರ್ಮಾನ ಮಂತೆ ಅಪಗ ಬತ್ತಿನ ಪುಡು ನಿಕ್ಕುಲು ಅಂದೆಯ ಎನ್ನೊಟ್ಟಿಗೆ ಆತ್ಮೀಯರಿದ್ದಾರೆ ಹುಲ್ಲುನಗೆ ಅನ್ಬೋಡು ಲಕ್ಕನಗೆ ಅನ್ಬೋಡು ನುಪ್ಪಿಜ್ಜ ನುಪ್ಪಿಗಿರಿ ನುಪ್ಪುಗಿರಿ ನುಪ್ಪುಗಿರಿ ಮತ್ತೆ ನೀರಿಜ್ಜ ನೀರಿಗಿರಿ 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 ನೆತ್ತಿರಿ ಕಾಲಕ್ಕೆ ತಾಗಲ ನೆತ್ತರಿಗಿರಿ ನೆತ್ತಿರಿಗಿರಿ ನೆತ್ತಿರಿಗಿರಿ ನೆತ್ತಿರಿ ಮಾತಿಕ್ಲ ಗಿರಿಗೋಡು ನೆತ್ತೇರಿ ಗಿರಿ ಆಪು ಜಮ್ಮ ಮಗ ನೆತ್ತೇರಿ ಕೆರ ನೆತ್ತರಗೆರ ಒಕ್ಕ ಪಂಡರ ನಿಕ್ಲು ಪಿದಾರ್ ನಾಗ ಇರುವೆಲ್ಲ ಓ ಗಿರಿ ತಾನೆ ಗಟ್ಟಿಂಡ ಇನ್ನ ಬೇರೆ
ಹಾಕುದುಪ್ಪನೆ ಗಟ್ಟಿ ನಾನು ಕೆಲವು ಸರ್ತಿ ಕೆಲವು ಜಾಗೆ ನಾಕದೇ ತೂಡ ಅಂದು ಮಾರ ನಿಕುಲಿತ ಪಿದಾರ್ತಿ ಎಂಡ ಪನಂದ ಪಿದಾರ್ದರತ್ತ ಮಾರ ಅಪ್ಪ ಕೊಂಚ ಮನುಷ್ಯತ್ವ ಕೊಂಚ ಗುರ್ತೈತ ಕಿಟ್ಯಾನು ನಮ್ಮ ತಪ್ಪು ಮಂತಿಜ ಮಗ ಎಕ್ಕಾಡ್ದು ಬುಕ್ಕಾಯಿ ನಾಡೋ ಒಂದುಲ್ಲೆ ಹೊರ ಇಂಚಿ ತಿರುಗುವೆ ಒಂಚಿ ಎಂದು ಗೊತ್ತಾಯ್ತಿ ಬುಕ್ಕ ಬಂಡೆ ಐ ಗಿರಿ ನಮ್ಮೊಟ್ಟಿಗೆ ಬೋರ್ಡು ಒಂದು ಆಗ್ಲ ಬೊಕ್ಕ ಕಡೆಕನ್ನೇ ಪಾಪ ಸುರುಕು ಬಿದಾನ ಎಂಕು ಸುರುಗೆ ನೆನಪಿತ್ತಂಡು ಎಂಕು ನೆನಪು ಒಂಜಿ ಮಾಜುವ ಮಾರ ಬೊಕ್ಕ ತಾನೆ ಬಿದಾನಾಗ ಬಂಡಿ ಎಂಕು ಅವತ್ತಗಿರಿ ಬೊಕ್ಕ ಪಂಡ ಈ ಒರಿ ಪ್ರತ್ಯೇಕ ಅಂದ್ ಬಂಡದ ಇನಿ ಮುಟ್ಟ ಯಾನು ಸುಯ್ನೇನ ಅತಾತ ಇಜ್ಜತ ಅತಾತ ಅವಿ ತುವೇರೆ ಅನ್ ಗುರ್ತಿ ಜಾತಿ ಯಾನಲ್ಲ ಸಗತ್ಯಾನು ಮಾರ ಅಣ್ಣನ್ ಈ ಅಮ್ಮಸರ ಗುಂಡತ ನೆನಪು ಒಂಚೂರು ಮಾಜಿದ್ ಬೋಯ್ನ ಹೇಗೆ ಅಂದ ಯಾನು ಬುಕ್ಕಲ್ ನೆನಪು ಉಂಟಾಯ್ನೆ ಅಲ್ಲ ತುಲ್ಲ ನಿಕ್ಕಿನ್ ನನ್ ಜಾತ್ನೆ ಅತ್ತಂಡ ತಾವು ಗುರ್ತು ಹೋಗ್ತಿ ನಿಕ್ಕೆ ಸಂಗತಿ ಗೊತ್ತಲ್ಲ ಎಂಜಿನವು ಗೊತ್ತನ ನಿಕ್ಕೆ ಈಗ ಬಂಡ ಗೊತ್ತಾವಿತ್ತೆ ನಿಕ್ಕು ಓಡೆ ಗೊತ್ತಾವ ಸಂಗತಿ ಆಯಗಲ ಮರಸ್ತದ ಎಂಜಿನ ಸಂಗತಿ ಎಂಜಿನ ವಿಸರ್ತಿ ಒಂಜಿ ಸಂಗತಿ ಅಚ್ಚ ಸಂಗತಿ ಎಂಜಿನ ಗುರುಮಠ ಮೂಲು ಕಲ್ತದ ಪುರ ಒಂಜಿ ಹಂತದ ಮುಗಿಂಡೆ ಅಣ್ಣ ನಿಕ್ಕಲ್ಲ ಮುಗಿದ್ದೀನಿ ಎನ್ನ ಓರಿದ್ದೀನಿ ಅದಲ್ಲ ಮುಗಿನಿ ಲೆಕ್ಕ ಆತಿಗ ಸತ್ತಿ ಈ ಸರ್ವಜ್ಞತ ಅಣ್ಣ ಈ 24 ವಿದ್ಯೆನು ಈ 24 ಜನದ ಕಲ್ಪನೆ ಈ ಒರಿಯಡನೆ ಕಲ್ಪನೆ ದೇವರ ನಮಕು ಜೀತಿತ್ತು ಜಾಗೆಯನ್ನು ಮಂಡಡಿ ಕೊಡ್ತಾರೆ ಐತಿ ಏತು ಪತ್ತು ಆತೇ ಜಿಂಜೋಡು ಲೆಕ್ಕಡಚ್ಚ ಜಿಂಜಾರ ಬೇರೆ ಬಲ್ಲ ಏತೇತು ಬೋಡ ಆತಿ ಆತಿ ಎಂಕಿ ಏತು ಬೋಡ ಆತಿ ಜಿಂಜೋ ಅಂತ ಇದು ಇಚ್ಚ ಬರ್ತೀನಿ ಈ ಸರ್ತಿ ಎಂಜಾನು ಈಗ ಅಂಟು ಅಲ್ವ ಎಂಜಾವ್ ನಮ್ಮ 3 ಜನ ಈ ಆನಂದತ ಏ ಇಟ್ಟು ಸಮಯ ಇದ್ದ ನನಗೆ ಕೊಂಚ ಸಂಶಯ ಇತ್ತು ನಾಳೆ ಬಿಡ್ತೀನಿ ವಿಧಾನನಗರ ನಿಕ್ಕವಳ ಅಂಚತ್ತು ಮಾರ ಬಕ ಆಡಲು ಮನ್ಪುಂಚನ ಆ ಬೇಲೆ ನಿನ್ನಿ ಸರ್ತಿ ಈ ಸರ್ತಿ ಮಂತು ಸ್ವಲ್ಪ ಓಡು ಮಾಡುದು ಎಂಚಿನ ಅನ್ಕೊಡು ಗೊತ್ತಾಯ್ಜ ಚಂದನ ಈಗ ಸಂಶಯ ಬರಿಯದ ಕಾರಣದ ಅಜ್ಜಿ ಇನ್ನು ಮುಟ್ಟ ಅವಳೆ ಚಂಗುಳು ಮೈಂದ ಲೆಕ್ಕ ಅವಳೆಗಳು ಒಂದಿತ್ತೆ ಚಂಗುಳಿ ಮೈಂದ ಲೆಕ್ಕ ಅಂದು ಅಂಚಾರಗೆ ಬಲ್ಲಿ ಒಂಚೂರು ಉಮೇದು ಬೋಡು ಐಕಿ ಬೋಡದು ಐಕಿ ಚೂರು ದೇರುಂಡ ದೇರ್ಗನ ಈತ ಕಲ್ತದ್ದು ನಾನು ಏರ್ಪ್ಲೇನ್ ದೇರ್ರೆ ಒಪ್ಪನ ಮಾರ್ಯ ಏರ್ಪ್ಲೇನ್ ದೇರ್ನ ಎತ್ತು ಮಾರ್ಯ ಮಕ್ಕ ದೇರ್ಗನ ಬಂದ ಓಂಟೆ ದೇರ್ಗ ಓಂಟೆ ದೇರ್ರನ ಅಂದು ದೇರ್ಗ ಐಕ್ತಾನೆ ಓಂಟೆ ದೇರಿಯರೆ ಇತೆ ಫೋನಾಗ ಅರಮನೆಗೆ ತುಲ ಪಾತೆರ್ಲ ಕಲಸ ಬರ್ತದ ಕಾಸು ತುಲ್ಲೆ ಅಣ್ಣನ್ ಏಪ ಬರ್ಪೇರ ಅರಸಮ ಜೋಕುಲು ಒಂದು ಅಣ್ಣನ್ ನಿಕ್ಲೇನಿ ಅಣ್ಣ ಸರಿ ಸಾಧ್ಯ ಪೋಯರೆ ಮಕ್ಕ ಆಯ ಬಂಡೆ ಸಾದಿ ಬದಲಿಗೆ ಗುರುಕುಲ ಬಂಡೇರ್ ಮಾರೆ ಜೀವನ ಸರಿ ಜಾರ್ತಿ ಬೋಲೆ ಜೋಕ್ಲೆ ನಿಕುಲು ಗುರುಕುಲ ಬಂಡೇರ್ ಮಧ್ಯೆ ಸಾದಿ ಬೇತ ಅಂತ ಸಾದಿ ಬೇತ ಅಂಡ ಓ ಓಂಟೆ ದೇರ್ನಾಗ ಯಾನೊಂದು ಸಾದಿ ಓಪನಿ ಆಯೊಂದು ಸಾದಿ ಓಪನಿ ಬುಕ್ಕ ಈ ನಿನ್ನ ಒರಿಯನೆ ಬುಡಿಯರ ಎಂಕ ಮನಸ್ಸಿಗೆ ಅವು ಅವೊಂದು ಎಟ್ಟೆ ವಿಷಯ ಮಾರೆ ಧೈರ್ಯಲ್ಲ ಇದ್ದೆ ಅಂದ್ ಎಂಕ್ಲ ಧೈರ್ಯ ಜಾಯ್ತು ನಿಕ್ಕಂತ ಎಂಕ ಧೈರ್ಯ ಓಡೆ ಅವೇ ಓಡಿದ್ದೀನಿ ಅಂಚ ನಿಂಬೆ ಎನ್ನೊಟ್ಟಿಗೆ ಈ ಒಂಜಿ ಸಾದಿ ಅಂಚ ಬೇತೆ ಬೇತೆ ಸಾದಿ ಬತ್ತದು ಒಂಜಿ ಬೋಂಟೆ ದೇರ್ಕ ಬೋಂಟೆ ದೇರ್ದ ಅರಮನೆ ಪಕ್ಕ ದಿಕ್ಕುನು ಅರಮನೆ ನಿಕ್ಕಿ ಈ ವ್ಯವಸ್ಥೆ ಬಕ್ಕ ನಿಕ್ಕು ನನ್ನ ಈ ನಮ್ಮನೆದ ಕುಂಟುಪುರ ಬಾಡಿದೆ ಇದು ತುತ್ತಾಯ್ತೈತ ಈ ತುತ್ತಾಯ್ತೈತ ಬಕ್ಕ ಮತ್ತ ಇಂಚಿನ ತುತ್ತಾಯ್ತ ಓ ಇಂಚಿನವೇ ಇಂಕ ಸೈತ್ನಲ್ಲ ಒಂದೊಂಜಿ ಬರ್ಚಿ ಮಾರೆಯ ಇತ್ತೆದ ಈ ಬೈಪುನ ನೀನು ಕಟ್ಟೊಂದು ಮಾತು ಎಂಕ ತಿರ್ಗ್ಯಾರ ಒಂದು ಮಾರೆಯ ಇತ್ತೆ ನಿಟ್ಟೆ ಸ್ವರ ಬರ್ಪುಜಿ ಆಚಿಟ್ ಹೋಗ್ಬಿಟ್ಟು ಬರ್ತೆ ಏನು ಕಟ್ಟೋದು ನಾನು ಏನು ಸೈತು ಯೋಚನೆ ಮನ್ಪಡ ನಿಕ್ಕು ಬೋಡಾಯಿನ ಮನಸ್ಸಿಗೆ ಆಸೆ ಇತ್ತು ನಂಚಿನ ಇತ್ತೇನು ಆಯ್ನ ಅಷ್ಟು ಬೇಗ ಅಲ್ಪ ಬರ್ಪುನ ವ್ಯವಸ್ಥೆ ಡೇರಿ ಇಲ್ಲ ಬರ್ಪಡ ಪಿದಾಳ ಜನ Hey,
ಮಲ್ಕೊಡ್ತಿದ್ದಾನೆ ಪರಿಹಾರ ಪರಿಹಾರ ಉಂಡ ಉಂಡ ಪರಿಹಾರ ನೆಕ್ಲು ಬರ್ಕೊಂಡು ಎಕ್ಕ ಉಂಡು ಉಂಡು ಬರ್ಬೋದು ನೆಕ್ಲು ವೈನು ಬರ್ಬಾರು ವೈನು ಬರ್ಬೋದು ಉಂಡು ನಮ್ಮ ಕೂಟದಿನ ನಿಕ್ಲ ಕೊಂಡಾಪುಜಿ ಕೂಟದಿನ ಬರ್ಬಾರಾ ಕೂಡಿನ ಬರ್ತೀಯ ಅದೇ ಕೂಟದ ಮಾತಾವನ್ನು ಅದೇ ಸೀದದೆ ಕೂಟದಿಂದ ಕೂಟೋಡು ಕೂಟೋಡು ಬರ್ತೀರ ನಿಕ್ಲು ಪಿನ್ನೆರಿತ್ತೆ ಎಂಕ್ಲಿಗೆ ಅನ್ನ ಅಂಚ ಅದೇ ನಮ್ಮ ಹೂವು ಉಂಡ ಏನೇ ಕೊಂಡು ಕೊಡ್ಪೆ ಮತ್ತ ಒಟ್ಟು ಬರ್ತೀರ ಆ ನಮ್ಮನೆ ಬಲಿಪುರ ಓಡಿ ಬುಕ್ಕ ಪುಲಿ ಬೋಂಡತ್ತ ಪಿಲಿ ಬತ್ತು ಪುಲಿ ಬೋದಲ್ಲ ಪುಲಿ ಬೋದು ಮನದಲ್ಲಿ ಗಡ ಪುಲಿ ಹೆಚ್ಚಿನೇ ತಳಿಪುನು ಹಿರಿಯಕ್ಕನ ಪರಕೆ ಉಂಡ ಹಿರಿಗೆ ಕೋಡಿ ಕೋಡಿ ಇತ್ತಂತ ಒಕ್ಕದ ಕೋಡಿಯಾ ಕೋಡಿಗೆ ಕೋಡಿ ಬರ್ಲಿ ಬರ್ರಿ ಬರ್ರಿ ಒಂತೆ ಬಚ್ಚಲ ಅರಪಾಡಂದು ಒಂದು ಕುಂತು ಏರಂಗಿ ಕೋಚಿ ಅರೇಗ ಏರೇಗಿ ಹಿರಿಯಕ್ಲೆಗ ಹಿರಿಯಾಕ್ಲೆ ಹಾ ಅವತ್ತು ನವತ್ತಿ ಅವ ಎಪ್ಪದವತ್ತು ನಮ್ಮತ್ತು ಅಭ್ಯಾಸ ಬರ ನಾನು ಅರೆಗಂತ ತಂಪುಂಡ ಅವ ಕೂವೇದ ನೀರಿ ನಿಗ್ಲೆ ಬಡದು ಹೋಯ್ತದ ಕಾಣ್ತೀನಿ ಅವ ಸೇಡಿ ಮಣ್ಣತ್ತಿ ಸೇಡಿ ಮಣ್ಣತ್ತಿ ಅಲ್ಲ ಅದಕ್ಕೆ ಸೇಡಿ ಗುರಿ ತಮ್ಮನಿಗೆ ಸೇಡಿ ಗುರಿ ಹತ್ತು ಮಾರೆ ತಂಪು ಮಣ್ಣು ಎಂಕ್ಲೆ ಪುರ ಕೆಲವು ಮಾರ್ಗೋಡು ನೀರು ದಿಕ್ಕು ಅಡೆ ಎಂಚು ತಿರ್ಗವ್ಗೆ ಹೋಯ್ನಿ ನೀರು ಮಾರ್ಗತಿ ನೀರು ಮಾರ್ ಅವತ್ತೊಂದು ಮಗ ಒಂದು ನಮ ಬರ್ಕೊಳತ್ತಿ ಕೂವೇಲ್ದಾತಿ ಇನ್ನು ಸಾದಿ ಬರೀತಾ ಆಗ್ತದಾನೆ ಒಂಜಿ ಮಾತರಿಗೆ ನೋಡಿ ಯಾರಿಯಾಗ ವೀರಾನೀರೋ ಭಾರಿ ಬಗೆದಲ್ಲಿ ಬೋಧೋದೇನು
பெற்றவயார் ಚೋದ್ಯ ಅಂದ ಈರೆಗ ಅಭ್ಯಾಸ ಉಂಟು ಎಂಕ ಹೊಸ ತಾತ ಅಂಚಾದ ಯಾನ ಎಂಕ ಕೆಪ್ಪು ಪಾಪ ಅಂದಪ್ಪ ಅಂಚ ಆವಡಿ ಮಗತ್ತೆ ದಾಲ ಪೋಡಿ ಹೊಡ್ಚಿ ದಾಯೆಗೆ ಓಡಿ ನಂಜೆ ಅಂತ ಪೋಡಿ ಹೊಡ್ಚಿಲಿಂದು ಒಂಜಕ್ಕಲ ಮೂಲು ಬಡ್ಕುನ ಹೊಡ್ಚಿ ದಾಯಬತ್ತಿನ ಬತ್ತಿನ ಪಿಲಿ ಈ ಪೊರ್ತು ಬೋಂಡು ದಾಯ ಬೋಂಡು ಇನ್ನು ಪರಿಚಯದ ಮೋನೆ ಒಂದು ಎನ್ನ ಸ್ವರ ಈಗ ಗುರ್ತ ಉಂಡು ಗುರ್ತದ ಪಿಲಿಗೆ ಇದು ಪಿಲಿಕ್ಕಲ ನಿನ್ನ ಗುರ್ತುಂಡು ದಾಯಿ ಗುರ್ತ ಉಂಡು ಅವು ಇಪ್ಪು ಕಾಡಡಿ ಯಾನಿಪ್ಪುಲ್ಲ ಕಾಡಡಿ ಪನ್ಪಿನಾಡಿಗೆ ಅಪಗ ಅಪಗ ತೂಕುಂಡತಿ ಇಂದು ಹೊಸ ಮೋನೆ ಅಂಚಾದೆ ಏರೋ ಬತ್ತೇರೋ ಬರ್ಪಿನ ಪಿಸರುಡು ಲಾಗಿದೆ ಅವು ತುಂಬ ಬತ್ತುಂಡು ಅಂಚಾಂದು ಎನ್ನ ಸ್ವರ ಕೇಳಿ ಬೆಟ್ಟಿಗೆ ಅವು ಪಿರ ತಿರುಗದು ಬೋಂಡು ಅಂಚಾದೆ ನಿಕ್ಲು ಕೋಡಿಪುನ ಬೊಡ್ಚಿ ಅಂಚ ಇಲ್ಲದ ಪಿದ ಹಿಡಿದ್ಯಾರು ಇತ್ತೆ ಇದು ನಿಕ್ಲು ಇಲ್ಲದ ಉಲ ಇಡು ಉಲ್ಲಾರು ಇವತ್ತು ಬಗ್ಗೆ ಕೇಳ್ನೆರೆಗೆ ಬುಡ್ಸೋತಿಜ್ಜಿ ಕೋಡಿತು ದೊಟ್ಟಾರನ್ನು ಅವು ಗೊತ್ತಾತ ನಿಂಗೆ ಅಂದ ಅವು ಪರಂಕನದೊಳಗೆ ಹೆಚ್ಚಿನ ಪರಂಕದಿನಿ ಪಿಲಿ ಅತ್ತ ಅಂದಿ ఒక పిల్లిత కైకి దిక్కునంచనతి బతుకుదు ఒరిదిన వల్ల నికులు మల్లతి ఇందు గురికారన ఇల్లు మల్ల ఇల్లు దున ಗುರಿತಾರ್ನ ಇಲ್ಲಿಗೆ ತಂದು ಮಲ್ಲ ಇಲ್ಲು ಗುರಿತಾರ್ನ ಮಲ್ಲ ಇಲ್ಲಿ ಗುರಿತಾರ್ನ ಅಂಚಿತು ಉನ್ನಗ ಎಲ್ಲಿ ಗುಡಿಸಿಲ್ ತೋದು ನೀಗ್ಲಿಕ್ಕೆ ಅವು ಮಾತ ಕೆಲವು ಅಂದ ನಮ್ಮ ಮಕ್ಕಳಿನ ಚಿಮಿಣಿಪುರ ಅಂದ್ ಅಂಚ ಅಂದಿ ಇತ್ತ ಅಮ್ಮೇರಿ ಇಲ್ಲದ ಇಲ್ಲಿ ಈಚೇರಿ ಆರು ಗೋಂಟಿದಿರ ಗೊತ್ತಿದೆ ಅರೆಗಳ ಒಂದು ದೇವ್ರನ ಅಭ್ಯಾಸ ಉಂಟು ಇತ್ತ ಆಪುಜು ಅಂದ ಆಹಾ ಪ್ರಾಯಡತೆ ಅಂಚಾದೆ ಆರು ದಾಯೇ ಬೋಡು ಮತ್ತನಕ್ಕೆ ಮಾತ ಜವಣಿರಂದ ಅಗ್ಲಿಗೆ ಮಾತ ಒಂದು ಪನೀರ ಜನ ಬೋಡ್ತೀಯ ನಾ ವಾಯಿನ ಮಲ್ಪು ನಾ ಓಯಿಂದರ ಮಲ್ಪು ಅಂದ ಪನೀಯರ ಅನುಭವದಾರಿಯನ್ನು ಅಮ್ಮೆರು ಬೋಡು ಬಂಪಿನ ಕಾರಣಕ್ಕೂ ಆರೆಲ್ಲ ತಂದು ಬೋತೇರಿ ಎನ್ನ ಪುದರು ನಾಗರತಿ ಪಂಡದೆ ನಾಗರತಿ ನಾಗದೇವರಿನ ಅನುಭವ ಗೊತ್ತಾಂಡ ನಾಗರತಿ ನಾಗರೆಡ್ಡಿಯಾ ನಾಗರೆಡ್ಡಿಯಾ ಅಂಚ ಪರಕೆಗೂ ಮುಟ್ಟಿದೀನಿ ಯಾರು ಪರಕೆ ಹುಟ್ಟಿನಿ ಅಂತ ಅಮ್ಮೇರಿಗೆ ಪರಕೆ ಹುಟ್ಟಿದ್ದೀನಿ ಅಂತ ಮರ್ಲ ಅಂಚದ್ದು ಸರಿ ಮದುವೆ ಆದೇತು ವರ್ಷ ಜೋಕ್ಲಾತಿಜಿ ಬಂಪಿನಾಡಿಗೆ ತರವೆಚ್ಚಾದ ಏನೋ ಪಾತ್ರೆ ಕೇಳಿದೆ ನಾಗದೇವರಿಗೆ ಪರಕಿನ ಒಂಡೆ ಐದ ಹುಟ್ಟಿನ ಇದ್ದ ಕಾರಣ ನಾಗರತಿ ಪಂಪಿನ ಪುದರಂದಿ ಏರಿ ಅಂದೆ ಇದು ಎನ್ನ ಪರಿಚಯನ ಬಂಡೆ ಅಂಚ ಅಂದೆ ನಿಕ್ಲೆ ಪರಿಚಯ ಯಾನಿ ಕೊಡ್ತು ಕೇಳೋದು ಹಾಕೊಂಡು ದಯಕ್ಕೆ ಬಂಡ ಎಲ್ಲದ ಏನಟು ಮುಲ್ಪ ಬೋಂಟಿಗೆ ಹೋಗಿ ಆಂಜನಕ್ಳು ಮಾತ್ರ ಅಂದೆ ಪುಂಜನಕ್ಳು ಎಲ್ಲ ಓದಿಜೇರಿ ಅಕ್ಳು ಮಾತ್ರ ಒಳ್ಳೆಯ ಮೂಲೆ ಅಂಚ ಅಕ್ಳು ತೂಯಿನಕ್ಳು ಎಲ್ಲಿ ದಾನ ಮನ್ಪೇರಿ ಅಲ್ಲ ನಾಗರತಿನ ಇಲ್ಲಡಿಗೆ ಹೇಳೋ ಜನ ತವಣಿ ಬತ್ತರಿಗೆ ಒಂಜಿ ತೋರದಾಯಿ ಒಂತ ಕುದ್ದೆದಾಯಿ ಜನ ವೈದ್ಯರಿಗೆ ಏರಾದಿಪ್ಪು ಸಂಶಯ ಅಂತ ಸಂಶಯ ಹೇಳು ಎಲ್ಲ ಗುಸು ಗುಸು ಶುರು ಹಾಕೊಂಡು ಅತ್ತ ಸುದ್ದಿ ಬರ್ಪು ಅಂಚ ಸುದ್ದಿ ಬರ್ಪುನಂಚಿನ ಹೊರ್ತುಡು ಸಮರ್ಪಕವಾಯಿನಂಚಿನ ಉತ್ತರ ಕೊರಡು ನಾಂಡ ನಿಕ್ಲಿ ಏರು ನಿಂಗೆ ಗೊತ್ತ ಅವಡ ಕೊಡ್ತೀಯ ಬೋಡು ಅಂಚ ಅದೇ ನಿಕ್ಲಿ ಏರು ನಿಕ್ಲಿಗೆ ಅಮ್ಮೆ ಉಂಡ ಅಲ್ಲೇ ಅಮ್ಮೆ ಉಂಟ ಬಟ್ಟ ನಿಕ್ಲಿಗೆ ಇರುವೆರೆಗಳ ಒರಿಯ ಅಮ್ಮೆನಾ ಅಪ್ಪಗಂಡ ಅಪ್ಪೆ ಹೊಡ್ತೀಯನಾ ನಿನ್ನ ಪ್ರಶ್ನೆ ಸಹಜ ಎಂಕ್ಲೆಗೊಂಜಿ ಪಣಿಯರೆಗೊಂಜಿ ಅವಕಾಶ ಅಪ್ಪ ಬೇತೆ ಬೇತೇನಾ ಅಪ್ಪನ ಬೇತೆ ಬೇತೇನ ಬಿರಿವದಾವರೆ ಎಸಳಗಣ್ಣಿನ
ಚಂದಿರಮುಖಿಯೇ ಚಂದಿರಮುಖಿಯೇ ಚಂದಿರಮುಖಿ ನಿಜ ಕಮಲದಳಾಚಿಯ ಸೌಂದರ್ಯದ ಗನಿಗೆ ನಿಜ ಸೌಂದರ್ಯದ ಗನಿಯೇ ನಿಜ ಸೌಂದರ್ಯದ ಗನಿಗೆ ನಿಜ ಸೌಂದರ್ಯದ ಗನಿಯೇ ನಿಜ ಸೌಂದರ್ಯದ ಗನಿಯೇ ಚಂದಿರಮುಖಿನಿ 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 ಕಮಲದಳಾಗಿಯೇ ನಿಜ ಕಮಲದಳಾಗಿಯೇ ನಿಜ ಕಮಲದಳಾಗಿ ಕಮಲದಳಾಗಿ ಕಮಲದಳಾಗಿಯೇ ನೀ ಸೌಂದರ್ಯದ ಗನಿಯೇ ನೀ ಸೌಂದರ್ಯದ ಗನಿಯೇ ಕಂದರ್ಪನು ಭೂಚರದಲ್ಲಿ ಗಾದಿದೆ ಕಂದರ್ಪನು ಭೂಷಣದಲ್ಲಿ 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 ಎಂದನು ಗಾದಿದೆ ಎಂದನು ಗಾದಿದೆ ಎಂದನು ಗಾದಿದೆ ಎಂದನು ಗಾದಿಸಿ ಒಂದೇ ಸಮನೆ ಕೊಲ್ಲುವ ಎಂದನು ಒಂದೇ ಸಮನೆ ಕೊಲ್ಲುವ ಎಂದನು ಒಂದೇ ಸಮನೆ ಕೊಲ್ಲುವ ಕಂದರ್ಪನು ಭೂಚರದಲ್ಲಿ ಗಾದಿಸಿ ಒಂದೇ ಸಮನೆ ಚಂದಿರಮುಖಿ ನಿಜ ಕಮಲದಳಾಚಿಯೇ ನಿಜ ಸೌಂದರ್ಯದ ಗನಿಯೇ ನೀ ಸೌಂದರ್ಯದ ಗನಿಯೇ ನೀ ಸೌಂದರ್ಯದ ಗನಿಯೇ ಹಾ ದಾದ ಅವಸ್ಥೆ ಮಾರ ಅಂದ ಮೇಲೆ ಗುರ್ತಾರ್ಥ ಕೇಳಿ ಹಿಡಿದು ಬುಕ್ಕ ಅನ್ನಂದೆ ಕೊಂಡಂದೆ ಕೊಂಡದಾನೆ ಅಪ್ಪು ಎಕಡೆ ಮುಟ್ಟ ಸರಿ ಇತ್ತು ಇತ್ತೆ ಪೀಂಟಿರ ಶುರು ಅಂತ ಅನ್ನನ್ ನಾನು ಅನ್ಬಿಡಿ ಮನ ನಾನು ಪೀಂಟಂದಿ ಉಪಯೋಗಿಸಿ ಅನ್ನನ್ ಪೀಂಟೋಡೆ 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 ಅನ್ನನ್ ಲೇ ಎಂದು ಕೇಂದ ದೈ ತುಲಾ ವಾನಮನದ ಉಪದ್ರ ಮಾರ ಉಯ್ತ ಉಮಿಲ್ದನ ಉಮಿಲ್ದಾತ್ ನಿಕುಮರಾವ್ ಅಂದ ಜಾಬುಜಿ ಅಂದ ಓ ನಾಗರತಿ ಎಡ್ಡ ಬುದರ್ನಿ ಕೇಂಡಿ ಸತ್ಗ ನಿನ್ನ ಅಯ್ಯನ ಒಂಜಿ ಆ ಯೋಗ್ಯತೆದ ಬಗ್ಗೆ ನಾನು ಆಲೋಚನೆ ಮಾಡ್ಬಿಡಿ ಎಂಚಿನ ಬಾಲೆ ಪುಟ್ನಗನೆ ವೈ ಪೊರ್ಲುಂಡು ತೂದೆ ಆ ನಮನಿದ ಬುದರ್ದಿದ್ದ ಅಲ್ಲ ನೀವು ವಯ್ಯಾರಿ ಉಡುಪು ಅವು ಮಾತ ನಡಪುನಗ ಮಾತ ವಯ್ಯಾರ ವಯ್ಯಾರ ಪಕ್ಕ ಇನಿ ಮುಟ್ಟ ಎನ್ನ ಕಣ್ಣುಡಿ ಅಂತ ಅಂದ ಅಂಚ ಬರ್ಲ ಕಂಟದ ಮೋನೆ ತೂತಿಜಿ ಒಂದು ಬಸತ್ತು ಇಂಚ ಎನಲಕ್ಕಿದ್ದರಗಲೆ ತೂತಿಜಿ ನಿಕ್ಕು ಮುಂಕುಂಡ ಆತ್ಮಲ ತಿಕ್ಕೊಂದು ಬೈತೀರಿ ಮೂಕುಂಡ ಕೆಲವಟ ತಿಕ್ಕೊಂದು ಮುಂಡು ಮೂಕು ಮೂಂಕು ಮುಂಡ ಮೂಂಕು ಎಂಚಿನ ಮೂಕಟನೆ ಗೋಂಕೆ ಮೂಕತಿ ಗೋನಿಡಿ ಗೋಂಕುಲತ್ತು ಉಂಡ ಏತು ಬರಲೊಂದು ಕಂಡ ಅವು ಸಂಪಗೆ ಪಂಪೈಗೆ ಪಂಪ ಎಂದಿನ ಸಂಪಗೆ ಸಂಪೈಗೆ ಸಂಪೈಗೆ ಸಂಪೈ ಗೊತ್ತಾಂಡ ನೆನ್ನ ತು ಈ ಸಾತಿಗೆ ಎಂಕ್ಲೆಗೆ ಒಂದು ಸಂಪಾಯಿ ಸಂಪಾಯಿ ಅಂದ ಸೆಕೆಟ್ಲ ಅಂದ ಅನ್ನ ನೀಳನಾಸಿಕ ನೋಡ್ಬೇರೆ ಕಾಲ ಒಬ್ಬರಂದ ನೀಳನಾಸಿ ಉದ್ದದ ಮುಂಕು ಕಣ್ಣು ಕಣ್ಣು ಬರ್ಲು ಬರ್ಲಿ ತೊಲಗಾರ ಹೊರ ಮುಚ್ಚಲಾಗಿ ಕಣ್ಣು
ಆ ಮುಚ್ಚಿನ ಉಡುಪಿನ ಮುಚ್ಚುದು ಬುಳದಾನಗ ಪೂದಲ ಅಂಚಿನ ತಾಮರದ ಎಸಳದ ಲೆಕ್ಕ ಒಕ್ಕನಮ ಪುರ್ಪುನು ತುಯ್ಯನ ಪುರ್ಪು ಪುರ್ಪು ತುಲ ಓ ಬಲೆ ಮಂಗ ಕಣ್ಣು ವಿತ್ತಿಪ್ಪು ನೆಂಚಿನ ಹುರುಬು ಹುರುಬು ಐನೆಂಕ್ಲ ತುಳುಟಂಚನೆ ಅನ್ಪುಣ ಅಂಚ ಐನ ಪೂರ ಸುದೇಶ್ ನಿನ್ನ ಬಿಮ್ಮನು ತೂನಗೊಂಡತೆ ಆ ಬಿಮ್ಮದ ಉಲಾಯಿ ತೆಂಗುದು ಕುಳಿದಿತ್ತು ನಾವು ಎಂಚಿನ ಎಲ್ಲಿ ಹತ್ತು ಕೂಲಿ ಆ ಕೂಲಿ ಆ ಬಿಮ್ಮ ಒಟ್ಟು ಮಣ್ಪೆ ಇತ್ತು ಇನ್ನ ಮೋನ ತುನಗ ಎಂಕಾಯಿ ನೆಂಚಿನ ಖುಷಿ ಬೇತ ಒಟ್ಟಾರೆ ದಯಗೊಂಡೇನು ಪುಗರ್ನಿದೆ ಗೊತ್ತ ಪುಗರ್ನೆತ್ತು ತುಯಿನೆ ನೆಂಕ್ಲು ಒಂದು ನಗರತಿ ಎನ್ನ ಪುದರ್ ಗೊತ್ತಿಜ್ಜಿ ಗೊತ್ತಿಜ್ಜತಿ ಚಂದನೆ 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 ಕಂಬೆನ ಕೇಳೊಂದಿಜ್ಜಿ ಗಿರಿಯಣ್ಣಿ ಗಿರಿಯಣ್ಣಿ ವಾ ಗಿರಿ ಗಿರಿಯಣ್ಣಿ ಅಂಚಾದ ಮಾಡ ಗಿರಿಧರೆ ಗಿರಿಧರೆ ಅತ್ಯ ವಾ ನಮ್ಮನೆ ಉಪದ್ರ ಮಾರ ಏಪಲ್ ಕಿರ್ಮಣ ಏಪಲ್ ನಾವು ಉಪದ್ರ ಮಾರ ಓಲ್ ಕಿವಿತಾವನ ಮೂಲ ಓಲು ಉಪದ್ರ ಓತ್ ಕಿರು ಬಂಡ ಮಾರ ಇಂದು ಬಂಡ ವಿಷಯ ನರಕ ಆ ಮಿತ್ತಿತ್ನ ತಿರ್ತಿತ್ನ ಆಗ ಉಪದ್ರ ಬರೋದು ಅಂತ ಏಯ್ ತಾರೆ ಬರೇನಾ ತಾರೆ ಬರೇನಾ ಏರು ಮಿತ್ತಿಯರು ಮಿತ್ತಿತ್ನ ಆಯ್ತು ತಾರೆ ಮಿತ್ತು ಬೈನ ಆಯ್ತು ತಾರೆ ದೆಪ್ಪರ ಬೈನ ಆಯ್ತು ಮಿತ್ತಿತ್ನ ಏರು ಏರು ಈ ಜಕ್ಕಟ ಜವಣೆರೆಗೆ ಇಂಜಿ ಪುಣ್ಣರ್ತಿನ ತೂದಾನಗ ನಮ್ಮನೆ ಅಪ್ಪನೆ ಗೊತ್ತಾಂಡ ಗೊತ್ತಾನ್ ಕೊರ್ಲುದ ದೇವೇನತ್ತ ಅಂದು ಹನುಮತಿ ಹನುಮಂತಿ ಮಿತ್ತಿತ್ನ ಹನುಮಂತಿ ಇಂಕೊಂಜಿ ತಿರ್ತಿ ಅನ್ನೊಳ್ಳೆತ್ತ ಅಂದಿ ಇಂಕೊಂಜಿ ವಾ ನಮ್ಮನೆ ಉಪದ್ರ ಬರ್ಪನೆ ಅಂತ ಅನ್ಮಾರ್ ಮರ್ತು ಮಾತಾಡ್ತೀನಿ ಓ ಲಗುನಾತಿ ಅಂಡ ಗುಣ ತಿಕ್ಕೊಂಡು ಅಂಡ ಮೂಲೆ ಅದು ಮೂಲೆ ರಣಿ ಬೇಕು ಪೂರ ಆ ನಮ್ಮನೆ ಆದಿತ್ತು ಅಣ್ಣ ಸರಿ ಸರಿ ಮಂತೊಂದು ಬಂತೆ ಎನ್ನ ಬೆರಿಕ್ಕಿ ಮೇರೆಗೆ ಶುರುವಾಯಿ ಅವು ಬಾರಿ ಒಂದು ಐಟ್ಟು ಪೂರ ಅಂತ ತೊಂದಿ ಕೊಂಚ ಮರ್ಕ ಏನು ಉಂಟ ಓ ಯಾನ ಡಬ್ಬಗಳ ಲೆಕ್ಕದೆ ನೀರು ಮುಚ್ಚಿನ ಬೊಕ್ಕ ಮರ್ಕ ಅಣ್ಣ ಎಂಕ ಮರ್ಕಮೆ ಮರ್ಕಮೆ ನಾನು ಅಣ್ಣ ಎಪ್ಪುಗಿದಿತ್ತು ಎನ್ನು ವಿಷಯ ಎನ್ನು ಬಿಟ್ಲಿ ಅಂಚ ನಾಗರತಿ ನಾಗರಕ ದಾಲಜಿ ಬೇತು ದಾಲಕ್ಕೆ ಬೇದಾಲಜಿ ಬೆಂಕ್ ಬಾಜಾರ್ಗ ಸರ್ಗೋರಿಯ ಬಾಜಾರ್ಗ ಅಂಚಾಂದ್ ಬಚ್ಚೆಲ ಮಾಜಿಂಡು ಬಚ್ಚೆಲ ಮಾಜಿಂಡು ಅಂಚಾಂದ್ ಹೊಂಡದು ಎಣ್ಣೆ ಬಡ ಕರೆಕ್ಟ್ ಎಣ್ಣೆ ಬಡ ಕರೆಕ್ಟ್ ಎಣ್ಣೆನ ಚೂರು ಬರಿ ಗುಂತಿಗೆ ಇದು ಗಾಡಿ ತುಂಬುವಾಡು ನಿರ್ಧಾರ ಸುತ್ತುವಸನಲ್ಲೇ ಸುತ್ತುವಾರು ನೋಡಿ ಏರ್ಲಿಕ್ಕೆ ಅದಕ್ಕೆ ನಮ್ಮ ಇಲ್ಲ ಆರು ಬಂಡ ಸರಿಯಾಗಿ ಬಕ್ಕ ಮುಟ್ಟುಗಣ ಅದನ್ನ ತಿರ್ಗೊಂದಿಪ್ಪ ಗುಂಜಿಗಳಿಗೆ ಸುಖ ಕೊರಿಯಲ್ಲ ಐಕು ಬಡದಿ ಇಟ್ಟು ಸುತ್ತು ಬಂದಿಲ್ಲ ವೈದ್ಯರು ಬಂದ ಕಾರಣಕ್ಕೂ ಇಲ್ಲ ಕೊಲ್ಲಾದು ಬಾದಲಿಗೆ ನೀರು ಕೊರಿಯೇ ಕೊರಿರ ಬಲ್ಲಿತ್ತೀನಿ ಯಾನು ಆ ಬದಿ ನೀರು ಕೊರ ತಪ್ಪಾಂಡು ಆ ನೀರಿಗೆ ಒಂದು ವಿಷಬಾರ್ದುಂಡ ఆయన ಪರದ ನಿಕ್ಲು ಸೈತ್ವಾರಂಡ ವಿಷಬಾರ್ದ ಇಲ್ಲಾಡಿಗೂ ಎಡ್ಡಾತು ನಾಲ್ಕು ಕೊಂಡೋಗ್ಲು ಮರ್ಯಾದೆ ಬದುಕುದು ಬೇರೆ ನಿಕ್ಲೆ ಲೆಕ್ಕದ ಹಣೆ ಬರೆ ಗಟ್ಟಿನಕ್ಲು ಮಾನ ಗಟ್ಟಿನಕ್ಲು ಮರ್ಯಾದೆ ಸಹಿತನಾಗ್ಲಿ ನಿಕ್ಲು ಇಚ್ಚಿನ ನಾಯಿರುದು ಗೊತ್ತಿದ್ದಾನೆ ಮರ್ಯಾದೆ ಕೋಯಾರು ಮರ್ಯಾದೆ ಪಡು ನಾಯಿ ಬಣ್ಣಪ್ಪ ಮರ್ಯಾದೆ ನಾಯಿ ಐದು ಹೆಚ್ಚಿಗೆ ಮಾಡ್ತಾರೆ ದಾನ ಬಂದೆ ನಿಕ್ಲ ವ್ಯವಹಾರ ಸರಿಯಾಗಿ ನೀದು ಮುಳ್ಕೊಂಡು ಪೋಯಾರು ವ್ಯವಹಾರ ಅವಾಗ ವ್ಯವಹಾರದ Thank you.
ಅಂಚ ಬರ್ತಿನ ಬೊನ್ನಿ ಆದತ್ತಿ ಮರ್ಯಾದೆ ನಾಡಲ ಮರ್ಯಾದಿದ ಬೊನ್ನಿ ಆದ ನಮಗೆ ಸುಕ್ಕಲ ಸುಕ್ಕರಿಲ್ಲ ಒಳ್ಳೆ ಬೊಯ್ಯ ಬೊಯ್ಯ ಬರ್ಚಿಯ ಬರ್ಚಿಯ ಧರ್ಮ ಎಸಿಗೆ ಬರೋದು ಬಲ ಒಂದು ವಿಷಯ ಬರ್ಚಿ ನಮಗ ಏ ಗಂಡ ಒಬ್ಬರಿಗೆ ಅರ್ಪಣಾಚಾಯಿ ಒಂದಿನ ಕನ್ನ ಮಾತು ಸೇರಿದೆ ಬೇರೆ ಸುನಿ ಮಾತು ಬಲ ಆಪತ್ತು ಗಾಯನ ಮಿತ್ರ ಐಕ್ಯ ಮಿತ್ರ ಓ ಆಪತ್ ಬಾಂಧವ ಆಪತ್ತಂದವು ಆಪತ್ತಂದವ ತುಮಾರ ಯಾನ್ ಎನ್ನೆ ಯಾನತೋ ಏನಂಚನ ಚಂದನೆ ಇಂಚಿನ ಒಂಜಿ ಬೇಲೆನು ಅನ್ಪುಣ್ಣ ಖಂಡಿತ ಸಾಧ್ಯ ಕೆಲವು ಸರ್ತಿ ಅಂಚನೆ ಎಂಚಾಪುಡು ಕೆಲವು ಜನೊಟ್ಟಿಗೆ ಸೇರಿದಾನಾಗ ಇಂಚಿನ ವ್ಯವಸ್ಥೆ ಎಲ್ಲ ಪೂರ ಆಪುಡು ಮಾರೆ ಇಜ್ಜಿನಾಂಡ ಈತ ದಿನ ನಿನ್ನ ಮನಸ್ಸಿನ ಇಂಚಿನ ಪೂರ ಬರಂದು ನಾವು ಇನಿ ಬತ್ತನ ನಾಂಡ ಐಕ ಕಾರಣ ಇಂಚಿನ ಗೊತ್ತುಂಡ ತಿಂದದು ತಿಗಲೆ ಬಲ ಪದೆತ್ತ ಗೊತ್ತಾಡದ ಇತ್ತೆ ಸರಿ ಐದು ಅಂತ 4 ಬಾಕಿಲ ಆನೆ ಬಾಕಿಲ ಒಯ್ತೊಟ್ಟಿಗೆ ಸೇರಿದ ಕಂಜಾಲತ್ತಿ ನಂಚ ನಾನು ಇಂಚಿನ ಚಂದನೆ ಇನಿ ಇಂಚ ಅವಡು ನಾನ ಹಾಲು ಮಲ್ಪಡಿಯ ಇರಿ ಹಾಲು ಮಲ್ಪೊಡು ಎಡ್ಡೆಂದ ನಕ್ಲಿನ ಹಾಲು ಮಲ್ಪೆರೆ ಬಾಯರವಲ್ಲಿ ಎಡ್ಡೆಂದ ನಕ್ಲಿನ ಏಪಲ ಎಡ್ಡೇ ಬಿಡುಡು ಐಕ ಬಂದ್ಬಿಡಿ ಮಿತ್ರೆ ಬಣ್ಣ ಎಂಚೆಪ್ಪೊಡು ಆಯ್ ಹಾಳು ಸಾದಿದೆ ಪೋಪುಡು ನಾಡ ಸರಿ ಸಾಧ್ಯ ಪೋಪ ಒರ್ಚಿ ಒಂಡೆ ನಿನ್ನೊಟ್ಟಿಗೆ ಸೇರದಿಂಬಿ ಇಂಚಾವೇ ನೀನು ಯೋಚನೆ ಮನ್ಕೊಡ್ಚಿ ಒಂಜಿಗಳಿಗೆಡೆ ಇಂಚ ಪೂರ ಆಯ್ ಮಲ್ತೆ ನನ್ನ ಒಂತೆ ದಿನ ಇಂಚ ಮಲ್ಪೆ ಐನ ಬಗ್ಗೆ ಯೋಚನೆ ಮಲ್ಪನ ಬರ್ಚಿ ಇತ್ತೆ ಎಂಚಲ ಕಾಡಿಡು ಒಂಜಿ ಇಂಚಿನ ಪೂರ ವ್ಯವಸ್ಥೆ ಆಂಡತ್ತ ಕುಲ ತಪ್ಪು ಬೇಗ ಮುಟ್ಟುದು ನಾನು ಈ ಕಾಡಿಡು ಗೊತ್ತಿಗೆ ಸೈತಿನಿ ಮತ್ತೆ ನಾಟು ಒಂಜಿ ಚೂರು ಯಾನು ಬರ್ಪುನ ಕಡೆಸುದುನ ಮುಲ್ಪ ದಾನೆ ಮಾತಾದು ಇತ್ತೆ ಈ ಸಹ ಗೊತ್ತಿಪ್ಪುನೇರಿಗೆ ಒಂಜಿ ಆಯ ಏನೆಗೆ ಆ ಸೊಂಬ ನಿನ್ನೊಟ್ಟಿಗೆ ಸೇರ್ಕೊಂಡು ನೀವು ಉದರ್ದಿಕ್ಕಿ ನಿಂಗೆ ಅವನು ಬೆರ್ಮರಿಗೆ ಒಂಜಿ ಆಯ ಒಂಜಿ ಆಯೆ ಪನುವೆ ಪನಯ ಎಂದು ಪನಯ ಅದು ಪನುವೆ ಎಂದಲ್ಲ ಬುದ್ಧಿ ಮತ್ತೆ ನಿಕ್ಕೊಂದು ಬೋಡಿತ್ತಲ್ಲ ಯಾನ್ ಸತ್ಯ ಯಾನ್ ವೈಟ್ಲ ಇಜ್ಜ ಮಾರೆ ಯಾನ್ ಧರ್ಮಕ್ಕೂ ನಾಡು ತೆಗೆದು ಎಂಕ್ ವಿಷಯನೇ ಗೊತ್ತಿಚ್ಚಿ ನಿಮ್ಗೆ ನಡ್ಪಾರ್ದು ದಾಲ ಗೊತ್ತು ದಾಲ ಗೊತ್ತಿಚ್ಚಿ ಮಾರೆ ಯಾರಿಗೆ ಪಂಡೆ ಒರ್ಚಿನ ಪಂಡಗೆಂಜಿ ಇತ್ತೆ ಹೆಂಗ್ ಮಾಡೋದಿಲ್ಲ ಬೆರ್ಮರಿ ಮುಲ್ಪ ಇಸಯ ಗೊತ್ತಿಪ್ಪುಣ ನಿಕ್ಕ ಆಯಾಗ ಮುಜ್ಜನ ಆಯಡೊಂಜಿ ಪಂಡ್ ಆ ಪೊಣ್ಣನೊಂಜಿ ಕಾರು ಪತ್ತುನೊಂಜಿ ವ್ಯವಸ್ಥೆ ಮಂತದ್ದು ಒಂಜಿ ಮುಲ್ಪ ಪಡ್ದು ಪಿದರ್ದು ನಮ್ಮ ಬೇಗ ಅರಂತನೆ ಗೆತ್ತೋಡು ಒಂಜಿ ಕಾರು ಪತ್ತೆರೆ ಬಂದು ಇಂಚೆಲ್ಲ ಮುಗಿತು ಒಂಜಿ ಬೇಲ ಒಂಜಿ ಕಾರ್ ಬತ್ತೋಲಿಯ ಬೇಗ ಮುಟ್ಟೋಡಿತ್ತೆ ಬೇಗ ಮುಟ್ಟೋಡು ಅರಮನೆ ಒಂಜಿ ಕಾರ್ ಬತ್ತೋಲಿಯ ಬೇಗ ಮುಟ್ಟೋಡು ನಮಗೆ ತರ ಎಂಚಿನವು ಕಾರು ಪತ್ತೆರೆ ಕಾರು ನವ್ವೆ ಕಾರ್ ಪತ್ತೆ ಬೇಗ ಅರಮನೆ ಸೇರು ನಾವು ನೀವು ನಿಲ್ಬೋದು ಬೋಲು ಪೊಣ್ಣನಿಯ ಮರ್ಲರ್ ಲೆಕ್ಕ
ಮ್ಯಾಪ್ಗೆ ಏನದು ಅನ್కున్నారు ಹೆಚ್ಚಿನವು ಮ್ಯಾಪ್ಗೆ ಏನದ ಮಾಪುಕೇನು ಅಂತ ಮಾಪೇರ ಬನ್ನಂದು ಹಾ ಮಾಪೇರ ಬನ್ನ ಹೆಚ್ಚಿನ ಮಾಪೇರ ಇಮೇಲೆ ತಪ್ಪುನ ಮಾಪೇರ ಓ ತಪ್ಪು ಮಾಪೋಣ ಆಳ್ದ ಬರೋದು ಬಣ್ಣನ ಅನ್ನನ ಬಂಡೆ ಆಗಿನ ಬುಡುಪುಡಿಯ ಮಾರ ಏನು ನಿಕ್ಕಲ ನೆಟ್ಟಿ ನಾ ಡುಟ್ಟಿ ಏನ ಕರ್ಮದ ನಿಕ್ ಗಾನಗೊರ್ಲಾಗಾತೀನಿ ಗೊತ್ತಾಂಡಿಗೆ ಹಾಗೆ ಗೊತ್ತಾಂಡಿ ಸೇವತ್ ಅಂದಾಜಿ ಮಂತಿ ಅಂದಾಜಿ ಮಂತಿ ಒಟ್ಟಿಗೆ ನೆಲ್ಲ ಸೇರ್ಸದ ಅಂಡೆ ಅಂಡೆ ಜಾನ್ ಬಿಡು ಅಂಡೆ ಜಾನ್ ಮತ್ತೆ ಎಲ್ಲ ತಪ್ಪಾಗಲಿ ಯಾನು ಇಲ್ಲ ಇದಲ್ಲ ಮನೆ ಮಾಡಿ ಯಾರು ನಿನ್ನದ ಎರಡು ವೈದ್ಯ ಏನೋ ಇಲ್ಲ ರಾಜು ದೆಪ್ಪಗನ ಎಂಚ ಆಯ್ನವಾದ ಪೋಳು ಅವೇ ರಾಜಿನ ದೆಪ್ಪುಗಾದ ಹೇಳ ಬನ್ನೇನು ರಾಜು ಬತ್ತನ ನಾಲ್ನೇ ಜನ ಆಪನು ರಾಜು ಬತ್ತಲ ಎಪ್ಪಡ ಬರ್ತಿ ನಮ್ಮನೆ ಅತ್ಯ ರಾಜು ಬತ್ತಲ ಮಂಗ ಆಪನ ರಾಜಿಟ್ ಆಯ್ನವಾದ ಪೋಳು ದಾದನ ಅಂದ ಐಕ್ಯ ಅಲ್ಲ ಕಾರು ಬರ್ತದೆ ಅಲ್ಲೊಂಜಿ ಕ್ಷಮೆನ ಕೇಳಿದ್ರೆ ನಮ್ಮ ಆಯ್ನದ ಬೇಗ ಪಿದಡ್ಗಾರ ಅದು ಕಾತೋದಲ್ಲಿರ್ಬೋದು ಮರ್ಯಾದೆ ಪ್ರಶ್ನೆ ಎತ್ತ ಮಾರೆ ನಮ್ಮ ಮರ್ಯಾದೆ ಏರಿ ಗೊತ್ತಿಪ್ಪುಡಿಯ ಕಾಡಿನ ಕೆಲವು ಸತಿ ಅಂಚನೆ ನಮ್ಮ ಎತ್ತರಗು ಏರಡು ನಾನು ಆ ತೀರ್ಥದಕ್ಕೆ ಬರ್ಪಣ ಬಗ್ಗೆ ಯೋಚನೆ ಮನ್ಕೊಟ್ಟು ಹೋಯ್ ನಡೆದು ಬುಕ್ಕ ನನ್ನ ಬಿತ್ತು ಬೋಯ್ನುಗ ತೀರ್ಥ ಜಪ್ಪರ ಒಂಜಿ ಕಾರು ಬರ್ತದೆ ಒಂಜಿಗಾರ ತಿಂದಿ ರಡ್ಡಿ ರಡ್ಡು ಬಂತು ನಮಗೆ ಒಂಜಿಗಾರ ಬಂತು ಒಂಜಿಗಾರ ಹೆಂಚಿನ ಪಡು ಒಂಜಿ ಕಡೆತ ಬರ್ತೀವಿ ಮೆಡಕೆಂಡು ಪದ್ಮಣ ಮಿತ್ರತ್ವ ನಮ್ಮ ಇಂಚನೆ ಒರಿಯೋಡು ನಿಂತ ಆ ಇಸೆಯನ್ನು ಮದತ್ತದ ಬಿಡು ಯಾನ್ ಮದಪ್ಪೊಡು ನಾಂಡ ಆಲ್ನ ಕಾರು ಪತ್ತದ ಕ್ಷಮೆನಿಕೇನು ಇಜ್ಜಿಂದಾಂಡ ಕೈಟ್ ಸುರಿಯಾಂಡಲ ಪತ್ತದ ಆಲ್ಡ ಮಾಪುನಿಯಾನ ಆಯ್ ಪೋತೆತ್ತ ಸಾದಿದಿ ಆಯಡ ನನ್ನಾಲು ಒಂಚೂರು ಎಡ್ಡೆ ಆಯರ ಪನ್ ಈ ಎಲ್ಲ ಮಿತ್ರಿ ಒಂಜೆ ಕುಟುಂಬ ಓ ಆಯ್ ಓಲ ಬಲಿತ್ತೆ ಸ್ವಾಮಿಲಿ ನೋಡ ಸ್ವಾಮಿ ಮಿತ್ರಿ ಸ್ವಾಮಿಲೇರಿ ಸ್ವಾಮಿಲೇರಿ ಸ್ವಾಮಿಗೆ ಪಟಪುಲಾಗಿ ಮುಂದಕ್ಕೆ ವೀರಾನಿ ನಾರೆಲ ಸುತೆಯ ಮಾನವ ಕಾಯ್ದೆ ಶೂರತನದು ಕಾದಾಡಿ ಮಾರು ಹೋದೆನು ನಿನ್ನ ಶೌರ್ಯ ಸಾಗತಗಿಂದು ವೀರನೇ ನಿನಗೆ ನಮಿಪೇ பண்டித்தியான மனசார தேவரண்டி எண்ணிக்கு போயினக்கு எனக்கு மூணு பழத்துக்கிட்டய்யா இது ஏருந்து ಗೊತ್ತಾಯಿ இது ஏறா தாத்தா அந்த கொத்தி யானி ஏருந்து இது கேட்டுள்ளார் ಈ ಊರ್ದ ಗುರು ಈ ಕಾಡ್ದ ಗುರಿಕಾರೆ ಈ ಇಲ್ಲದ ಯಜಮಾನಿ ಅವು ಕೊಣ್ಣು ಅವು ಎನ್ನ ಮಗಳು ಬುಧರು ನಾಗರತಿಯಿಂದ ಅಲ್ಲ ಬುಧರು ಹರಿಪೊರ್ಲುದ ಬುಧರು ಓ ಬಾರಿ ಪೊರ್ಲದ ಬುಧರ್ದಿಯರ್ನ ಕಾರಣ ಉಂಟಾಗಿ ಅಲ್ಲಿ ಪರಕೆಡು ಹುಟ್ಟಿನ ಬಾಲೆ ಪರಕ್ಯದ ಬಾಲ ನಮ್ದು ಪರಕ್ಯದ ಬಾಲತ್ತು ಮೂರು ನಾಗದೇವರಿಗೆ ಪರಕೆ ಬಂದಿರ್ತಾರ ಆಲೊಂದು ಪೊಣ್ಣು ಬಾಲೆಯನ್ನು ದೇವರನ್ನ ಕೈಗೆ ಕೊಡ್ತೇನೆ ಸರಿ ಆಲೆಂಗೆ ಮಾನಮಲ್ಲೆ ಮಗ ಆತ ಈ ಮರ್ಯಾದೆಗೆ ಮೂರು ಕೂಡುದು ಬಂಡದಾಲೆಯನ್ನು ಬಿಡ್ತೀನಿ ಏರ್ಲೆಗ್ಲೆ ಮುಗಿರೋ ಇದ್ದಿ ಎಂಟಿಲ್ಲ ಮಾನವರಿಪಾಯಿನ ಪ್ರಾಣವರಿಪಾಯಿನ ಈರು ಏರಯ್ಯ ಈರು ಹೊಸ್ತು ಬರ್ತಿದ್ದಾರೆ ಎನ್ನ ಪಲಪನ ಪರಮೋಗದ ಕುವರನಾಗಿಗೆನು ಪದ್ಮರಾಜನು ಅರಿತುಕೊಳ್ಳೆ ಕರೆವರೆಂದನು ಪದ್ಮರಾಜನು ಅರಿತುಕೊಳ್ಳೆ ಒಂದು ಬಯಕೆಯ ನುಡಿವೆ ಕೇಳಿರ ಸುಂದರಿ ಮಣಿ ದರಳೆಗೀಗೆಯ ಚಂದ
ಅರಸುಲೆ ಏನನ್ನು ಏರು ಎಂದು ಕೇಳೊಂದುಲ್ಲಾರು ಹಾ ದೇವರ ಎಂದು ಬಂದದ್ದು ಸಂಬೋಧನೆ ಮಲ್ತೊಂದಿಲ್ಲ ಅನ್ನೊಂದು ದೇವರತ್ತಯ್ಯ ಓ ಬಂಗಾಡಿ ಬೂಡುದ ಅರಸು ಹಾ ನಾ ಮೋಕೆದ ಮಗೆ ಕೊರ ಕೈ ಮುಗಿಯಂಡಯ್ಯ ಪದ್ಮರಾಜೆ ಎನ್ನ ಪುದರ್ ಆ ಅರಸು ಮಗಿ ಗುರು ಮಟ್ಟೊಟ್ಟು ಬೋಡ ಬೋಡ ಐನಂಚಿನ ವಿದ್ಯೆಲೇನ ಮಾತ ಕಲ್ತದು ಓ ಐನೆಡ್ದು ಬುಕ್ಕ ಹಾ ಬೋಂಟೆದೇರ್ಗ ಅಂದು ಮನಸಾಂಡೆ ಹಾ ಅಂಜ ಮಿತ್ರನೊಟ್ಟಿಗೆ ಕೂಡುದು ಹಾ. ಬೋಂಟೆಗೆ ಏನು ಭಕ್ತನಾಯಿ ಅಪ್ಪ ಮೆಕ್ಕಳು ಅರ್ಜನಿತ್ನಕು ಮಿತ್ರನಕು ಮಿತ್ರನಕ್ಕೆ ಹಾ ಹಾ ಒಂಜಿ ರೀತಿಯ ಮಿತ್ರೆ ಹಾ ಒಂಜಿ ರೀತಿಯ ಮೆಗ್ಗೆ ಎಂದಲ ಪನೋಲಿ ಹಾ, ಹಾ. ಆ ರೀತಿದ ಇಂಕಲ ಬಾಂಧವ್ಯ ಎಲ್ಲ ಉಂಡು ಹಾ. ದಾದ ಮನ್ಪುಣೆ ಮಲ್ಲೆ ಓ ಒಂಜಿ ಕೈಟ್ ಐನ ಬಿರಲಿತ್ತನ ಹಾ. ಒಂಜೆ ಲೆಕ್ಕ ಇಪ್ಪುಂಡ ಒಪ್ಪ ಬಿಟ್ಟಿನ ಮೆಗ್ಗೆ ಪಲ ಲೆಕ್ಕ ಇಪ್ಪುಜಿ ಅತ್ತೆ ಅಂಚನೆ ಅಂಚನೆ ನೀರೆಂತು ಮನ್ಪಾರು ಖಂಡಿತ ಓ ಅಂಚನೆ ಹಾ. ಒಟ್ಟಿಗೆ ಬತ್ತನಂಚಿನ ಎಂಕಲ ಹಾ. ಆಯನ ಕೈಡ್ದು ಇಂಚಿನ ಘಟನೆ ಆಯನಕ್ಕೆ ಸುರುಕಾದ ಕ್ಷಮೆನೆಯಾನಕ್ಕೆ ಏನೊಂದುಲ್ಲೆ ಹಾ ಹಾ ಅತ್ ಮಾತ್ರ ಅತ್ತೆ ಓ ಈ ಕಾಡಿಡ ಓಲ ಇತ್ತು ನಂಚಿನ ಹಾ. ಒಂಜಿ ಎಟ್ಟೆ ಸೊತ್ತಿತ್ತು ನಾಂಡ ಹಾ. ಅವು ಸೇರೋಡಾಯಿನ ಓಡೆ ಬಲ್ಲೆಗೆ ಅವು ಎಟ್ಟೆ ಸೊತ್ತಿತ್ತಿನ ಸೇರಿಡಾಯಿನ ಅರಮನೆ ಕಂದು ಲೆಕ್ಕ ಅಂಚನೆಗೆ ಹಾ. ಈ ನರಮನೆಗೆ ಮದಿಮೆ ಪನ್ಪುನವು ಮಿತ್ತ ಮಿರಿಲೋ ಕೊಡು ಆ ಪುಂಡಿಗೆ ಹಾ ಐನೆಡ್ದು ಬುಕ್ಕ ಈ ಲೋಕೊಡು ಹಾಕ್ಲಿನ ತೂದಾನಾಗ ಹಾ. ಒಂಜಿ ರೀತಿಯ ಬಾಂಧವ್ಯ ನಮ್ಮಡ ಪುಟ್ಟುಂಡು ಈ ನಮ್ಮನೆ ದಾತೆಗೆ ಪಾತೇರುವರನ್ನು ಹಿಂಗ್ ಗೊತ್ತಾಯ್ತು ಕಾರಣ ಉಂಡು ಓ. ಬೇತದಾಲತ್ತು ಹಾ. ಈರ್ನ ಮಗಲು ಹಾ. ಮಾನುಗುಬೋಡಾದ ತನ್ನ ಪ್ರಾಣನೇ ಕುರಿಯ ದುಂಬಾಯಲು ನಾಂಡ ಹಾ. ಅಲ್ಲ ಗುಣನು ನಡತೆನು ತೂದಾನಗ ಹಾ. ಅಲ್ಲಿನ ಮದಿಮೆ ಉಡು ಎಲ್ಲ ಉಡಲು ಪಂಡೊಂದುಂಡು ಎಂಕ್ಲು ಪಾಪದಕ್ಲಯ್ಯ ಹಾ. ಎಂಕ್ಲಡ ಬೇತೆ ದಾಲಜ್ಜಿ ದೇವೇರು ಕೊರ್ನ ಮಾನ ಮಾತ್ರ ಒಂಜಿ ಇಪ್ಪುನು ಹಾ. ಐನು ಪ್ರಾಣ ಎತ್ತಿಲ್ಲ ಕಾತೊಂಡು ರಕ್ಷಣೆ ಎಂಕ್ಲು ಅವೇ ಸಂತೋಷ ಅದಕ್ಕೆ ಏನೊಂದಿಲ್ಲೆ ಓ. ಈರ್ನ ಮಗಲು ನಾಗರತ್ತಿನ ಈಗ ಮದಿಮೆ ಮಲ್ತು ಕೊರ್ಪಾರೆ ಇರೆಗೆ ಮದಿಮೆ ಮಲ್ತು ಕೊರ್ಪಾರ ಭಾರಿ ಮಲ್ಲ ಒಂಜಿ ಪಾತೇರಿ ದಯೆ ಸ್ವಾಮಿ ಹ್ಮ್ ಈರುಂದು ಕೇಂದಂಚಿನ ವಿಷಯ ದಾಯೆಗೆ ಈ ಅಂಕಲು ಕಾಡಿಡಿಪ್ಪುನಕು ಹಾ. ಈರು ನಾಡಿಡಿಪ್ಪುನಾರು ಸರಿ. ಈರು ನಾಡುದ ಅರಸು ಎಂಕಲ ಕಾಡುದ ಗುರಿಕಾರ ನಮಗಲಾಲು ಹಾ. ಯಾನು ಗುರಿಕಾರೆ ಆರೆ ನಮಗಲ್ ಇಂದು ಓಡೆಗೆ ಸರಿಯಾಪುಂಡ ಆನೆಗಿಲ್ಲ ಏನೆಗಿಲ್ಲ ಜತೆ ಮಲ್ತಲೆ ಕಾಪುಂಡ ಅಂದ ಮದಿಮೆಗೆ ವನಸ್ಸಿಗೆ ಲಡಾಯಿಗೆ ಲೆಕ್ಕ ಪೂರ ಸಮಾನತೆ ಬೋಡು ಒಂದು ತೆರಿನಕ್ಲು ಪಂಡೇರು ಹಾ. ಅಣ್ಣ ಒಂಜಿ ಸೇನಿಯಾನು ಪನ್ಪೆ ಎಂಚ? ಅಕ್ಕಸಡು ನೇಸರ ದೇವರು ಪುಟ್ಟೇರು ಹಾ. ಕೆಸರುಡೊಂಜಿ ಕಮಲ ಪುಟ್ಟುಂಡು ಹಾ. ಆ ಪೊರ್ತುಡು ನೇಸರ ದೇವರು ಉದಿತದಾನಗ ಹಾ. ಕಮಲ ಅರಳುಜಿ ಹಾ. ಅಪ್ಪಗಂಡ ಕೆಸರುಡಿಪ್ಪುನ ಕಮಲ ವಂಡದು ಹಾ. ನೇಸರ ದೇವರು ಉದಿಪನೆ ಇಪ್ಪೇರ ಅವು ಇಜ್ಜಿ. ಅಪ್ಪ ಅರಳನೆ ಇಪ್ಪುಂಡ ಅವು ಇಜ್ಜಿ. ಐಕೊಂಜಿ ರೀತಿದ ಬಾಂಧವ್ಯ ಪನಪುನ ಇಪ್ಪುಂಡು ಹಾ. ಐಕ್ಯ ಸುರುಕಾದ ಪನ್ನೆ ಓ. ಮಿತ್ತ ಮಿರಿಲೋ ಕೊಡು ಮದಿಮೆ ಪನಪುನವು ಆ ಪುಂಡುಗೆ ಹಾ. ಈರ್ನ ಮಗಲಿನ ತೂದಾನಗ ಓ. ಉಡಲು ದಿಂಜಿದ ಯಾನು ಪನೊಂದುಲ್ಲೆ ಹಾ. ಮದಿ ಒವೇ ರೀತಿದ ತೊಂದರೆ ಬತ್ತಲಾಯ್ಕಿ ಯಾನು ಹೊಣೆ ಆದಿಪ್ಪೆ ಯೋಚನೆ ಮಲ್ಪಡೆ ಅರಸು. ಈರೆಗೆ ಮನಸ್ಸು ಇತ್ತು ನಾಂಡ ಈರ್ನ ಮಗಳೇ ನಿಂಗೆ ಮದುವೆ ಮಲ್ತು ಕೊರ್ಲಿ ಅರಸುಲೆ ಯಾನೇ ಬಂಡ್ರೆ ಹಾಕುಂಡಿ ಆಹಾ. ಈರೆಗೆ ಮನಸ್ಸಾತಿನಿ ಏತ ಎನ್ನ ಮಗಳಿಡತ್ತ ಸರಿ ಎನ್ನ ಮಗಳಿಗೆ ಮನಸ್ಸು ಈರ್ಟಾತಂದ ಇಜ್ಜಂತ ಓಡ್ಚಿ ಕೇಳೋಡತ್ತೆ? ಕೇಳೋಡತ್ತ ಹಾ. ಆಳು ಬಂಡಾಳ್ಡ ಅಂಡಲ್ಲ ಯಾನ ಆಪುಸಿಂದ ಬಂಡ್ರೆ ಸಾಧ್ಯ ಐತಿ. ಏನ್ಲೆಗೆ ಅಪ್ಪಗ ಏನು ಆಳ್ತಾನೆ ಮಗಳೇ ಇದೇ ಬಲ್ಲ ಮಗ. ಭಾರಿ ಮಲ್ಲೊಂಜಿ ಪುದ್ಯನೆನ್ನ ಕರಿತ ಮಿತ್ತಿದ ಏರು ಮಗ ಹೆಚ್ಚಿನಗೆ ಆರು ಅರಸು ಮಗೆ ಬಂಗಾಡಿದ್ದಾರೆ ಅಂದೆ ಆರು ಬತ್ತದ್ದು ನಿನ್ನನ್ನು ತೀಯರತ್ತ ಈ ಮಾನವ ಬೋಡದ ಪ್ರಾಣ ಕೊರಿಯರ್ನ ತಯಾರುಳ್ಳ ಎಂಕ್ ಎನ್ನ ಇಲ್ಲದ ಮಹಾರಾಣಿ ಮೂಲೆ ಅವು ನಡ್ಪಣ ಅಲ್ಲಿ ಆರ್ನೊಂಜಿ ಮನಸ್ಸು ಅರಿಯತ್ ಬಂಡಿಲ್ಲ ಅವು ಇಜ್ಜಿ ಅವು ಎಂಕ್ ಆಲೆ ಅವ್ರದಂತಿ ಯಾನು ಆಲೆ ಅವ್ರದಂತ ಎಂಕ್ ತೆತ್ತು ಕೊರಿಯರ್ ನಮ್ಮ ಮಗ ಯಾನು ತಾಂಕತೀನಿ ಮಾತ್ರ ಎನ್ನ ಕರ್ತವ್ಯ ಏನು ಯಾನು ಮಾಡ್ತದೆ ಆಪುಳ ಮದಿಮೆ ಆಪನ ಆಪು ಜನದ ನಿಕ್ಕು ಬಿಟ್ಟ ಅತ್ತ ಅಂಚೆನಿ ಆಲ್ಟೊಂಜಿ ಪಾತ್ರೆ ಕೇಳಂದೆ ನಂಗೆ ತುಂಬ ಬರ ಸಾಧ್ಯ ಇಜ್ಜಿ ಆಲ್ಟೊಂಜಿ ಪಾತ್ರೆ ಕೇಳೋನು ಅರಸರು ಪಣ್ಣಂಚಿನ ಪಾತ್ರೆಗಳು ಮೀರಿದ ಪೋಯರ್ಲ ಸಾಧ್ಯ ಇಚ್ಚಿ ಅಂಚಾನು ಬಂಡದು ಮನಸ್ಸಿಗೆ ಒಗ್ಗಂದಿನ ವಿಷಯನು ನಮ್ಮ ಮಲ್ಪೆರ್ಲ ಸಾಧ್ಯ ಇಚ್ಚಿ ಅತ್ತ ಅಂಚಾದಿತ್ತು ಆರು ಬೊಡ್ಚಿ ಬಂಟಿನ ಭಾವನೆ ಬಂತು ನತ್ತಿಯಾನು ತಾಯಿ ಬಂಡ ಅರಸುಲ ಕೈ ಬತ್ತನ ಬಂಡ ಮಲ್ಲ ಭಾಗ್ಯನಿ ಭಾಗ್ಯ ಆಂಡ ನಮ್ಮ ಕಾಡ್ದ ಕ್ಲತ್ತಿ ಎಲ್ಲದ ದಿನಟ್ಟು ಆರೆಗೂ ಬೊಡ್ಚಿದ್ ನಾವು ಅವು ಹತ್ತಂದ ಏರೆಗೋ ಬಂಡ ಅಮ್ಮೆರೆಗೋ ಸಂಬಂಧಿಕ ನಕ್ಲೆಗ ಏರೆಗಾಂಡ್ಲ ಒಂದಿ ತಾಸಾರ ಭಾವನೆ ಬತ್ತನ ಇಂಬೆರ ಬೊಡ್ಚಿ ಬಣದೆ ನನ್ನ ಕೈಬುಡಿ ಏರಿನಾಂಡ ನಂಕ ಗತಿ ಉಂಡ ಅಲ್ಲ ಮಗ ಎಂಕವು ಈತೆಡ ಅಂತ ಜಿಯಾತಜ್ಜಿ ಅಪ್ಪಗ ನಂಗೆ ಕೊಂಚ ಭರವಸೆ ಪಂಪಿನವು ಬೊಡ್ಚಿ ಬದುಕಡು ನಮ್ಮ ಆಗರಿನ ನಂಬುದು ಪೋನಗ ನಂಗೆ ಕೊಂಚ ಭರವಸೆ ಬೋಡು ಎಲ್ಲೆ ನಡುನೇರಡು ಕೈ ಬೊಡುಪು ಜೇರು ಪಂಪಿನ ಆಧಾರದಾತ ನಂಗೆ ಏರ್ಲನ್ನ ಅತ್ತ ನಮ್ಮ ಕೇಂದ್ರಕ್ಲಿ ಏರು ಏರುಲಿ ಅಂಚ ಭರವಸೆ ದಾದ ಅವಕೇನಡ ಮಗ ಅರಸುಲ ನಾನೇ ಒಪ್ಪಿಗೆನಯ್ಯ ಒಪ್ಪಿಗೆನ ಒಪ್ಪಿಗೆ ದಾದ ಇದು ಗುಂಪು ಗುತ್ತಿದ್ದಲೆ ಕಾತಲಿ ತರಟ್ಟಿಲ್ಲ ಬೈಪು ಅಂದ ಅವಂಡ ಜೋಕ್ಲೇ ಅವಳು
ಆಳ್ಕೆಂಡಲತ್ತೆ ಎಂಚಿನ ಕೇಂದ್ರ ಈರು ನಾಡದ ಅರಸು ಸರಿ ಈರು ಅರಸು ಎಂಕ್ಲ ಕಾಡ್ತಾಕು ಈರು ಮುಲ್ತ ಅಲ್ಪ ಪೊರ್ನುಳ್ಳಂದು ಮದಿ ಮ್ಯಾತೆ ಕೊಂಡದು ಹೋಗ್ಬಾರ ನಾಟಿಗೆ ಕೊಂಡದು ಹೋತ ಅಲ್ಪ ಈರ್ನ ಏರೆಗ್ಲ ಹಿರಿಯಕ್ಲೆಗೆ ಬೋಡ್ತಿಂದ ಅಲ್ಲಿ ಕಾಡ್ತಾಳು ತೋ ಪಿಡೈ ಬಾಡಿಂದು ಬಣ್ಣಗ ಏಕ್ಲೆ ಗತಿ ಏರುಂಡಯ್ಯ ಯೋಚನೆ ಮಲ್ಕೊಡ್ಚಿ ಒವ್ವೇ ಒಂಜಿ ಪೊಣ್ಣು ಬೆದ್ದು ನಂಚಿನ ಅಪ್ಪೆಮ್ಮಗೆ ಈ ಯೋಚನೆ ಇತ್ತನವೇ ಐನ ಆಲ ಮುಖಾಂತರವಾದ ಬಂದದ್ದು ಅತ್ತನ್ನೇ ಯೋಚನೆ ಮಾಡ್ತಿದ್ದು ಒಂದು ಪೊಣ್ಣನ್ನು ಕೊರಿಯರ್ನ ಆ ಪೊಣ್ಣಗಳ ಸ್ವರ್ಗ ಒಂದು ಲೆಕ್ಕ ಅತ್ತ ಯೋಚನೆ ಮಲ್ಪಡಿ ಆಲ್ನ ಮಾನ ಪ್ರಾಣನು ಕಡೆ ಮುಟ್ಟಲ್ಲ ಕಾತೊಂದು ಬರ್ಪೆ ಅಂದ್ರೆ ಕೈ ತೊಟ್ಟದೆ ಅನುಭಾಷೆ ಅಲ್ಲ ಮಗ ಭಾಷೆ ಕೊರಿಯರು ಅರಸುಲತ್ತೆ ಭಾಷೆ ಕೊರಿಯರು ಪನ್ನೆರಡು ಬುಕ್ಕ ನಂಗೆ ಪಾತ್ರೆ ಬೇತೆ ಸಾಧಿ ಅಂಚದ ಮದುವೆ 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 ಅರಂತನೇ ಮದುವೆ ಮೂಲೆ ಮೂಲೆನ ಎಂಚ ಈತಿ ಜನಕುಲು ಮಾತಾಡೋದು ಅನ್ನಕ್ಕೆ ಒಟ್ಟಿಗೆ ಗೊಬ್ಬುದು ಬಳತ್ತಿನ ಬಾಳೆ ಅಪ್ಪಗ ಮೋಲ್ನ ಮದುವೆ ಏಪ ಏಪ ಅಂತ ಮಾತಾಡ್ಲಿಕ್ಕೆ ತರೆ ನಿಂಚೆ ಬೊಕ್ಕ ಒಂದು ಏಪ ಮದುವೆ ನಾಗರತ್ತಿನ ಮದುವೆ ಅವತ್ತಂದೆ ಎಂಕಲ್ಲ ಈ ಕಾಂತ ದೇವೇರು ನಾಗದೇವೇರು ಪರಕ್ಕೆ ಬಂಡದ ಗುಟ್ಟಿನಾಳು ಮೂಲ ನಾಗದೇವೇರ ಪರಕ್ಕೆದ ಬಾಲೆ ನಾಗದೇವೇರ ಎದುರಿಡು ಮೂಲೆ ಕರಿಮಣಿ ಕಟ್ಟಿಜಿನ ನಾಗದು ಕೋಪವರು ಅತ್ತೆ ಕೋಪವತ್ತಿನ ಕಾಡಿಡ್ದು ವಾಸತ್ತುಲ ನಾಗಡ ಪಂಡದು ನಾಡಿಗೆ ಕೊಂಡು ಹೋಗುದು ಲೆಕ್ಕ ಐಕಾತ್ರ ಈ ನಾಗನ ಎದುರಿದೆ ಕರಿಮಣಿ ಒಂಜಿ ಕಟ್ಟಿದ್ದು ಇಲ್ಲೇ ನಮ್ಮ ಒಟ್ಟು ಎಲ್ಲಿ ಆ ಒಂಜಿ ಮದಿಮೆ ಅಂಡ ಪುಕಾರಂತ ನೀಡಿ ಏತು ಮಳ್ಳಾಳ ಅಲ್ಲಿ ಐನಾತ್ ಬೇಗ ಮುಲ್ಪದ ಮದಿಮೆದ ಕ್ರಮ ಪುರ ಆದ ಗೌಜಿದ ಮದುವೆ ಅರಂತಾನೆ ಚಂದನೆ ಪೂರ ವಿಷಯನು ಬಂದೆ ಕಾಡಿಗೆ ಕೋಟೆಗೆ ಹೋಗಿ ನಂಚಿತ್ತ ಬದ್ಧರಾಜೆ ಶುದ್ಧ ಜಾತಿಯ ಪೊನ್ನನ ಮದ್ಮೆ ಆದ ಬಗ್ಗೆ ಬರಂಗುಳ್ಳಿಗೆ ವಿಚಾರಣೆ ಮಾಡ್ಕೊಡೋ ತಪ್ಪ ಗುರುದಕ್ಷಿಣೆ ಕೊರಿಯ ಬರುಡಿತ್ತು ಈ ನಿನ್ನ ವಿಷಯ ಒಟ್ಟಿಗೆ ಬೋಲ್ತೇನೆ ಈ ಬೋಲ್ತಾನ ಚಂದನ ವಿಷಯ ಒಟ್ಟಿಗೆ ಪಾಯ ಹೋದು ಬೋಂಟೆ ಪುರ ಅದು ನನಗೇನು ನನಗಿದ ಕತೆ ಅಡಿಗೆ ಉಂಟ ಈ ಉಂಟ ಈ ಪೋತಿನ ಅಂದು ಈ ಮಂತ್ರಿ ನೋಡಿ ಯಾರು ಮಂತ್ರಿ ಒಂದು ಸಿತ್ತ ಜಾತಿಯ ಬೊಣ್ಣಾಂತು ಯಾರೋ ಜಾತಿ ತಿರ್ತ ಜಾತಿ ತಿರ್ತ ಆರು ಕುಟ್ಟನ್ನು ಬಂದ ಚಿತ್ತ ಜಾತಿದ ಪೊಣ್ಣನ ಮದುವೆ ಅದು ಗೊತ್ತ ಪರಮ ರಾಮಾಯಣವ ನೀಡಿದ ಅರಿತು ಭಾರತ ಕಥೆಯ ನೊರೆದಿಗ ಪುರುಷ ಶ್ರೇಷ್ಠರಿಗುಳ್ಳಿ ಜಾತಿ ಜಗದಲ್ಲಿಯೋ ಜನಕ
ತಾಯೇ ಎಲ್ಲಿ ಪುಣ್ಯದ ಮುಖನೇ ಮಗ ಈ ಇಂಚ ಬದುಕೋಡು ಅಂಚ ಬದುಕೋಡು ಅಂತ ಬಂದ್ಪುಣ ಹೊಸ ಹೊಸ ಕನತ್ತ ಸೌದನು ಕಟ್ಟದು ಎನ್ನ ಉಡಲದಿಂಜಾಯಿನಾದಿ ಇರ್ನ ಪಾತ್ರದ ಲೆಕ್ಕನೆ ಈ ಜಾತಿ ವ್ಯವಸ್ಥೆನ ಪೂರ ಹಾಳು ಮಾಡ್ಕೊಡು ಐನೆಡ್ದ ಬುಕ್ಕ ನಮ್ಮ ಬದುಕೇನೆಂಚಿನ ಜಾತಿ ಐನ ಆರಿಸವನಂಚಿನ ಆ ಶಕ್ತಿನ ಅಥವಾ ಆ ಯೋಚನೆನು ತುಂಬುದಕ್ಕಲ್ಲ ನಮ್ಮ ಪಂಡದು ಕೊಡ್ತೇವೆ ಅಕ್ಕಲು ಪಂಡದು ಕೊಡ್ಲೆಕ್ಕನೆ ನಮ್ಮ ನಡಪೋಡು ಇತ್ತೆ ನಂಗೆ ಬೋಡೆ ಲೆಕ್ಕ ಪುಟ್ಟನವೇ ಜಾತಿ ಅಣ್ಣ ಬದುಕಿನ ಪುಟ್ಟನವೇ ಜಾತಿ ಅತ್ತಕ್ಕೆ ಪುಟ್ಟನಗಾಯ ಪ್ರಾಣಿಯಾದ ಪುಟ್ಟೇಂಡಲ್ಲ ಆಯ ಮಲ್ಪುಣಂಚಿನ ಕರ್ಮ ಅವು ಶೂದ್ರನ ಬೇಳಾದಿತ್ತನ ಆಯ ಶೂದ್ರ ಆದೇ ದುಂಬು ಕೋಪೆಗೆ ಕ್ಷತ್ರಿಯಾದ ಪುಟ್ಟೇಂಡಲ್ಲ ಆಯ ಪ್ರಾಣನ ಮೇಲೆ ಮಲ್ತಿನಾಡ ಆಯ ಪ್ರಾಣಾದೇ ದುಂಬು ಮಲ್ಪೆಗೆ ಅಯ್ಯ ಅರ್ಥದಾದ ತನ್ನ ಬದುಕಿನ ಪುಟ್ಟನವು ಜಾತಿವನ್ನು ಮುಖ್ಯತ್ತು ತಾನು ಬದುಕಿನ ಸಾಧಿವವು ಐನ ಮೂಲಕವಾದ ಜಾತಿಯ ವರ್ಣನ ಬರ್ಪುಣಿಗೆ ನೆನ ಮಾತ ತಿರಿನಕಲು ಬಂತೇನೆ ಅವು ಮಾತ್ರ ಅತ್ತೆ ನಮ್ಮ ತುಂಬು ಬಿರಾತ ಕೋನಗ ರಾಮಾಯಣನು ಮಹಾಕಾವ್ಯ ಅನ್ನು ಬಂಪ ಮಾತೆಲ್ಲ ದೇವತ್ತೂರು ಇಟ್ಟು ತೂಪ ಆ ಮಹಾಕಾವ್ಯನು ಬರೆಯಿನಂಚಿನ ವಾಲ್ಮೀಕಿ ಒಂಜಿ ಬೇಡ ಕುಲುಟ್ಟ ಪುಟ್ಟು ನಾಯಿ ಆಯನು ನಮ್ಮ ದೇವೇರು ಮುನೀದ ಬಂಪಿದ್ದೇನೆ ಅತ್ತು ಮಾತ್ರ ಅತ್ತೆ ರಾಮಕೃಷ್ಣರೇನು ನಮ್ಮ ದೇವೇರೆಂದು ಬಂಪ ಅರ್ಥದಾದ ಒಂಜಿ ಕ್ಷತ್ರಿಯ ಕುಲುಟ್ಟು ಪುಟ್ಟನಲ್ಲ ದೇವೇರನ ಸ್ವರೂಪಡ ಇದೋಕೋಗು ತೋಚಿ ದೇವೇರೆಂದು ಕೈ ಮುಗಿಪ ಆ ಜಾತಿಲ ಧರ್ಮದ ಅಲ್ಪ ತುಪ್ಪುಜ ಅದು ಮಾತ್ರ ಅತ್ತೆ ಕೃಷ್ಣ ದೇವೇರಿನ ದೇವೇರೆಂದು ತೂಪ ಒಂಜಿ ಗೊಲ್ಲ ಕೊಲಟ್ಟು ಪುಟ್ಟಿನಂಚಿನ ಒಂಜಿ ಬಾಲೆನೆ ದೇವೇರನ ಮಿತ್ತ ಮಟ್ಟಿಗೆ ಎತ್ತದ ನಾಡ ಆಯ ಮಲ್ಪನಂಚಿನ ಕರ್ಮ ಮುಖ್ಯ ಅದು ಮಾತ್ರ ಅತ್ತೆ ಮದಿಮೆಗೆ ಸಮಾನತೆ ಬೋಡು ಬಂದು ಈ ವನಸು ಮಲ್ಪಡು ನಾಡ ಲಡೈ ಮಲ್ಪಡು ನಾಡ ಮದಿಮೆ ಓಡು ನಾಡ ಐಕ ಸಮಾನತೆ ಬೋಡು ಇದು ಪಣ್ಣಿನ ಪಾತ್ರ ಅಂಡ ತುಂಬುದ ಪುರಾಣ ಪಂಪುಣವು ನಮ್ಮ ಬದುಕಿಗೆ ಆದರ್ಶವಾದಿ ಪುಣತ್ತ ಬಹು ಗೊತ್ತುಂಡೆ ಶಂತನು ಚಕ್ರವರ್ತಿ ಇಂದಿತ್ತೆ ಒಂಜಿ ಕಾಲಡು ಚಕ್ರವರ್ತಿ ಪೀಠಡು ಕೊಲ್ಲದು ರಸುವಾದ ಮೇರೆ ನಂಚಿನ ಆಯೆ ತೀರ್ಥ ಜಾತಿದ ಸತ್ಯವತಿ ಪನುಪುಣ ಪಣ್ಣನಲ್ಲಿ ತಂದು ಬರ್ತದೆ ಮದಿಮೆ ಆದ ದಾಂಪತ್ಯ ಸುಖನು ಕೊರ್ಪುಣ ಮೂಲಕವಾದ ಲೋಕವು ಜಾತಿ ಧರ್ಮದ ವ್ಯವಸ್ಥೆ ಪನುಪುಣವು ಎಂಚೆ ಪುಡು ಮಾಡ್ಪುಣೆ ಲೋಕವು ತೋಜಾಯಿ ಅತ್ ಮಾತ್ರ ಅಂತಂದ್ರೆ ಈ ಸುದೀಕ್ತ ಮೂಲ ಋಷಿನ ಮೂಲ ಪೊಣ್ಣನ ಮೂಲ ಎತ್ತ ಮೂಜೆತ್ತ ಮೂಲವಾಲು ಒಂದು ತೀರ ಬಲ್ಲಿಗೆ ಅಂಚಾದ ಪುನಗ ಈರು ಪಂಡಿನ ಪಾತಿರದ ಲೆಕ್ಕನೆ ಎಂಕ್ ಪಂಡ ಕೊರ್ನಂಚಿನ ನೆಲೆಟ್ಟೆ ಸಾಧಿನೆಯನ್ನು ನಡತದೆ ಹೊರತು ಕುಲೊತ್ತ ಮಾನವನು ಹಾಳಾಪ್ ಲೆಕ್ಕ ಖಂಡಿತ ಮನಸ್ಸಿಗೆ ಒಂಜಿ ಪೊಣ್ಣನ ಮಾನವನು ದೆತ್ತನಾಯಿ ಅನತ್ತೆ ಆನ ಮಾನವು ರಕ್ಷಣೆ ಮಲ್ಪಿರ ಕೊಡಾದು ಲೆತ್ತೊಂದು ಬರ್ತದೆ ಸೊಬಕು ತಗೆಲ ನೀತಿ ಮಗನು ಜೋತಿ ನಿಪುರದಿಂದ ತೆರಳಿ ಕೂಗುವೆನು ಕರವಿ ಈಗಲೇ ಕಾಗುಮಪ್ಪಿ ಅಪ್ಪಾಜಿ ಹೋಗುವ ಒಂದು ವಿಷಯ ಬರುವುದಾಡ ಉದಾಹರಣೆ ಕೊರುವುದಾಡ ಐದು ಸಾಮ್ಯತೆ ಬೋದು ವಾಲ್ಮೀಕಿನ ಉದಾಹರಣೆ ಕೊರಿಯ ವಾಲ್ಮೀಕಿ ಸಿತ್ತ ಜಾತಿಯ ಆದಿಪ್ಪು ಆಂಡ ಸಾಧನವಂತನ ಮಿತ್ರ ಜಾತಿ ಮಣ್ಪಂದನ ಬೇರೆ ಮಂತೆ ಪಂಡ ತನ್ನ ಗೌರವನ ಒರಿಪಾಯಿ ಇಂದು ಅವ್ವತ್ತು ನಿನ್ನ ಬದುಕಿಗೆ ವಾಲ್ಮೀಕಿ ಸಾಮ್ಯತೆ ಹತ್ತು ಅವೇ ರೀತಿ ರಾಮೆ ಕ್ಷತ್ರಿಯ ಕುಲುಟ್ಟು ಬುತ್ತಿ ಎಂಚಾಯಿ ಸಿತ್ತ ಜಾತಿಯ ಪಣ್ಣನ ಮದುವೆ ಆದಿಗೆ ಪಂಪುಣವು ನಡಪುದಿಲ್ಲ ಆಂಡ ಒಂಜಿ ಮಾತ್ರ ಉದಾಹರಣೆ ಕೊರಿಯತ್ತೆ ಓ ಒಂದು ಬಂಡ ಆ ಉದಾಹರಣೆ ಪತ್ತು ಮಾತಾಡುಲ್ಲ ಸರಿ ಅಂದಯ ಶಂತನು ಚಕ್ರವರ್ತಿ ಮದುವೆ ಅಂದ ಬೆಸ್ತನ ಮಗಳೇನು ಸತ್ಯವತಿ ಪಂಪುಣ ಚಿತ್ರ ಪಣ್ಣನ ಮದುವೆ ಐದು ದುಃಖದಾನ ಸಂತಂಶ ಲೇಪ ಯೋಚನೆ ಮನ್ಪು ನಮ್ಮ ಇತ್ತದ ಕಾರಣ ಯೋಚನೆ ಮನ್ಪು ಎತ್ತಿ ತುಂಬುದ ಪದ್ಧತಿ ತುಂಬು ದಾದಾಪುರ ಯೋಚನೆ ಚಕ್ರವರ್ತಿ ಪೀಠೋಡು ಕುಲ್ಲುನಾಯಿ ಮಲ್ತನಂಚಿನ ಬೇಲೆ ಅವು ತಪ್ಪು ನಿರ್ಧಾರ ಖಂಡಿತ ತಪ್ಪು ಅದೊಂಡ ಮಹಾಭಾರತದ ಪ್ರಮಾಣವಾದ ಒಂದು ಪರಿಣಾಮದಾನೆ ಆಗ್ತದೆ ಚಂದ್ರಂಶ ಕ್ಷಯ ಆಗ್ತದೆ ನಿನ್ನ ಉದಾಹರಣೆ ಕೊಡ್ಕೊಂಡು ಒಂದು ವೇಳೆ ಪೊಣ್ಣನ ಸೀರೆವರಿ ಈ ವೈತಾಂದ ದಿರ್ಕ ಆ ಕೊಟ್ಟು ಈ ಉದಾಹರಣೆ ಕೊಡುವ ದುಶ್ಯಾಸನ ವೈದ್ಯನ ಸೀರೆನು ಖಂಡಿತ ಚಿತ್ರ ಉದಾಹರಣೆ ಕೊಡುವ ಅಪ್ಪಾಜಿ ಕೃಷ್ಣನ ರಾಮನ ಯಾನ ಆದರ್ಶವಾದ ಈತ ಸಮಯ ಬದುಕನಾಯಿ ಅಂಚಾದಿಪ್ಪನ ಅಂಚಿನ ಉದಾಹರಣೆ ಕೊಡ್ಕೊಂಡು ರಾಮನ ಆದರ್ಶ ಬೋಡಿಯ ಏಕಪತ್ನಿ ವೃತ್ತಸ್ಥ್ಯಾಯ ಜಾತಿ ತಪ್ಪೆ ಏಕಪತ್ನಿ ವೃತ್ತಸ್ಥ್ಯಾಯ ಜಾತಿ
ಪನ್ಪುಣವು ದಾಳಿಗಿತ್ತು ಅದು ಸರಿಯಾದ ತುಯ್ಯರ ದಾಯ ಬಂಡ ವಂಶ ಪನ್ಪುಣ ಅಪ್ಪಾಜಿ ಸರಿಯಾದ ತುಯ್ಯರ ಬಂಡ ಸೀತೆಲದಲ್ಲ ಜನಕರಾಜನ ಮಗಳು ನತ್ತು ಓಲಾನಂದು ನನ್ನ ಮನ್ಪುನಾಗ ಅಪಗ ವಾಲ್ಮೀಕಿರ ಬೇಡ ರಿಕ್ಷಾ ಪನ್ಪುಣ ಚಿತ್ರ ದಕ್ಷಿಣ ಮೆಗ್ಗಿಯ ಉಪ್ಪಡು ಆಂಡ ತಿಕ್ಕದನೆ ನಮಕ್ ಒವ್ವಾಲ ಒಂಜಿ ಬೇಲೆನು ನಮ್ಮ ಮಲ್ಪೊಡು ಆಂಡ ನಮ್ಮ ಪರಾಮರ್ಶೆ ಮನ್ಪೊಡು ಕಣ್ಣೆದುರುಡು ತೂವಡುಗೆ ಕಣ್ಣಾರೆ ತೂವಡು ಏಪಲ ಇತ್ತೆ ಜನಕ ಮಹಾರಾಜಗ್ ಸೀತೆ ತಿಕ್ಕದನೆ ಮಾತೆರ್ಲ ತೂತೆರ ಇಜ್ಜ ತೂತೆರತ್ತ ಭೂಮಿದ ಮಗಳು ಪನ್ಪುಣವೇ ಅಲ್ಪ ಉಲ್ಲೇಖ ಆತುಳು ಭೂಮಿದ ಮಗಳಿನ ಮದ್ಮೆ ಆಯೆ ಆಂಡ ತನ್ನೆದ್ದು ಸಿತ್ತ ಜಾತಿನ ಮದ್ಮೆ ಆತಿಗೆ ಮಿತ್ತ ಜಾತಿನ ಮದ್ಮೆ ಆತಿಗೆ ಜಾತಮುಲ ಕುಲ ಪನ್ಪುಣ ವಂಶ ಪನ್ಪುಣವು ಪವಿತ್ರವಾಯಿನ ಚಿತ್ರಣ ಪರಿಪೂರ್ಣವಾಯಿನ ಚಿತ್ರಣ ಪವಿತ್ರ ಸುಧಾರಿಪ್ಪಡು ಅದಕ್ಕೆ ಕರ್ಮಸ ಸೇರಿಯರ ಬಲ್ಲಿ ಪನ್ಪುಣ ಉದ್ದೇಶವೇ ಜಮದಗ್ನಿನ ಬದುಕೈಕ ಕಾರಣ ಆತುಳು ಭಾರ್ಗವ ವಿಜಯ ಬಂದ ಅವು ಭಾರ್ಗವೇಂದ್ರ ಪರಶುರಾಮನ ವಿಜಯ ಅತ್ತು ಭೃಗುವಂಶದ ವಿಜಯ ಎಂಚ ಆನ್ಯರು ಬಂದು ಸೂಕ್ಷ್ಮವಾದ ನನಗೆ ಪುಸ್ತಕ ಓದ್ತುಳ ಅಂಚಾದ ತಪ್ಪು ಮಂತ ಮಗ ನನ್ನ ದುಂಬುಗು ಈ ಸಮಾಜವು ಯಾನು ನ್ಯಾಯ ಕೊಡು ನಿತ್ಯ ಶಿಕ್ಷೆ ಒಂಜಿ ಪಾತಿರನೆ ಅನಕೇನೊಂದುಲ್ಲ ಇತ್ತೆ ಈರ್ನ ಮಗ್ಯಾದಿ ಎಂಕೀರು ಶಿಕ್ಷೆ ಕೊರ್ಪುಣ್ಣ ಪಟ್ಟದ ಮನೆಟ್ಟ ಕೊಲ್ಲುದು ಈ ಬಂಗಾಡಿದ ಅರಸು ಅದೆಂಕ ಶಿಕ್ಷೆ ಕೊರ್ಪುಣ್ಣ ಬಂಗಾಡಿದ ಅರಸು ಅದು ಮಗೆ ಅಂಡಲ ಒಂಜೆ ಬುಕ್ಕರಿ ಅಂಡ ಒಂಜೆ ಪ್ರಜೆ ಅಂಡ ಒಂಜೆ ಮಲ್ಲಯ್ಯ ಅಂಚ ಅದು ಜಾನು ನ್ಯಾಯಾಧೀಶೆ ಅದು ಬಂಗರಸು ಅದು ತೀರ್ಮಾನಕ್ಕೆ ತರುಣ ಈ ಅಪರಾಧಿ ಬಂದಾಗ ನಿನ್ನ ಕಡೆಯತ್ತ ಇರ್ನಂದು ಅಪ್ಪಾಜಿ ತಪ್ಪು ಮಂತೆಯಾನು ಮಂತಿನ ಚಿತನ ತಪ್ಪು ಎನ್ನ ಉಡಲಿಡು ಬರು ಯಾನು ಬಂದ ಎನ್ನ ಮನಸ್ಸಿಗೆ ತಪ್ಪು ಹತ್ತು ಪನ್ಪುಣವು ಎಂಕಿ ಯೋಚನೆ ಯಾ ತೀರ್ಮಾನ ಕೊರ್ಪುಣ ಯಾನು ಎನ್ನ ಮನಸ್ಸಿಗೆ ತೀರ್ಮಾನದಾದ ಎನ್ನ ಮನಸ್ಸಿಗೆ ತೋಜುಡು ಅಪರಾಧಿ ಅಥವಾ ನಿರಪರಾಧಿ ಅಂಚಾದ ಅಪರಾಧಿ ಆದಿತ್ತು ಈ ಕಾರಣ ನಿಕ್ಕಗ್ಗಡಿ ಬಾರಿಸಿ ಒಂಜಿ ಅರಸು ಆಯ್ನಾಯೇ ಒಂಜಿ ಪೊಂಡನ ಮಾನನ ಹಾಳು ಮಲ್ತದಿತ್ತೆ ನಾಂಡ ಆಯಗ ಕೊರಡ ಆಯ್ನಂಚಿನ ಶಿಕ್ಷೆ ಗಡಿಪಾರು ಐನು ಬುರ್ದು ಒಂಜಿ ಪೊಂಡನ ಮಾನನು ಒರಿತದೆ ಆಲೆಗೆ ಕಡೆ ಮುಟ್ಟಲ ಬದುಕು ಕೊರ್ಪೆಂದು ಲೆತ್ತೊಂದು ಬತ್ತನಾಯಗ ಗಡಿಪಾರದ ಶಿಕ್ಷೆ ನೀರು ಕೊರ್ಪರು ನಾಂಡ ಬಂಗಾಡಿದ ಅರಸು ಮಾನಥನ ಮುಖ್ಯ ಅಂಕ ಅವು ಗೊತ್ತು ನೆಂಕ್ ಐನಾದೇಕೆನ್ನೆ ಕೊರ್ಪರಂದಿತ್ತು ನಾಂಡ ಯಾನು ಸುರುಕಾದೇಕೆ ನೀರು ಅರಸು ಆದೀರ್ನ ತೀರ್ಮಾನನ ಅತ್ತೆ ಈರ್ನ ಮಗೆ ಆದೀರ್ನ ತೀರ್ಮಾನನ ಅಂದೆ ಅರಸು ಆದ ಈರ್ನ ತೀರ್ಮಾನನ ಯಾನು ಇತ್ತೆ ಯೋಚನೆ ಮಂತೊಂದು ದಾದ ಯೋಚನೆ ಗೊತ್ತುಂಡ ಒಂಜಿ ಊರುಡು ಒಂಜಿ ಪ್ರಜೆಕ್ಕು ಸರಿಯಾಯಿನ ನ್ಯಾಯನು ಕೊರಿಯರೆ ಒಂಜಿ ಅರಸು ಆಯ್ನಾಯೆ ಪಿರವರಿವೆ ನಾಂಡ ಆಯೆ ಆ ಪೀಠೊಡು ಕುಲ್ಯರ್ನೆ ಯೋಗ್ಯತೆ ಇಜ್ಜಿ ಎಂದು ಯೋಚನೆ ಮಾಡ್ತದೆ ಅಂಚಾದ ಪುನಗ ಇತ್ತೆ ಯಾನು ಕೊರ್ಪುನಂಚಿನ ತೀರ್ಮಾನ ಇಂಚಿನ ಗೊತ್ತುಂಡ ತೀರ್ಮಾನ ಯಾನು ಇದ್ದದ ಪುರ್ತುಡು ನ್ಯಾಯದ ತಾದಿರಿ ನಡಪುನಾಯಿ ನ್ಯಾಯದ ತಾದಿರಿ ನಡತನಂಚಿನ ಯಾನೇ ನನ್ನ ತುಂಬುಗ ಅರಸೊಂದು ಮೇಲೆ ಇಡುವುದು ಆಲೋಚನೆ ಮಾಡ್ತದೆ ಇನಿ ಮುಟ್ಟೆನ್ನ ಬದುಕುಡು ರಾಮನ ಕೃಷ್ಣನ ಆದರ್ಶ ನನ್ನ ಏರ್ಗತ್ತನ ಆದರ್ಶ ಕಂದಡಿಯಾಡು ಕಂಸೆ ಆದರ್ಶ ಕಂಸೆ ಹೆಂಚಿನ ಮಲ್ತೆ ಮನ್ಪುಣ ಹೋಗುತ್ತುನ್ನತ್ತ ಅಂಚಿನ ಜೀವನ ಇರ್ನ ಅಪ್ಪನ ಬಡ್ಚಿ ಅಮ್ಮೆರಾದು ಒಂಜಿ ಪಾತ್ರ ಭಾವನೆನು ಬುಡ್ದಾತ ಅಂಡ ಲೋಕದ ಕಣ್ಣಿಗೆ ಅಮ್ಮೆರಾದುಲ್ಲ ರತ್ತ ಐಕೊಂಜಿ ಈ ಜೋಕ್ಲೇನು ಸಾಂಕೋಡೆಂಚಿನ ಮನ್ಪುಣ ಈರೇನು ತೂದು ನನ್ನ ಕಲ್ಪು ದಯ ಗೊತ್ತುಂಡ ಎಲ್ಲಿ ಎಪ್ಪುನಗ ಆಯನು ದ್ರೋಹಿ ಲೆಕ್ಕ ತೂಡಿಗೆ ಮಲ್ ಪುಗೆಲದೆತ್ತರಗು ಬಲತ್ ನಡೆದ ಬುಕ್ಕ ಮಿತ್ರತ್ವಡು ತೂಡಿಗೆ
ಈರು ಮಂತ್ರವು ಸಮಾ ತಿರ್ಕಂಡು ಯಾನ ಅಮ್ಮೆ ಏಪಳ ಅಮ್ಮೀನಿ ಆ ಏಪಲ ಏರ್ನ ತರೆಟ್ಟು ತಾನು ಮಂತ್ ನಾವು ಸರಿನೇ ಯೋಚನೆ ಹಾಕೊಂಡ ಐನ ಬಗ್ಗೆ ಯೋಚನೆ ಮಲ್ಪುಜೆ ದಾಂಡ ಒಂಜಿ ಹಂಸ ಕ್ಷೀರ ನ್ಯಾಯ ಅನ್ನುಂಡು ಹಂಸ ಐಟ್ ಪೇರಿತ್ತುಂಡಲ್ಲ ನೀರಿತ್ತುಂಡಲ್ಲ ಮಿಶ್ರಣ ಆದಿತ್ತುಂಡಲ್ಲ ಪೇರನ್ನು ಮಾತ್ರ ಪರ್ಪುಂಡು ಅವು ಅರಸು ಆದ ಮಲ್ಪಡಿತ್ತುಂಡು ಈರು ಪೇರ್ಲ ನೀರಲ್ಲ ಒಟ್ಟಿಗೆ ಪರ್ಪುನ ಜಾತಿದಾರೆ ಎಡ್ಡೆಡು ಬನನುಲ್ಲೆ ವಾನಪ್ರಸ್ಥಗೂ ಬೋಪುನಂಚಿನ ವ್ಯವಸ್ಥೆ ಪದ್ಮರಾಜ ಸಮಯ ಬತ್ತದಾಂಡ್ ಎಡ್ಡೆಡು ಬನನುಲ್ಲೆ ಸೀದಾ ವಾನಪ್ರಸ್ಥಗೂ ಬೋಪುನ ವ್ಯವಸ್ಥೆಯನ್ನು ಮನ್ಪುಲೆ ಜಪ್ಲೆ ಜಪ್ಲೆ ಓ ಪರಬ್ಬ ನಿಕ್ಕೊಂಜಿ ಆಂಕರಣೆ ನಿಕ್ ಈ ಕೆಲವು ಜನ ಕೊಂಜಿ ಪೀಟೋಡು ಕುಲ್ಲುದನಗ ಆಪುಂಡು ಹೆಂಚಿನ ನಾನೇ ಮಲ್ಲ ಜನ ಅಜಿಪ್ಪ ಕರಿ ನೆಡ್ದು ಬುಕ್ಕ ಅರ್ರೆ ಮರ್ಲಿಗೆ ಈ ಪರಬ್ಬಗ ನನಲ್ಲ ಈ ಪೀಟೋಡು ಕುಲ್ಲುನ ಮರ್ಲಿಗೆ ಓದಿ ಜತ್ತ ಇಂದು ಪೂರ ಬೋಡನ ನನಕ್ಕೆ ಓ ಪರಬ್ಬ ಎಡ್ಡೆಡು ಪನೊಂದು ಈ ಪದ್ಮರಾಜನ ನನೊಂಜಿ ಮೋನೆ ನೀ ತೂಡಿ ಮೋನೆನ ಕೆಸರು ಪಾಡೋಡ ಕೆಸರ್ಗ ಪಾಡೋಡ ಜಪ್ಪು ಜನಪ್ಪ ಜಪ್ಪು ಮಗ ಜಪ್ಪು ಜನ ಮಗನೇ ನೀ ಕರವನೆತ್ತಿ ಎನ್ನಯ ಜಗದಿನ ಚೊವತೆರದಿ ನಡೆದೆಯೋ ಮಗನೇ ನೀ ಕರವನೆತ್ತಿ ಎನ್ನಯ ಜಗದಿನ ಚೊವತೆರದಿ ನಡೆದೆಯೋ ಎನ್ನನು ಜಗದಿ ನಾಚುವದಿರದಿ ನಡೆದೆಯಾದ ಮುಗುದನೆನ್ನುತ್ತ ವ್ಯರ್ಥ ತಿಳಿದೆನೋ ಮುಗುದನೆನ್ನುತ್ತ ವ್ಯರ್ಥ ತಿಳಿದೆನೋ ಮಗನೇ ನಿನ್ನ ನಾಡಿನಲ್ಲಿ ನಿನಗಳು ಕೂಡ ಜರುಳ್ ನಾಡಿನಲ್ಲಿ ನಿನಗಳು ಕೂಡ ಜರು ಕೂಡಿ ಪೊರೆಯುವುದು ಸತ್ಯವಾದರೆ ಕೂಡಿ ಬಂದಿಗ ಕನ್ಯನಿಂದನು ಪ್ರೀತಿ ಕಟ್ಟುವಳು ಕೂಡಿ ಬಂದಿಗ ಕನ್ಯೆ ನಿನ್ನನು ಪ್ರೀತಿ ಕಟ್ಟುವಳು ಮಗನೇ ಮುಗುದನೆನ್ನುತ್ತ ವ್ಯರ್ಥ ತಿಳಿದೆನೋ ஆயிரம் உக்ரசேனம் உழைப்பாடி இனி என்ன மித்து கைமಂತದು ಪಟ್ಟದು ಜಪರಾಯ ಕುಲ್ಲುಲ ಪಟ್ಟವು ಸತ್ಯದ ಪಟ್ಟಯ ಪಟ್ಟರಾಜ ಉಪ್ಪಡು ಈ ಮಂತ್ರನಿಗೆ ಸರಿಯನ್ನು ಬಂತುವಂಚಿನ ತೀರ್ಮಾನ ಗೊತ್ತದು ಜನನು ಪಿದಾಯಿ ಮಾಡುన్నారు ತೂಪುನ ಜಡಕ್ಕುಳ್ಳಿ ಈ ಸಮಾಜವು ಅಕ್ಕಳು ಉತ್ತರ ಅಂದು పజిరు తిండిన పెద్ద అమృత సమాయనమైన చిత్ర పేరును కొట్టుడి అండ్ అవే పేరును పడిన చిత్ర నాగే విషను కక్కుండిగే ఆజాతిదయ్యి ಸರಿ ಈತ ನಿಂತ್ಕೊಂಜಿ ಕಾಲ ಎಂಕಳ ಒಂಜಿ ಕಾಲ ಇಪ್ಪು ಆಂಡ ಇಂದು ಸತ್ಯದವನ್ನು ಧರ್ಮವನ್ನು ನೆನಪುದಿಲಾಯ ಯಾನು ನಮ್ಮನ್ನು ಬತ್ತನಂತ ಇತ್ತಿನ ಕಲ್ಕೊಡೆ ಯಾನು ಆರಾಧನ ಮಂತಿನ ಸತ್ಯವನ್ನು ಆ ಪೊನ್ನನ್ನು ಲೆಕ್ಕೊಂಡು ಬರ್ತಾನ ಅವೇ ಪೊನ್ನನು ಸಾಲು ಸ್ವಾಮಿ
ನಾಗರತಿ ಏನು ಕೈ ಗುಂಡಲ ಎಕ್ಕ ತರವೆಚ್ಚ ಯಾನು ಇದೇನೇ ನಮ್ಮದು ಬೈದಿನಾಲು ಎನ್ನ ಕೈಯಲ್ಲಿ ಶಾಶ್ವತವಾದ ಬುಡುಕುಜಿ ಬಣಪಿನ ಪಾತ್ರೆ ನೀರು ಬಂತಾರೆ ಐನು ನಂಬುದು ವೈದೆ ನಾಗರತಿ ಈ ಪದ್ಮರಾಜನ ಬಾಯಿಡ್ದು ಬೂರ್ನಂಚಿನ ಪಾತೆರ ಅವು ಏಪಲ ಅಂಚನೆ ಇಪ್ಪುಂಡು ಕಡೆ ಮುಟ್ಟಲ ನಿಕ್ಕು ಕೊರ್ನ ಪಾತೆರದ ಲೆಕ್ಕನೆ ಸಂತೋಷೋಡು ಇಪ್ಪು ಉಲಯಿತು ಬದುಕನ್ನು ಹಾಳು ಮಲ್ತನೇ ಇಂಚನೆ ಬದುಕೊಡುಂದು ಯೋಚನೆ ಮಂತೆ ಹಠ ತರೆಟ್ಟು ಬರೆಯಿನ ಭರವನು ಇರಟ್ಟ ವಚ್ಚನ ಪಾಪಂದಿಗೆ ಅಪಗಾಂಡ ಸತ್ಯ ಧರ್ಮಡು ಬದುಕನೆಕ್ ಎಂಕತಿಕ್ಕನಂಚಿನ ನ್ಯಾಯಪೀಠವು ಗಡಿಪಾರು ಶಿಕ್ಷೆ ಅಪಗಾಂಡ ಯಾನು ಬದಲಾವಡುವುದು ನೆತ್ತ ಕಾರಣತ್ತ ಬದಲಾಪೆ ಬದುಕದ ತೋಜಾವೆ ಕಾಲಚಕ್ರವನ್ನು ಪುನವು ತಿರ್ಗೋಂದಿಪ್ಪುಂಡಿಗೆ ಮಿತ್ತಿತ್ತು ನಾಯ ತಿರ್ತೆತ್ತು ನಾಯ ಮಿತ್ತು ಬರೋಡಿ ಆಂಡ ಎನ್ನ ಬದುಕು ಆರು ಪಂಡದ ಪೋಯಿನ ಪಾತೆರೆಂಚಿನ ಓವೇ ಹಿರಿಯಕ್ಕಲ ಆಂಡಲ ತನ್ನ ಮನಸ್ಸು ಮುದಿದು ಪೋಂಡಲ ಶಾಪದಿದು ಪೋಪುಜಿದೆ ನೆಲ ಕೈ ಹಾಕದು ಪೋಯಿನೆಂಚಿನ ಕಲ್ಕುಡ ಕಲ್ಲು ಇಟ್ಟಿತು ನಾಡು ಓವೇ ದೈವ ದೇವರೇನು ನಮ್ಮ ಪೂಜೆ ಮನ್ಪೋಡು ಆಂಡ ಅವು ನಮ್ಮನ್ನು ರಕ್ಷಣೆ ಮಲ್ಪುಡು ಅರ್ಥ ಅರ್ಥ ಕಾರಣ ಪಾತೆರನೆ ಸತ್ಯ ಆದ ದುಂಬು ಪೋಪುಡು ಆಂಡ ಆ ಕಲ್ಕುಡ ಕಲ್ಲೊಟ್ಟಿನ ಕಾಪುಜಿಂದಾಂಡ ಪೂಜೆ ಬೋರ್ಡ್ ಐಕನ ಪೂಜೆ ಇಜ್ಜಿ ಏರಲ್ಪ ಆ ಕಲ್ಕುಡ ಕಲ್ಲೊಟ್ಟಿದ ಬಾಕಿಲಿನ ಪಾಡಿದ ಮುಂದೆ ಏರಾಂಡಲ ಬಾಕಿಲು ಮಿನಿದೆತ್ತದು ನೀರ ಪೂಜೆನ ಮನ್ಪೆನ ಬಯರ್ನಾಡ ಅಕ್ಕನ ತೋರೆ ಬರೆಯುವ ತರೆಯವರಿ ಅಂದು ಹತ್ತು ಮಾತ್ರ ಹತ್ತು ಎನ್ನ ಬದುಕನ್ನು ಹಾಳು ಮಲ್ತರಾಯಿ ಪೇರ್ದಲೆಕ್ಕೆ ಸಂಸಾರನು ಹಾಳು ಮಲ್ತರಾಯಿ ಚಂದನೆ ಆಯನ ಕಣ್ಣಿಡು ನೆತ್ತಿರು ಬರುಡು ನೀರತ್ತು ದಿನನಿತ್ಯಲ ಕೊರಗದು ಸೈಯೋಡು ಎನ್ನ ಬದುಕು ಹಾಳಾಯಿಲೆ ಕಣೆ ಆಯನ ಬದುಕಲ್ಲ ಚಿತ್ರ ವೈಕಾತ್ರ ಆ ಚಂದನಗಳ ಆ ಗಿರಿಗಳ ಗಡಿಪಾರದ ಶಿಕ್ಷೆ ನನ್ನ ದುಂಬಗು ಬಂಗಾಡಿದ ಅರಮನೆ ಪದ್ಮರಾಜನ ಕೈ ತಿರ್ತು ತಾನೇ ಅಪ್ಪಡು ತುಕ ಬರ್ಲ ಬೇರೆ ಕಡಲಾದು ಹೋತುಂಡು ಎನ್ನ ಬಡೆದಿನ ನಾಗರತಿನೊತ್ತಿಗೆ ಜೀವನ ಸಂದೇಶ ಹಿಡ್ದಾದ ಒಂಜಿ ರಡ್ಡು ಜೋಕುಲು ಪುಟ್ಯ ಅಮರ ಜೋಕುಲು ಬಾರಿ ಪೊರ್ಲುಡು ಅಕ್ಲನ ಮೋನಿನ ತುವನುಲ್ಲೆ ಹಣ ಒಂಜಿ ವಿಚಿತ್ರ ಒಂಜಿ ಬಾಲದ ಕಾರಡು ಆಜಿ ಬಿರಲು ಒಂಜಿ ಬಾಲದ ಕೈಟಾಯಿನ ಬಿರಲು ಮಾತೆರ್ಲ ಪಂಡೆರುಂದು ಅಪಶಕು ನಾಂದು ಎಂಚಿನ ಅಂಡ ದಾನೆ ಬತ್ತನೇನಿ ಎದುರಿಸಬೆ ದಾನೆ ಅಪ್ಪ ಏನು ಕಾರಣ ಬಂದೆ ಸೋದರಿ ವಿಮಲಾಂಬೆ ನೀನದಿ ದೋಷದಿಂದ ನೀನಿಂದು ಕುಶಲವೇ ಏನಿದೆ ಘನ ಕಾರ್ಯ ನೀನಿಂದು ಕುಶಲವೇ ಏನಿದೆ ಘನ ಕಾರ್ಯ ನೀನದ ನುಡಿಯಲು ನಾನದ ತೀಟುವೆ ಏನು ಕಾರಣ ಬಂದೆ ಸೋದರಿ ವಿಮಲಾಂಬೆ
ನಿರೀಕ್ಷೆಯನ್ನ ಇತ್ತಂದ್ರೆ ಅಂಡ ಗುರುಮಟ್ಟೊಡ್ದು ಬತ್ತೆ ಮದಿಮೆ ಅಂಡೆ ರಡ್ಡು ಜೋಕುಲ ಅಂಡೆ ಇನಿ ಮುಟ್ಟಲ ಈ ಫಲಯನ್ ಮಿಗ್ಗಿಯನ್ನು ತೂಡು ಬನ್ಪುನಂಚಿನ ಆಸನಿಕ್ಕ ಐಜತ್ತ ಈ ವಿಚಾರ ತೆರಿಪಾಡು ಮಣ್ಣದ ಒಂಜಿ ನೆನಪಾದ ಇದು ಬಿಸಾದಿಗಾತಿರ್ಬೇ ಅಕ್ಕ ವಿಧಿ ಲಿಖಿತ ನಿಕ್ಕನವರ ವಿಧಿ ಲಿಖಿತ ಬದುಕಿಡು ದಾನೆ ಹಾಪುಂಡು ಪನ್ಪುನೇನು ಏರ್ಲ ತೆರಿನಕ್ಲಿದ್ದಿಗೆ ಎನ್ನ ಬದುಕು ಇಂಚನೇಂದು ದೇವರು ಬರೆದಿತ್ತನು ನಾಂಡ ತಪ್ಪಾರೇರೆಡ್ದಲ ಹಾಪುಂಡ ಸರಿ ಮಗ ವಿಚಾರ ಉಡಲುದ ಬೇನಿನು ಪಂಡೋನಿಯರೆ ಏಪಲ ಅಪ್ಪೆಡ ಪಂಡೋನೊಲಿಗೆ ಅಂಡ ಅಪ್ಪೆ ನಾನು ಕಳೆ ಒಂದು ಆಂಡು 5 ಬುಕ್ಕ 2 ಪನೋಲಿ ಪಲ್ದಿಡ ಪನೋಲಿಗೆ ನಾಯೇ ಓವೇ ಒಂಜಿ ಆನು ಬಾಲೆ ಆವಡು ಪೊಣ್ಣು ಬಾಲೆ ಆವಡು ಅಕ್ಕ ಇತ್ತಲು ನಾಂಡ ತನ್ನ ಅಪ್ಪೆ ಲೆಕ್ಕ ಅಂತೀರಿ ನೀನಡ ಅಂದ್ರ ಪಂಡೋನೊಲಿ ಎನ್ನ ಬೇರೆ ಬೇಜಾರು ಈಲ ಕಂಡ ನಿಲ್ಲಡಿಪೋದು ಕುಲ್ಲುದ ವಂಚನೆ ಅಪ್ಪೆ ಅಮ್ಮನ ಕಳೆವನ್ನಿಡ್ದು ಬುಕ್ಕ ಅಪ್ಪೆ ಜೋಕುಲಿ ಪಣ್ಣು ಜೋಕ್ಲಿಗೆ ಈ ಅಪ್ಪೆ ಇಲ್ಲಿ ಬಂಡವಂತೆ ದೂರ ಆಪುಂಡಿಗೆ ನಿನ್ನ ತಪ್ಪತ್ತಕ್ಕ ಕಂಡನಿ ದೇವರು ಕಂಡ ನೆಲ್ಪಲ್ಲಿ ಕಷ್ಟನ ಸುಖನ ಮಂಡದು ಆವಡಕ್ಕ ಐನ ವಿರೋಧಯಾನ ಮನ್ಪುಜಿ ಅಣ್ಣ ಒಂಜಿ ಪಾತಿರನೆ ಏಪಲ ಒಂಜಿ ಜಾಗೆಗೆ ನಮ್ಮ ಬತ್ತನ್ನೇ ಇಜ್ಜಿನಾಂಡ ಅದನ್ನ ಬಲಿತೋಂದು ಬತ್ತನಾಂಡ ಐಕೊಂಜಿ ಬಲವಾಯಿನ ಕಾರ್ಯಕಾರಣ ಬನ್ಪುಣವು ಖಂಡಿತ ಈಡೆಗೆ ಬಲಿತೋಂದು ಈ ಬರಿಯರೆ ದಾದ ಕಾರಣ ಅನುಜನಿ ಕೇಳಯ್ಯ ಮನದ ಕಂಬಲವ ಎನಗೊಂದು ಬಯಕೆಯೋ ದೈವದ ಕಾರ್ಯ ಅನತಿ ದೂರದುಳಿದ ದೈವದ ಗುಡಿಯ ಮನದು ಬಿದರಳೋದ ಬೆಳಗುವೆ ದೀಪ ಅನುಜನಿ ಕೇಳಯ್ಯ ಮನದ ಹಂಬಲವ ಅನುಜ ಸ್ವಾಭಾವಿಕ ಮಗ ಅವೇಂಕ ಆಶ್ಚರ್ಯ ಒಂಜಿ ಗಲಿಗೆ ಬರಡಾದೆ ಬತ್ತಿನ ಮಗ ಅಂದಕ್ಕ ದಾದ ಕಾರಣ ಒಂಜಿ ಸಂತೋಷದ ವಿಚಾರ ಸಂತೋಷ ದಾದಕ್ಕ ಪನ ಬಾಲೆ ಏನಿದೆ ಬಂಜಿನಾಳು ಮಗ ಅಂದ ದಾದಂಬೆ ಭಾರಿ ಸಂತೋಷ ದಾಯಿ ನಿನ್ನ ಈ ಬಂಜಿನಾಲಾದ ಆ ಬಾಲೆನ ಪತೊನ್ನಂಚಿನ ಪೊರ್ಲು ನಂಜೂರ ತೋಡು ನಂಜಿ ಆಸೆ ಸರಿ ಮಗ ಬಾಲೆ ಈ ಪೊಂಜಗಳು ಬಂಜಿನಾಲಾದ ನಗ ಅಪ್ಪೆಲ್ಲದ ನೆನಪನ ಸ್ವಾಭಾವಿಕ ಅಂಚಂದು ನಮ್ಮ ಕಷ್ಟನಾದ ಸುಖನ ಪನಿಯರ ಅಪ್ಪೆ ಮುಲಿಜ್ಜೇರಿ ಅಮ್ಮೆರಡ ಪನೋಲಿ ಬಂದ ಅಮ್ಮೆರ ಮುಲ್ಪ ಇಜ್ಜೇರಿ ಅಂದ ಎನ್ನ ಒಪ್ಪ ಮುಟ್ಟಿನ ಮೆಜ್ಜೆ ಇಲ್ಲ ಎನ್ನ ಮನಸ್ಸಾದ ನಿನ್ನ ಪನೋಡು ಆ ಮೂಲಕ ಸಂತೋಷ ಪಡೆಯುವ ಉದ್ದೇಶನದಿದ್ದೀರಿ ಮುಟ್ಟ ಬತ್ತೆ ಮಗ ಬಾಲೆ ನನ್ನ ಬದುಕೊರ್ಪನತ್ತ ಮಗ ಖಂಡಿತ ಬಾಲೆ ನಮ್ಮ ಎಲ್ಲಿಪ್ಪನಗ ನಮ್ಮ ಅಮ್ಮೆರನೊಟ್ಟಿಗೆ ಎದುರು ಸೋಜಿನಂದ ದೈವದ ಗುಡಿ ಕಲ್ಕೂಟ ಕಲ್ಲೊಟ್ಟಿನ ಆ ಗುಡಿ ತಡೆಪೋದು ರಡ್ಜನ ದೀವದಿರಿ ಕೈ ಮುಗಿಯೊಂದು ಬರೆದಿದ್ದಕ್ಲು ಏದು ಸಮಯ ನಮ್ಮ ಒಟ್ಟಿಗೆ ಪೋವಂದೆ ಅಕ್ಕ ದಾದಂಬೆ ದುಂಬು ಎಲ್ಲಿಪ್ಪನ ಅಪ್ಪಾಜಿನೊಟ್ಟಿಗೆ ನಂದು ನೀನಲ್ಲೇ ತಂದು ಗುಡಿತಾಡೆ ಅಪ್ಪಾಜಿಲದೊಂದು ಪೋಂದಿತ್ತು ಬಾಲೆ ಕೊಂಚ ಆಸೆ ಮಗ ಆ ಕಲ್ಕೂಡ ಕಲ್ಲೊಟ್ಟಿ ನಾ ಗುಡಿತಾಡೆ ಪೋಡು ಬಾಕ್ಲಿ ತೆಪ್ಪಡು ತುಡರು ಬತ್ತದ ಬರೋಣ ಆಸೆ ನನ್ನ ಬದುಕೊರ್ಪಣ ಮಗ ಅಕ್ಕ ಈ ಪಾತೆರನು ಬೇತೇರಲ್ಲ ಪಂಡದಿತ್ತನ ಕೈಟಿತ್ತನ ಕತ್ತಿ ಹಾಕಲ ಕೆಕ್ಕಲಿಗೆ ಬತ್ತದ ಅಂದ ಆಂಡ ತುಯ್ಯನ ನಮ್ಮ ಬಂಗಾಡಿದ ವ್ಯವಸ್ಥೆನೇ ಬದಲಾದುಂಡು ನಂದು ಬಂಗಾಡಿದ ಕೊಲ್ಲಿದುರ್ಗೆಗೆ ಪೂಜೆ ಇಚ್ಚಿ ದೈವ ದೇವರೆಲೆಗೆ ಪೂಜೆ ಇಚ್ಚಿ ನೆತ್ತ ಅರ್ಥದಾದ ಯಾನ್ ನಾಸ್ತಿಕೆ ಎಂದತ್ತು ಏಪಲ ದೇವರೇನು ಓಲು ತೂಪನೆ ಗೊತ್ತುಂಡೆ ಯಾರು ಆ ಬಡವೆರ್ನ ಬಂಜಿಡು ಬಡವೂಂದು ಬುಲಿಪೆರತ್ತ ಅಕ್ಲೆಗೆ ಬಂಜಿ ನಿಲಿಕೆ ನುಪ್ಪು ಕೊರ್ತು ಅಕ್ಲು ಬಂಜಾರಡು ವರ ರೇಗುವೆರುತುಲ ಅಪಗ ದೇವರೇನು ತೂಡಿಗೆ ನಮ್ಮ ಅವು ನಿಜವಾಯಿನ ದೈವತ್ವ ದೇವರೇನು ಪೂಜೆ ಮನ್ಪುಣ ಕ್ರಮ ಐನು ಬುಡ್ದು ಒವ್ವ ಒಂಜಿ ಗುಡಿ ಮಾಡಗ್ ಬಂಗಾರ ಮುಚ್ಚದ ಆ ಮೂಲಕವಾದ ದೇವರೇನು ತೂಪುನ ಎತ್ತು ಹೊಸತಾಯಿನ ಬಂಗಾಡಿಂದು ಹೊಸತ್ತು ವ್ಯವಸ್ಥೆಡು ಬದುಕೊಂದುಲ್ಲ ಅಪ್ಪಾಜಿನ ದಿನಮಾನ ಕರಿನೆಡ್ದು ಬುಕ್ಕ ಇನಿ ಮುಟ್ಟಲ ಆ ದೈವ ದೇವರನ್ನ ಗುಡಿತ ಬಾಕಿಲನ್ನು ದೆತ್ತು ನವಿಜ್ಜಿ ಆಂಡ ಯಾನೆ ಕಡೆ ಪಂಡೆ ತುಲ ಅಪ್ಪೆನ ಸ್ಥಾನುಡಿ ಇಪ್ಪುನ
ನಾಲು ಅಪ್ಪೆನ ಪಾತೆರನ್ನು ನಡಪವಡಾಯಿನವು ಮಗ್ಯಾದಿಯನ್ನ ಕರ್ತವ್ಯವು ಕಾತ್ರ ಒಂಜಿ ಪಾತೆರ ಐನಾತ್ ಬೇಗ ಈ ಆಡಿಗೆ ಪೋಲ ಬಾಕಿಲು ದೆಪ್ಪು ನಿನ್ನಕ್ಕ ರೀತಿದೆ ಪೂಜೆನ ಮನ್ಪುಲ ಅಂಡ ಯಾನ ಬರ್ಪುನ ಆತ ಮಾತ್ರ ಐನಾತ್ ಬೇಗ ಈ ಅರಂತನಿಗೆ ಬರುಡು ಬತ್ತದು ಎನ್ನ ಬೊಡೆದಿ ಅದು ಮಾತ್ರ ತಿಂಕ್ ರಡ್ಡು ಜೋಕುಲ್ಲು ಅತ್ತ ಅವೇತೋ ಸಮಯ ಹಿಡಿದು ಬುಕ್ಕ ಒಟ್ಟಿಗೆ ನಮ್ಮ ಕುಲ್ಲುದು ವನಸು ಮಂತನ ಇಜ್ಜಿ ಆಯ್ನಾತು ಬೇಗ ಒಟ್ಟಿಗೆ ಕುಲ್ಲುದು ವನಸು ಮನ್ಪುಡು ಬನ್ನ ಆಸೆಲ ಉಂಡು ನಿನ್ನ ನಿರೀಕ್ಷಣೆ ನಂಗೆ ಗೊತ್ತಿದ್ದ ಮಣ್ಣು ನಾನು ಗೊತ್ತಿದ್ದ ಎಂಚ ಮಲ್ಪೋಡು ಎಂಚ ವ್ಯವಹಾರ ಅಂದ್ರೆ ಓಲಾನ ಪುಂಜನ ಬರ್ತದೆ ದೈವದ ಗುಡಿ ಬಾಕಿ ಈಗ ಪೂಜಾ ಅವೇನ ಮನಿ ಮುಂತ ಕ್ರಮದ ಮನೆ ಹೊಚ್ಚಿ ನಿನ್ನ ಕ್ರಮದ ಮನೆ ಯಾರು ಮಾಡ್ತಿನವೇ ಸರಿ ಅಂತದ್ ಯಾರು ಬಂಡಿನವೇ ಬಾತರ ಎಂಕು ಮೂಲ ಒಂದು ಅಧಿಕಾರ ಒಂದು ಬರ್ಬಿನ ಒಂದು ತರಕ್ಕೆ ಏರ್ದಂಡಿ ಐಕ್ಬಡದಿ ಇಂಥ ವ್ಯವಹಾರ ಮಾಡ್ತೀನಿ ಅವು ಮಾತ ಏಪ ಗೊತ್ತುಂಡ ನಿನ್ನ ಮದ್ಮೆ ಮಾತ ಕಳಪನ್ನು ಕೊಡ್ತೀನಿ ಅಂತ ಆಡಿಗೆ ಮುಗಿದೆ ನಾವು ನನ್ನ ನಿನ್ನ ಅಧಿಕಾರ ಚಲಾವಣೆ ಮೂರು ಕೊಡ್ತಿ ಮೂರು ಯಾನುಲ್ಲೆ ಎಂತ ಮಾತಾಡಿ ಬಂಪ ಮರ್ಯಾದೆ ಎಂತಿನ ಮಾಡ್ತಾರ ಅವು ಬಲೆ ಕಟ್ಟಾಡು ಇದು ನಿಕ್ ಸನ್ನಿವೇನು ನಿಕ್ ಅಂದ್ರೆ ನಿನ್ನ ಊರು ಗುಡಿ ಅವನು ಕೇಳಿದ್ರೆ ಯಾನುಲ್ಲೆ ನಿನ್ನ ಊರುಡು ಅಲ್ಪ ಗುಡಿ ಗೋಪುರ ಬರುತ್ತಿಲ್ಲ ಫೋಟೋ ಸಹಿತಂಡ ಅವಳು ಸ್ವಲ್ಪ ಪೂಜೆ ದೈವದ ಮುಂದೆ ನಿನ್ನ ಆಲೋಚನೆ ಬಂದ ಅಂದ ಪೋಡಿಗೆ ಜಿಂಕ್ ದಾನ ಎಂಕ್ ದಾಲ ಅಧಿಕಾರಿ ಜಿನ್ನೇನ ನಾನು ಒಳ್ಪದ ಭಾರತ ಬತ್ತಿನಾಳ ಮೂಲೆ ಬಿಡುದು ಬಿಲೆ ನಾಳೆ ಗೊತ್ತಲ್ಲತ್ತ ತುಂಬಲ ದೇವದ ಆರಾಧನೆ ಮಂತೊಂದು ಬತ್ತಿನಾಳೆ ಮತ್ನಾದ ಕೊಡ್ತಿನ ಪೊಂಡಾಗ ಇಲ್ವೋ ಗೊತ್ತನ ದಿಕ್ಕೆ ಅವು ಕಣ್ಣನೇ ಇಲ್ಲ ಆಡಿಗೆ ಅಪ್ಪನೇ ಇಲ್ಲದ ಸಂಪರ್ಕ ಫೋನುದೇ ನೋಡು ಹೋಗೋಡು ಅಧಿಕ ಪ್ರಸಂಗ ಮೂಲ ಮಲ್ಪರಿದ್ದಿ ಯಾರು ಬತ್ತದ ಬೋಬನೆ ಮೂಲೆ ಕುಳ್ಳರೆ ಬತ್ತಿನಾಳ ದುಡರು ಬತ್ತದ ಹೋಯಿಂದ ಬತ್ತಿನಾಳ ಗೊತ್ತಲ್ಲದ ನಿನ್ನವರು ಗಟ್ಟಿ ನಿಂಗದ ಮೂಲೆ ಜಪ್ಪರ ಬತ್ತಿನಾಳ ಹೊತ್ತಾವಡ ನೀತಿನಾಡ ಒಂದು ಪೂಜೆ ತಗೋಡ ನೀತಿನಾಡ ನಿಕ್ಕೆ ಸಾತಿ ಹೊಟ್ಟೆ ನಿಕ್ಕೆ ಸಲ್ಲಿ ಬಿಡ್ತೇನೆ ಬಟ್ಲು ದಾಯಿದ್ಯಾ ಕೈಗಾರ ಸರಿನು ದುಂಬಲೇನ ಆರಾಧನೆ ಮಂತು ನಾನು ಗೊತ್ತಲ್ಲ ಐಕ ಬಡದೆ ಪನ್ಪುರಕ್ಕೆ ಇದ್ದೇನೆ ಕೇಳಕ್ಕೆ ಇದ್ದೇನೆ ಐತೆ ಪನ್ಪುರಲ್ಲಿ ಬತ್ತಾತ ಇದು ಮಾದ ಅಹಂಕಾರ ಬತ್ತನೆ ಅಂತ ಗೊತ್ತಿಲ್ಲ ಕಾಡು ಇತ್ತಿನಾಗ್ಲಿ ನಿಗ್ಲಿ ದೈವವಲ್ಲ ಇಂಚಿನ ದೇವರವಲ್ಲ ಇಂಚಿನ ಗೊತ್ತು ಬೋಡೆ ಸಂಸ್ಕಾರ ಇತ್ತಿಲ್ಲ ಅಂದ್ರೆ ಸಂಸ್ಕಾರ ನಿನ್ನೆಲ್ಲ ಕಲ್ಪೊಡಿ ಎಲ್ಲದೂ ಕಲ್ಪೊಡಿ ಅಯ್ಯೋ ದೇವರೇ ಇತ್ತಲ ಅಪ್ಪೆಲೆ ಬರಂದಿಲ್ಲ ಅಪ್ಪೆಲೆ ಇತ್ತಲ ಬರಂದಿ ಪೋತನ ಕೇಂದ್ರಯ
ಅವನು ಸೋತಾಗೆ ಬುಕ್ಕ ನಿನ್ನ ಶೂರಕನಾಗೆ ಸೋತೇನು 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 ಸಾವುದರ ಆಯನ ಮಂಡ ಸಮಸ್ಯೆ ಅಂದ್ರೆ ಬೈದಿನ ಅನ್ನ ಹಣಸಿತ್ತು ನಾಯಿ ಹಸಿದಿತ್ತು ಒಂದು ಪಾತರಿದ್ಯ ಅಂತಾನೆ ಆಯಗ ಗತಿ ಸೇರಿಯಾರ ಮರ್ಯಾದೆ ಓದಿ ಬಂದು ಮದುವೆ ಕೊಡಿ ನಾನು ಮದುವೆ ಆಗ್ತೇನೆ ಅರಸು ಮಗನಿ ನಿನ್ನ ಲೆಕ್ಕತ್ತು ಈ ಕಾಡು ಕಾಡ್ದೇನೆ ಮದುವೆ ಆಡಿಸ್ತೇನೆ ಆನೆ ನಮಗೆ ಮಂಕ ಬರಲು ಮಾಡ್ತದೆ ಕೊಂಬುಂಡ ಕೊಂಬುಂಡ ಅರಸು ಮಗ ಅವಡಿಗೆ ಏರಿ ಅವಡ ಆನೆ ಆನಂದ್ಯ ಈ ಎಂಚ ಗೊತ್ತಿಲ್ಲ ಮೂರು ಬೋರ್ಡ್ ನನ್ನ ಸಂಪದ ಸೌಭಾಗ್ಯ ಉಂಟು ಇದೇ ಬತ್ತಿನ ದಾಲ ಮಂಡೆ ಬೆಚ್ಚಿ ಇಜ್ಜಿ ಪಂಡಿದು ಎಲ್ಲ ಮೆಕ್ಕನ ಮಂಕ ಮರಲು ಮಲ್ತದು ಮೆಕ್ಕನ ಬೆರಿವತ್ತು ಬತ್ನಾಲಿ ಯಾನ ನೀನೆಲ್ಲ ಕತ್ತಿಯ ಬತ್ತು ಜನದ ಎದುರು ಅಗ್ನಿ ಸಾಕ್ಷಿ ಅದಂಗೆ ಕರಿಮಣಿ ಕಟ್ಟಿದ್ದೀರಿ ನಿಖಿದ ಏರಿತ್ತೆ ನಿನ್ನ ಮದ್ಮೆನ ಏರಿತ್ತೀರಿ ಏರಿ ಎಂಟ್ಲ ಬಾಲದ ಏನು ಬೈದಿದ್ದೀರಿ ನಿಖಿಲಾದಿಗೆ ಮದ್ವೆ ಏರು ಬತ್ತರ ಮದ್ವೆ ಆತೇನು ಬಂದರು ವಾದಿಕ ಮದ್ವೆ ಆರಿ ಸಂತಾನ ಬಾರಿ ಬತ್ತಿರ್ಬಾ ನಿಖಿಲಾದ ಎಟ್ಟೆ ಎತ್ತ ನೀವು ನಿಕ್ಕಿ ಬೋಬಿಗಲ್ಲ ಬತ್ತಂಜಿನ ಬುದ್ಧಿ ಗೊತ್ತಲ್ಲ ಈ ಜನ ಮಾಡತ್ತಿ ಹಾಲಾದ ಮಣ್ಣದಿದೆ ಒಬ್ಬ ನೀನನ್ನು ಕಲ್ಕೊಡ ಕಲ್ಲೊಡ್ಯ ನೀನನ್ನು ಕಲ್ಕೊಡ ಕಲ್ಲೊಡ್ಯ ನೀನನ್ನು ಕಲ್ಕೊಡ ಕಲ್ಲೊಡ್ಯ ಹಾಲಾದ ಮಣ್ಣದಿದ್ದು ಹುಡು ಮಾರಿ ಸಂತಾನದಲ್ಲ ಮೂಜಿ ಹಾಕಿ ಎಂಜಿನ ಮೂಜಿ ಮೂಜಿ ಗುಂಡಿ ಅಂಡು ಆನಂದ್ ಮಣ್ಣು ತಿಂಜದು ಬೋಲ ಮೂಜಿ ಕೂಡ ಮಣ್ಣು ತಿಂಜವೆ ಏಪ ಗೊತ್ತುಂಡ ಏಪ ಈ ಸೈತಿನ ದೊಕ್ಕ ನಿನ್ನ ದಾಡಿக்கு ಬಣ್ಣ ಮೇಲೆ ಮಣ್ಣು ಮೂಜಿದು ನೆಮ್ಮದಿದು ಕಾಪುಲ ಓಲನ ಯಾರು ಕೋಪೆ ನಾನು ನಿನ್ನೆಲ್ಲ ಹೋಯ್ತದೆ ಬಾವೆ ಈ ಲೋಕನೆ ಲೆಕ್ಕ ಮಾಡುತ್ತೆ ಏಪ ಸೈತ ಅಂತ ಬಾರಿಸದನು ದಾದಾ ಮುಗಿಜಾ ನಿನ್ನ ಏನ್ ನಿನ್ನ ಮುಗಿಂಡ ಎಲ್ಲ ಮುಗಿಲಿ ಮುಗಿಂಡ ಬೋಲ್ ಅಡಪು ಬಾರ ಇಲ್ಲಿಗೆ ಬಂದಾರೆ ಬತ್ತಿನಲ್ಲಿ ಬೋಳದು ಗೊತ್ತಿಲ್ಲ ಐಕ್ಯವನ್ಯಾನು ಮರ್ಯಾದೆ ಇತ್ತುಂಡ ಅಮ್ಮಗ ಪುಟ್ಟಿನಲ್ಲ ಅಂದುಂಡ ಓ ಬಾತರೆ ಯಾನ ಅಮ್ಮಗೆ ಪುಟ್ಟಿನಾಲು ಈ ಅಮ್ಮಗೆ ಪುಟ್ಟಿನಲ್ಲ ಮಣಿಪಂದ ಕುಳ್ಳೋಡಿ ಯಾನ್ ಪೋಯಿ ಒಟ್ಟಿಗೆ ಬೆರಿಯ ಬರೋಡಿ ಅಮ್ಮ ಪುಟ್ಟಿನ ಬೆರಿಯ ಬರೋದು ಎಂದದಾಗಿ ಬಂಡಿನೇನೆ ತಿರುಗದು ಬಂತು ಆನೆ ಬರೆಗೆ ಇಟ್ಟಿದ್ದಾರೆ ಅದಕ್ಕೆ ಬೇಕೆ ಸಂಬಂಧಿಸಿದ್ದಾರೆ ಭಾಷೆಗೆ ಇಟ್ಟಿದ್ದಾರೆ ಆಮೇಲೆ ಬತ್ತಾಲಿ ಅಣ್ಣನ ಮಣ್ಣಲ್ಲಿ ಯಾನು ಬಂಜಿನಾಲು ಇಂಕು ಭಯಕ್ಕೆ ಐಕು ಯಾನು ಕುದರ ಬತ್ತಾದ ಪ್ಯಾಂಟ್ ಸಾವುದ ಒಂದು ಬಂಜಿನವಿಯೇ ಅಯ್ಯೋ ಗಾಳಿ ತಿಂದಿದ್ದೀನಿ ಅವು ಅಣ್ಣಗೂ ಗೊತ್ತಾಯಿತಿ ಆಡಬಹುದು ಇಂಚ ಬಂಜಿ ಬರ್ತದ್ದು ಇದ್ದಾರೆ ಅಂತಂದು ಆತನ ಗಾಳಿಗೆ ಪಾಪದೋದು ಅಯ್ಯೋ ಆಂಡ್ ತಂಗಡಿ ಕಾನೂನು ಅಂತ ಇಚ್ಚಿ ನಮ್ಮ ಇಂಚೆ ಆಜ್ಞೆ ಬಂತದ ಆಂಡನ ದಿಕ್ಕು ಮಾಡೋದು ಮುಟ್ಟ ಹೊಡೆದು ಕಡ್ಕೊಂಡು ಕೊಡ್ತೀವಿ ಆತೆ ತಂದೆ ಮುಖ ಇಂಬಲ್ಲ ಸಾವಂತಲ್ಲ ಮೂಜಿ ಸತಿ ಕಲಕ ನೆಲಕ ಕೈ ಹಾಕಿ ಅಲ್ಲ ಹಣೆ ಬರೆ ಗಟ್ಟಿನಲ್ಲಿ ಕಲ್ಕೊಡೆಗೆ ಕಲ್ಲುರ್ಟಿಗೆ ಬನ್ನಗ ತೂವನ್ ಬೈ ಅಲ್ಲ ಇರಿ ಕಾಲಗ ಕಾಂತಯ್ಯರ ಸ್ವರಾಜ್ಯ ಭ್ರಷ್ಟಾಯನ ನೆಕ್ಕ ಪೂರ ಕಾರಣ ದಾನಿಂದ ತೆರಿಯರ ಬೋಣದಾಡ ಪದ್ಮರಾಜನ ನಾಗರತಿಲ ಈರ್ವೆರ್ಲ ಅನ್ಯಾಯ ಮಂಟದು ಅಧರ್ಮದ ಸಾಜನ ದುಮ್ಮರಿದ ಪೋಯರಂಗಾಂಡ ನಮನ ಕಲೆ ಕಾರಣಿಕದಾದ ಒಂದು ಮಂಟದಾಗ ತೆರಿಪವಣಿಸಿನ ಪೊರ್ತು ಭಕ್ತರಿಗೆ ಅಪಗಾಂಡ ನಮ ಏರಿ ನಮ್ಮನ ನಂಬುಜಿನ ದಾನ ಹಾಪಣದ ಬಲ್ಪಣೆ ತೋಜಾವಡತ ಅಣ್ಣ ನಿನ್ನ ಮನಸ್ಸಿಡದಾದ ವಿಚಾರ ಉಂಡತ್ತ ನಂದಾವರದ ಮೂಡು ಅಂದು ವಿಮಲಾಂಬೆನ ಸತ್ಯ ಪರೀಕ್ಷೆ ಮಲ್ಪಡಾತನು ತುಡಾರು ಬುತ್ತರ ಭೂಮನ ಪುರ್ತುಗೋ ತುಡಾರದಕ್ಕೆ ಅದು ಆ ಪುರ್ತುಗ ಬೇಜರಡಾಲ ಬತ್ತಲು ಅಲ್ಲಿನ
ಪರೀಕ್ಷೆ ಇಂಚ ಪರೀಕ್ಷೆ ಮಲ್ಪಡೆಂದ ಮನಸ್ಸಾಸೆ ನಿನ್ನ ಮನಸ್ಸಿನ ಆಸೆ ಆತನ ವೀರು ಪೋಪಣ ಅಲ್ಲ ವಾರು ಕಡೆ ಆನೆ ಈ ರೂಪಡತ್ತು ಪುರವಂಜಿ ರೂಪ ಅದು ಅಲೆ ನಡೆಬೋದು ಎಂದ ಪರೀಕ್ಷೆನೆ ನಾನು ಬಂಜಿದ ಬಡಾಗ ಬರ್ತದ ಪಾಪ ಅಲ್ಲ ಅಂದ್ ಬಂಡಿ ಬಣ್ಣ ಹೆಣ್ಣಕ ಎಂಕಲು ಗುತ್ತಿಯದ ಇತ್ತಿನ ನಮ್ದು ಮೋಸ ವಂಚಿನ ದಾಲೇಜಿ ಇಂಚಬು ನಡತಂಜಿನ ಪ್ರಕರಣ ಎನ್ನ ಅಪ್ಪೆಲ್ಲಡೆ ಪೋಯಿನಾಲ್ ಪಾರ್ಪುರ ನಡತನದ ಪ್ರಕರಣ ನಾನು ಇತ್ತಿನಕ್ಕೆ ಪಡ್ಡದು ಅಂಡ ಅಕ್ಕೇರಿ ಒಂಜಿ ಬಾತಿರ ನಿಂಗೆ ಮೂಕು ಪಿಸರು ಬರ್ತದ ಆಯ್ಗೊತ್ತುಂಡ ಯಾನ್ ಅಲ್ಪ ನೆರಕೆ ಆಗದು ಬತ್ತಿನ ಈ ಮಾರಿ ಸಂತಾನ ಸೈತು ಬೋಡು ಅಂತು ಅಂದ ಅಂಚಾನು ಬೆರಿಬಾರ್ದು ಬರ್ತನಗ ಆ ದೈವಲ್ಲ ಏನನ್ನು ಬೆರಿ ಬರ್ತದಕ್ಕೆ ಕಲ್ಕೊಡ ಕಲ್ಲೊಟ್ಟು ಅಪ್ಪೇ ಇರಾವೆ ನಮ್ಮೆ ನೆನೆಯೇ ಇಬ್ಬರು ಕೊಡ್ಪೇರು ಅತ್ತು ಯಾರು ಬಂದ್ಪಿನಿ ಈ ಕಲ್ಕೊಡ ಕಲ್ಲೊಟ್ಟಿ ದೈವ ಇತ್ತು ನಂಡ ಆನೆ ಅಲ್ಲ ಮಾರಿ ಸಂತಾನದಲ್ಲಿ ನಾ ಕೈಟಿದ ಸುಡಲು ತೆಕ್ಕರೆ ಅಪ್ಪಗ ಬರ್ತದ ಅಲ್ಲಿಗೆ ಚಿಕನೆ ಬೆಟ್ಟು ಹೊಡಿತೀನಿ ಅಪ್ಪಗ ಕಲ್ಕೊಡ ಕಲ್ಲೊಟ್ಟಿ ಬತ್ತೀಜಿ ಇದು ಬಾ ಕಲ್ಕೊಡ ಕಲ್ಲೊಟ್ಟಿ ಎಂಗು ಭಯಭಕ್ತಿ ಇತ್ತು ಏಪ ಆನೆ ಒಟ್ಟೆ ಇತ್ತು ಆನೆಗೆ ತೀರ್ಮಾನ ಬಂತೆ ನನ್ನ ಕಲ್ಕೊಡಲಿಜ್ಜಿ ಕಲ್ಲೊಟ್ಟಿಲಿಜ್ಜಿ ಮಗ ಕಲ್ಕೊಡ ಕಲ್ಲೊಟ್ಟಿ ನಮ್ಮ ಮರಳು ಬತ್ತೋಡು ಕಲ್ಕೊಡ ನಮ್ಮಜೆ ಕಲ್ಲೊಟ್ಟಿ ನಮಗೆ ದಾದ ಬಿಡುದುಕ ನಂಬುಜಿಂದು ಮಂಡಲ ನಂದಾವರ ಬುಡುಡಿದ ವಿಮಲಾಂಬೆ ಕಲ್ಕುಡ ಕಲ್ಲುಟಿಯ ಇಚ್ಛೆಯಿಂದ ಬಲ್ಪಡಾಡಿ ಬಿಟ್ಟ ಅಂತ್ಯಲ್ಲ ಅಪ್ಪಗಾಂಡ ಆಣಿತ ದಿನತಾಡಿ ಆಡಲ ಇಷ್ಟಾರ್ಥನ ನೆರವೇರಿಸಲು ಇಷ್ಟ ದೈವಾತಾಲೆಗೆ ಒಳಿದು ಬತ್ತ ಅಂಡ ಜೀನಿತ ಪೊರ್ತುಗಾನಗ ಮಾಂಗಲ್ಯ ಭಾಗ್ಯನ ಕರಡು ಸಾಯ ಈ ಪೊರ್ತುಗು ನಂಬುಜಿಂದು ಮಂಡದಾಡ ಆಣಿತ ದಿನತಾಡಿ ವಜ್ರ ಮಾಂಗಲ್ಯ ಭಾಗ್ಯನೆ ವೀರಾಯ ಚಾಲು ವರಿತಾಡು ಬಲ್ಪಡಿನ ತೋಗಿ ಆಡುಗುರುಡು ಐಕು ಬೋಡಾತೆ ನಮ್ಮ ಮರ್ಪಡಿಸಿದ ಬೇಲೆ ತಾನೇ ಆ ಊರನ ಚಿತ್ರ ಮಾಡ್ಪಾಡು ನಮ್ಮ ದಿನಗಳಿಗೆ ನಮ್ಮ ಕಲೆಕಾರ್ಣಿಕ ದಾದವು ಬಂಡದು ತೆರಿಪಾವಡು ನೊಣ ಮಂಚಲು ಏರು ನಂಚಿನ ದೈವಲು ಮಾಯಲು ಬತ್ತದ ಬತ್ತಾಗೆ ಕೋಪಣಂಚಿನ ಸಾಧಿ ಮಿತ್ತ ಮಾರ್ಗವಾದ ಮಾಯದ ರೂಪಡೆ
ನಾಡಾತುಂಡು ಮುಲ್ಪದ ಅರಸೋದ ಮೆರಪು ನಾವು ಎಲ್ಲವೂ ಒಂದೇ ಹೆಮ್ಮೆ ಅಂತ ಒಂದು ಪಂಡಿತು ಎಲ್ಲ ಹಿರಿಯಾಗ್ಲಡ್ದು ಬತ್ತಿನಂಚಿನ ಎಲ್ಲ ಈ ಕರ್ಮಭೂಮಿ ಹಿರಿಯಾಗ್ಲಡ್ದು ಅಧಿಕಾರ ದಿಕ್ಕನ್ನು ಪಡೆದು ಅಹಂಕಾರ ಜ್ಞಾನ ಮೇರೆ ರಾಪುಜಿ ದೇಪಂಡ ಪ್ರಜಾವರ್ಗದಗಳನ್ನು ಜೋಕ್ಲ ಲೆಕ್ಕ ತುವಂತು ಬರ್ಪು ನಾವು ಅರಸು ಆಯ್ನ ಹೊಣೆಗಾರಿಕೆ ಆತಿಪ್ಪುನು ಜನತಾ ಸೇವೆ ಜನಾರ್ದನ ಸೇವೆ ಅಂತ ಪಂಡಿತ ತಿರಿನೇಯ ಪ್ರಜೆಗಳಲ್ಲಿ ಎಡ್ಡೆ ರೀತಿ ನಮ್ಮ ತುವಂತು ಬರ್ತದೆ ದೇವರಿಗೆ ಸರಿಯಾದ ನಮ್ಮ ನಡತೊಂದಣ್ಣ ಆನೆಗೆ ದೇವರನ ಅನುಗ್ರಹ ಆಪುನಿಗೆ ಕಾಲ ಕಾಲಕ್ಕೂ ಬರ್ಸಲ ಬರ್ಪುಂಡು ಬುಳೆಲ ಆಪುಂಡು ನರಮಾನಿ ಸಂತೋಷದ ಜೀವನ ಮಧ್ಯರ ಸಾಧ್ಯಲ ಆಪುಂಡು ಅಂಚಿನ ಅರಸುಟ ಪ್ರಜಾವರ್ಗದಗಳೇ ದೇವರನ್ನು ತೂಪೇರಿ ಈ ಸತ್ಯನು ತೆರಿನೇಯಾನು ಅವೇ ಕಾರಣ ಪ್ರಜಾವರ್ಗದಗಳನ್ನೇ ಜೋಗ್ಲಕತ್ತು ಅಂತುಲ್ಲೆ ಒಬ್ಬೇ ರೀತಿಯ ಕೊರತೆ ಮಲ್ಪು ನಾವು ಇದ್ದಿ ಮಾತೆರ್ಲ ಸಂತೃಪ್ತಿದ ಜೀವನ ಮಲ್ಪೇರು ಮಲ್ಪುನವೇ ಎನ್ನ ಬಾಲಿಗೆ ಸಂತುಷ್ಟವಾದುಂಡು ಅಧಿಕಾರಟೋ ಎನ್ನ ಸಂತೃಪ್ತಿ ಅಂದುನಾಂಡ ವೈಯಕ್ತಿಕವಾದ ಎನ್ನ ವಿಚಾರನು ತೂಯದಾಂಡ ಯಾರು ಈ ಪಟ್ಟದ ಮನೆಗೆ ಏರ್ನ ಪೊರ್ತುಗು ಎಂಕ್ ಅನುಕೂಲ ಆಯ್ನಂಚಿನ ಕೊಣ್ಣನ ಹೊತ್ತಿನ ಕೂತು ಕೈ ಪತ್ತಿನೇ ಯಾನು ಆಂಡ ಮದಿಮೆ ಹತ್ತು ಅವ್ಯತ ವರ್ಷ ಕರಿದು ಕೊಂಡು ನನಲ ಒಂಜಿ ಬಾಲತ ಮೋನೆನ ತೂಪುನಂಚಿನ ಯೋಗ ಭಾಗ್ಯ ಎಂಕು ಕೂಡತ ಬತ್ತಿಗೆ ಅಂಚ ಬಂಡತೆ ಎಂಕು ದಾಲ ಐತ ಬಗ್ಗೆ ಬೇಜಾರ ದಾಯಕೊಂಡ ಈತಿ ಸಿರಿ ಸಂಪತ್ತರಿ ಎಂಕು ಅನುಗ್ರಹ ಮಂತ್ರನಂಚಿನ ಆ ಗೋಪಾಲಕೃಷ್ಣ ದೇವರಿ ಎನ್ನ ಕೈ ಬಿಡುವಿರಿ ಖಂಡಿತವಾಸಲಾಗಿತ್ತು ಒಂಜತ್ತು ಒಂಜಿ ದಿನ ಎಂಕು ಜೋಕ್ಲನ ಭಾಗ್ಯನು ಅನುಗ್ರಹ ಮಲ್ಪೇರೆ ಮನಪುನ ವಿಶ್ವಾಸೊಟ್ಟಿಗೆ ಆನುಲ್ಲೆ ಇಂಚಿನ ಇಪ್ಪಡು ಇನಿತ ಓಲಗ ಚಾವಡಿನ ಪ್ರವೇಶ ಮಂತ್ರ ಬರ್ತುಗು ಸಭಾವರ್ಗದಲ್ಲಿ ಲೆಕ್ಕದ ಉಂಟು ಧರ್ಮಪಾಲ ಮಹಾರಾಜನಿಗೆ ಜಯವಾಡು ಬರ್ಪುನ ಜಯಘೋಷಣ ಮಲ್ತೊಂದುಂಡಿರಿ ಏನ್ನಗ ತೂನ್ನಗ ಸಂತೋಷ ಆಗುತ್ತೆ ದಯಪಂಡ ಎಲ್ಲ ಪುದರಿಗೆ ಅನುಗುಣವಾದ ಸತ್ಯ ಧರ್ಮ ನ್ಯಾಯ ನೀತಿಯನ್ನು ರಾಜ್ಯಭಾರ ಮಲ್ತೊಂದುಲ್ಲೆ ಮಾತೆರ ನಿರೀಕ್ಷಣೆ ಉಳ್ಳೇರಿ ಅರಸುನ್ನ ಬಾಯಿಡ್ತೇ ಇನಿ ದಾದ ಬಾತೆರ ಬೋರ್ನು ದಾದ ವಿಶೇಷ ಬಂಡತೆ ಒಂಜಿ ನಿರೀಕ್ಷಣೆ ಉಳ್ಳೆ ದಾದ ಗೊತ್ತುಂಡ ಸಂತೃಪ್ತಿ ಪಡೆಪುನವೇ ಖಂಡಿತವಾತಲ ಅತ್ತು ಅರಸ್ವಾಯಿನಾಗ ಆಸೆಯನ್ನು ಮಲ್ಪುನವ ಇಪ್ಪೊಡಿಗೆ ಬ್ರಾನಗ ಆಸೆ ಇಪ್ಪೆರಬಲ್ಲಿ ಅರಸುಗು ಆಸೆ ಇತ್ತಿನಾಂಡ ಅಯ್ಯ ಅರಸ್ವಾಯರ ಅರ್ಹತೆನೇ ಆಗಿತ್ತಿ ಅಂಚಿನ ಒಂಜಿ ಆಸೆ ಎನ್ನಟ್ಲ ಉಂಡು ದಾಯಪಂಡ ಎನ್ನ ಹಿರಿಯಾಪೇಟದ ಬತ್ತನಂಚಿನ ಈ ರಾಜ್ಯ ಕೇವಲ ಸೀಮಿತವಾದ ಪ್ರದೇಶವಾದುಂಡು ಈತೆಗೆ ಅನು ತೃಪ್ತಿ ಪಡೆಪುನತ್ತು ಸಮಸ್ತ ತುಳುನಾಡಿನ ಎಲ್ಲ ಕೈವಶಾವಡು ತುಳುನಾಡ ಚಕ್ರವರ್ತಿಯಾದ ಮೇಲೆ ಅವಳು ಪರಮನ ಉದ್ದೇಶರು ದೀವಂತೆ ಅಂಕಿ ಒಡಾತು ಕಾಲ ಇನಿ ಕೂಡದು ಬರ್ತಂಡೆ ಇಂದೇ ಸರಿಯಾದ ಸಂದರ್ಭ ತಡಮಲ್ಪನ ಸರಿಯತ್ತು ಚತುರಂಗ ಸೇನೆ ಸೇರಿಸವಂತು ತುಳುನಾಡಿಗೆ
ನಾನು ಎದುರಿಸಾಡಾದ್ರು ತರವಲ್ಲ ಪತಿದೇವ ಯುದ್ಧ ಕೈದು ತೋಗು ತರವಲ್ಲ ಪತಿದೇವ ಯುದ್ಧ ಕೈದು ತೋಗು ಪರೀಕ್ಷಿಸಿ ನೋಡಿನ ಗರ್ಭವಾಂತಿಗೆನೋ ಪರೀಕ್ಷಿಸಿ ನೋಡಿನ ಗರ್ಭವಾಂತಿಗೆನೋ ಹರನು ಕಾರುಣ್ಯದಿ ಕರಸಿಗ ನಮ ಹರನು ಕಾರುಣ್ಯದಿ ಹರಸಿಗ ನಮ್ಮ ಅರಿಗದೆ ಬೋದಿರೆ ಅರಸನಿವೀದು ತರವ ಸ್ವಾಮಿ ನಮಸ್ಕಾರ ಬಂದ್ಕಡಿ. ನಮ್ಮ ಊರು ಬಗೆಮನೆಲ್ಲ ದಂಡಕ್ಕೆ ತಂದು ಬಸ್ತೀರಿ ದಂಡ ಜೈಪರ ಬೋಡಾದ ಕೈತು ಕಚ್ಚಿನ ಪದೊಂದು ಲಡೆಗೊಂದಿದ್ದಾರೆ ವಿಚಾರ ನಿಕ್ಲಾದೇರದು ಸರಿ ಸ್ವಾಮಿ ಬಾಕಿ ಪುರ್ತೂರಿಂದ ಬೋದು ಬಲೆ ಬಂಡದ ಸಂತೋಷದ ಕಡಪುಡ್ದು ಕೊಡ್ತೆ ಆಂಡ ಇತ್ತೇನಂತ ಯೋಚನೆ ಮಲ್ಪಡು ತೂಲೆಗೆ ಪರಮೇಶ್ವರ ದೇವರ ಅನುಗ್ರಹ ಯಾನಿದ್ದೆ ಬಂಜಿನಾಲು ಬಂಜಿನಾಲು ಪುನರ್ತಿ ಬಯಕುನಿ ಯಾನ ಬೆದ್ದು ನಂಜಿನ ಪಡ್ತು ಎನ್ನ ಕೈತಾಲ ಕಂಡನಿ ಇಪ್ಪಡುವನ್ನ ಆಸೆ ಪ್ರತಿವರಿಗಳ ಇಪ್ಪುಡು ಸತ್ಯ ಅವಿ ಆಸನಿ ಅನ್ನ ಕಟ್ಟನಿ ಇತ್ತನಾಲು ಐದು ಬೋಡಾದ ಪಣದುಲ್ಲೆ ಇನಿತ ದಿನಟಿ ಲಡೈಗೆ ಪೋಪಿನ ಪೊರ್ಚಿ ಸ್ವಾಮಿ ನಮ್ಮ ಮಗಳು ನೆನೆದ ದಂಡದ ದಳವಾಯ ನಕಲು ಅಕ್ಲೇನು ಕಣದು ಕೊರ್ಲೆ ಅವಂದಿ ಜನವೇ ಜನ್ಮಭೂಮಿಗೆ ಮಾನ ರಕ್ಷಣೆ ಎನ್ನ ಕೊನೆಯು ಜನ್ಮಭೂಮಿ ಜನ್ಮ ತಾತಿಗ ಆ ಆ ಆಂಡ ಜನ್ನ ಸ್ಥಿತಿನರಯ್ಯ ಆಲೋಚನೆ ಮಾಡ್ತಿದ್ದಿಲ್ಲ ಬಗೆ ಮಾನಿಲು ನಮ್ಮೂರು ದಾಳಿ ಮಾಡ್ತೇವೆ ಈ ಬರ್ತಗಾನಗ ನಿನ್ನ ಪಾತ್ರನು ಕೇಳು ಯಾವನ ಮೂಲ ಮುಖ್ಯದಂಡ ಊರ್ದಾಗಲು ದಾದ ಬಣ್ಣ ಬುಡದಿನ ಪಾತ್ರನು ಕೇಳಿದು ಅರಸು ಅಂಕದಗಳದು ಬಿರಜಾರಿಯರಿಗೆ ಬರ್ತಿದ್ದ ಅಪವಾದದ್ದು ಈ ಜನ್ಮಭೂಮಿ ನಮ್ಮ ಪುಟ್ಟಿನಂಚಿನ ಭೂಮಿ ನಮ್ಮ ಅಪ್ಪಗೆ ಸಮಾನ ಅಜ್ಜಿನ ಅಪ್ಪನ ಮಾನನು ರಕ್ಷಣೆ ಮಾಡ್ಕೊಡುದು ನಾವು ಅರಸು ನಂಚಿನ ಎಲ್ಲ ಕರ್ತವ್ಯ ಅದು ಐದವರ ಬಂದೊಂದಿಲ್ಲ ಜನ ಮಂದಿ ಆ ಅಂಕದಗಳ ಕಡ ಪಡೆದು ಬರ್ಪಣ ಈ ಪಾದಿನ ಮಿತ್ತು ಸತ್ಯಂದು ಸತ್ವ ಬಂಡು ನಿಜವಾದ್ರ ಎನ್ನ ಪಾದಿರಕ್ಕೆ ನೀರಿ ಲಡೆಯದ ಕನಕ ಬಂದ ಇತ್ತ ನಾಂಡ ಊರ್ದ ಜನಕಲ್ನ ಬಾಯಿಡ್ದು ಇರಿ ಬುಡ್ಚಂದನ ಪುದರ್ಬರಿಯರ ಸಾಧ್ಯಂಡು ಅವಕ್ಕೆ ಯಾನೇ ಅವಕಾಶ ಮಂದು ಕೊರ್ಲಿಕ್ಕಾಗುನು ಸರಿ ಸ್ವಾಮಿ ಇರು ಬೋದು ಬಲಿ ಆ ಪರಮೇಶ್ವರ ದೇವರೇ ನಾನು ಕಾಪಿರುವ ನಂಬಿಕೆ ಖಂಡಿತವಾದ ಬೋದು ಬಲಿ ಆಯ್ನಾದ ಬೇಕು
ಯಾದೊಂಡಿ ಅಂಚಿನವು ಏತೋ ಪ್ರತಾಪಲು ಎನ್ನ ಉಂಡು ಹೆಚ್ಚಿನ ಪ್ರತಾಪ ನಿನ್ನಂಚಿನ ತುಂಡರಸಲನು ಏತೋ ಜನನು ಸೋಪಾದು ಎನ್ನ ಬಿರ್ಸಾತಿಗನು ತೋಜಾನಯ್ಯಾನು ಅಂದ ಈ ಪೊರ್ತುಗಾಗ ಎನ್ನದು ಮುಗು ಈಯೋ ಅಂದ್ಯ ತುಂಬ ಬತ್ತಳನ ಕಾರ್ಗಡ್ಬೆ ನಿನ್ನಂಚಿನ ದುಂಡರ ಸುಣ್ಣಗಳು ಅವ್ಯಾತೋ ಜನ ಎನ್ನೆದುರು ಬತ್ತೇರು ಕೆಲವುದಕ್ಲಿ ಎನ್ನ ಪುದರಿಕೆಯನ್ನಗನೇ ಬಲಿತು ಹೋಯರು ಎನ್ನಂಚಿನ ದಿಕ್ಕಿದು ಪಯಣಕ್ಕೆ ಇನ್ನಂಚಿನ ಎಲ್ಲ ಹೊರಿ ದಿಕ್ಕದೆಯ ಹೇಳಿ ಜಯನಗರಕ್ಕೆ ಹೋಯ ಅವಳು ಶೇಖರ ವರ್ಮನ ಎತ್ತಿ ಯಾನೇ ಭಾರಿ ಮಲ್ಲಜರನ್ನು ಭಾರಿ ಬಿಡಿಸ ಅವು ಶೇಖರ ವರ್ಮೆ ಹೆಚ್ಚಿನ ಕರ್ಮದೇನ ಅಂಚಂದು ಬಂದತಿ ಯಾನ ಬೋನಗ ಅಯವರುಲ್ಲ ಅಯ್ಯ ಇದ್ದೆ ಎನ್ನ ಪುದರಿಕೆ ಅನ್ನದೆ ಓಳ ಬಲ್ತಿ ಬೋತೆ ವರ್ಮನ ಭತ್ತೆ ಯಾರಿಲ್ಲ ಬಾದಿತ್ತೆ ಪಡಿಮಲದಂಚಿಗೆ ಪಡಿಮಲೆಗೆ ಬರ್ಪಣಂಜ ಯೋಗ್ಯತೆ ಉಂಡೆ ಹಣೆ ಬರೀ ಇದಾಯ ಜಾತ್ರೆಗೆ ಬರ್ತಾನೆ ಜಾತ್ರೆಗೆ ದೇವರನ್ನ ದರ್ಶನದು ಯಾರು ಬರ್ಪೇರಿ ಏತೋ ಜನ ಬರ್ಪೇರಿ ಓಡೆ ಮುಟ್ಟ ಪೋಯ ಗೊತ್ತುಂಡ ಓಡೆ ಮುಟ್ಟ ಪೋಯ ಉಪ್ಪಳ ಉಳ್ಳಾಲ ಉಚ್ಚಿಲ ಸೋಮೇಶ್ವರ ಕಾಪು ಕಟಮಾಡಿ ಹೆಜಮಾಡಿ ಅಪ್ಪಗ ನಾನೆಲ್ಲ ಬುಟ್ಟಿಯ ಕೆಲವು ನೀಲೇಶ್ವರ ಇಜ್ಜ ನೀಲೇಶ್ವರ ಉಂಟು ಮಾಯಿಪಾಡಿ ಇಜ್ಜ ಉಂಡು ಅವು ಇತ್ತು ಯಾನು ಬಿದ್ದಾಡ್ತಾನೆ ಇಂಚಿಗೆ ನನ್ನ ಅಂಚಿಗೆ ಬಗೆರ ಐತಿ ಅಂಚಿ ಎಲ್ಲ ಊರಿಗೆ ಅವು ಕೈತಲ್ಲೇ ಉಂಡತ್ತ ಕುಂಬಳಗಿ ಐನು ಬುಕ್ಕ ಸ್ವಾಧೀನ ಮಾಡ್ಬೇಕು ಅಲ್ಪ ಬಾಳ ಮೂರು ದಿನ ಗೊತ್ತು ಮೂರನೇ ಬುಕ್ಕ ದುಃಖ ಮೋತಾವಾಡಿ ತುಂಬು ದೂರದೇನು ಸ್ವಾಧೀನ ಮಾಡ್ತೀರ ಬತ್ತನೆ ಯಾನು ಐಕ ಮಾಡೋದು ಎಡ್ಡೆ ಮಾತಿರೇನು ಬಂಡೊಂದುಲ್ಲೆ ರಾಜ್ಯನು ಬುಡುದು ಕೊರ್ಪನ ನಿನ್ನ ತರೆಗಡ್ದು ಬಾಯಣ್ಣ ఆయన ధరణి కళ ఉండి నందావర ఎన్న స్వాధీనాండి ఈతకి తృప్తియ అత్తే పంజ మూడ విద్య పూర ఎన్న స్వాధీనాండి ననదుమ్ము తోజినవు సిరి సంపత్తు దనాడు బంగాడి ఆ బంగాడిన స్వాధీన మల్పడు
ಇಂದು ರಾಜನೀತಿ ಆತುಂಡು ಅವೇ ರೀತಿ ಆ ರಾಜನೀತಿದ ಪ್ರಕಾರ ಮಾತೆ ಕುಂಬಳದ ಅರಸಾಯಿನಂತಿನ ಯಾನು ತುಳುನಾಡದ ಚಕ್ರವರ್ತಿ ಆದ ಮೆರವಡು ಬಂದ ಉದ್ದೇಶ ಬಂತು ತುಳುನಾಡಿಗೆ ದಾಳಿ ಮಲ್ತೊಂದುಲ್ಲೆ ಮಾಂತ ರಾಜ್ಯಲ ಎನ್ನ ಕೈವಶ ಅಂಡು ನನ್ನ ಒರಿತರ ನಿನ್ನ ಬಂಗಾಡಿ ಬಂಜೆ ಗುಡಿತ ಬಲಿಪನ ಅಂತಾರೆ ಕೊರ್ಪನ ಗಿಡಪ್ಪನ ಎನ್ನ ಉದ್ದೇಶಕ್ಕೆ ಎಂಕು ಬೋಡಾಯಿನದಾದ ರಾಜ್ಯ ಎನ್ನ ಕೈವಶ ಅಂಡಿ ನನ್ನ ಅರಮನೆದ ಉಳೈ ಬಂಡಾರದ ಅವ್ಯಾತ ನಿಧಿ ಉಂಡಿಗೆ ಆ ನಿಧಿಕ್ಲೆನ ಪೂರ ಸ್ವಾಧೀನ ಮಲ್ಪಡು ಐಕ ಮಾಡದ ಅರಮನೆ ತರಳರನು ಕಾವುದೇ ತೆರೆಯರಿಯದಾಗಿಯೇ ಅರಸಾರಣದಿ ಸೋತನೆಂಬುದ ಏನೋ ದಂಡದಿಂದ ಬರ್ತದೆ ಅರಮನೆತ ಅರಸಲಿನ ಸೋಪಾಯರೆ ಮಾತ್ರತಿಯನ್ನ ಕಂಡನೆ ಸೋಪಾಯರೆ ಈ ಊರುಡದೆ ಬೆರಿ ಬತ್ತೀರಿ ಯಾರು ಓಡೆ ಪೋಯರೆ ದಾದಾಯರೆ ಒಂಜಿಲ ವಿಷಯಕ್ಕೆ ತೆರಿಯಂದು ಅಣ್ಣ ಅರಮನೆತ ಉಲಾಯಿ ಬರೋದುಲ್ಲೇರಿ ಇಂಚನ ಅಂಡ ಖಂಡಿತ ಎಕ್ಲೆಲ್ಲ ಕೆರ್ಪೇರೆ ಎನ್ರಂಡು ಜೋಕುಲ ಅಪ್ಪೆ ಇನ್ನ ಜೋಕ್ಲನ ಬದುಕಿರ ಅಣ್ಣ ಒರಿ ಓಡು ಐಕಾದ್ರ ತೊಟ್ಟಿಲ್ಲಿತ್ತಿನ ರೊಟ್ಟೆ ಜೋಕ್ಲನ್ನ ಅನುಭೂತ ಅಯ್ಯೋ ದೇವರೇ ಮೊಸರುಗೂ ಕಡಿಬಿಟ್ಟು ರೊಟ್ಟೆ ಜೋಕ್ಲನ್ನ ಅರಾದಿ ತರ್ಕೊಂಡು ಬತ್ತನ ಮುಂಜಿ ಬಾಲೆ ತೊಟ್ಟಿಲ್ಲೇ ಬಾಕಿ ಅಂಡೆ ಆ ಬಾಲೆ ಅಣ್ಣನ ಅರಮನೆ ತುಳಾಯಿ ಪೋಟ ಏನಲ್ಲ ಈ ಬಾಲೆಲ್ಲ ಖಂಡಿತ ಕಿರ್ಪೇರೆ ಆ ಬಾಲೆನೆ ದೇವರೇ ಕಾಪಾಡು ಈ ಬಾಲೆನ ಉರಿಪಡುದಾಂಡ ಯಾನು ಈ ಅರಮನೆ ಬಿಡ್ತು ಪೋಡು ಪಾಪೆ ಓಳಣ್ಣ ಪಾಪೆ
ಪೊರ್ಲು ತೂನಗ ಮನಸ್ಸಿಗೆ ಬಾರಿ ಸಂತೋಷ ಆಗುಂಟುಂಟು. ಗೋಪಾಲಕೃಷ್ಣ ದೇವರೇ ಎಲ್ಲ ಜೀವನಾಯಿನಿ ಪಾವನ ಅಂಡಿ ಬಂಗಾಡಿದ ಅರಮನೆದೊಳಗೆ ಅವ್ಯಾತ ನಿಧಿ ಉಂಡು ಸಿರಿ ಸಂಪತ್ತದ ನಾಡು ಎಂದು ಬೊಕ್ಕಸ ಭಂಡಾರ ದಿಂಜಿದು ಉಂಡುವುದು ಬರ್ಪಣೆನೆ ತಿರಿನೇಯ ಆ ಭಂಡಾರ ನಿಟ್ಟಿನ ನಿಜಿಕ್ಲನ ಪೂರ ಎಲ್ಲ ಕೈವಶ ಮಾಡ್ಕೊಡುವ ಬಂದದು ಅರಮನೆ ತೊಲೈ ಬೊಕ್ಕನ ಯಾನ ಹೊಗ್ಗನಂಚಿನ ಎಂಕೆ ಚಿಕ್ಕನತ್ತ ಭಾರಿ ಮಲ್ಲ ನಿಧಿ ಹಿಂದೇಡ್ದು ಮಲ್ಲ ನಿಧಿ ಉಂಡು ಬಂದಿ ಅಂತ ಆ ಗೋಪಾಲಕೃಷ್ಣ ದೇವರೇ ಎಂಕ ಅನುಗ್ರಹ ಮಲ್ತನಂಚಿನ ಭಾರಿ ಮಲ್ಲ ನಿಧಿ ಯಾನ ಅರಮನೆ ತೊಲೈ ಬೊಗ್ಗಿನಂಚಿನ ಪುರ್ತು ಗೆಲ್ಲೆ ಒಂಜಿ ಬಾಲೆ ಅವಳು ಬುಲ್ತೊಂತಿತ್ತಿದ್ದೆ ದುಮ್ಮ ಬಿರತೂಯೆ ಅಂಚೆ ಇಂಚಿತೂಯೆ ಏರ್ಲೈತಿ ಬಾಲೆ ಅನಾಥವಾದಿತ್ತಿನ ಈ ಬಾಲೆನೇ ಯಾನ ಕೈಟಿದೆ ಬೆಟ್ಟಿಗೆ ಈ ಬಾಲೆ ಬುಲ್ಪಿನೇನು ಗುಂತಾಂಡು ಅಂಚಾಂಡ ಇಂದು ದೇವೇರ್ನ ಅನುಗ್ರಹ ಖಂಡಿತ ಮಾತಲ ಅನು ಜೋಕ್ಲಿದ್ದಿ ಬಂದದು ಅವ್ಯಾತ ಕಾಲೊಡ್ದು ಕೊರಗಂತಿತ್ತಿನೇ ಯಾನ ಮಾತ್ರ ಮಹಾರಾಣಿನ ಕೊರಗನು ಪನ್ಯರ್ನೇ ಸಾಧ್ಯ ಕೇವಲ ಕನ ನೀರಿಟೆ ಕೈದಕ್ಕೊಂದಿತ್ತಿನಾಲ ಆಲಿ ಕೇನಟ ಒಂಜಿ ಪಾತ್ರೆ ಮಹಾರಾಜ ಇದು ಸಿರಿತನ ಇತ್ತಿನದಾಯೆ ಇದು ಸಂಪತ್ತಿತ್ತಿನದಾಯೆ ಇದು ಸೌಭಾಗ್ಯ ಇತ್ತಿನದಾಯೆ ಇದು ರಾಜ್ಯ ಇತ್ತಿನದಾಯೆ ಏರೆ ಗಾತ್ರಗಿಂತ ನಮ್ಮದು ದುಮ್ಮಗೂ ಇನ್ನಕ್ಕೆ ಉತ್ತರಾಧಿಕಾರಿಯೇರು ಅವು ಮಾತ್ರ ಕಡೆ ಕಾಲಗಾನಗ ನಮಕ್ ಗತಿ ತುಳಸಿ ನೀರು ಕುಡಿಯರ ಜಲ ಏರುಳ್ಳೇರು ನಮಕ್ ಯಾಲ್ಲ ಯೋಚನೆ ಮತ್ತೊಂದು ಇಂಕ ಜೋಕ್ಲಿನ ಭಾಗ್ಯ ಇದ್ದಿನ ಎನ್ನ ಪಿತೃರನ್ನು ಯಾನ ಸಂದಾವನಗಿಂಚಿ ಆಂಡ ಎನ್ನಡ ಒಂಜಿ ನಂಬಿಕೆ ನಮ ಏಪಲ ನಂಬಂದು ಬರ್ಪುಲಂಚಿನ ಆರಾಧನೆ ಮಲ್ಪುಲಂಚಿನ ಗೋಪಾಲಕೃಷ್ಣ ದೇವಿರಿ ಈತನೇಟ ಕೈ ಬಿಟ್ನಾರತ್ತ ಈತ ಸಿರಿತನ ಕೊರಿಯರು ಈತ ಸಂಪತ್ತು ಕೊರಿಯರು ಈತ ಸಂಪತ್ತು ಸೌಭಾಗ್ಯ ಕೊರಿಯರು ಅಂಚೈಪನಾಗ ಎಂಕ್ಲೆಗೆ ಒಂಜಿ ಜೋಕ್ಲೆನ ಮೋನೆನು ತೂಪನಂಚಿನ ಯೋಗ ಭಾಗ್ಯನೂ ಆ ದೇವಿರ ಕೊರೈರಿ ಖಂಡಿತವಾತಲ ಕುರ್ವಿ ಒಯ್ಕಲ ಕಾಲ ಕೂಡದು ಬರು ಆ ಕಾಲ ಕೂಡದು ಬಂದಾಗ ದೇವರು ಒಂಜಿ ರೀತಿಟ್ಟು ಖಂಡಿತವಾತಲ ಅನುಗ್ರಹ ಮಲ್ಪೇರು ಬರ್ಪುರ ವಿಶ್ವಾಸ ಏನಟ ಇತ್ತೀನಿ ಅಂತೆ ಈ ಗೊತ್ತುಗಾನದ ದೇವರು ಎಂಕ ಈ ರೀತಿಟ್ಟು ಅನುಗ್ರಹ ಮಲ್ತಿ ನನ್ನ ದುಂಬಕ ಈ ಬಾಲೆ ಅನಾಥ ಬಾಲೆನೆ ಖಂಡಿತವಾತಲ ಅತ್ತಿ ಈ ಬಾಲೆ ಎನ್ನವೇ ಬಾಲೆ ತಿರುಗಾಟ ಹೆಚ್ಚಾಂಡಿ ಭಾರಿ ಪೊರ್ಲುದ ತಿರುಗಾಟ ಈ ತಿರುಗಾಟ ಇಂಚ ಆಗುಂಡು ಯಾನ್ ಎನ್ನಿದ್ದೇ ಇದ್ದಿ ಏತು ಸಂಪದ ದಿಕ್ಕು ಮನಪು ನಂಚಿನ ನಿರೀಕ್ಷೆಲ್ಲ ಎಂಕಿ ಇತ್ಯಾನಿ ಯಾವು ಕೀಳೆಗೆ ಯಾವು ಇಲಿಕ್ಕೆ ಯಾವ ತಿರುಗಾಟ ನನ್ನ ದುಂಬಗೆ ಎಲ್ಲ ಉತ್ತರಾಧಿಕಾರಿಯೇರು ಮನ್ನ ಪ್ರಶ್ನೆಗೆ ಇತ್ತೆ ಉತ್ತರ ದಿಕ್ಕಿದೆ ಈ ಬಾಲನೆ ನರದುಂಬಗ ಎಲ್ಲ ಉತ್ತರಾಧಿಕಾರಿ ತುಳುನಾಡ ಚಕ್ರವರ್ತಿ ಆದಿಪ್ಪನಂಚಿನ ಎನ್ನ ಉತ್ತರಾಧಿಕಾರಿ ಆತೆ ಈ ಬಾಲೆ ನನ್ನ ದುಂಬುಗ ಮೆನೆ ಎರವಿ ಆಂಡ ಬಾಲೆಗೊಂಜಿ ಪುದರ ಬೋಡ ಎಂಚ ಬುದರ ದೀಪ ದೇವಲೋಕದ ದೇವತೆಲೆಗೆ ಮಾತೆ ಯಜಮಾನೆ ಏರಿಕೆ ಅಂತ ಆ ದೇವೇಂದ್ರಿ ತುಳುನಾಡ ಚಕ್ರವರ್ತಿಯಾನು ತುಳುನಾಡದ ನರಮಾನಿಲೆಗೆ ಪೂರ ಆ ದೇವೇಂದ್ರನ ಸಮಾನ ಆದಿತ್ಯನಂಚಿನ ಈ ಬಾಲೆ ನನ್ನ ದುಂಬುಗೂ ನರೇಂದ್ರಿ ಮುಲ್ಪದ ನರಮಾನೆಲೆಗೆ ಪೂರ ಕಿಂಬೆನೆ ಯಜಮಾನೆ ನರೇಂದ್ರ ಪನ್ಪನ ಪುದರ್ಟಿ ಈ ಬಾಲೆನೆ ಯಾನು ಪ್ರೀತಿ ತಾಂಕೊಂಡು
ವರಿ ತಂಡೇಳೆಯಾನಾಯೆ ಇದು ದರೋಡೆಗಾರ ರುದ್ರ ಈ ವಿಚಾರಣೆಗೆ ನಾಡಗು ಎನ್ನ ಪುದರಿಕೆ ನಾಡಗು ಪ್ರತಿ ವರಿಯಣತಿಗಳೆಲ್ಲ ಗಡಗಡ ನಡ್ಕೊಂಡುಂಡು ಯಾರು ಅರಿಯತ್ತೆ ಎನ್ನ ಬೆರಿ ಬತ್ತದ ಬತ್ತನೆ ಇಲ್ಲಿ ಕೆಲವು ದಿನ ಅನೇಕ ತುಯಲ ತಿಕ್ಕಂತೆ ಒಡೆ ಹೋತೆ ಓಡೆ ಹೋತೆ ಅಂದವ ಸಂಪ್ರದಾಯ ಅಂದವ ಕುಂಜಾದಾರೆ ಅದು ಅಗತ್ಯ ಉಂಟ ಸಂಪ್ರದಾಯ ಅಗತ್ಯ ಉಂಟು ಅಗತ್ಯ ಸಂಪ್ರದಾಯ ಅಗತ್ಯ ದಯ ಗೊತ್ತುಂಟ ದನಿಕಲೆ ಕೆಲವು ಜನ ಎರಡಕ್ಕೆ ಎನ್ನ ಉಂಟು ಎಂತ ಅಂಚಿ ಫೋನಲ್ಲ ಈ ಎನ್ನ ಜೊತೆ ಟಿಜ್ಜಾನಲ್ಲ ಆಯರಿ ಸಂಪ್ರದಾಯ ಇತ್ತೆ ಐತೈತೆ ಅಯೋಡಿ ತೆಟ್ಟದಾನೆ ಈ ಪ್ರಕರಣ ಹೆಚ್ಚಿ ಅಂಚ ಅಂಚಾದು ನಿನ್ನನ್ನು ಬುಡ್ದು ಎನ್ನ ವ್ಯವಹಾರ ಐತಿ ಸತ್ಯ ಬಂತ ದನಿಕಲೆ ಯಾನ್ ಇರೆಗು ಬೋಡದಲ್ಲ ಈರ್ನೊಟ್ಟಿಗೂ ಇತ್ತನ ಅಭಿಮಾನಿ ದೇವರ ನಕಲೆ ಬೋಡದಲ್ಲ ಬೈದಿನ ತಂದೆ ಇದನ್ನ ಬರ್ಪುಣ ಸ್ಥಿತಿ ತಿಜ್ಜಾನಿ ಹೆಂಗ್ ಗೊತ್ತುಂಟು ಈ ಎಂಕು ಗೊತ್ತಿದ್ದಂದ್ರೆ ಕೆಲವೊಬ್ಬರ ವ್ಯವಹಾರ ಮತ್ತೊಂದು ಅಂದ್ರೆ ಹೆಂಗ್ ಗೊತ್ತುಂಟು ಬದುಕೋಚ ನಂಗೆ ನಮ್ಮ ಧಾರವಾಡ ಕೂರೇರತ್ತ ಅಂದಿದ್ದೀರಾ ಧಾರವಾಡ ಕೂರೇರು ಕೂರೈ ದರೋಡೆ ಕೋರೈ ಯಾನ್ ಅನಂತ ಎನ್ನ ಜೊತೆ ಟಿಪ್ಪುಡಗಳಿನೆಗಳ ಮಾತ್ರ ಎప్పుడు ಉಳ್ಳೇ ಜನ ಅಂದವ ಬಿಜಿನ ದನಿಕಲೆ ಇತ್ತು ಜನ ಎನ್ನೊಟ್ಟಿಗೆ ಇತ್ತಲ್ಲ ನೀನು ಯಾನ ಬಿಡುಪುಣ ಸ್ಥಿತಿ ಡಿಜ್ಜಿ ಅನಂತ ದಾಯಪಣ ಊರು ಬಿಡ್ತು ಬಣ್ಣಗೆ ಎನ್ನ ಬೆರಿ ಒತ್ತದು ಒತ್ತನಾಯ ಅನಂತ ಯಾನು ವಾ ವ್ಯವಹಾರ ಮಾಡ್ಕೊಳ್ಳ ಅವಕ್ಕೆ ಮುಖ್ಯ ಕಾರಣ ಒಜಿ ಬರೆಪ್ಪುಡು ಬುರ ಯಾನೆ ಅತ್ತ ನೀನನ್ನು ಬಿಡ್ತು ಯಾನಿಜ್ಜಿ ಏನನ್ನು ಬಿಡ್ತು ಈಜ ಅಡ್ಡ ಅಡ್ಡ ಆತನ ಅಂಚವು ದುಃಖ ಬರೆಪ್ಪುನ ಪೂರ ನಿಕ್ಕ ಲೆಕ್ಕಾಚಾರದ ಕೊರ್ತು ಲೆಕ್ಕಾಚಾರದ ನಿಕ್ಕು ಕೊರ್ತು ನಮ್ದು ಲೆಕ್ಕಾಚಾರದ ಏತು ಉಳೈ ಮಾಡ್ತಾವ ನಿಪ್ಪುಣಿ ಉಳೈ ಮಾಡ್ನು ಕರ್ಮ ಯಾನು ಒಂಜಿ ದಿಕ್ಕದ ಸಂಬಳ ಅಡ್ಡ ದಿಕ್ಕಡು ಬೆನ್ಪುಡಿ ಬಂಡ ಒರ್ರಿ ಕಾಲಿ ಎನ್ನ ಬೇಲೆ ಒಂಜಿ ಕಾಲಿಗೆ ಮಲ್ತದ ಇತ್ತನೆ ಪೂರ ಪೂಜೆ ದುವೆ ನಿನ್ನ ಬೇಳೆನ ಬುಕ್ಕರಿಯಳು ಕೊರ್ನಗ ಈ ಆಲೋಚನೆ ಮಾಡ್ಬೋದು ಎಂಕದಾನೆ ಗೊತ್ತು ಏತು ಬರ್ತು ಓಳು ಹೆಚ್ಚಿನ ಹಾಕೊಂಡದ್ದು ಕೇಂದ್ರ ನೋಡಿಯ ನಂಕ ಸಂಬಳ ಇದು ಕೊಡ್ಜಿಲ್ಲ ಬೇಜಾರ್ಜಿ ದಯವಂಡ ನಂಕ ದೇವೇರಿ ಕೈಕಾರ ಸುಖ ಕೊರಿಯನ್ನ ಯಾವ ನಮ್ಮ ಇರುವೆಯರ್ನ ಒಂದೇ ಆ ಮಿತ್ರತ್ವ ಬಂದ್ವು ನಾವು ಅವು ಸಂಬಳದ ಮುಖಾಂತರ ಲೆಕ್ಕಾಚಾರ ಮಾಡತ್ತೆ ಸಂಪಾದನೆ ಲೆಕ್ಕಾಚಾರ ಮಾಡ್ಬಿಡತ್ತು ಜೀವನದೊಂದು ಗುರಿ ಆ ಗುರಿ ಮುಟ್ಟೋದ್ರಿಂದ ಒಂದು ನಮ್ಮ ವಾಕ್ಯಾಗಗಳು ತಯಾರಾದಿತ್ತನಾಗಲಿ ಇರು ಒಳಲ್ಲ ಸಂಬಳ ಕೇಂದ್ರ ಕೇನ್ವೇನ ಇರು ದೆಂಕ್ಲೆ ಕೊರ್ದು ಒರಿ ನೆಲ್ದಿವಣ್ಣತ್ತ ಸುರುಕು ಮಾತ್ರ ಸುರುಕು ಮೂಜರ್ ಸಾರ್ ಎನ್ನದಿ ಒಡಂಚರ ಅಂತ ಇಂತಾರೆ ಏರು ಮೂಜರ ಚೋರ್ರೆ ಅವು ಯಾನು ಕೊರ್ಪೇದನ ಬುಕ ಅಪ್ಪಗ ದನಿಕ್ಲೆ ಈರ್ನ ಪಾಲಿ ಇತ್ತು ಆರ್ನ ಪಾಲಿ ಇತ್ತು ಮೇರ್ನ ಪಾಲಿ ಇತ್ತು ಅವೆಟ್ರ ಒಂಜಿ ಹುಳ ಇದೀವ ಅಂತ ನಂದಿ ಅವು ಏನು ಏರ್ಸಾಯಿನಿ ಉಪ್ಪಾಡು ಎಡ್ಡಾಂಡು ಅವು ಬೋಡು ನಿನ್ನ ಕೈಟು ಬೋಡು ಅವ ಗತ್ತಗೆ ಬೋಡು ನಿನ್ನ ಕೈಟುಲ ಜೀವನಂತೆ ಅಲ್ಲಿ ಪರ್ದಲಾಕೊಂಡು ಬರ್ತದೆ ಮೂಲು ಹೊಕ್ಕಾಡೆ ಖರ್ಚು ಮಾಡ್ತಿಂದ ಒರಿಯೋಡು ಮಟ್ಟ ಓದೆ ಒರಿಪುಂಡು ಮಾರಾಯ ನಂಗೆ ಒರಿಯರೆ ಓಡೆ ಒರಿಪುಂಡು ನಮ್ಮೆಡಾಯ ಒರಿ ವಿದೇಶ ಎಲ್ಲ ಬುಕ್ಕೋ ನಡ್ಜನ್ ಇತ್ತದೆ ಉಂಡು ದಿನಕ್ಕೂ ಮೂಜಿ ಪಟ್ಟಿ ಬರ್ಬಿಡಕಲ್ಲ ಒಂದು ಐತ ಅಂದು ದೆತ್ತ ಓಡೆ ಒರಿ ಅಂಚಾನ ಬರ್ತಿ ಬಿಡು ಇತ್ತ ಕೆಲವು ದಿನ ಏನನ್ನು ಬಿಡ್ದು ಹೋದು ದಿನ ಊರದ ವಿಚಾರ ತೆರಿಪಾವಡು ಎನ್ನ ಬಗ್ಗೆ ದಾದ ಹಣ್ಣೊಂದಿಲ್ಲರು ಗೊತ್ತಾವಡು ನಮ್ಮ ಬಗ್ಗೆ ಮಾನಿನ ದಾದ ಮತ್ತೊಂದಿಲ್ಲರು ಪ್ರತಿ ಊರು ಬೇರೆ ಬೇರೆ ಎಂಕ ಗೊತ್ತಾವಡು ಬಂದಿದ್ದು ನೀನಾನು ಊರು ತಿರುಗಿರ ಕಲಪುಟ್ನಯ್ಯ ಒಂಜಂಚ ರಟ್ನೆ ನಮ್ಮ ರಾತ್ರಿ ಬೇಲೆ ಅಲ್ಪಡ ರಾತ್ರಿ ಇಲ್ಲಿ ಬೊಕ್ಕುಡ ಅಂಚ ಈತ ನಮ್ಮ ಕಂಡುಂಡ ಅತನ ದರೋಡೆ ಮಲ್ಪಡ ಬಾರಿ ಆಲೋಚನೆ ಅಲ್ಪಡನ್ನ ಎಂತ ನಮ್ಮ ಯಾನಂಜಿ ನಾಚಿಗೆಟ್ಟು ದಾಂಡಿ ಧರ್ಮಗು ನಾಚಿಗೆಟ್ಟೆ ಈ ಓಡು ನಾಚಿಗೆಟ್ಟೆ ಯಾನ್ ಎಲ್ಲ ಕಥೆ ಹೊತ್ತುಡೇರಿ ಓಡೆತ್ತು ಮುರಾಣಿ ಬೈಲು ನಮ್ಮ ಗುಡ್ಡೆ ಜತ್ತು ರಾತ್ರಿ ಬೈಲ್ಡೆ ಹೋಗ್ಬಿಡು ಓದುವ ಇಲ್ಲು ಬೊಕ್ಕೋಳಿದಾದ ದಾನೆಂತದ್ದು ಬತ್ತ ಮನ್ಪಡತ್ತ ಊರುಡು ಎಲ್ಲಕ್ಕಲ ಇಲ್ಲು ತೋರ್ಚಿ ಮಲ್ಲ ಮುಳಿತಿ ಇಲ್ಲು ತೋರ್ಚಿ
ಓಡುದೆಲ್ಲು ತೋಚಿ ಮಾಳಿಗೆದ ಮಿತ್ತ ಮಾಳಿಗೆ ಏರ್ ಸೈನಗಳ ಇಲ್ಲಿ ಓಲುಂಡು ಅವೇನು ತೂಳಂದು ನೀನಡ ಬಂದಿರಿಯಾನೆ ದಾಯ್ಕೊಂಡ ನಮ್ಮ ಗುರಿ ಮಗವಾಗಲು ಅಂಚ ಅಂಚ ಪಗೆಲಿಂಚ ಇಲ್ಲಿ ನಾಡೊಂದು ಪೋಣಗ ಒಂಜಿ ಯುತ್ತು ಮೊಲ್ಲ ಮಂದಿರದ ಕಟ್ಟ 15 ಮಂದಿರಿತ್ತು ನನ್ನ 15 ಮಂದಿರಿ ಕಟ್ಟ ಕಟ್ಟ ಓಲ ಆನೆಲ್ಲ ಬಾರಿ ಮಲ್ಲ ಕಾರ್ಯಕ್ರಮಕ್ಕೆ ಕೊಡಿ ಅಂಚ ಓಲ ಪೇಟೆ ಇರ್ತಿದ್ದೆ ತಂದು ಬರ್ತದೆ ಇಲ್ಲಡೆ ಹೋಗ್ಬಿಡ ಹಿಂದಿದ ಉತ್ತರ ಪ್ರದೇಶದ ಮಂತ್ರಿ ಮಾರ್ನೆ ಮಂತ್ರಿ ಬೇರೆ ಅಂದ ಬೀಜಿರ ಈ ಮಂದಿರದ ಬೇರೆದಾಗಲು ಕೂಡ ಅವು ಮರಿಯಲಾಡುತ್ತಾ ಚಪ್ಪುನಿ ಊರು ಈ ಸರ್ತಿ ಚೂರು ಬೇಗ ಇದೆ ತಾನೇ ಮರಿಯಲ ಬೇಗ ಶುರು ಅಂಡ ಇದೇ 4 ವರ್ಷ ಉರ್ನಾಯ ಗೊತ್ತಾಯಿದೆ ಅಂದ ದಾನಿಗೆ ಮಂದಿರದ ನಿನ್ನದಾದ ವ್ಯವಹಾರ ಅಂಚ ಸಾದಿ ಬರಿ ತಿಕ್ಕಣೆ ಇಂಚಿ ಗುಡ್ಡೆ ಅಂಚಿಗೆ ಬೈಲು ಇಲ್ಲಿ ತೋಜಿಜಿ ಆ ಏನಡಗೆಂಡೆ ಬಾದ್ಮಿ ಎಂಜಿನ ಗರ್ಕಿದ್ದಾರೆ ಎಂಚಿನ ಎಂಚಿನ ಬಗಲ್ದೇನ ಯಾನೆಂಚಿನ ಬಗುಳನೆ ಗೊತ್ತಾದ ಎಂಚಿಗೆ ಎಂದಿಗೆ ಗರ್ ಎಂಕ ಗರ್ ಮಾಡ್ಕೊಳನಿಗೆ ಎಂದಿಗೆ ಬುಕ್ಕೊಂಜಿ ಕಿದ್ದಾರ್ಲೆ ಅರ್ಥ ಒಂತೆಂತ ಆಯನ ಭಾಷೆ ನಿಂಗೆ ಅರ್ಥ ಮಾಡ್ತಾನ ನಮ್ ಕರ್ತ ಅಂದೆ ಈ ಪೋತು ನೀವು ಒಳ್ಳೆ ಗುಡ್ಡೆ ಸಾದಿ ಬರಿ ಅವಳು ಇಲ್ಲಿಚ್ಚಿ ಅಂಚ ಆಯೇ ಬೇರೊಗಾಪುನ ಇಲ್ಲು ಓಲುಂಡು ಒಂದು ನೀ ನನ್ನ ಕೇಳ್ತೇನೆ ಅದಕ್ಕೆ ಬೊಕ್ಕ ಕೈ ಭಾಷೆ ಹಿಡಿಗೆ ಪೀನೇಕ ಪಾನಿಕ್ಕಿದ್ದಾರೆ பத்தது நீ அறுக்காவ நடத்தது போஜனாது போடு ಅಂಚ ಒಲ ನೀರಿಗೆ ನೇರಾದಿ ಪೋಡು ಯಾನಿಗೆಂಡೆ ಪಾನಿ ಉದಾರೆ ಓ ಕುಪ್ಪಿಕ್ಕಿದಾರೆ ಎಂದೆ ಒಲ್ಲಾಯಿ ನೀರು ಐಕಿಗೆ ಅನ್ನೋಣ ಪಾನಿ ಉದಾರೆ ಅವಳು ಓ ಕುಪ್ಪಿಕ್ಕಿದಾರೆ ಕುಪ್ಪಿ ನಿಕ್ಕಿದ ಇದೆಯಾ ಅಥವಾ ಲ್ಯಾಡಿ ಇತ್ತನ್ನ ನೀರು ಕೊಡ್ತು ನಮ್ಮ ಸುಧಾರಿಪುಗಾದು ಆ ಇತ್ತಿನಟ್ಟು ಬಾಳ ಮಾತೊಂದು ಮಳಮಂಡದ ಬುಕ್ಕೋರಿಯನಟ್ಟು ಬಾಳಿಗೆ ಅನ್ನಟ್ಟು ಬಾರಿ ಬಿಡಿಸಿ ಎಂಕ ಎನ್ನ ಒಂದು ದಿಕ್ಕುಜೆ ಆ ಚಾಯ ಬಂಡೆ ಓ ಕುಪ್ಪಿನೆಯೇ ಓ ಬಾಜೇಲಾತಾಯ ದೊಡ್ಡ ಕರೆಂಚಿತಾಯ ಬಗಲಿ ಹೆಂಗಾಗ್ತಾತ್ಯ ದೊಡ್ಡದ ಪಸೆ ಆಜಿದ್ದು ಇಜ್ಜಿ ಅಡೆ ಬೋದ ಬರ್ಪ ಎಂಕ ಅಗತ್ಯಂದುಂಡು ಅಂಚ ಬಂಡೆ ತಿಟ್ಟು ಚೂರು ದೂರಪ್ಪು ಓ ಮಲ್ಲ ಇಲ್ಲಾತಾಯ ಅವಳು ಅಲೆ ನೀರು ಎಲ್ಲ ಆತಾಯ ಅವಳು ತಿಕ್ಕುಣು ಬಂಡ ಅದಾನಂತೆ ಬಚ್ಚಿದಿಲ್ಲ ಯಾನ್ಲ ಕುಳ್ಳು ದಿತ್ತೇನ ಮೇ ಮಂದಿರದ ಕಟ್ಟ ನೆನ್ನ ಕೈತಲ್ ದಿಯೇ ಪಕ್ಕ ಪೋದು ಬರ್ತದೆ ಹೋಯ್ ಮಂದಿರಿ ತೂವನು ಹೊಂಡೆ 15 ಮಂದಿರಿಂದನ್ನ ಈತ ಮಲ್ಲ ಕಟ್ಟ ಇತ್ತು ಮಲ್ಲ ಒಂಜಿ ಮಂದಿರದ ಬೆಲೆ ಏತಿಯಾ ಒಂಜಿ ಏತ್ ನೇರೆ 2000 ಬಂದ್ಪಿ ಬೊಕ್ಕ 400 ಚೊರೆ ಮಲ್ತರ ಕೊರ್ಪಿ ಅಂದ 15ಕ್ಕೆ ತಾಂಡು ನಂಕ 400 ರಿಕಾರ್ಡ್ ಏತಾಂಡು ಒಂಜಿ 16 ಸಾವಿರ ಒಂಜಿ 4-5 ಸಾವಿರದ ಸೊತ್ತಾಯ್ತಿ ಎಲ್ಲಿ ಎಟ್ಟು ಲೆಕ್ಕಾಚಾರ ಮಾಡ್ತೇನೆ ಆ ತುಂಡು ಯಾ ನಾಯಿ ನೀರು ಬರೆಯ ಜಪ್ಪುನ ಒಂಜಿ ತೋಜಿದಿನ ಆ ಹಂಚಿಕೊಂಡು ಮಂದಿರದ ಕಟ್ಟ ಬತ್ತೊಂದು ಏನು ಗುಡ್ಡೆ ಬರ್ತೀಯ ಹೋಯ್ ನಮಗೆ ಮಾಡಂಚಿ ಈ ಬರ್ಜ ಯಾವರ್ದಿ ನಂಕ ಮಂದಿರಿಲ ಹಾಕೊಂಡು ಆತೆ ನಂಕದಾನೆ ವಾಂಡ ನಂಕ ದಿನೊತ್ತ ಖರ್ಚು ಬೋಡಾಯ್ನ ಮಂದಿರದ ಎಲ್ಲ ಬುಡ್ಜಿ ಮತ್ತೊಂದು ಗುಡ್ಡೆ ಬರ್ತದ ಆಪೆದ ಗುಡ್ಡೆ ಜಪ್ಪುಗಂದನ್ನಕ ಒಂಜಿ ಪೊಂಜೋ ನನಗೆ ಚಲಿತ್ತೊಂದು ಬಹುಶಃ ಇಂಚಾದಿ ಪೋಡು ಆ ಪೊಂಜೋಗು ಮಂದಿರಿದ ಅಗತ್ಯ ಉಂಟು ಈ ಮಂದಿರಿ ಮಾರ್ನಾಯಿ ಅಂಚ ಬಲ ಮಂದಿರಿದೆ ಎಂಕಲ ಖುಷಿ ಆಡಿ ಗುಡ್ಡೆಡ ಪೊಂಜ ಹೊಡ್ತೇತ ಮಂಗೆ ಆಲ್ಪೊಳ್ ನಿನ್ನೆ ಓತು ದಾದಕ್ಕಾಮಿಕೇನು ಈತು ಮಲ್ಲ ತಪ್ಪುದ ಕಟ್ಟ ಉಂಟು ಪೊಂಜೋನ ಕೈತಲ್ಲ ಎನ್ನ ಅಂಜಿ ತಾರೀಕು 10 ಮಾರೆ ಖರ್ಚ ಮಂದಿರದ ಬೇರೆ ಗತ್ತ ನೀನು ಆಡೆ ಹೊಟ್ಟಲ್ಲಿ ಎತ್ತಿದ್ದೀನಿ ಒಂಜಿ ಕಟ್ಟಾಗ ಕೈ ಹೊಡಿಯಾರೆ ಇಂಚ ಕೊಂಜೋ ಬಗ್ಗದಿಂದ ಯಾನಿಂಚ ಕಟ್ಟ ಕೈ ಕೊಡ್ತೆ ಅನ್ನ ಕಂಟೆಲ್ಡಿ ಈತು ತೋರದ ಮೇಲೊಂದು ಬಂಗಾರದ ಈತು ತೋರದ ಬಂಗಾರದ ಗಂಗಾಸರ ಕಟ್ಟೆಲ್ಡಿ ಈತು ತೋರದ ಗಂಗಸರ ಇಂಚಿನ ಮನೆ ಒಂದು ಭಾವಚಿತ್ರ ಇದ್ರು ಕಂಟೆಲ್ಡ್ ಬಂಗಾರದ ಗಂಗಾಸರ ಅವು ಆತು ಗಂಗಾಸರ ಅಂದು ಒಯ್ಪಡ ಇದೆ ಈ ಗಂಗಾಸರ ಬಂದ ಅವಳು ವ್ಯತ್ಯಾಸ ಉಂಟು ಅವೇ ಗಂಗಾಸರ ಗಂಗಾಸರ ಬಂಗಾರದ ಮಾಳೆ ತಗುದಾರ ಎಂಕು ತೂದು ತಡೆ ಮಂದಿರ ತಟ್ಟ ಪೋಂಡ ಪಾಡ್ ನೆನ್ನೆ ತರೆಕ್ ತಪ್ಪದ ಕಟ್ಟ ದೀನಿ ಬಂಗಾರದ ಸರ ಒಯ್ತೀನಿ ನಮ್ಮ ಬೈತಿ ಅಂತ ಜಾಂಡು ಒಂಜು
ಕೊಂಚು ಪೋಡ್ತಿರ್ದು ಬೊಬ್ಬೆನೆ ಆಗ್ತದೆ ಓಡ್ತಿರ್ತೀವಿ ಈ ಹೋಯ್ತಂದು ಓಪನ್ ಬಿಟ್ಟು ನನ್ನ ಕೆರ್ಪುನ ಬರ್ಕೊಂಡು ಅಡಿಗೆ ಮನೆ ಪಂದು ಕೊಳ್ಳೋಡ್ರಿ ಅಂದಪ್ಪ ಅಂದ ಏತ್ ಮಲ್ಲ ಉಂಡು ದೆಪ್ಪೆರ ಓಡಿ ಓಟ ಅದಾವ್ದು ಯಾರ ಒತ್ತೆ ಏನಂದ್ರೆ ಕೇನಂದೆ ಕೇನಂದೆ ಬಟ್ಟಿ ಹಂಗಾರೆ ಪೂರ ವ್ಯವಹಾರ ಯಾವತ್ತ ತಿರುಗುಡಿ ಅಲ್ಲ ನಮ್ಮೊಟ್ಟಿಗೆ 3-4 ಜನ ಕೊರೋ ಚಕ್ರ ಬೇಗ ಹೋಗ್ತೀರಾ ನಮಕ್ ಮತ್ತೆ ಅಕ್ಕೇರಿಗೆ ಆತದಿ ಕೂಡ ಸಮ ದಯಪಂಡ ನಂಕಿದ್ದಂಡಲ್ಲ ಅವು ನಮ್ಮ ಜೊತೆ ಟಿಂತಿರಗಳಿಗೆ ಕೊರುಡು ಅವು ನಮ್ಮ ನಿಯಮ ಅಂಚಲೆ ದಿಕ್ಕದಿಪ್ಪು ಬೋಡೇನಾತು ದಿಕ್ಕದಿಪ್ಪು ಅಂಚ ಮತ್ತ ಮಲ್ಲ ಎಡ್ಡೆ ಅಂಗಿ ಮತ್ತ ಬಾಡೊಂದು ಒಂಜಿ ಅಡಾವ್ ದೀಪ ನಡಿ ಪೋಯ ಹೋದು ಮತ್ತ ಬಂಡೆ ಎನ್ನ ಅಮ್ಮೆರಿಗೆ ಹುಷಾರಿಕ್ಕಿ ಎಂಗ್ ಬಾರಿ ಆಗತ್ತೆ ಉಂಟು ದುಡ್ಡು ದೆಕ್ಕೆ ಎತ್ತು ತಿಕ್ಕೊಂಡು ತುಳ್ಳೆಂಡಿ ಆತು ಬಿಟ್ಟು ಕಾಯಿ ಉಳಾಯಿ ಪತ ಹೋಯೆ ಒಂತೆ ಬುರ್ತು ದಾಣ್ಣ ಮಲ್ತೆ ವಿದಾಯಿ ಬತ್ತೆ ಇದೆಲ್ಲ ಅಂಡಿ ಅನತಿ ಎಡ್ಡೆಂತಿರೋದು ಜೋಡು ಮಲ್ಲ ಮಲ್ಲ ಆದಿ ಬಿಡಿತ್ತು ಭಯಂಕರ ಕ್ರಾಯಲತ್ತ ಕೈತದೆ ಏತ್ತು ತಿಕ್ಕುಡುಗೆ ಏತ್ತು ತಿಕ್ಕುಡುಗೆನ ಒಂಜೇ ಬಿಟ್ಟು ಕೆಪ್ತ ಅಂಟೇ ಬಿಡ್ತಿ ನಿನ್ನ ಕೆಪ್ತಾಂಡಿಗೆ ಕೆಪ್ತಾಂಡಿಗೆ ಇಂಚ ದಿಪ್ಯ ಇಂಚ ಬಹುಶಃ ಆ ಬಂಗಾರದ ಗುರ್ತ ಆಯಗ ತಿಕ್ಕದಿಂಡಿ ಈ ಒಯ್ತೊಂದು ಪಾಯತ್ತ ಅವು ಆಯನ ಬೂಟ ತೀರ ಬೂಟ ತೀರ ಎಲ್ಲ ಎಣ್ಣಿನಂಚನೆ ಬಿಡಿತೀರ ಅಂದ ಅಲ್ಲ ಒಂದು ಆಯನ ಬಿಡಿದ್ದೀರ ಬುಕ್ಕರಿನ ಬಿಡಿದ್ದೀರ ಬೇತೇರ್ನ ಬೇತೆ ಅವಾಗ ಆಯಗ ಗೊತ್ತಿ ನೋಡು ಬುಕ್ಕರಿ ಯಾರು ಬಿಡಿದ್ದೀನ ಪರಿಚಯ ಒಪ್ಪೋಡು ಅತ್ತ ಯಾಕಿಂದೆ ಮುಂಚಿಗಾಸ್ತೆ ಒಪ್ಪದೇನು ಪತ ಬರ್ತದೆ ಏತು ತಿಕ್ಕುಂದು ಕೇಳುವ ಮರಲ ನಿಕ್ಕು ಅವು ಬಂಗಾರದ ಬಣ್ಣದ ಅಣ್ಣ ಎಡ್ಡೆಂತರತ್ತು ಅತ್ತು ತಂಗಾರತ್ತು ಬೊಕ ಕೊಂಚ ಓಟೆ ಬೊಬ್ಬೆ ಹತ್ತನ ಬೋಂಡ ಬೋಡಂದು ಮಂದಿರ 15 ತಿಕ್ಕಂಡು ತಪ್ಪದ ಕಟ್ಟ ಬಾರ್ದು ಕೊಂಚ ಮಂದಿರದ ಕಟ್ಟ ಬತ್ತೋತು ಅಂದ ಓ ಮರ್ಲ ಈ ಅಪ್ಪಗನೆ ಆಲೋಚನೆ ಮಲ್ಪೋರ್ಚಾಡ ತಪ್ಪುದ ಕಟ್ಟು ಗುಡ್ಡೆ ಕೊರ್ತಿ ಪೊಂಜು ತಪ್ಪು ಬಿರೆಯರ ಬರ್ಪಾಲ ಅನ್ನಗ ಈತು ತೋರದ ಗಂಗಾಸರನ್ನು ಮಾಡುವುದು ಬರ್ಪಾಲ ಎಂಕದಾನೆ ಗೊತ್ತು ಎಂಕ ತೂಣಗ ಪಳಕ್ ಪಳಕ್ ಕಣ್ಣು ಕುಟ್ಟುಂಡ ಪಳಪಳ ಮೆನ್ಕಂಡ ನಿಕ್ಕ ಕಣ್ಣು ಕುತ್ತುಡು ಒಂದು ಬತ್ತ ಅಂಚ ನಾಚಿ ಅಂದ ಐಕ ಬಡದ್ದು ನಾನೈತೆ ಒಲ್ಲ ಬಂಗಾರದ ಬಣ್ಣದ ಅಂದನ್ನ ಅಂಡಲ್ಲ ನಮ್ಮ ಅಮಸ್ಸರ ಅನ್ಕೊಂಡು ಬರ್ಚಿ ಇದ್ರೇನು ಕೈ ಹಿಡಿದು ಬಿಡ್ತು ತಿಕ್ಕಂದ್ರೆ ಪತ್ತೊಂಡು ಬರ್ಚಿ ನಮ್ಮನೇನು ಬುಡ್ದು ಬುಕ್ಕರೇನೇನೋ ಈ ಪುಣ ಬರ್ಚಿ ದೊಡ್ಡ ಐಕ ಬನ್ನೆ ನವಡ ಇತ್ತೇನೇನು ಗಟ್ಟಿ ಪತ್ತೊಂದು ಅವೆಲ್ಲ ಹೋಯ್ತೊಂದು ಹೋಗ್ಬಿಡಿ ಅಂಚ ಇನಿತೆ ನಾನು ಮಂದಿರದ ಕಟ್ಟ ಉಂಡ ತೂದು ಬರ್ಪೇದಿಂಚ ಬರ್ಪೆ ಕೂಳು ನಮ್ಮ ಮೂಜಿ ಸಾದಿ ತಿರ್ಗದ ಕಾಡು ಬರ್ಪುಜ ಅಂದೆ ಅಲ್ಪ ಒಂಜಿ ಪೊಂಜವು ಪೊಂಜು ಕುದ್ಯದ ಒಂಜವು ಈ ಮಂದಿರ ನಾಡು ಬಂದಾಗ ಕುದ್ಯದ ಪೊಂಜು ಕುದ್ಯದ ಒಂಜಿ ಉಂಟು ಅವೇ ತೇರಿ ಅವೇ ತೇರಿ ಬಾಲೇನು ಬತ್ತ ತಿರ್ಗೋದು ಕುದ್ಯದ ಪೊಂಜು ಒಳ ಗುಡ್ಡೆ ಸಾದಿರ ಸಾದಿ ಸತ್ತದ ಬೋಪನ ಅವದನ್ನ ಸಾದಿ ತಪ್ಪನ ಆ ಗುಡ್ಡೆ ಅಡಿಂಜಾದಿ ಬೋಡು ಇದೆ ಪೊಂಜವುಗೆ ತಪ್ಪ ಹೊಡಿತೇನೆ ಪೊಂಜವುಗೆ ಕಣಕ ಹೊಡಿತೇನೆ ನನ್ನ ಬರ್ಪಣೆ ಮರಿಯಲ್ಲ ಅವಕ್ಕೆ ಬರ ಅವಳು ಬರ ಕೊಣದು ಒಂದು ಒಯ್ಪೋಚ್ಚ ಆಯ್ಕೊಡುದು ಕಣಕಕ್ಕೆ ಬರ್ತದೆ ಏನು ತಪ್ಪುಗೆ ಬತ್ತದಿಪ್ಪು ಈಗ ಬಾಲೆದೆ ಇಲ್ಲ ಬಾಲೆದು ಮನೆಯರ ಜನ ಇದ್ದು ನಾನು ವರ್ತಿಯ ಪೊಂಜ ಇತ್ತು ನನ್ನ ಬಾಲೆನ ಮತ್ತೊಂದು ದಾದವರ್ಬಿಡಿ ಬಾಲೆದಟ್ಟು ಈತ ಮಲ್ಲ ಗಟ್ಟುಂಡು ಗಂಟು ಅವು ಪೊದಿಕ್ಕೆ ಪೊದಿಕ್ಕೆ ತಪ್ಪು ಕಣಕ ಬತ್ತನ ಬಯ್ಯ ಬಿಡಿ ಇಲ್ಲಡೆ ಬೋನಾಗ ನೆನತೆಲಕ ಪೋಯರಾಪಣ ಮಂಜೋಡ ಬಡವು ಬಾಜಲಾಪುಜ ಬಾಜಲ್ದ ಬರ್ತೋಡು ದಾದೆಲ್ಲ ಬುದ್ಧಿ ಕಲ್ಲು ಬರುಜ ಪೊದಿಕ್ಕೆ ಕಟ್ಟೊಂದು ಬತ್ತ ನಾವೇಟು ಮುದ್ದೆ ರೊಟ್ಟಿ ಪುಂಡಿ ಎಂಚಿನ ಉಪ್ಪು ಪುಂಡಿ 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 ಉಪ್ಪು ಉಪ್ಪೊಡೆ ನವತ್ತು ಬಂಗಾರದ ಕಟ್ಟು ಕಾಡಿಗೆ ಬರ್ಬಂತ ಬಂಗಾರದ ಕಟ್ಟು ಅವಳು ಈಚಿನಲ್ಲಿ ಬಂಗಾರದ ಕಟ್ಟದ ಈಗ ಅವು ನಂಗೆ ಪುಂಜನಗದ ಬಂಗಾರ ಇತ್ರ ನಿಗಾ ಅಂತ ಗೊತ್ತಾಗ ಅವೆಂತ ಗೊತ್ತಾವಣೆ ಹೌದು ಈ ಮಲ್ಲ ಸಬೆಟ್ಟು ಹೊಸ ಸೀರೆ ತುತ್ತುಲಿದ್ದೆ ಅಂತ ಅಕಡೆ ಓಲ್ಲ ಒಂದು ಸೆಕೆ ಆವಡ ಆವಂದೆ ಪಂಡು ಕೈತಲ್ದಲ್ಲಿ ಏರ್ಲ ಕೇನ್ನನೇ ಇದ್ದೇರ್ದ ఒక ಕೇರಿ ಬಿಚ್ಚಿ ಸರಂಗ ಒಂದು ಬೀಜಿದ ಬಂಡ್ರೆ ಈ ಒಂಜಿ 7 ಸಾರದ ಹೊಸ ಸೀರೆ ತುತ್ತು ಸೆಕೆಟ್ ದಾಲ ಬಲ್ಲಿ ಅಪ್ಪ ಅಪ್ಪಗ ಸೀರೆಲ್ಲ ಹೊಸತ್ತು ನಾಂಡಿ 7 ಸಾರ ಕ್ರಾಯಲ್ಲ ಗೊತ್ತಾಗ ಒಂಜನಗಳ ಕ್ರಮನೆ ಅಂತಾನೆ ಅಕ್ಕಲಿಗೆ ಒಂಜಿ ಎಟ್ಟೆ ಎತ್ತರ ಒಂಜಿ ಪೊಸತ್ತನ ದಾದಲ್ಲ ಕೊಡದು ಬತ್ತಂದ ಅವು 4 ಜನಕ್ಕೆ ತೋಜ ಒಂದು 4 ಜನಕ್ಕೆ ಐಟ ಪುಗಾರಂದೆ ಅಕ್ಕಲಿಗೆ ನಿದ್ರೆ ಅವರು ಒಂಜನಗಳ ಕ್ರಮನೆ ಒಂಜಿ ಬಂಗಾರದ ಸರ ಮಾಡೋದಿಲ್ಲ ಅಪ್ಪಗ ಪಗಿಚ್ಚ ಆಲ್ಬರಂಡೆ ಆತನಗ ಪಂಜ ಕೈತಾಲ್ ತಗೊಂಡ ಅವೊಂಜಿ ಪೊಸತ್ತಂದು ಇದಾದ ಕ್ರಯ ಐತೆ ಒಂದೇ ಕಾಲಿ ಈತ ತೋರದೇಗ 72 ಸಾರ ಅಂಡು ಅಂಚ ಹೊಸತ್ತು ಹೋಯ್ತಾರ ಅಂಚ ಅಂದು ಅವು ಕಂಟೆ ಹಿಡಿತ್ರ ಮೇಯ್ತಿದ್ರ ಅಂಚ ಗಂಟು ಹಿಡಿತ್ರ ಕಾಟೆ ಹೋಗ್ರತ್ತ ಅಂದೆ ಅಂಚು ತಿಂಚಿದ್ದೆಲ್ಲ ಬರ್ಪೇರನ್ನು ಗಂಟು ತೂಪುಡು ಅಂಚಿಂಚಿ ತೂಪುಡು ಬಾಲ್ಯ ತೂಪುಡು ಗಂಟು ತೂಪುಡು ಕೈಟಿತ್ತನ ಗಂಟು ಕೈಟಿತ್ತನ ಚಿರಾವು ಅವೇನೇರು ಕೊಂಚ ಅಪ್ಪಗಪ್ಪಗ ಬುಡ್ಪಾದ ತೂಪನ
ಅವೆಟ್ಟದಾದಂಡ ವಿಷಯ ಇತ್ತಿನ ಸೊತ್ತು ಉಂಡು ಒಂದು ಲೆಕ್ಕಾಚಾರ ಅವು ಗಾಡಿ ಇಟ್ಟಿನ ಪುಂಜನಗಳು ಜಪ್ಪುನಗಲ ಗೊತ್ತಾಗ್ನಕ ಅವೆಜ್ಜ ಇತ್ತ ಗಾಡಿ ಮೂಲ ಗಾಡಿ ಹೋದಿಪ್ಪುನಗ ಅಕ್ಲು ದುಮ್ಮುದ ತೋಲನ ಜಪ್ಪು ಇರ್ದಂಡ ನಂಗೆ ಮೂಲೆ ಗೊತ್ತಾಗ್ತದೆ ಅವು ಜಪ್ಪೆರ ದುಮ್ಮಗಳವರ ತರೆ ಪೂರ ಪೂಜಿದು ಕಟ್ಟುವುದು ಈಚ ಕಟ್ಟಿದವರು ಸರಿ ಬರ್ತದೆ ಅಪ್ಪ ಗಂಟೆ ಬುಕ್ಕದ ನೆಟ್ಟಾಗ ಜಪ್ಪು ಇರ್ದೇ ಲೆಕ್ಕಾಚಾರ ಆತನೇಟ ರಾವುಂದಿ ಆತನೇಟ ಬುಕ್ಕ ಪಿರಾವದಾನೆ ಕೆತ್ತಾಂಡೆ ಮೂಗು ಮುಸುಂದು ಪೂರ ರಾವುಂದಿ ನಾಯವರೇಶ್ವರನ ತಂದೆ ಅಕ್ಲಿಗೆ ಗೊತ್ತಾಗ್ತದೆ ಅಂಚ ಕೆಲವು ಈ ಸೂಚನೆ ತಾಳ್ಕೊಂಡು ಇತ್ತ ಈ ಬಾಳೆನ ಬತ್ತೊಂದು ಒಳ ಕುದ್ಯದ ಪಂಜವು ಮಲ್ಲ ಗಂಟಿನ ಬತ್ತೊಂದು ಅಪ್ಪ ಗಪ್ಪಗ ಗಂಟಿನ ಭಕ್ತನಾಜೆ ಮುಟ್ಟ ಬೇತ ಕಾರ್ಯಕ್ರಮ ಒತ್ತೊಂದು ಆತ ದಿಗ್ನ ನಂಗೆ 52 ಜನ ಪ್ಲೇಯರ್ ಆ ಗಂಟುದಲ್ಲ ಏಕ ಬಂಗಾರ ಇತ್ತಿಲ್ಲ ಅವು ನಮ್ಮ ಸ್ವಾಧೀನ ಅವರು ಗಂಟಿಡು ಬಂಗಾರ ಪಣ ಒಂದು ನಂಗೆ ಇತ್ಯರ್ಥ ಅವಡು ಓಲುಂಡು ಬಂದವು
ಸಮಾಧಾನ ದೇತನು ಭಯ ಪಡಡ ಯಾನು ತುಯ್ಯರೆ ಮಾತ್ರ ಇಚ್ಚ ಎನ್ನ ನನ್ನೊಂಜಿ ಮೋನೆ ಆ ಮೋನೆ ನೀ ತೂತು ಜಂತು ಅವು ಎಡ್ಡೆ ಮನಸ್ಸದ ಮೋನೆ ಯಾನು ತುಯ್ಯರ ಒಂಜಿ ವಿಕಾರ ಸ್ವರೂಪಿ ಅಂಡ ಎನ್ನ ಮನಸ್ಸು ಪನ್ಪಿನವು ಭಾರಿ ಬಿಡುಚು ಕೆಲವೊಂಜಿ ಪಾಪದಗಳೆಂತುನಾಗ ಕೆಲವೊಂಜಿ ಕಷ್ಟದಗಳೆಂತುನಾಗ ಅಕ್ಲಿಗೆ ಬೋಡದು ಎನ್ನ ಹೃದಯ ಮಿಡಿಪುಂಡು ಅಂದೆ ಬಂಗೋಡುಲ್ಲ ಮೋನೆದು ನನಗೆ ಗೊತ್ತಾಗ ಪೊರ್ಲುದ ಪೊನ್ನು ಆ ಪೊರ್ಲುದ ಮೋನೆಡು ಒಂಜಿ ಕಡೆ ಬೇಜಾರದ ಕಡೆ ಉಂಡು ದಾದನ ಒಂಜಿ ಜೀವನೋಡು ಬಂಗಾಬತ್ತ ನಂಚಿನ ವ್ಯಕ್ತಿತ್ವ ನಿನ್ನ ಬಂಡದು ಗೊತ್ತಾಗ್ಬೋದು ಬೇಜಾರು ಮಾಡ್ಬಾರ್ದು ನಿನ್ನ ಕಷ್ಟದ ದಿನ ದೂರ ಆಂಡ ನೆನ್ನಿಯ ಇದು ಕೈ ನಿನ್ನ ಸತ್ಯ ಆ ಬಾಳೆನವರ ತೂಪುಣಿ ನೀನವರ ತೂಪುಣಿ ಇತ್ತೀರ ಬಾಳೆ ದಪ್ಪೆಲಕ ತೋಜ ಇತ್ತ ತೂಣಗ ಒಂಜಿ 15 ವರ್ಷ ಬರ್ತಿ ಒಂಜಿ 15 ಕರಿದು 16 ಕಾರ್ದಿನಂಚಿನ ಒಂಜಿ ಪೊರ್ಲ ಕಂಟದ ಪೊಣ್ಣನ ಲೆಕ್ಕ ತೋಚುವ ಕಂಟೆಡು ತುಂಡ ಒಂಜಿ ಮದಿಮೆನ ಮುಂಜನಗಳ ಲೆಕ್ಕ ತೋಚುನ್ನೆಜ್ಜೆಯ ಸತ್ಯ ನೋಡ ಈ ಮದಿಮೆ ಪಂದ ಪಣ್ಣಂದಾಂಡ ಬಹುಶಃ ನಿನ್ನ ಪೊರ್ಲುಗು ಸಾಲು ಕಟ್ಟದ ಎಲ್ಲಿಯ ಪ್ರಾಯದ ಜವನಿರು ಬರ್ತೇನೆ ಏದು ಪೊರ್ಲಿಗೆ ಕುಜ್ಜದ ಶರೀರ ಪುಡ್ಕೆನದ ಶರೀರ ಉರುಂಟದ ಮೋನೆ ಬಹುಶಃ ಪುಣ್ಣಮೆದ ಚಂದ್ರನು ನೆನಪು ಮನ್ಪುನಂಚಿನ ಆ ಒಂಜಿ ಮೋನೆದ ವಜಯ ಅವು ಎಂಕಿಷ್ಟ ಆ ಮೋನದ ವರ್ಚಸ್ಸು ಎನ್ನ ಮನಸ್ಸಿನಂಚಿ ಒಯ್ತೀನಿ ಮೊನ್ನೆ ಒಂದು ನನ್ನೋದ್ರ ನಿಕ್ಕು ದುಂಬು ಬಿರಪ್ಪ ಇತ್ತೆ ಏರ್ಲಜ್ಜಯ್ಯ ಪುರ ಏರ್ಲಜ್ಜಿ ಪೂರೆಲ್ಲ ಬಿಡ್ದು ಬೈದೆ ರಾತ ಕಷ್ಟಡುಲ್ಲೆ ಇತ್ತೆ ಪೂರೆಲ್ಲ ಬಿಡ್ದು ಕಾಡು ಸಾದಿ ಮತ್ತು ನಾನು ಮಂಡ ಮಂಡ ಬರ್ಬರ್ತಿ ಎನ್ನದ ಬದುಕಡು ನಾನು ಏರ್ಲ ಈಗೇರ್ ಬಂದು ಬೇಜಾರಿ ಬರ್ತಿ ಯಾನುಳ್ಳೆ ಆಶ್ರಯ ದಾಂತಿನಗಳಿಗೆ ಅನಾಥರಿಗೆ ಆಶ್ರಯ ದಾತಾರಿಯಾದಿ ಯಾನುಳ್ಳೆ ನಿನ್ನ ಲೆಕ್ಕ ಏತೋ ಜನ ಕಷ್ಟನು ಕೊಂಡೊಂದು ಗೊತ್ತಿರಲಿ ಎನ್ನ ಜೊತೆ ನುಳ್ಳೆರಿ ಅಗ್ಲಿಗೆ ಪೂರ ಬದುಕು ಕಲ್ಪಿಸೈನಂಚಿನ ವೇರಿ ವ್ಯಕ್ತಿ ಯಾನು ಅಂಜಂದು ಮಾಡದು ಬಾಕಿದ ಜನಗಳಿಗೆ ಬದುಕು ಕೊಡ್ಲಿಕ್ಕೆ ನಿಕ್ಕು ಕೊರ್ಪುಜಿ ನಿಕ್ಕು ವಿಶೇಷವಾಯಿನ ಸ್ಥಾನಮಾನ ಕೊರ್ಪೆ ಅವಿಯಂಚ ಎನ್ನ ಬುಡೆದಿನ ಸ್ಥಾನಮಾನ ಎನ್ನಾಳಾದ ಎನ್ನ ಜೊತೆ ಮಾನ ಮಾರ್ದು ಮತ್ ಬದುಕುನ ಪುಣ್ಯ ಯಾನು ಭಯ ಖುಷಿ ತಾಯಿ ಅಗ್ಲ ಪಣ ಕೊರ್ರ ಏತರ ತಿಕ್ವೇರಿ ನಿನ್ನಲೆ ಕೊಂದ್ರ ಮರ್ಯಾದಿದ ಪುಣ್ಣುಲೇ ಎಂಕ್ ಬೋರ್ಡು ಬರ್ಬಿಡ ಆಸೆ ಎಂಕ್ ಯಾನು ಅವಕ್ಕೆ ಮಾಡಿದ ಮದುವೆ ಆಗ್ತಿದ್ದಿ ಈ ಮದುವೆ ಆಪಂದಾಂಡ ಯಾನುಳ್ಳೆ ಎಂಕ್ ನಾನೊಂಜಿ ಮದುವೆನೇ ಮಾಡ್ತಿ ಎಂಕ್ ಯಾನ ಅವನ ಪುರ ಆಸೆನೇ ಮಲ್ಪುಜಿ ಎಂಕ್ ಮದುವೆ ಆತನೆ ಯಾನೆ ನನ್ನೋರಿಯನ ಬಡಿದಿ ಈ ರೀತಿ ಭಯಕ್ಕೆ ಹೆಚ್ಚಾಡು ಗೊತ್ತುನಾ ಮಾಡೇ ಇರೋ ನಕ್ಕನ ನಾಯಿ
ಮಲಯ ಮಲಯ ಆ ಎನ್ನ ಹಕ್ಕದ ಪಣ್ಣು ಆಳೆ ಬೋಡಿ ಕೈಡಿ ಆಳಿನ ಮಿತ್ಯಕ್ಕೆ ಮನಸಾದರೆ ಓಡಿತ್ತಲ್ಲ ಬೆರಿವತ್ತು ಈ ಬಾಳೆ ಎನ್ನ ಕೈಕ ಬತ್ತಿ ಸಾತಗ ಬುಳಿಪುಡೆ ನುಂತಾನೆ ತಾಯೇ ಈ ಬಾಳೆಗಳ ಎಂಕಳ ದಾದರ ಒಂಜಿ ಅವಿನಾಭಾವ ಸಂಬಂಧ ಉಪ್ಪೋಡು ಅವೇಕ ಬಾಳದು ಬಾಳೆನು ಕೊಡದು ಒಂದು ಸಾಂಪೆ ತಾಯೇ ಬಾಳೆನು ತುಯಿನಲ್ಪ ಕೆಕ್ಕಡು ಅತನ ಜಾತಿಯಾನು ಆಂಡ ಈ ಬಾಳೆಗೆ ರಕ್ಷಣೆ ಕೊರಡು ಆ ಪಂಚವಣವಿತ್ತಿರ ಬಗೆ ಈ ಬಾಳೆ ದಾದ್ರ ಯಾನು ತೀರಿಸವ ನೋಡು ನಂಜುಂಡೆ ಪನ್ಪುರ ಪುದಾಡು ಬಾಳೆ ನೇರ ಸಾಂಪೆ ಅರಿಯದ ನಾರಿ ಮಂಜರಿ ನಾಮವ ಪುರಜನರೆಲ್ಲರೂ ಮೋಗಿ ಬರೋ ಅರಿಯದ ನಾರಿ ಮಂಜರಿ ನಾಮವ ಪುರಜನರೆಲ್ಲರೂ ಮೋಗಿ ಬರೋ ಪುರುಷರ ಎದೆಯಲ್ಲಿ ಪುಳಕವನೆಬ್ಬಿಸಿ
ಹೆಕ್ಕಿ ಪುರಾಣಿ ಉರಾಣಿ ಆಮೇಲೆ ಬಗೆಯರೆ ಇದು ಹೆಕ್ಕಿ ಅಬ್ಬ ದೇವರನ್ನೇ ಯಾಕೆ ನನ್ನ ಮರ್ಯಾದೆಗೊಂದು ಬಚ್ಚಾರ ಸಾಧ್ಯ ಇಜ್ಜಿ ಅಂತ ಸೂಳೆ ಬಂದರೆ ಬೆತ್ತಲೆ ಸೂಳೆ ಬಂದರೆ ಬೆತ್ತಲೆ ಏತು ಜನ ಕಾತೊಂದು ಉಳ್ಳೇರಿ ಗೊತ್ತುಂಡ ಯಾಕೋ ಬರ್ಪಲು ಮೋಳು ಎಂಚ ಉಳ್ಳಲು ಮೋಳು ತುಂಬೂ ಸೂಳೆ ಮಂಜರಿ ನಕ್ಕೆ ಬುದರಿ ಸುಂದರಿ എന്നാത്ത പൊരുൾ ഏറിൽ ഇറ്റാണ്ടിಗೆ ಗೊತ್ತುಂಡಿ ಇತ್ತಂಡತ್ತೆ ತೇಜವಾ ಪಂಡು ಮಂದಿ ಪೊರ್ಲು ಕಮ್ಮಿ ಆಗ್ತಾನೆ ಬಟ್ ಜವನೇರು ಪುರ ಆ ರವಿಯನ್ನೇ ಜನೆಯ ಪಳ ಬರ್ತೊಂದಿತ್ತು ಇತ್ತ ಬರ್ಪುಜೇರು ಒಂದು ವರ್ಷ ಇರ್ತು ಅಂದೆ ಅಂದೆ ರವಿಯನ್ನೊಟ್ಟಿಗೆ ಸುನಿಲನ್ನೆಲೆತ್ತೇರು ಆರಜ್ಜರತ್ತವರೇ ಏರಜ್ಜರು ಎಲ್ಲತ್ತಿಗೆ ಬರ್ಪುಜೇರು ಪ್ರಾಯ ಅಂಡತ್ತೆ ಪ್ರಾಯ ಇದು ಕಂಚನೆ ಅಲ್ಲೇ ಇಂಚಿರುತ್ತೇನೆ ನಾಲ್ ಮಳಿಗೆ ತಾವು ಏನ್ ಕಟ್ಟದೀನಿ ಇದು ಯಾಲ್ಲ ಸುನಿಲನ್ನೆಲ್ಲ ಭಂಗವರ್ತಿ ಕಟ್ಟವು ಅಲ್ಲಂದು ಮುರಾಣಿ ಉಂಟೆ ಬರ್ತೊಂದು ಇತ್ತೆಂಗೆ ಬರ್ಪುಜೇರು ಅಂತೆ ನೆಂದು ಈ ಪದ ರವಿಯನ್ನ ನಕ್ಕೆ ಒಟ್ಟಿಗೆ ಏತು ಬೋಡು ಇದೇ ಎಲ್ಲ ಒಟ್ಟಿಗೆ ಸಂಪಾದನೆ ಅನ್ನಂದು ನೆಂದು ಬುಕ್ಕೊಂಡತ್ತೆ ಎಂಗಟ್ಟು ಸುಮಾರು ಭಾಗ ಒಟ್ಟಿಗೆ ಮಾಡ್ತೇವೆ ಅವನಿಗೆ ಕಮ್ಮಿ ಆಗ್ಬಿಟ್ಟು ನೆಂದು ಕೊಡ್ನಿ ಅರಾಡು ಎತ್ತೋ ನಾವು ಖರ್ಚು ಮಾಡ್ತೇವೆ ನಾನು ಎಲ್ಲ ತಿಕ್ಕೊಂಡ ಇಷ್ಟ ದೇವರಿಗೆ ಕೊಟ್ಟು ಅವನಿಗೇನು ಮನಸ್ಸುಂಟು ದೇವರಿಗೆ ಎಟ್ಟೆ ಮನಸ್ಸು ತಗ್ಲಿಗೆ ದೇವರ ಉಪಕಾರ ಅನ್ಬೇಡವೇ ಇದು ಅಂದೆ ಈಗ ವಿಷಯ ಗೊತ್ತುಂಡೆ ಊರ್ ತಕ್ಕಳು ಮಾತ್ರ ಫಂಡ್ರೆ ಶುರು ಮಾಡ್ತೇವೆ 7 ವರ್ಷ ಹೊರತು ಬರ್ತಾನೆ 8 ವರ್ಷ ಮುಟ್ಟ ಬರಪ್ಪೇರು ಸಾಧ್ಯ ಮಂಜಾಲಿ ಬಟ್ಟಾಲಿ ನಂದು ಭಯಂಗತ ಫುಲ್ಲ ಇಲ್ಲೇ ಬೇರೆ ಮಂಜಾರಿ ಅಂದಾತ ನಿಂಚದು ಅನ್ನಂದು ಯಾನೆ ದಾದಾಲ್ ಮುರಣಿ ಪ್ರಾಯ ಅಂಟ ಪ್ರಾಯ ಇವು ಕಿಂಚನೆ ಇಂಚನೆ ಅಂತ ಬೊಬ್ಬೆ ಮಾಡ್ಕೊಂಡು ಇತ್ತಿರಾಪುಡ ಎನ್ನ ಕಸಬುಡು ಬುಕ್ಕೋಯ್ತಿ ಕಲ್ಪ ಹೊಡ್ತ ಏನಾತಿ ಅಡ್ಡಿ ಅಂದ್ರೆ ಏನಿಂದಲೇ ಕೊಟ್ಟ ಏನು ಬರ್ತೀರಿ ಏನು ಹೋಗ್ತೀರಿ ಏನೇ ಕಲ್ಪಾವಳಿ ಬಯದು ಮಚರಿ ಪಾದಗೆ ರಘುದಲೆದು ನುಡಿದಳು ಬಯದು ಮಚರಿ ಪಾದಗೆ ರಘುದಲೆದು ನುಡಿದಳು ಶಿರವ ತಗ್ಗಿಸಿ ಇಂದು ಎನಗೆ ಆಶಯವ ನೀಡುತ್ತ ಒಂದು ಒರೆಯೇ ಸಮಾಧಾನ ಬಾರಿ ಬಚ್ಚಿದೈ ಅಪ್ಪರೆ ಕತ್ತಿ ತುಂಬ ಪಿರವು ಬಂದು ಬಳಗ ಏರ್ಲ ಚೆಪ್ಪೆ ಏನವ ಪಣಿಯಲ್ಲಿ ಗಟ್ಟಿಜಿಂದು కొన్ని పొన్నులోకి ఏరు గట్టిజింది వండరు ఎంత కేనేనేది ఏరు బుక్క అప్పరే యాళ్ళ పొన్నక్క అచ్చన కాడ సాదియ పన్నక ఇంక మల్ల ఇల్లు దోజినప్పే ఓ ఇంగమ్మవే మల్ల అందే ఓ ఈ మిత ఇదెಲ್ಲ ఓ ఇల్లన్న మరి అందే ಇದು ಮೆಟ್ಲು ಮುಟ್ಟಲ ಸ್ಟಾಪ್ ಏರ್ ಬರ್ಬೇರು ಅಂದೆ ಅಪ್ಪರೆ ಅಂಚ ಇಡಿ ಮುಟ್ಟ ಬತ್ತೆ ಡಾಪು ಬಾಜಲಾಪುನೆ ಕೊಂಜಿ ನಂಜಿಗೆ ದಾದಲ್ಲ ಕೊರ್ವರಪ್ಪೆ ಇದು ಬಾತೇನೆ ತುಂಬೆ ಬನ್ಪುನೆತೆ ಮಗ ಎಂಕು ಬಾಟಾಪುಂಡು ಬಾಜಲಾಪುನುಂದು ಈ ಏರು ಒಟ್ಟು ವತ್ತಿನೆ ಮಗ ಎಂಕು ಊರಿಚ್ಚೆ ಬಾಳೆ
ಒಂಜಿ ಬರ್ತಕ್ಕೆ ಬಡೇನಾದ್ರೆ ಇತ್ತೆ ದಾಲ ಮಗ ನಾಳೆ ನನ್ನ ಒಂದು 10 ದಿನ ದಾಲೆ ಯಾವ ಮಗ ನಾ ಹೇಳ್ತೆ ಬಲಗಂಜಿ ಎಂತಲ್ಲ ಬಂದಿಚ್ಚಿ ಆಯ್ತು ಕಟ್ಟು ಮಗ ನಿನ್ನ ಅಕ್ಕನಾಗಿ ಲೆಪ್ಪು ಏನು ಹೊರ್ತಿ ಬೈತೀನಿ ಅಯ್ಯೋ ಉಳ್ಳೇರಿ ನಿನ್ನಂಚನೆ ಸುಮಾರು ಜನ ಎರಡು ಮಲ್ಲ ಪೂರ ಚಾಕರಿ ಮಾಡ್ಕೊಂಡು ಉಳ್ಳೇರಿ ಹಿಂಗ ಅಕ್ಕಿನೊಟ್ಟಿಗೆ ಇಪ್ಪು ಮಗ ಹಿಂಗ ಇದು ಆಯ್ತು ಅವ ಮಗ ಬೇಕೆ ಬೇಕೆ ನಾವು ಅಕ್ಕಿ ಮಾಡ್ತಿಲ್ಲ ಬೇಳೆನ್ ಮಾಡ್ಕೊಂಡು ಇಪ್ಪು ಮಗ ಅವ ಮಗ ದೇವೇರು ಕಲಿಯೋಡು ಪೂಜಾರಿ ಅನ್ಕೊಂಡ್ ಎಂಗ ಪ್ರಾಯ ಅಂದು ಎನ್ನೆಲ್ಲ ಕತ್ತಿನೇ ಒಂದು பொருள்ದ பொண்ணு ಅವಳು ಎಲ್ಲ ಮನಸ್ಸಿಡಿತ್ತು ಅಂಚಿನ ಎನ್ನೆಲ್ಲ ಕೋಲೆತ ಕಣಿ ಕುಜ್ಜ ನಾತಿ ಅವಡಪ್ಪ ಹಸಿಬು ನಮ್ಮವಳ ಆಲೆಗೆ ಬರು ಆಲೆ ಕಸುಬು ಕಲ್ಪನ್ನ ಬುಕ್ಕಂಡೂರ 3 ಮಾಳಿಗೆನೆ 4 ಮಾಳಿಗೆ ಕೊಂಡೋಡಿ ಆ ಪೋಯಿನಕ್ಲು ಪೂರ ಬರಿಯರ ಶುರು ಮಾಡ್ತೀವಿ ಎಂಚನೆ ಆಡು ಆಲೆಗೆನ್ನ ಕಸುಬು ಕಲ್ಪಾರ ಬಿಡತ್ತು 4 ಜನಟ ಬಂತಕ್ಕೂ ಕದಾಲ ಅರಳದ ಮರೆ ಮೊಗದಿ ಶೋಭಿಪ ಅರಳುತ್ತಾಯ ಪತಿ ಮೊಗದಿ ಶೋಭಿಪ
ವಿಜಯಸೇನಿರ್ಬೇಕು ವಿಮಲಾಮಿನ ಪ್ರೀತಿದ ಮಗಳಿ ಯಾನು ಮೇಖಲೆ ಪನ್ಪುನ ಪುದರಣದ ಪ್ರೀತಿಡ ತಂಕೊಂದು ಬತ್ತೀರು ಎನ್ನ ಜೀವನದ ಉವೇರಿಸಿದ ಕೊರತೆ ಬಂತು ನೋವು ಆತಜಿ ತಿರ್ತು ದೀಂಡ ಪಿಜಿನ ಕೊನವ ಮಿತ್ತು ದೀಂಡ ಕಕ್ಕಿ ಕೊನವ ಆತ ಜಾಗೃತಿ ಇಡು ತಂಕೊಂದು ಬತ್ತೀರು ಅಪ್ಪ ಗಂಡ ಎನ್ನ ಅಪ್ಪ ಮೇಲೆ ಪುಗರುಣು ಪಂಡ ಮನಸ್ಸು ಗುಂಜಿ ರೀತಿದ ನೆಮ್ಮದಿಲ ಉಂಡು ಮೇಕಲೆ ಕಲ್ಪನೆ ಇಟ್ಟು ಬಿರಿಸಿದೇ ಉಡುಬಂಪ ಉದ್ದೇಶ ಒಂದು ಗುರುಮಠ ಕಡಪಡ್ದು ಕೊರಿಯರು ಅವೇ ತೋ ಸಮಯ ಖರೀದು ಪೋಂಡು 4 ಜನ ಪನ್ಪುನ ಚಿತ್ತ ಪಾತ್ರ ಕೆನ್ನಗ ಮನಸ್ಸು ಗುಂಜಿ ರೀತಿದ ನೆಮ್ಮದಿಯ ಒಂದುಂಡು ಕಲ್ಪನೆ ಇಟ್ಟು ಬಿರಿಸಿದ ಏರೆಂದು ಕೇಂಡ ಒಂಜಿ ಪೊಂಡು ಜೋಕಲ್ ನೆಟ್ಟ ಮೇಕಲೆ ಆಣು ಜೋಕಲ್ ನೆಟ್ಟ ನರೇಂದ್ರಿ ಅಂದಪ್ಪ ಈ ಗುರುಮಠಕ್ಕೆ ಬತ್ತಿವಕ್ಕ ಎಂಕುರಿ ಆಪ್ತ ಮಿತ್ರಿ ಆಯ್ನಿ ನರೇಂದ್ರಿ ఆయన గుణవంతును ఇంక మెచ్చుగే ఆండి అయికోస్కర ఆయన ఆప్తమిత్రి మల్తుండే ఇని కన గురుమట్టు పన్పును అకేరిద దిన అక్కలక్కల ఇల్లడ పోపున చిత్త పొర్తుబైదును ಅಂಚ ಎನ್ನ ಆಪ್ತಮಿತ್ರ ಏನಚ್ಚಿದ ನರೇಂದ್ರಡ ಮನಸ್ಸು ಬಿಚ್ಚಿದು ಪಾತ್ರೆಡು ಪನ್ಪುನ ಉದ್ದೇಶ ಒಂದು ಇನಿತ್ತ ದಿನ ಪೂತದೊಟ್ಟಗ ಬರಿಯರ ಬಂತೆ ಅಪ್ಪ ಗಂಡ ಮುಲ್ಪನೆ ಪಾತ್ರೆ ಒಂದು ಪೊರ್ತುಗಂತ ಉಣದಾಯ್ ఆయన ಬೇಗ ಪೂತದೊಟ್ಟಗ ಬಿದ್ದ ಅಖಿಲ ಜ್ಞಾನದ ಧರ್ಮ ಪಾಲನ ಅಖಿಲ ಜ್ಞಾನದ ಧರ್ಮ ಪಾಲನ ಭಗವತಿಗರೇ ಸಕಲ ಸಾಧಕರು ನಿತ್ಯಗೆಲ್ಲವ ನಿಖರವಾಗಿಯೇ ಪ್ರಪಂಚದ ವಿದ್ಯೆ ಪಲ್ಪನ ಊದಿಕೊಡುವುದಾಟ ಪೂರ್ವ ಜನ್ಮದ ಪುಣ್ಯದ ಫಲಮೋಡಿಗೆ ಅಂಚನೆ ಈ ನರೇಂದ್ರನ ಜೀವನ ಪ್ರಾಪ್ತಿಯಾಗ್ತದೆ. ಈ ಪೊರ್ತುಗಾಲದ ವಿದ್ಯೆಯನ್ನು ಕಲ್ತಿದೆ, ಗುರುಮಠ ತಕೇರಿತದನ ಇನ್ನ ಮಿತ್ರನೊಟ್ಟಿಗೂ ಬಂದಿದೆ. ಅರಮನೆಗೆ ಬಿದರ್ನ ಯಾನುಳ್ಳೆ ಪೂತ ತೋಟಗೂ ಎನ್ನ ಗೆಳತಿಯಾಗಿನ ಚಿತ್ತನ ಮೇಕಲೆ
ಬರಿಯರ ಬಂಡಾಲೆ ಇತ್ತರೆ ತಡ ಅಂಡೆ ನನ್ನ ತಡ ಮಲ್ಪುಡು ಸರಿಯತ್ತೆ ನಿನ್ನಡ ಪಾತೆರುಂದೇ ತಪಾರ ಒಂದು ಬರ್ತನೆ ಪಾತೆರೊಡ್ಚಿ ಗೋಪ ಬರ್ಪ ಹೊಡ್ಚಿ ಇದು ಪಾತೆನ ಗೋಪ ಬೈದುಂಡು ಗೋಪನ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಗ ಬಳಸಿ ಜುಮ್ಮೆನ್ನಲು ತಾರೆಗಳು ಮೈಗ ಬಳಸಿ ಜುಮ್ಮೆನ್ನಲು ನವಭಾವ ತುಂಬಿ ತೂವಿ ಮನಗಣಲು ನವಭಾವ ತುಂಬಿ ತುಂಬಿ ಮನಗಣಲು ತೆರೆದಿದೆ ಭಾಗ್ಯದ ಬಾಗಿಲು ಮುನಿಸುತ್ತರವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಹಿತವಾಗಿ ನಗಲು ಬಾರದೆ ಹಿತವಾಗಿ ನಗಲು ಬಾರದೆ ಪಾತಿರುಜುಕೊಂಡು ಪಾತಿರು ದಾಯೆ ಕೋಪ ದಾಯಿಗೆ ಕೋಪ ಏಸು ಪೊತ್ತಾಂಡಲ ಮಲ್ಲೆ ಏ ಅಕ್ಕೇರಿ ಅತ್ತೈನಿ ಅತ್ಯ ಯಾರು ಬತ್ತನೇ ತಡ ಅದು ಬತ್ತನೆ ಅಕ್ಕೇರಿದ ದಿನ ಅತ್ತ ಅಂದೆ ಅಕೇರಿತ ದಿನ ಇತ್ತೆ ಇದು ಪಾತೆರ ದಾದ ಬೋಡಂಡಲ ಅವಡಿ ಅಂದ ಪಾತೆರು ಜನ ದಾಯಿ ಪಾತಿರುಜಿ ಪೋಲ ಓಡೆ ಮುಟ್ಟ ಪೋವ ದಾಯಿಂದ ಕೇಂಡನ ಮೇಕಲೆ ದಾಯಗಿಯ ಕೋಪ ಪಾತೆರಿಯಾ ಏ ಪಲ್ಯಾಣ ಕಾತೊಂದು ಪ್ರಪಂಚದ ಪೊರ್ತುಗು ಸರಿಯಾಯಿನ ಪೊರ್ತುಡು ಬರ್ಪನೈ ಅಂದ್ರೆ ಇನಿದಾನೆ ಬರಿಯ ತಡಾಯಿನ ನಾಳಿ ತುಲ ಕಾತು ಕಾತು ಸೋತು ಸುಣ್ಣಾದು ಪೋಯೆ ಅಂದ ಮೇಕಲೆ ತಡಾದ ಬರೆಯದ ಕಾರಣ ಉಂಡಿಯಾ ಎನ್ನ ಮಿತ್ರರೊಟ್ಟಿಗೆ ಬಂಡದು ಬತ್ತನೆ ಯಾನು ಇನ್ನು ಗುರುಮಠ ತಕೇರಿತ ದಿನ ಆತ ಅಂಚ ಪೂರ ಎಲ್ಲ ಪಾತೆರ ಒಂದು ಬಂದಾಗ ತಡ ಅದು ಬತ್ತೆ ಅಪ್ಪನ ಅಕ್ಲೇಡ್ ಹೆಚ್ಚ ಅಕ್ಲಿ ಹೆಚ್ಚಾನತ್ತು ಈಯೇ ಹೆಚ್ಚಿಗೆ ಈಯೇ ಜಾಸ್ತಿ ನಿಕ್ಲಿ ಇಂಚನೆ ಪೊಣ್ಣುಲೇನು ಕಾಪವನು ಸರಿಯಾಯಿನ ಪೊರ್ತುಗು ಬರಿಯೇರಿ ಜಾನು ಬೊಕ್ಕ ದೂರನು ಪೊಣ್ಣುಲೇನು ನಿಕ್ಲ ಅಂಚ ನಿಕ್ಲ ಇಂಚ ನಿಕ್ಲ ಆಡ ಪಾತಿರಿಯಡು ಇಮ್ಮೇಡ ಪಾತಿರಿಯರು ಮೇಕಲೆ ಎನ್ನವೇ ತಪ್ಪಿಯ ನಾನು ಒತ್ತೊಂಡನ ಇಷ್ಟ ಬರ್ರೆ ಬಂದದ ಹೇಗೆ ಬರಿಯರ ಬಂದಿರ ಕಾರಣ ಉಂಟಾ ಕಾದ ಕಾರಣ ಇನಿಯ ನುಡಿದೇ ನುಡಿಯ ಕೇಳುತ್ತಾಗ ಇನಿಯ ನುಡಿದಿಗ ನುಡಿಯ ಕೇಳುತ್ತ ಮನದಿಂದ ಜುತ ಮನದಿಂದ ಜುತ ನೆಲವ ನೆಲವ
ಕ್ಷಣ ಮುನಿಸ ಮರಿವುದ ನೋಡಿದಳ ಕ್ಷಣ ಪ್ರೇಮಂದರ ಗಿಣಿಗೆಯೋ ಪ್ರೇಮದರ ಗಿಣಿಯೋ ಮಾರಲು ಪಾವದನೀನು ಬರೀ ಸುಂದರ ಮಾರಲು ಪಾವದನೀನು ಬಾರಿ ಸುಂದರ ಬಾರಿ ಸುಂದರ ಆ ಬಾರಿ ಸುಂದರ ನೀನು ಬಾರಿ ಸುಂದರ ಬಾರಿ ಸುಂದರ ಮಾರುಗೋದಿ ನಿನಗೆ ನಾನು ಮಾರುಗೋದಿ ನಿನಗೆ ನಾನು ಮಾರುಗೋದಿ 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 ನಿನಗೆ ನಾನು ಬಾಳ ಚಂದಿರ ಬಾಳ ಚಂದಿರ ಬಾಳ ಚಂದಿರ
ಬದುಕ ಕೆಣೆಯುವಾಸೆ ಮನದಿ ತುಂಬಿದೆ ಸೇರಿ ಬದುಕ ಕೆಣೆಯುವಾಸೆ ಮನದಿ ತುಂಬಿದೆ ಮನದಿ ತುಂಬಿದೆ ದೂರವಾಗಬೇಡ ನೀನು ಎನ್ನವರಿವೆಯ ದೂರವಾಗಬೇಡ ನೀನು ದೂರವಾಗಬೇಡ ನೀನು ಎನ್ನವರಿವೆಯ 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 ಸೇರಿ ಬದುಕ ಗಿಳಿಯುವಾಸೆ ಮನದಿ ತುಂಬಿದೆ ದೂರವಾಗಬೇಡ ನೀನು ಎನ್ನವರಿವೆಯ ಎನ್ನವರಿವೆಯ ಎನ್ನವರಿವೆಯ
ದಾದ ಒಂದುಂಡು ಆಟ ಒಂದುಂಡು ಇಂಕ್ ದಾದ ಉಂಡು ನಿಕ್ ದಾಲ ಆತಿಜಿ ಇಜ್ಜಪ್ಪ ಆತುಜ ಎನ್ನೆದ್ರುಲ್ಲ ಅಂದ ಏನು ಉಲುಲ್ಲೆ ಒಂದು ಪೂತ ದೊಡ್ಡ ನಿಕ್ಕಾತಲ ಗೊತ್ತಿದ್ದಾಂಡ ಅಂಚತ್ತು ನಿನ್ನಂತ ಉದಯ ಬೆಟ್ಟಿಗೆ ಇನ್ನು ದಾದನ ಗೊತ್ತುಜ್ಜಿ ಏನನ್ನು ಯಾನೆ ಮರುತ್ತೆ ಅಂದ ಅಂದ ಕೋಪ ಬರೋದುರಾದ ಈ ಲೋಕಡಿ ಇಜ್ಜಾಂಡಿ ಯಾನೆ ಪ್ರೇಮ ಲೋಕಡಿತ್ತೆ ಪ್ರೇಮ ಲೋಕದ ಅವು ಅಲ್ಪ ಮೂಲೆನಾ ಪ್ರೇಮ ಲೋಕ ಅಂಚತ್ತು ಇದು ಬುದ್ಧಿ ದೊಡ್ಡದ ಮೂಲು ಪ್ರೇಮ ಲೋಕ ಅಂತ ಬುದ್ಧಾರಿ ಆತಲ ಬುದ್ಧಿ ಇಜ್ಜ ಪ್ರೇಮ ಲೋಕಂದು ಪಂಡಂಡ ಅಮುಲ್ಪ ಕೈತಲಿಪ್ಪುನ ಲೋಕನ ಅವೇ ಏನೋ ಆಲೋಚನೆ ಮಲ್ತನೆ ಮೂಲತ್ತದ ನಿಕ್ಕು ತೆರೆದೇ ಉಂಡು ಅಂಡ ಈ ನಾಟಕ ಮಲ್ಪುನು ನಾಟಕ ಮಲ್ಪು ಬುಕ್ಕೆಂಚಿನ ಅತಿ ಬತ್ತಿನ ವಿಷಯ ಬಂದ್ಲ ಕಾರಣ ಉಂಡು ಏಪಲ ನಮ್ಮ ಒಟ್ಟಿಗೆ ಇಪ್ಪುನಕಲು ಅಂದೆ ಗುರುಮಟ್ಟ ಟಾವಡ್ ಇನ್ನಿಲ್ಲ ಒಟ್ಟುಗುಲ್ಲ ಅತ್ತನ ಪಿದೆ ಇಪ್ಪುನ ಗಾವಡ್ ಪೂತ ತೋಟకు ಬನ್ನ ಗಾವಡ್ ನಮ್ಮ ಒಟ್ಟಿಗೆ ಇಪ್ಪುನಕಲು ಅಂದೆ ನಮ್ಮ ಒಟ್ಟಿಗೆ ಏರಲ ಬರ್ಪುಜೇರು ಏರ್ಲ ಬರ್ಪುಜಿ ನಮ್ಮ ಅಡ್ಡೇ ಜನ ಸತ್ಯತ ಏರ್ಲ ಬರ್ರೆ ಬುಡ್ಪುಜಿ ನಮ್ಮ ದಾಯಗ್ ಆತ್ಲ ಆತ್ಮೀಯ ಸ್ನೇಹಿತರು ಅಂದೆ ಅತ್ತ ಈ ಗುರುಮಟ್ಟ ಟವೇತೋ ಜೋಕಲುಲ್ಲೇರು ಒಂಜಾಂಡಲ ಸರಿತ ಉಂಡ ಏರ್ಲ ಸರಿ ಇದ್ದೀರಪ್ಪಾಗ ಅಂಚತ್ತು ಮಂಡ ಸರಿ ಇಜ್ಜಿಂದತ್ತು ಸರಿ ಉಲ್ಲೇರು ಒಂಜತ್ತು ಒಂಜಿ ದುರ್ಬುದ್ಧಿ ಉಂಡೆ ಅಂಚ ಅಂಚ ಒಂದು ಉವೇ ಒಂಜಿ ದುರ್ಬುದ್ಧಿ ಇಜ್ಜನ್ನೇರ್ದವರ ನಿನ್ನ ಗುಣ ಬಂಟ್ನೋ ಎಂಕ್ ಇಷ್ಟ ಅಂದೆ ಅಂದೆ ಐಕಾದ ನಿನ್ನೊಟ್ಟುಗುಲ್ಲೆಯ ಐಕೋಸ್ಕರ ನೀನ್ ಆಪ್ತ ಮಿತ್ರ ಮಲ್ತೊನ್ಯ ಅಂದೆ ಅತ್ತ ಪುಣ್ಣಿ ಪೊಣ್ಣುಲಿ ಏ ಪಾಂಡಲ ಆಣುಲಿ ಆಪ್ತ ಮಿತ್ರ ಮಲ್ತೊನ್ನು ಮುಂಡ ಅಂಚಿನ ಒಂಜಿ ಸಂದರ್ಭ ಬತ್ತನ್ನ ಮಾತ್ರ ಅಂದಪ್ಪ ಪೊಣ್ಣುಲೇನೆ ಆಪ್ತ ಮಿತ್ರ ಮಲ್ತೊನ್ನತ ಅಂದೆ ಅಂಚ ನಿನ್ನ ಗುಣ ಬಂಟ್ನೋ ಎಂಕ್ ಮೆಚ್ಚುಗೆ ಆಂಡೆ ಇನಿತ ದಿನ ಗುರುಮಟ್ಟು ತಾಕೇರಿದ ದಿನ ಮಾತೆಲ್ಲ ಅಕ್ಕಲಕ್ಕಲ ಇಲ್ಲಗೂ ಪೊಪ್ಪುನಚಿನ ಪೊರ್ತು ಅಂದೆ ಅಂಚ ನೀನನ್ನು ಬರಿಯರ ಬಂಡೆ ತಾಯಿ ಮನಸ್ಸು ಬಿಚ್ಚಿದ ಪಾತೆರೋಡು ಒಂದು ಮನಸ್ಸು ಬಿಚ್ಚಿದ ಪಾತೆರ ಮನಸ್ಸು ಬಿಚ್ಚಿದ ಪಾತೆರ ಪಾತೆರೋಡುಂದೇ ಲೆತ್ತೀನಿ ನಾನು ಬೇತೆವುಲ ವಿಚಾರ ಅತ್ತೆ ಈತ್ನೇಟ ಪನಡು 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 ಬಂದ ಆಲೋಚನೆ ಮಲ್ತು ಇತ್ತನ್ನೇ ಮಾತ್ರ ಅಂಡ್ ಆ ವಿಚಾರನ ಪನಿಯದ ಧೈರ್ಯ ಬರೊಂದಿಜ್ಜ ಓಡಿಗೆ ಹಾಪುಂಡು ಬೋಡಿಗೆ ಬೇಜಾರು ಹಾಪುಂಡು ಎನ್ನಡ ನಿಕ್ಕು ಬೋಡಿಗೆನ ನಾಚಿಗೆ ಹಾಪುಂಡು ನಾಚಿಗೆನ ನಾಚಿಗೆ ಹಾಪುಂಡು ಆತ್ಲ ನಾಚಿಗೆನ ನಾಚಿಗೆ ನಿನ್ನ ನಾಚಿಗೆ ನಡನ ಈ ಪೊಣ್ಣ ಎನ್ನೊಟ್ಟುಗುಲ್ಲದ ಪೊಣ್ಣುಲಿಗೆ ನಾಚಿಗೆ ಬಂತು ನಾವು ಕೋಟೆ ಇತ್ತಲೆ ಅಪ್ಪಗ ಆಂಡ್ಲಿಗೆ ನಾಚಿಗೆ ಇದ್ದಿದ್ದ ಪಿಕ್ ನಾಚಿಗೆ ಉಂಡ ಎಂಕ್ ನಾಚಿಗೆ ಪೊಣ್ಣುಲೆಗಿತ್ತು ನಾತು ನಾಚಿಗೆ ಆನುಲೆಗೆ ಅತ್ತ ಅಂಚ ಆ ವಿಚಾರನ ಪಣ್ಣಂದಾಣ ನಿಕ್ಕೊಲ್ಲ ಕೋಪ ಬತ್ತುಂಡ ಎಂಕ್ ಕೋಪ ಬರ್ಪುಜಿ ಎಂಕ್ ಬೇಜಾರಾಪುಜ ಎಂಕ್ ಕೋಪ ಬರ್ಪೂಜಿ ಇಂದು ಬಂಡಾತ ಅಣ್ಣ ಬತ್ತುಂಡದಾದ ಮಲ್ಪುನು ಬರ್ಪೂಜಿ ಈ ಎರಡ ಪಾತ್ರೆ ಒಂದು ಸೀದ ಪೋಂಡ ಪನ್ನಂದೆ ಸೀದ ಪೋಂಡ್ ಇತ್ತೆ ಯಾನೆ ಕಡೆ ಬೋತುಲಿತ್ತು ಅದ ಎಂಕ್ ಅಂದು ಮುಗದಾಗಿ ಅನ್ ಬತ್ತನ ನಿನ್ನ ಪಾತ್ರೆ ಹೊಡೆದು ಬತ್ತನೆ ಅಂಚ ಅಪ್ಪಣ ಯಾನು ಪನ್ನಂಚಿತನ ವಿಚಾರಣೆ ಕೇಂಡ ಖಂಡಿತವಾದಲ್ಲಿ ನಿಕ್ಕ ಬೇಜಾರಿಜ್ಜಿ ಕೋಪ ಇಜ್ಜಿಂದ ಅಂಡ ಖಂಡಿತವಾದಲ್ಲಿ ಈ ವಿಚಾರಣೆ ಯಾನು ಪನ್ಪೆ ಪೊರ್ಲುಡು ಪೊರ್ಲು ಏರಿಂದ ಕೆಂಡ ಮಿತ್ತ ಮಿರಿಲೋಕು ನಿಕ್ಕಲ ಗೊತ್ತುಂಡು ಎಂಕ್ಲ ಗೊತ್ತುಂಡು ಅಂದೆ ಮನ್ಮತೆ ವಸಂತೆ ಜಯಂತಿ ಅಕ್ಲಿನ ಪೂರ ಕನ್ನತ್ತದ ನಿನ್ನ ಕಾರ್ಯ ಕಟ್ಟೋಡು ಎನ್ನ ಕಾರ್ಯ ವಸಂತನ ಎನ್ನ ಕಾರ್ಯ ಕಟ್ಟೋಡ ಹೌದಾ ಹೇಗೆ ಅಕ್ಕೇರಿ ಅಂಡತ್ತ ಅಕ್ಕೇರಿ ಅಂದಾಗ ವಸಂತನ ಕಾರ್ಯ ಕಟ್ಟೋಣ ಅಂಚತ್ತು ಗುರುಮಠದ ಅಕ್ಕೇರಿ ಆಂಡು ಪೊರ್ಲುಡು ಪೊರ್ಲು ಏರಿಂದ ಕೇಂಡ ಅಕ್ಲು ಮಿತ್ತ ಮಿರಿಲೋಕು ಇತ್ತನ ಅಕ್ಲು ಐರ್ಲ ಹೆಚ್ಚ ಪೊರ್ಲು ನೀನಡ ಉಂಡು ಒಂದು ಅಂಚನ ಅಂಚ ಆತ್ಲ ಪೊರ್ಲುಲ್ಲ ಈ ಕನ್ನಡಿ ತೂಂದ್ ಬೈತಿನ ಕನ್ನಡಿ ತೂಂದ್ ಬರ್ತದೆ ಗೊತ್ತಾದ ಈ ಪಂಡಂಗನ ಅರ್ಥ ಏನಾವು ಅಂದ ಆತ್ ಪೊರ್ಲುಲ್ಲ ಬುಕೊಂಜಿ ವಿಷಯ ನೋಡ ಇಲ್ಲ ಪೊರ್ಲುಲ್ಲ ಅಂದ ಆವಡು ಸಂತೋಷ ಅಂಡ್ ದಾಯಿಗಿ ಪಾತೆರಣ ಪಂಡೆ ಉಣ್ಣಾಯಿನಲ್ಲಿ ಇಂಚಿತ್ತಾನೆ ಆನಂತುದು ಮದಿಮೇವಡು ಪಂಪುನ ಆಶೆ ಇಪ್ಪುನು ಸಹಜ ಎಡ್ಡೆ ಗುಣ ಇಪ್ಪುಡು ಎಡ್ಡೆ ರೂಪ ಇಪ್ಪುಡು ಎಡ್ಡೆ ತುತ್ತೈತ ಮಲ್ತದ ಇಪ್ಪುಡು ಅಂಚಿತ್ನ ಓವೇ ಒಂಜಿ ಗುಣ ನಿನ್ನಡ ಪಂಪುನ ಉಂಡು ಅತ್ತ ನಿನ್ನ ಗುಣ ಪಂಪುನ ಎಂಕ ಮೆಚ್ಚುಗೆ ಅಂಡ್ ಐಕೋಸ್ಕರ ಎನ್ನ ಮನಸ್ಸು ಒಂಜಿ ತೀರ್ಮಾನ ಮಲ್ತದೆ ಶಾಶ್ವತವಾದ ನಮ್ಮ ಒಟ್ಟಿಗೆ ಇತ್ತು ನೆಂಚ ಅಂದ್ ಇತ್ತೆ ಒಟ್ಟು ಗುಲ್ಲಾತನಮ್ಮ ಅಂದ್ ಇತ್ತೆ ಉಲ್ಲ ನನ್ನ ದುಂಬುಗು ಶಾ ಅರ್ಥ ಈಜ ಪಂಡ ಏನನ್ನು ಮದಿಮ್ಯಾದ ಎಂಕ್ ಜೀವನ ಕೊರ್ಪನ ನಿನ್ನನ್ನು ಮದ್ಮೆ ಆಡೊಂದು ಬನ್ನೊಂದು ಏನನ್ನು ನಿನ್ನೆಲ್ಲಡಿಲ್ಲ ತುನುಪುಪ್ಪನ ಬೇಕರೇ ಎನ್ನ ಕನಸ ಸೌದವಿಲ್ಲ ನಿನ್ನ ದೀಕ್ಷಣ ಎನ್ನ ಕನಸ ಸೌ
ಸೌಧವೆಲ್ಲ ನಿನ್ನದೇ ಕ್ಷಣ ನಿನ್ನದೇ ಕ್ಷಣ ನಿನ್ನ ಕೂಡಿ ಬಾಳನೋಗೆ ಚರಿಪೆದಿರದಿತ ನಿನ್ನ ಕೂಡಿ ಬಾಳನೋಗೆ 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 ಚರಿಪೆ ದಿನ ದಿನ ಚರಿಪೆ ದಿನ ದಿನ ಚರಿಪೆ ದಿನ ದಿನ ನಿನ್ನ ಕೂಡಿ ಕರವ ಪಿಡಿವೆ ನಿನ್ನ ಬೇಡ ಸಂಶಯ ಚಿನ್ನ ನಾವು ಗಮಿಸಿ ವನದಿ ಚಿನ್ನ ನಾವು ಗಮಿಸಿ ವನದಿ ನಲಿವುದಿ ದಿನ ನಲಿವುದಿ ದಿನ ನಲಿವುದಿ ದಿನ ನಲಿವುದಿ ದಿನ ಈ ದಿನ ನಲಿವುದೋ ನಾವು ಗಮಿಸಿ ವನದಿ ನಲಿವುದೀನ ಮುನ್ನ ಕರವ ಬಿಡಿವೆ ನಿನ್ನ ಬೇಡ ಸಂಶಯ ಚಿನ್ನ ನಾವು ಗಮಿಸಿ ವನದಿ ನಲಿವುದೀ ಯಾನು ಮತ್ತೆ ಅವಳೊಂದು ಬನ್ನೊಂದಿಲ್ಲ ಈ ನನ್ನ ಮದಿಮೆ ಅವಳು ಮೇಕಲೆ ನಿನ್ನಡ ಮೋಕೆ ಬನ್ಪುನ ಗುರುಮಠದ ಕಲ್ತೊಂದಿಪ್ಪುನಾಗೆ ನಿತ್ತಿಲಿಯ ಅಂದ ಯಾನು ದಾಯಿಗೆ ಬಂದಿಜಿ ನಾಯಿಗೂ ಎನ್ನ ಅಪ್ಪ ಎಮ್ಮನ ಪೋಡಿಗೆ ಅಪ್ಪ ಎಮ್ಮೆ ಒಟ್ಟಿಗೆ ಬರ್ತಾರ ಅಪ್ಪೆ ಒಟ್ಟು ವರ್ಪುಜೇರೆ ಅಂಚತ್ತಿಯ
ಈ ಪಣ್ಣ ಪಾತೆರ ಸತ್ಯ ಪೂತ ತೊಟ್ಟು ನಮ್ಮ ಪಾತೆರ್ನು ಐ ನೀರಾಂಡಲ ತೂಪುನು ಐ ನಂಚೆ ನಿನ್ನ ಅಮ್ಮೆರಡ ಪೋದು ಪನ್ಪುನು ಅಂಚನೆ ಪನ್ನುಂಡಲ ಐಕಿ ಉಪ್ಪು ಪುಳಿ ಖಾರ ಪೂರ ಸೇರ್ಪಾದು ಪನ್ನುಂಡ ಅವೇ ಬಂಗಾಪುಣೆ ಮುಲ್ಪ ಇಪ್ಪುನ ಅಂಚಿತ್ನಕ್ಲೆತ್ತ ಬೋಡಾಯ್ನತ್ತು ಜನ ಉಳ್ಳೇರು ನಮ್ಮಡ ಅಂದು ಗುರುಮಠ ಅಂಚಿತ್ನಕ್ಲೆ ಇಪ್ಪುನ ಅಂಚಾವರ ಬಲ್ಲಿ ಬಂಡದು ಮನಸ್ಸು ದಿಯೋಂದಿತ್ತೆ ಸರಿ ಯಾದೇ ಬತ್ತದ ಪಂಡ ನನ್ನ ಅಪ್ಪನೆ ಪೊಣ್ಣುಲೆ ಪನೋಡು ಒಂದು ಕಾಪು ನುಡಿಕುದು ಅಂದಿಯಾ ಅಂಚನೆ ಕಾತೊಂದಿತ್ತೆ ಇತ್ತೆಯ ಎಂಕ್ ದಿಕ್ಕಿಯಾತ ಇಲ್ಲ ಬಿರ್ಸಾದಿಗೆ ಬಿಡ್ಪುಜಾರು ಏ ಮೇಕಲೆ ಅಂಚತ್ತಿಯ ಈ ಬರ್ತುಗಾನಗ ನನ್ನ ಮದ್ನೆ ಆವಡೊಂದು ಪನ್ನೊಂದಿಲ್ಲ ನಿನ್ನ ಮದ್ನೆ ಆಯ್ರ ನಾನು ತಯಾರಾದಿಲ್ಲ ಖಂಡಿತ ನಿನ್ನ ಕೈನಿ ನಾನು ಪತ್ನಾಯಿ ನನ್ನ ಈ ಕೈನಿ ಏರು ಪನ್ನುಲ್ಲ ಶಾಶ್ವತವಾದ ಬುಡಿಯರ ಬಲ್ಲಿ ಶಾಶ್ವತವಾದ ಒಟ್ಟಿಗೆ ನಿನ್ನ ಸೇವೆ ಮಲ್ಪರೆ ಇಂಕ ಅವಕಾಶನ ಕೊರೋಡು ಅಂಡ ನಮ್ಮ ತೀರ್ಮಾನ ಮಲ್ಕೊಂಡ ಆಪುಂಡ ಚಿಚ್ಚಿ ನಮ್ಮ ಅಪ್ಪೆಮ್ಮೆ ಒಪ್ಪೋಡು ಅಪ್ಪೆಮ್ಮೆಗೆ ತೆರಿಪಾವಡು ಅಕ್ಕಲು ಒಪ್ಪಿಗೆ ಕೊರಿಯರಿಂದಂಡ ಗುರು ಹಿರಿಯರ ಆಶೀರ್ವಾದ ಬೋಡು ಮಾತ್ರ ನಮ್ಮ ಮದಿಮೆ ಅಂದೆ ಗುರು ಹಿರಿಯರನ ಆಶೀರ್ವಾದ ಇತ್ತದ ಮದಿಮೆ ಅಂಡ ನಮ್ಮ ಜೀವನ ಬಂತು ನಾವು ಖಂಡಿತವಾದ ಯಶಸ್ವಿ ಅವರ ಸಾಧ್ಯತೆ ಉಂಡಿಗೆ ಅಂದೆ ಅಪ್ಪಗಂಡ ಅಂಚಾದು ಬೇಕಲೆ ಎನ್ನಪ್ಪ ಅಮ್ಮಡ ಐನಾತು ಬೇಕ ಪಂಡದು ಯಾ ಬರ್ಪೆ ನಿನ್ನ ಅಪ್ಪ ಅಮ್ಮನ ಒಪ್ಪಿಸವನ ಜವಾಬ್ದಾರಿ ನೀ ಆಂಡ ಒಂಜಿ ಇನ್ನು ಅಕ್ಕೇರಿದ ದಿನತ ಇಂಕದಲ್ಲ ಜಾಗೃತದ ಪಾತ್ರ ಮನ್ಪುಜನ ನಿಕ್ಕ ಜಾಗೃತೆನ ಈ ಜಾಗೃತೆ ಬಂತು ನಿಪ್ಪುವ ಜಾಗೃತೆ ಆ ಸಾದಿಯ ಪೋನಗ ಜಾಗೃತೆ ಅದು ನಾಯಿ ಉಂಟವು ಎರಡಲ ಪಾತ್ರ ಬಲ್ಲಿ ಏನೆಲ್ಲ ಬಾಧ್ಯರವಲ್ಯ ನಿನ್ನ ಮಾತ್ರ ಬಾಧ್ಯರ ಮಾತ್ರ ಪಾತ್ರ ಈ ಲಂಚನೆ ಪನಿ ಮತ್ತು ಸುಳ್ಳೋಡು ಗುರುಮಠ ಪಾತ್ರ ಒಂದಿತ್ತಾತ ಎಂಕ ಒಂದಿತ್ತು ಜಾನ ಪಂಡಿಗೆ ಬುಕ್ಕ ಅಂದಪ್ಪ ಎಂಕ ಬೇಜಾರ ಒಂದಿತ್ತು ನನ್ನ ಪಾತ್ರ ನನ್ನ ಎರಡ್ಲ ಪಾತ್ರ ಇತ್ತಿ ಪಾತ್ರನಲ್ಲ ಇನಿಕ್ಕೆ ಹಾಕೀರಿ ಊರ ಗುಡಿಯೇ ಬಾಯಿ ಮುಚ್ಚಿದು ಕುಲ್ಲೋಡು ನಿಕ್ಕ ಪಾತ್ರ ನಾಡಗ ಏನೆಲ್ಲ ತಿನ್ನಾಗ ಕೂತ ದೊಡ್ಡ ಜ್ಞಾನ ಬರ್ಬೇಕು ನನ್ನ ಒಂಜೇ ಧ್ಯಾನ ನರೇಂದ್ರ ಮಾತ್ರ ಅಂದ ಆವಡ್ ಎನ್ನಲ್ಲ ಒಂಜೇ ಧ್ಯಾನ ಮೇಕಲೆ ಮಾತ್ರ ಅಪಗಂಡ ನಡಮಂತ್ಮದೈ ಮೂಜಿ ಬಿಜಿನಲ್ಲಿತ್ತಾಗೆ ಮೂಜಿ ಬಿಜಿಲ್ ಅಂದ್ ಸುರು ಸಾಲಿಗೆ ಪೋಂದಿತ್ತಾಗೆ ಆಲಿ ಮೂಜಿ ಬಿಜಿಂದ ಬಾರಿ ಮಲ್ಲ ಸಾಲು ಅಂದಪ್ಪ ಐಟ್ ಸುರುಗ್ ಎದುರುಗಿತ್ರ ಬಿಜಿನ వండిಗೆ ಎನ್ನ ಪಿರವು ರಡ್ಡು ಬಿಜಿನುಲ್ಲ ರೆಡ್ ಬಿಜಿನ್ ಅಪಗ ರಡ್ಡು ಬಿಜಿನುಲ್ಲ వండిಗೆ ಅಪಗ ಈ ಖಾಲಿ ಬಿಜಿನತ್ತವು ಉರಿ ಬಿಜಿನ ಏನು ಪನ್ಪೇಗೆ ರಡ್ಡು ಬಿಜಿನುಲ್ಲ ರಡ್ಡು ಬಿಜಿನ ಪಿರವುದ ಬಿಜಿನ వండిಗೆ ಎನ್ನ ಎದುರುಗ ರಡ್ಡು ಬಿಜಿನುಲ್ಲ ಸಮೌಂಟ್ ಲೆಕ್ಕ ಸಮೌಂಟ್ ಅಂದತ ನಡುದ ಪಿಜಿನ వండిಗೆ ಎನ್ನ ಪಿರವುಲ ರಡ್ಡು ಪಿಜಿನುಲ್ಲ ಎದುರುಗಲ ರಡ್ಡು ಪಿಜಿನುಲ್ಲ ಇದೆಂಚ ಇದು ಹೆಚ್ಚಿನ ಅಂಶ ನಾಗಪ್ಪಣ್ಣನ ಲೆಕ್ಕ ಸುಳ್ಳು ಮಡ್ಡ ಮೂಜಿ ಬಿಜಿನ ನಡುತ್ತವು ಎದುರು ರಡ್ಡು ಪಿರವು ಡಬ್ಬ ಐನೈತ್ರಿ ನಿನ್ನ ಕೆಪ್ತಾನೆ ಕೊಂಚ ಏನು ಉಂಡತ ಪಿಜಿನ ನಿನ್ನನೇ ಕತೆನೆ ನರಮಾಣ್ಯ ಎಣ್ಣೆಯವರಿ ಸುಳ್ಳು ಪನೋಡಿ ಸುಳ್ಳು ಪಂಡೆ ಎಂದಿತ್ತಂದ ಎಂಚ ಪಜ್ಜಿ ಕೋಟೆಗೆ
ಕಲ್ಲು ದಕ್ಕಲೇಕ ಪತ್ತೊಂಡವು ಪಾತೋಣ ಗೊತ್ತೇರಗ ಬಲ್ಲಿ ಗೊತ್ತೇರಲಿ. ಗೊತ್ತಾಡತ್ತಾ ನಮ್ಮ ಪೋಪನ ಸಾದಿ ಅಂಚ ಅಂದ ಬತ್ತಿನ ಸಾದಿ ಸಾದಿ ಓಲ ಗೊತ್ತೇರಗ ಬಲ್ಲಿ ಏರಿಯಲ್ ಗೊತ್ತಾರಲಿ ಓಲು ಗಾಡಿ ಇತ್ತಪ್ಪ ಒಟ್ಟಾರೆ ಮಂಡೆ ವೆಚ್ಚ ಮಾರ ಮಂಡೆ ಉಂಡಿತ್ತ ಗೊತ್ತಾಯ್ತು ನಂಜುಂಡನ ಜೀವನಡು ಇನಿಮುಟ್ಟ ಮಂಡೆ ವೆಚ್ಚ ಅಂದ್ ಬಂಡದ ಮಂತ್ರನೇ ಎತ್ತು ಆಂಡ ಇನಿಕಾನ ಒಂಜಿ ಹೊಸ ಮಂಡೆ ವೆಚ್ಚ ಬಿದಾಂಡೆ ಹೊಸತ್ತ ಓಟೆಗೆ ಪೋಪನ ಓಡಿಗೆ ಬರ್ಪಣ ಸನ ತಿಯೋಡ ಏಳು ದಿನ ಮುಗಿಪ್ಪು ಕತ್ತು ಬರ್ಪಣ ಒಂಜತ್ತು ಏತಾಂಡ್ಯ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಪತ್ರಾಡಾರೆ ಕರಿ ಆಜಿ ತಿಂಗಳಾಂಡು ಇದಕ್ಕ ಇದು ಆಜಿ ತಿಂಗಳು ನಾನು ಚೆಲ್ಲಲ್ಲಿ ಬತ್ತಾನ ಅಜೆಂಡ ಎಲ್ಲ ಮುಗಿದು ಮುಖ ಪೂರ ಲೆಕ್ಕ ಆಡ್ಬಿಡು ಬರ್ರಡ್ಡ ಅಮ್ಮೆರಿಗೆ ಲೆಕ್ಕ ಹೊರಡತ್ತ ಬೇರೆ ಲೆಕ್ಕ ಹೊರಡೆ ನಮ್ಮ ಶುರು ಪತ್ತದೆ ತೊಣ್ಣಾಳೊಟ್ಟೆ ಎನ್ನ ಅಮ್ಮೇರು ಸಾಧಾರಣ ದರ ರುದ್ರಯ್ಯರು ಬಂಡಾರ ವೃತ್ತಿ ಅಂಚಿನ ಧಾರವಾಡ ಕೂರಿ ಈರು ಪಂಡಗ ಮಲ್ಲ ಬ್ರಹ್ಮಗಳ ನೇಲೆ ಕಾಣೊಡ್ಚಿ ಕಟ್ಟುಡು ಇಪ್ಪಡಿ ಸಸರವನ್ ಪಡ್ಚಿ ಅವೇತೋ ವ್ಯಸನ ಒಳ್ಳೆಡು ಅವಲ ಒಂಜನ್ ಆಂಡ ನಮ್ಮ ಲೆಕ್ಕಾಚಾರ ಕೊರಡ ಆಂಡ ನಿಕ್ಕದಲ್ಲ ಕಡಿಮೆ ಅದಲ್ಲ ಎಂಕೆ ಬರೀರಿ ಪಣತ ಸತ್ಯ ನನಗೆ ಏನು ತಪ್ಪು ಮಲ್ತೆ ತಪ್ಪು ಮಲ್ತೇನೆ ಇದಿಟ್ಟಿದೆ ತೊರಡಾಟ ವೈನ್ ಅಂಡ ವೈನು ಈದೆ ತೊಂದೆ ಪಾಪ ಎಂಕ್ಲೆ ಗೊತ್ತಾಗ ಅಂಡ ಈಗ ಮಣ್ಣೋಡು ಒಡ್ಚಿ ನಂಗೆ ಗೊತ್ತಾಣ ಏಪಲ್ದ ಲೆಕ್ಕನೆ ಏಪಲ್ದ ಲೆಕ್ಕ ಮತ್ತೆ ನಮ್ಮ ಅಮ್ಮೇರ ಬಂಡ್ತಿರತ್ತ ನಮ್ಮ ಅಮ್ಮೇರತ್ತ ಈರ್ನ ಅಮ್ಮೇರು ಎಂಕ ಅಮ್ಮೇರತ್ತ ಅಮ್ಮೇರ್ ಲೆಕ್ಕ ನಮ್ಮ ಅಮ್ಮೇರು ನುಪ್ಪು ಜರ ನುಪ್ಪು ಅಲ್ಪ ಅಲ್ಪ ಬಳಸು ಇರ್ತಾರೆ ನಮ್ಮೆ ಅನ್ಬಿಟ್ಟ ಎಲ್ಲಿ ನೋಡು ಅಪ್ಪ ಅಲ್ಪ ಆಜು ಜನ ಇರ್ತಾರೆ ಆಜಮ್ಮ ಲೆಕ್ಕ ನಿಕ್ ದಾದಾರು ಆತಿ ಡೈಲಿ ಎಮ್ಮಿಸಿದ್ದೆ ಮೀಪ ಅಲ್ಲಜ್ಜಿ ಅವತ್ತು ಬಿಜನ ನಂಜುಂಡನ ಬೆರಿಯ ಬತ್ತ ನಿತ್ತಂಡ ನಿಕ್ ಬೋಯ್ಕ್ಲಾದಾಲ ಕುಂದು ಕೊರತೆ ಅವನು ಇತ್ತ ಗಂಟು ಮಾಡ್ತೇನೆ ಅಮ್ಮೆರೆಗೆ ಬೋ ಎತ್ತ అది సప్తగంట అడే బొగ్గు గణ డై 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 ಆರು ಮೊರೆಪ್ಪುಡೆ ಇರಲಿ ನಮ್ಮ ಅಡಿಕೆ ಆರ್ಡ ಮೊರೆಪ್ಪುಡೆ ಮಾತ್ರ ಅತ್ತು ಆರ್ಡ ಮುಂಚಿದ ಬಾಡಿ ಉಂಡ ಹೋಗುತ್ತು ನನಗೆ ಕಟ್ಟಿಗೆ ಬಾಡಿ ಅಂತ ದಕ್ಕೇರು ಎಂತನೇ ಪಡು ಏರ್ಲಕ್ಕೆ ಏನಾರ ಗೊತ್ತಾಂಡದ ಮಾತಿರಲು ಶುರು ಮಾತಿರಲಿ ಏನಾರ ಇತ್ತೇರಿರ್ಲಿ ಏರಿರ್ಲಕ್ಕೆ ಏನಾರ ಇಟ್ಟು ಅವು ಸುರುಗು ಮಾತು ಬಿಡು ಆಂಡ ಏರಡಕ್ಕೆ ಏನಾರ ಬತ್ತರಿ ಇತ್ತ ನಮ್ಮ ಈರುವೇರ್ನಿ ಗಂಟು ಅಂದ್ನಿ ಬೇತೆರಿಗಳ ಮನೋಡ್ಚಿ ಈ ನಮ್ಮೇಲೆ ತಿರಿಪಾರಜ್ಜ ತೆರಿಪ್ಪದ ಆತನಿ ಅಂತ ಸುರುಗೆ ಬಂತು ಸುರುಗೆ ಅಂತಾರ ಬೊಕ್ಕ ಅವು ಇಕ್ಕೋತುಂಡ ಇನಿ ಬೋಪನಂಚನ ಹೊಸ ಜಾಗೆ ಅಲ್ಲಲ್ಲ ದಾ ಏರೆಗಳ ಹೋಗ್ತಾ ಇರ ಏರೆಗಳ ಇಡಲಿ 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 ಇದು ದಾದ ಬನ್ನಿ ಬೊಕ್ಕ ಖುಷಿ ಆಯ್ತು ಯಾಕೈತಿಗೆ ಅಂತ ನೆಟ್ ಬಲ್ಲಿ ಬಲೆ ಕೊಯ್ ಅಡೇಗಿದೆ ಹತ್ತಿರುಂಟು ಜಾಗ್ರತೆ ತಯಾರು ಮಕ್ಕಳಾಟಿಕೆ ನಾನು ಗೈದೇನೆ ಮಕ್ಕಳಾಟಿಕೆ ನಾನು ಗೈದೇನೆ ಸೊಕ್ಕಿತಾತಗೆ ಕರವನೆತ್ತಿದೆ ಸೊಕ್ಕಿತಾತಗೆ ಕರವನೆತ್ತಿದೆ ಸೊಕ್ಕಿನ ಕಳ ಎನ್ನನು ಕಟ್ಟಿದ ಅಕಟ ಏನದಾಯಿತೋ ಶರೀರಡು ಆಕತ್ತು ಇಪ್ಪರಾಗ ಬೆಚ್ಚನೆತ್ತೆರುಂಡು ಮನ್ಪುಳಂಚಿನ ದಿಟ್ಟಿನ ದೈವ ದೇವರು ಓಲ ಇಚ್ಛೆ ಇದು ನಡತ್ತೆ
ಕೊರ್ನಂಚಿನ ಅಪ್ಪಾಜಿನ ಕೆಕ್ಕಲಿಗೆ ಕೈ ಮಾಡ್ದನೋಕೆ ನಿನ್ನ ಬದುಕಿನಿ ಅಂಚಿನ ಪರಿಸ್ಥಿತಿಯೇ ಆದುಕೊಂಡತ್ತ ಹಣ ನಡೆಯಿದ ಕಲಟ್ಟು ಸೋತನಂಚಿನ ಪೊತ್ತಡು ಎನ್ನ ಬಡಿದ ಜೋಕಲು ದಿಕ್ಕಾಪಾಲಾದು ಪೋತರು ಅಕ್ಕಲು ಓಲ್ಯನನ್ನು ನಾಡೊಂದು ನಾಡೊಂದು ತುಂಬು ಬಪ್ಪೆ ಅಜಂಟೆ ದಿಕ್ಕೆ ಬಾತಿರೊಟ್ಟಿ ಆದ್ರೆ ಇತ್ತಿನ ಶ್ಲೋಕ ಬುಗ ಪುರಾಣ ಕತೆ ಪುರ ಮಂಟದ ಮಂಡ್ಯಾಲ ಮಲ್ಪುರು ಗುರ್ತೊಂಡು ಶಬ್ದ ಕೇಂಡು ಸುತ್ತಮುತ್ತ ಸೋಡಾಕೊಂಡು ಕೈ ಬಿಡ್ದು ಹೋಗ್ತುಂಡಿ ಕೈ ಬಿಡ್ದು ಹೋಗ್ತುಂಡ ಜನ ಕೈ ಬಿಡ್ದು ಹೋಗ್ತುಂಡು ಕೈ ಓ ರಾಮ ಎತ್ತರೋಗ್ನ ವೇಟಿ ಎತ್ತರೋಗ್ಬಿಟ್ಟು ಹರಿತಿರ್ದು ಬಂದು ಪೂರ ಮಲ್ಲ ಮಂಡ್ಯ ಬಿಡ್ತಿ ಗೊತ್ತಾಂಡದ ಇನ್ ಬತ್ತೋಣ ಬತ್ತೋಣಿ ಕಿಪ್ಪಡು ಮಾರ ಕತ್ತರಿ ಇರತ್ತೆ ಇರ್ಬತ್ತಲ್ಲ ಕೊಡ್ಸಿ ಬತ್ತೊಂದು ಇಲ್ಲಡೆಗೆ ಬದು ಇಲ್ಲುಂಡದ ಇಲ್ಲುಂಡು ಬತ್ತೊಂದು ಕಾಯ್ದು ಇತ್ತು ಈ ರಾತ್ರಿ ಬಂದು ನಾನು ಓಲ್ ಕಾಯ್ಪುಣೆ ಅವ್ರು ಹೆಚ್ಚು ನಾಲೆಜ್ಜಿಲ್ಲ ಅಲ್ಲಿ ಓಲ್ಲ ಕಾಯ್ಪು ಹೊಚ್ಚ ಕತ್ತಲ್ಪ ಈರು ಪತ್ತೊಲ್ಲಿ ಓಣಗ ಎಣ್ಣೆಂಡತ್ತ ಎಣ್ಣೆಂಡು ಎಣ್ಣೆಲ್ಲ ಕೊಡಕ್ಕೆ ನಾವು ಮುಗಿತಿರೋದು ಅವು ಎಂಪೂಲ ಕಬ್ಬಿದಲ್ಲ ಬೆಚ್ಚದಲ್ಲ ಧರ್ಮದಿಗೆ ನೋವಾಡ ಇದು ನಿಕ್ಕಲ ಜನ್ಮ ನೆಟ್ಟೆ ಬೋಡು ಮಾರೆ ಒಂದು ಹಿತ ನೋಡಿ ಎನ್ನ ಹೆಚ್ಚಿನ ಎಣ್ಣೆ ಒಂಚೂರು ಕಮ್ಮಿ ಅಲ್ಪ ಎಣ್ಣೆ ಕಮ್ಮಿ ಅಲ್ಪಲೆ ಎಣ್ಣೆ ಕಮ್ಮಿ ಅಲ್ಪಲೆ ಅದೇ ತಂದೆ ಎಣ್ಣೆ ಕಮ್ಮಿ ಅಲ್ಪ ಹೌದು ಇದು ಹೂ ಬಣ್ಣೆ ಗೊತ್ತಾಂಡ ನಿನ್ನಂಚೂರು ನಕ್ಕಗೆ ನೆತ್ತರ್ ನಕ್ಕಿಂದ ಭಾರಿ ಅಡ್ಡೆ ಎಲ್ಲ ನೆತ್ತಿರ್ಬೇಕು ಆಜಂತ ನೆತ್ತಿರ್ಬೇಕು ಬೇತೈತೆ ಬೇತೈತೆ ಅವನಿ ಪರೀಕ್ಷಾ ಅಲ್ಪಣ ಮತ್ತೆ ಬೇತೈತೆ ಇದು ದೆಟ್ಟು ದಾದಾಲ್ಪ ಅಮ್ಮೇರೆ ಕೊರ್ಕಣ ನಮ್ಮನೆ ಮುಗಿಪುಗಣ ಅಂದ ಜೇತವ್ಯ ಓ ಏತಾಟಲ್ಲ ಆತಿ ಏತಲ್ಲ ಆತಿ ಏರೇರೆಗೆ ಏತೇತು ಕೊರ್ರೆ ಉಂಡು ಒಂದು ಮಂಡದ ನಿಕ್ಕ ನೆಂಪುಂಡದ ಒಟ್ಟು ಒಂಜಿ ನಾಲಂಜಿ ಅಂತ ಮಾತ್ರ ಹಾಕಿ ಬೊಕ್ಕ ಪುರಾತಿಗ ಬಾಕಿ ಪುಣೆ ಎಂತಲ್ಲಿ ರಂಜಿ ಅಂತ ಮಲ್ಲಿ
ನಾನು ಏರೇ ಬಾಕಿ ಇಂದಿತ್ತೆ ಅಡಿಗೆ ಎತ್ತುಂಡು ವಿಷಯ ನಮ್ಮೆರ್ನ ಅಡಿಗೆ ವಿಷಯ ಎತ್ತುಂಡೆ ಈರ್ನಮ್ಮ ನಡೆ ತಾರ್ನಮ್ಮ ನಡೆಗೆ ಎತ್ತಿಲ್ಲ ಅಲ್ಲಿ ಆತು ಬೇಜಾರಾತು ಅಲ್ಲಿ ಹರಗರ ಉದಕವ ನೀಡುವರಾರಿ ಹರಗರ ಉದಕವ ನೀಡುವರಾರಿ ಹರಣವೇ ಮೋಪುದು ನಿಶ್ಚಿತ ಮರಣವೇ ಬಂದಿದೆ ಹರನೇ ಸಗಿಸೆನು ಕರುಣದಿ ಒರೆಗೆ ಹರನೇ ಆ ಆಪುಜಪ್ಪ ಆಪುಜಿ ಕಟ್ಟೆಯ ಮಕ್ಕಳು ರಕ್ಷಿಸಿವರು ತೂಲೆ ದೇವದೇವರು ಯಾರು ನಮ್ಮದು ಮತ್ತು ರಕ್ಷಿಸಿದ ಸತ್ಯರಾಯವರ ತೂಲೆ ಇದು ಇಷ್ಟರ ವಾ ತಪ್ಪು ವಾ ಅನ್ಯಾಯಕ್ಕೂ ಎತ್ತಿ ಶಿಕ್ಷೆ ಕೊಡಿಯರು ನನ್ನ ಬಗ್ಗೆ ಏನಾರು ವಿಜಯ ಮಾಡಿ ಕಾಡಿನ ಸಾಧಿನ ಪತ್ಯ ಇಜ್ಜಿ ಕಣ್ಣಳ ಸರಿಸೋದಿದ್ದಿ ಅದೆಲ್ಲ ಪುಡಿಕ್ಕೆ ಪ್ರಾಣ ಒಬ್ಬನ ಸ್ಥಿತಿಗೆ ಮತ್ತೆ ಎಲ್ಲ ಬಗ್ಗೆ ಬಾಯಿಗೆ ನೀರು ಮುಡಿಯೋರು ಆಯನೇ ಇಜ್ಜಿ ಎಲ್ಲ ಪಾಲಿಗೆ ದೇವರೇ ಎಷ್ಟು ಮಾಡಿ ನೋವಿದರೀವವಿ ಪಿತನಿಗೆ ಕರವನೆತ್ತಿದೆ ಪಿತನಿಗೆ ಕರವನೆತ್ತಿದೆ ಏತಕ್ಕೆ ನಾನೀಗೆ ಗತಿಸಿದೆ ಅದಕ್ಕೀ ಪರಿಯೇ ಬವಣೆಗು ನಿಕರ ಪೊರೆಯುವ ದೈವವ ಮರೆತೆನು ಮೂಜರಿ ಪೊರೆಯುವ ದೈವವ ಮರೆತೆನು ಮೋಜರಿ ಕರ ಬಿಡಿದಿಗ ಸತಿ ಮಾತಿಗೆ ಸೋ ಪಿತನಿಗೆ ಕರವೆತ್ತಿದೆ ಆ ಅಪ್ಪಾಜಿ ದೇವೇರ್ಲ ಕೆತ್ತರಚ್ಚಿನ ನರಮನಿ ಪದ್ಮರಾಜ ಅಂಚಾವಡು ಪದ್ಮರಾಜ ಇಂಚಾವಡು ಕನನೇ ಕಟ್ಟಿಯರು ಅಣ್ಣ ಯಾದ ಮಂತ್ರಚ್ಚಿನ ಮೇಲೆ ಹೆಚ್ಚಿನ ಮತಹೀನ ಲೆಕ್ಕ ವರ್ತನೆ ಮಲ್ತನ ಅಹಂಕಾರಡು ಮೇರೆ ಅಪ್ಪಾಜಿಗೆ ಕಟ್ಟಲು ಪತ್ತದ ದುಃಖಿಯೇ ಇಂಚಿನ ಶಿಕ್ಷೆ ಅವಡು ಇಂಚಿನ ಶಿಕ್ಷೆ ಕಾವಡು ಐನೆರಡು ಬುಕ್ಕ ಇಂಚಿನ ಕಾತೊಂದು ಮತ್ತರಂಚಿನ ಕಲ್ಕುಡ ಕಲ್ಲೊರ್ಟಿ ಬಾಕಿಲು ಮಾಡ್ಪಾಯ ಪೂಜೆ ನೇಮ ನೆರಿ ಚಂದ ಲೆಕ್ಕ ಮಲ್ತೆ ಇತ್ತೆ ದೇವರೇ ನನ್ನ ಕಾಪುಲೆ ಎಂದು ಬಂಡಿನದಾಡ ಆ ದೇವರ ಆಂಡಲ ಏಕ್ನ ಸಹಾಯಗೂ ಬರುವೇನ ಅಪ್ಪೆಮ್ಮನು ತುಮದ ರಚಿನ ಪಾಪಿ ಮತ್ಮರಾಜಗ ದೇವರು ಸರಿಯಾದ ಶಿಕ್ಷೆಯನ್ನು ಕೊರಿಯರು ಬದುಕು ಏತು ದಿನ ಉಂಡ
ನೀನೇ ತರಳ ಊರದಾವುದು ನಿನಗೆ ಬಾರಿ ಬಡಲು ತನಾದೆ ನೀರ ನೀಡುವೆಯ ಬಾರಿ ಬಡಲು ತನೊಂದೆ ನೀರ ನೀಡುವೆಯ ಯಾರು ನೀನೇ ತರಳ என்னப்பாஜின சுரா என்னப்பாஜி முலவல்லை படு நடந்து வந்த அப்பாஜி ಪರಮ ಪಾದಕಿ ಪದ್ಮರಾಜನೋ ಪರಮ ಪಾದಕಿ ಪದ್ಮರಾಜನೋ ಮರುಳುತನದಲ್ಲಿ ಗೈದೆ ಕೃತ್ಯವ ಮರುಳುತನದಲ್ಲಿ ಗೈದೆ ಕೃತ್ಯವ ಪಿತನೇ ಕ್ಷಮಿಸೋ ಪಿತನೇ ಕ್ಷಮಿಸೋ ಅರಿಯದಾದೆಯ ಪಿತನೇ ಆ ಏನೇನೆಂದು ಗೊತ್ತಾಯಿತು ಗೊತ್ತಾವಂತೆ ಗೊತ್ತುಂಡೆ ಯಾನ ಬಂತು ನಚ್ಚಿದ ಪಾಪ ಎನ್ನೆಂದು ಬಿತ್ತಾದುಕೊಂಡು ಈ ಸ್ಥಿತಿಗೆ ಕೊನಂತ ನಚ್ಚಿದ ಪಾಪಿ ಪದ್ಮರಾಜ ಯಾನ ಅಪ್ಪಾಜಿ ಯಾನು ಕ್ಷಮೆಲು ಕೊರ್ಲೆ ಎಂದು ಕೆನ್ನ ಯೋಗ್ಯತೆ ಯಾನು ಕಳೆವೊಂಡೆ ಸಹಿಪ್ಪುನ ಕಾಲ ಮುಟ್ಟ ದೇ ಒಂಜೆ ಕೈತಾಳ ಇರಲಿ ಯಾನು ಪೊರ್ಲುಡು ತೂಪೆ ಇನ್ನ ಪದ್ಮರಾಜೆ ಅಪ್ಪಾಜಿ ಯಾನು ಪದ್ಮರಾಜೆ ಕಳೆದ ಕಾಲಕ್ಕೆ ಬಿದ್ದ ಕಣ್ಣಿಗೆ ಕಳೆದ ಕಾಲಕ್ಕೆ ಬಿದ್ದ ಹಣ್ಣಿಗೆ ಕಳವಳಿಸಿ ಫಲವೇನೋ ಕಳವಳಿಸಿ ಫಲವೇನೋ ಬರಿದೆ ಕಳವಳಿಸಿ ಫಲವೇನು ಬರಿದೆ ತಿಳಿದು ಉದಕವ ನೀಡು ಶೀಘ್ರದಿ ತಿಳಿದು ಉದಕವ ನೀಡು ಶೀಘ್ರದಿ ಗಳಿಲರೈ ಕಳೆದ ಕಾಲಕ್ಕೆ ಬಿದ್ದ ಹಣ್ಣಿಗೆ ಕಳವಳಿಸಿ ಬಲವೇನು ಬಲವೇನು ಏನು ಬಲವೋ ಮಗನೇ ಆ ಅಪ್ಪಾಜಿ ಜಡತ್ತು ನೋಡುವಾಗ ಬಂಗಾಡಿ ಬೂದುಡು ಜಡತ್ತನ ಕಾಲ ಕಡಿದು போடுವಾಗ ಚಿತ್ತ ಬರ್ಪರ ಬಳ್ಳುವಾಗ ಇಕ್ಕು ಮಗ ಅಪ್ಪಾಜಿ ಇದು ಪಾತ್ರ ಉಂಟು ಮಗ ತಿರಿನಕ್ಳು ಬಣ್ಣ ಪಾತ್ರ ಆದಡಲೆ ಮಾನವನೇ ಕೇಳ ಸುಕೃತದ ವನ ಸಿರಿಯು ಚೀದು ಹೋದರೆ ಜಯ ತಿರಿಯು ತಂಗುಳವ ಜಾರಿದರೆ ಆದರಿಸುವ ರಾಣು ಮಗನೇ ನಾನು ಆಗಿನಿ ಬರದಾಡಿ ಅಕ್ಷರಕ್ಕೆ
ಬರ್ತು ಮಗ. ಅವು ಮಲ್ಲೆ ಅದು ಆ ಮರತ್ತ ಬರ್ತಾರೆ ಕೊಡ್ಬಿಡು ಬಾಳೆ ಕೊಡ್ಬಿಡು ಬೇಟೆ ಬರ್ತು ಬರ್ಬುದು ಮಗ ಇತ್ತು ಮಗ. ಮುತ್ತು ಕೊಡ್ಲಾಳು ಬಂದಾಗ ಕೊಡ್ಲಾಳಿಗೆ ಬರ ಮಗ ಮಗ ಬರ ಮಗ ಮಗ ಎತ್ತು ಇದಕ್ಕೆ ಕಣ್ಣಾದ ಯಾನಲ್ಲ ನನ್ನ ಅಪ್ಪಾಜಿ, ಯಾನಲ್ಲೇ ಮೋಡಿಯಡೆ ಅಪ್ಪಾಜಿ, ಯಾನು ತುಂಬುದ ಪದ್ಮರಾಜ ಅತ್ತ ಅಪ್ಪಾಜಿ ಅತ್ತ ಮಲ್ಲಾಳು ಅಪ್ಪಾಳು ಆಸಕ್ತಿರ ಮಗ. ಎಲ್ಲ ಬಾಯಿಗೂ ಎಲ್ಲ ಮಗನೇ ನೀರು ಮುಡೋದು ನಿಪ್ಪು ಮಗ ಆಸೆ ಆಳಿನ ಕೇಳಿದೆ ಅಂತ್ಯ ಕಾಲು ಸುಖ ತಮ್ಮನು ಕೊಡ್ಲಪ್ಪ ಬರಡಪ್ಪಾಜಿ ನೀರು ಕೊಡಿ ಮಗ, ನೀರು ನೀರು ಬೋದು ಮಗ. ಮಾತ್ರ ಬರಿಯನ ಬಂದೆ ಅಪ್ಪಾಜಿ, ಮತ್ತೆ ಕೊಲ್ಲೆ ನೀರು ಯಾನು ಕೊನಪ್ಪೆ ಅಪ್ಪಾಜಿ ನೀರು ಬರ್ಲೆ ಅಪ್ಪಾಜಿ, ನೀರು ಬರ್ಲೆ. ನನ್ನ ಭಾಗ್ಯವಂತೆ ಮಗ. ದಶರಥ ಚಕ್ರವರ್ತಿಗೆ 4 ಜನ ಜೋಕ್ರು, ದೇವರು ಜೋಕ್ರಾದ ಪುಣ್ಯರು ಮಗ. ಅಡ ಸೈಕಿ ಕಾಲಗೂ ఆయన ಬಾಯಿಗೆ ನೀರಿದ್ದಾడు. ಎಲ್ಲಪ್ಪ ಹೊರಗಡೆ ಕೊಯ್ಯಲ್ಲ ಒಳ್ಳು ನೆಕ್ಕುಡು ಬಾಳೆಯಿ ಒಳ್ಳು ನೆಕ್ಕುಡು ನೀರು ಕೊಡು ಮಗ. ನಿನ್ನ ಕೈ ನಿನ್ನ ಕೈ ಬರ್ಲೆ ಅಪ್ಪಾಜಿ ಶೃಂಗಾರದಲ್ಲಿ ಅನುಪಮ ದೋಷದ ಕ್ಷಣ ಕ್ಷಣ ಕಳೆಯುತ್ತ ತನುಗೋದಿದ ತೋಟದಲ್ಲಿ ಅನಿತರುಳೈದ ಕಳನಂಜುಡನು ವನಿತೆಯ ಕಾಣುತ್ತ ವನಿತೆಯ ಕಾಣುತ್ತ ಮೋಗದಲ್ಲಿ ಮನದಾಸೆಯೋ ಗರಿಗೆದರಿ ಮನದಾಸೆಯೋ ಗರಿಗೆದರಿ ಪುಳಕದಿ ಪುಳಕದಿ ವನಿತೆಯ ನುಡಿಸಿದ ವನಿತೆಯ ನುಡಿಸಿದ ಮಾರನಗರ ಗಿಣಿ ಮೀರಿದ ಚೆಲುವೆ ನರಿಯ ಯಾರೇ ದಾದರಿಗೆ ಯಾರೇ ಸುಂದರಿಗೆ ಯಾರೇ ಸುಂದರಿಗೆ
ಸನಿಕಕ್ಕೆ ನವನಿದೆಯೇ ಬಾರೆ ಸನಿಕಕ್ಕೆ ನವನಿದೆಯೇ ಬಾರೆ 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 ಸನಿಕಕ್ಕೆ ನವನಿದೆಯೇ ನಿರಂಜ ಮುಗಿ ನೀವಾರೆ ಜಗದಿಯೇ ಬಾರೆ ಸನಿಕಕ್ಕೆ ನವನಿದೆಯೇ ಆರಣ ಅರಗಿಳಿ ನೀರಿನ ಚೆಲುವೆಗೆ ಬಾರಿ ಸನಿಕಕ್ಕೆ ನವನಿದೆಯೇ ಬಾರಿ ಸನಿಕಕ್ಕೆ ನವನಿದೆಯೇ ಬಾರೆ ಬಾರೆ ಸನಿಕಕ್ಕೆ ಗೊತ್ತಾ ಮುಂಜಾತ ಇಂಚಿಡ್ದು ಓ ಬರ್ತೀರಾ ಏರಿ ಬೇಗ ಬರ್ತೀರಾ ಏರು ಎಕಡೆ ಬರ್ತದೇರಿ ಏರೀರ ಗೊತ್ತಾಯ್ತ ಛೇ ಇದು ಅವತ್ತು ಏರೀರ ಓ ಏನ್ ಬತ್ತಿರನೇ ಗೊತ್ತಾಗ್ತಿ ಇಚ್ಚಪ್ಪ ಹೊಸ ಮೋನೆ ಸುರು ತೂಪ್ನೇನೆ ಯಾನ್ಲ ಶುರು ಇದು ಏನ ಅಂದು ಯಾನ್ ಈ ಊರ್ದ ಪೊಣ್ಣೊರ್ತಿ ಅವಳ ಅಂಚಿಂಚು ತೂಪನೆ ಬೇತೆ ಇರ್ಲಜ್ಜಿ ಅಣ್ಣ ಪೊಣ್ಣೊರ್ತಿ ತೂನಗ ದಾದನೆ ಕೊಂಡಾಟ ತೋಜಿನ ಮಾರ ಇದ್ದಿ ಅಂಚ ಪಾತೆರ್ ಪಕ್ಕ ಅಂದ ಬೇಜಾರದಲ್ಲ ಎಣ್ಣೆ ಹೊಡ್ಸಿ ಗೌರವ ಅಂದ ನಾನು ಇಟ್ಟಪ್ಪ ಬೇರೆ ಬೇತೆ ಬಾಕಿ ತಕ್ಕಲಕ್ಕ ಎನ್ನ ಸ್ವಭಾವನೇ ಅತ್ತಪ್ಪ ಏನ ದೂರ ಆಗುತ್ತಾ ಅಜ್ಜ ಕೆಲವರಲ್ಲಿ ದುರ್ಬುದ್ಧಿ ಉಂಟು ಅಂದಿಯ ಇರೇನ್ ತೂನ ಗೊತ್ತಾಪುಡು ಅಂಚಿನ ದಾಲ ಇಜ್ಜಿ ಅಂಚಿನ ದಾಲ ಸತ್ಯವಂತ ಇಟ್ನೇಟ ಪಣ್ಣವು ಸುಳ್ಳ ಅಂಚತ್ತು ಮಾರ ಪಕ್ಕ ಈ ಪಾತ್ರೆಗಳು ಬಿಜಾರ ಹಾ ಅಂಚ ಎನ್ನ ಜೀವನೊಡು ಇನಿ ಮುಟ್ಟ ಇಂಚಿನ ಒಂಚಿ ಎದ್ಲ ಕಣ್ಣೊಡಿ ಅಂತು ಇನವಿಚ್ಚಿ ಅಂತ ಅಂದು ಪೊಣ್ಣಲೆ ತೂತಿನ್ನೇ ಇದ್ದಾರ ಪೊಣ್ಣುಳು ಎಂತೂತೆಪ್ಪ ಅವನೆತ್ತೋ ನಾನಾ ಮುನಿದ ಪೊಣ್ಣುಳು ಎಂತೂತೆ ಊತ ಅಂಚಾದುಪ್ಪನಗ ಇಂಚಿನ ಒಂಜಿ ಪೊಣ್ಣು ಕಣ್ಣೆದುರಿಗೆ ತಿಕ್ಕಣದಿದ್ರ ಪಾತೆರ್ ಪಂದೆ ಫೋನ್ ದಿತ್ತನ ತಪ್ಪಾಪುಂಡವು ಇನ್ನ ಏರಿ ಗೊತ್ತು ಇನಿ ಅಕ್ಕೇರಿಯ ಇನಿ ಸುರುವ ಏರಿ ಅವು ಗೊತ್ತಿಜ್ಜಿ ಮಾರ ನರಮನಿನ ಪನ್ನೀರ್ ಹಾಪಿದಂತ ಪುಜ್ಜಿ ಇಟ್ಟು ನರಮನಿ ಎಲ್ಲೇ ಪುಜೇರಿ ಅಂದು ನಡತೊಂದು ಮನ ಪಟಕ್ ಹಂಚಿಕೊಂಡು ಅಂದು ಈ ರೀತಿ ಏನಂತೂ ಇಲಕಣಿ ಇಲ್ಲ ಪಟಕ್ ಕೂರ್ತಾಂಡು ಪಂಡ್ರಾ ಪುಜ್ಜಿ ಪನ್ನೀರ್ ಹಾಪುಜಿ ಅಂದಪ್ಪ ಯಾನ ಸೈತಂದಿದ್ದನ ಹಂಚಿ ಫೋನ್ ನನ್ನ ಸಯ್ಯಾಡು ನಲ್ಲಜ್ಜಿ ಸೈಯದು ಪಾಡು ಬೇಜಾರು ಜಗ್ಗ ಸಯ್ಯಾಡು ಆಂಡ ಇಂಚಿನ ತುಯ್ಯನೆ ಇಂಕೊಂಜಿ ಬಾರಿ ಖುಷಿ ಅಣ್ಣ ನನ್ನ ಮನಸ್ಸಿಗೆ ಇದು ಈ ಒಂದು ಬರ್ತೀನಿ ನಾನು ಈ ಊರ್ದಲ್ಲಿ ಈ ಊರ್ದಲ್ಲಿ ಊತ ತೋಟಕ್ಕೆ ಬರೆಯರ ಕಾರಣ ಉಂಟು ನಾನು ಏನು ಮೋಕ್ಯ ಮಲ್ತದೆ ಕಾತೊಂದಿತ್ತ ಅಂದ ಅಂಚನ ಅಯ್ಯೋ ದೇವರೇ ಕಾತು ನಿತ್ತೇನು ಇಂಕೊರೋರ ಮಂಡೆಗೆ ಇಂಚಿನ ಅಂದೆ ಅದ ಗೊತ್ತದ ಇಜ್ಜಿ ಗೊತ್ತಾಯ್ತು ಮಾತ್ರೆಗಳ ಗೊತ್ತುಂಡು ಮಾರೈತಿ ನಿಕ್ಕೋರ್ತಿ ಯಾನು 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 ಇರೋದು ಗೊತ್ತುಂಡಿ ಅವಲ ಅಂದು ಮಾರೈತಿ ಸ ಅಂದು ಈ ಜನ ಗೊತ್ತಿ ಚಂದೆ ಪಾತ್ರ ಬಾರಿ ಪೊರಲು ಒಂಜಿ ತುತ್ತ ಇದ ಬಾಡ್ದ ಅಪ್ಪಡಿ ಈ ಜನ ಬದಲಾವಣೆ ಆಗ್ತದ ಅತ್ತಪ್ಪ ನಿನ್ನೊಡನೆ ಏತು ಪೊರ್ಲುದ ಈ ಸೀರೆ ಐಕ್ ಒಪ್ಪು ನಂಚಿನ ಈ ರವಿಕೆ ಅವತ್ತೊಂದೆ ನಿನ್ನ ಮೂಂಕು ದಾದಿ ಮೂಂಕು ಸತ್ಯಾಂಡ್ ಬ್ಯಾಂಕ್ ಮೂಂಕು ದುಂಡಾಪಿ ದೇವತುಲ ಒಟ್ಟಾರೆ ಕೆಲವು ದಕ್ಕಳಕ್ಕೆ ಪುರದುತ್ತೆ ಅಂಚತ್ ಬಾರಿ ಪೊರ್ಲುದ ಪುಣ್ಣಿಗೆ ಅಂಚ ನಿನ್ನ ಗುರ್ತರ್ ತಗೊಂಡು ನೋಡು ನಿಂಗೆ ಕೊಂಚ ಆಸೆ ಇಲ್ಲೋಡು ಅಪ್ಪೇರು ಅಮ್ಮೆರೇರು ಅಂಚ ಅಂದ ಬಡ್ದು
ಪೂರ ಪಿದಾಟ್ನಿ ಪಂಡತೆ ಕಡು ತಾತೊಂದುಳ್ಳೆ ಏರೇನು ಐನು ಪೂರ ಪನ್ನೀರ ದಯಪಣ್ಣ ಅಪರಿಚಿತ ಪೂರಾ ವಿಷಯ ಎಲ್ಲ ಪನ್ನೀರ ವಲ್ಲಿಗೆ ಗುರ್ತ ಜನ ಪುದರ್ ಅಂಜಿ ಪನೋಲಿ ಎನ್ನ ಪುದರ್ ಮೇಕಲೆ ಮೇಯ್ಟ್ಕಲೆ ಮೇಯ್ಟ್ಕಲೆ ಇಪ್ಪುಡು ಮರ ಈ ಸೆಕೆಕ್ ಬುಕ್ ಮೇಯ್ಟ್ಕಲೆ ಬುರಂದೆ ಬುಕ್ ತುಳ್ಳುಂಡ ಇದಕ್ಕೆ ಬಿಗಿ ಮಿತಿ ಎಂಚಿನ ಮೇಕಲೆ ಮೇಕಲೆ ಎಂಚಿನ ಪುದರ್ ಮಾರ ಇನ್ನ ಅಪ್ಪೆಮ್ಮೆರೆಗೆ ಉಪ್ಪಡ್ದೆ ಅಂದಪ್ಪ ಎನ್ನ ಪೊರುಳನ್ನು ದಯಗಿಂದ ಕೇಂಟ ತೊಟ್ಟಿಲ ಬಾಲೆಪ್ಪನಗನೆ ಈ ಪುದರ ದೀಪನ ಒಂಜಿ ಕ್ರಮೋಣ ಅಂದು ಅಂಚ ದೀಪನಗ ಮುಲ್ತ ಪುದರ ಮಿನಿ ಎತ್ತವು ಮಿತ್ತ ಮಿರಿ ಲೋಕದ ಅಂದು ಒಂಜಿ ಪುದರ ದೀತೆರ್ ಮೇಕಲೆ ಬಾರಿ ಪೊರ್ಲದ ಪುದರ್ ಇನ್ನ ಈ ಸರ್ರಗು ಒಪ್ಪುರಂಚನ ಈ ಮೋನೆಗು ಒಪ್ಪುರಂಚನ ಎಡ್ಡೆ ಒಂಜಿ ಪುದರ್ನೇ ದೀತೆರಿಂದ ಬಂಡಲ ತಪ್ಪ ಒಂದು ಅಂದಪ್ಪ ಮನಸ್ಸಿಗೆ ಬಾರಿ ಸಂತೋಷ ಉಂಡು ಒಂದು ಮೇಕಲೆ ಈರ್ನ ಪುದರ್ ನಂಜುಂಡೆ ತೂನಗನೆ ಗೊತ್ತಾಪುಂಡು ಎಂಚ ಒಂತ ನಂಜಿ ಉಂಡು ನಿಕ್ಲು ತೆರಿಯಣ್ಣೋ ತಪ್ಪು ಮಾರೆ ಕೆಲವು ಕುಕ್ಕುಡು ಎಂಚಾಪುಡು ಅಂದ್ರೆ ಕೆಲವು ಜೀಪೆಲೆ ಪುಡು ಪುಳಿಲೆ ಪುಡು ಗೊತ್ತಾಡತ್ತ ಕುಕ್ಕುದ ವಿಷಯ ಕುಕ್ಕು ತಿಂದು ಅವು ಮರತ್ತ ಗುಣ ಕುಕ್ಕುದ ಗುಣ ಅತ್ತವು ಗೊತ್ತಾಡತ್ತ ಅಂಚ ಇದು ಮೆಕ್ಕಲೆ ನಂಜುಡನೊಂಜಿ ಪಾತೆರೊಣಿ ಕೇಳೋಡು ಬೇದಾಲಂಜಿ ನೀನಂತೂ ಈ ಸಾತಿಗೆ ದಾದನ ಒಂಜಿ ಬಾರಿ ಉಪದ್ರವರೊಂದು ಲೇಕಾಡುದು ಕಾಯಿ ಏರಿಯೇ ಬಿರೋದೆ ಏರು ಏರು ಅಂಚಿ ಚೀನ್ ಮಾಡುದು ತೂ ಹೊಡ್ಚಿ ನೀರು ಪಾತಿರ್ನಗನೆ ಅಂದ ಜಾಂಡ್ ನೀರಿನ ಎಮ್ಮೆಲ್ಲ ತುಂದುವರ ಬೈಚಿ ಏರು ಎಮ್ಮೆ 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 ಹಾಗೆ ಬಾರಿ ಬಂಗೊಂಡು ಏನಲ್ಲೇ ತೊಂದು ಹೋಗ್ಕೊಂಡು ಏಪ್ಪನೆಲೆ ತೊಂದು ಓಡಿಸ್ತದೆ ಅಂತ ಅಂಚ ಒಂಜಿ ವೇಳೆಲೆ ತೊಂದು ಕೋಪೇನೋ ಸ್ವಾಗತ ತಯಾರದು ಐಕ್ ಕೊಡದು ನೀರಿಗೆ ಜೀವನ ಜಿಗುಪ್ಸೇನ ಭೂಮಿಗೆ ಭಾರ ಅಂತಂದ್ರೆ ಸಂಗತಿ ಇದ್ದ ಮಾರೆ ನಿನ್ನ ಕಣ್ಣು ಮೊಂಕು ಬೊಕ್ಕ ಬಾಯಿ ಕೆಬಿ ಪೂರ ತೂನಗೊಂಡತ ನಿನ್ನ ಪೂರಾ ಸರ್ರನ್ನು ತುಯಿಸಾತ್ಗಿ ಎಂಕ್ ದಾದನ ಒಂಜಿ ಅವು ಇತ್ತು ನಲ್ಪನೆ ಉಂಡು ಇರಂತ ದೂರ ಒಂದು ಪಾತಿರ್ಲಿ ಕಾಲೇಜಿ ಕಾಲೇಜಿನ ಹೋಗ್ಬೇಕು ಲಜ್ಜರ ಅಂದು ಬೇತದಲ್ಲ ಇನ್ನೆಡ್ಸಿ ಇಲ್ಲ ಸುಮಾರು ದಿನ ಅಂಟಿ ದಾದಿ ಸುಮಾರು ದಿನ ಅಂಟಿ ಉಗ್ರದೆಪ್ಪಣ್ಣ ಮಾನವ ಕಳೆದರು ಮಾನವ ಕಳೆಯರು ಹೀನ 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 ತೊಲಗ ಆಲಿ ಅದೆಲ್ಲ ಕಡೆ ಬತ್ತಿಡು ಒಟ್ಟಾರೆ ಬತ್ತೇನೆ ನಾನು ಮುಸುಟ್ಟು ಬಂದು ದಿಯಣ್ಣ ಅಂಚಿ ತಿರ್ಕದು ಓಡು ಮಾನ ಮರ್ಯಾದೆ ಇಚ್ಚನ್ನು ಹಣೆ ಬರ ಕೆಟ್ಟಿ ನಾವು ಮನ್ಪದೆ ಉಳ್ಳೆ ಅಧಿಕ ಪ್ರಸಂಗ ಪಾತ್ರ ಉಚ್ಚನಡ ಪಾತ್ರಲೆಕ್ಕ ಪಾತ್ರಲೆ ಪೊಣ್ಣೊತ್ತಿನ ಪಾತ್ರನ ರೀತಿಯ ಒಂದು ಸಾಧ್ಯ ಉಪನಂಜ ಪೊಣ್ಣನ ಪರಿಚಯ ಜಿನ್ನಾಲೇನ ಉಂಟದು ಪರಿಚಯಕ್ಕೆ ಹೆಣ್ಣು ಮಣಿಪಂದಗುಲ್ಲಲ್ಲಿ ಪಾತ್ರನದ ಒಂದು ಜಾಗೃತ ಮತ್ತು ಪಾತ್ರಲೆ ಏರಡ ಪಾತ್ರನ ಮಂಡದು ಅನುಭವ ಬಾರಿ ಕಡಿಮೆ ಉಂಟು ಅನುಭವ ಕಡಿಮೆ ಇತ್ತು ಇಟ್ಟಾಂಡು ಮಣಿಪಂದಗುಲ್ಲೆ ಇಟ್ಟಾಂಡು ಮಣಿಪಂದಗುಲ್ಲೆ ಪಾತ್ರ ಉಚ್ಚನಡ ಈರ್ಲ ಬಂದಿ ಬತ್ತಿನ ಅಪ್ಪಿನ ಬಂದಿರ್ದೆ ಅಂತ ಪಾತ್ರನ ರೀತಿಯ ಈರ ಅಪ್ಪಿಡಲ್ಲಿ ಇಂಚನೆ ಪಾತಿರುವರ ಇರು ದೂರಂತೂ ಪಾತ್ರಲೆ ಮೈ ಮುಟ್ಟೊಡ್ಚಿ ಕ್ರಮ ಬೇತೆ ಈ ಅಂಚಲು ಈರೆರಡ ಪಾತ್ರ ಅಂಚನೆ ಪಾತಿರುವರ ತೂಜುಡು ಪಾತಿರೊಡ್ಚಿ ಮರ್ಯಾದೆ ಮುಲ್ಪಾಡ್ದು ಪೋಯರಾಂಡ್ ಅವೊಂದಿಚ್ಚ ಈರಿ ಕೊರ್ಪುನ ಮರ್ಯಾದೆ ಇಂಚ ಗೊತ್ತುಂಡ ಇನಿತಾದರೂ ನೀ ನಯವನ್ನು ದೂರನ್ನ ನಡೆಸಿ ಮಮ ಮಾಂಚೆಯನು ಹೊಸ ಒಂದು ಸಾಧನ ಸಜ್ಜೈನ ಅಮರ್ತ್ಯರು ಗೊತ್ತಾಗ
ಇನಿತಾದರೂ ನೀ ದಯವನ್ನು ತೋರುತ್ತ ಕಣಿಸಿ ನೀ ಮಮ ವಾಂಛೆಯನು ಬಾಬಾ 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 ರೇ ಬಾಬಾ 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 ರೇ ಮುನಿದರು ನೀನದಿ ಸುಂದರಿ ಜಗದಲ್ಲಿ ಮನವನ್ನು ದಿಗ ಅಪ್ಪಜಿ ಇಜ್ಜಿ ಯಾನಂಚಿನಲ್ಲತ್ತೆ ನಾನೇ ನಿನ್ನ ಸೊರ್ಕು ಇಂದೋ ಮೇಖಲೆ ಯಾನು ಆಣಂದು ಪಟ್ಬಿಡಿ ಯಾನು ತೊಜಿಪಾದು ಕೊರಿಯೆ ಗೊತ್ತಂಡತ್ತ ನಂಜುಂಡೆ ಆಣಿಯ ಈ ಸೇನೆ ಎರಡಲ್ಲ ಪಂಡ ಅಂದಿತ್ತನ ನಿನ್ನ ಕೈ ಕಾಲು ತರ ಪುರ ಬೇತೆ ಬೇತೆ ಆದು ಹೋವು ಅವತ್ತಂದು ಈ ಏರಿನ ಮುಖ್ಯಮಂತನೋ ಆನು ಸುಟ್ಟು ಸೊಡುಕಾರಿ ಮಾನ್ಪೇನು ಗೊತ್ತಾಡದ ಹರಗರ ಮಾನವ ಕಳೆದರೆ ಹರಗರ ಮಾನವ ಕಳೆದರೆ ಕೂಡನು ಬೆರೆಯುತ್ತ ಕಾಯವದಡಿಸಿ ಬೆರೆಯುತ್ತ ಕಾಯವದಡಿಸಿ ಬಲದಲ್ಲಿ ಒರೆಯುವೆನೇತಿದ ಇನಿಯಗೆ ಒರೆಯುವೆನೆಂತಿದ ಇನಿಯಗೆ ಹರನೇ ಬಾಳೆನು ಜಗದೀಗೆ ಹರಗರ ಅಯ್ಯೋ ದೇವರೇ ಈ ಮೇಖಲಿನ ಜೀವನಡಿ ಚಿತ್ರವುಜ್ಜಿ ಗಟ್ಟೆ ನೆನಪುಡುವುದೇರು ಕನಮನಸ್ಸಲ್ಲ ಎನ್ನುದ್ರಾಲತ್ತು ಗುರುಮಟ್ಟೆ ಕಲಿತದವೇತು ಸಾಧನೆ ಮಲ್ಪಡುವ ಪ್ರಾಶನದಿ ಹೊಂದಿದ್ದೆ ಆ ಆಶೆ ಪೂರ ಇನಿಕಾನಗ ನಿರಾಸೆಯಾದುಕೊಂಡೆ ಎನ್ನ ಗುರುಕುಲ ಏಪನ ಒಂಜಿ ಪಾತೆರಪಡುದಿದ್ದೀರು ಮೇಖಲೆ ಪುಣ್ಯ ಜೀವನ ಪಂಡ ಮಣ್ಣದ ಬಾಜನೆತ್ತು ಲೆಕ್ಕ ಬಾಲೆ ತೀರ್ಥ ಮೂರ್ತ ಧರಿದು ಪೊಣ್ಣು ನಂಡ ಮುಕ್ಕು ಏಕಲ ಪ್ರಯೋಜನಗ ಬರ್ಪುಜಿ ಎನ್ನ ಜೀವನ ಮಣ್ಣ ಭೋಜನದ ಲೆಕ್ಕ ಆದು ಪೋಂಡೆ ಈ ಪುರ್ತುಗಾನಗಿನ್ನ ಕಷ್ಟ ನೀನು ಏರಿಡ ಪರುಡು ಏರುಲ್ಲೇರು ಯಾನು ಬೋಕಿ ಮಾತ್ರ ಚಿತ್ತೆ ನನವೇಂದ್ರಗಿನ್ನ ಮೋನನಿ ಯಾನು ಎಂಚ ತೋಜವಳು ಪುಣ್ಣಗು ಪ್ರಾಣರ್ದಿಚ್ಚ ಮಾನನೇ ಮುಖ್ಯಗೆ ಅಂಚಿತ್ತ ಮಾನನ ಕಳೆಯುನ್ನ ಚಿತ್ತ ನತದೃಷ್ಟ ಪುಣ್ಣು ಯಾರು ಇಚ್ಚಿ ಈ ಭೂಮಿದ ಬದುಕದ ದಾಲ ಪ್ರಯೋಜನ ಇಚ್ಚಿ ನಿಕ್ಕು ಒಂಜೇ ಒಂಜಿ ಸಾಧಿ ಯಾರು ಬದುಕುಜಿ ಯಾರು ಸಹಿತ
ಊರಿನ ಪೂತ ತೋಟಡು ಕಾತು ನಿಪ್ಪುನ ಚಿತ್ತ ಪೊರ್ತಗೋ ಹೊಲ್ತೋಬತ್ತಿನ ಚಿತ್ತ ನಂಜುಂಡೆಗೆ ಎನ್ನ ಪೊರ್ಲನು ತೂದು ಪುಗರಿ ಪೊರ್ಲನು ತೂದು ಪುಗರಿಣಿ ಮಾತ್ರ ಎನ್ನ ಶೇಲನೆ ಸರಿಯಾದ ಶಿಕ್ಷಣ ಕಲ್ಪವೆ ಆಗ ಕಾಡಿಗ ಓಡಗ ಬಂಡಲಾಯನ ಬೇರೆ ಬಿಡಿ ಈ ಅಪ್ಪಾಜಿ ರೊಟ್ಟಿಗಳು ಉಪ್ಪುಲ ನಿಕ್ಕ ಸಾಧನೆ ಸರಿಯಾದ ಶಿಕ್ಷಣ ಆಗ ಜ್ಞಾನ ಕಲ್ಪಬೇಕು ಪಾಂಡೇಶ್ವರದ್ದು ಆಮೇಲೆ ಮೂಡು ಪತ್ತು ದಿವಸಲ್ಲ ಎಕಡೆ ಮುನ್ನೂದು ದೀತೇನೆ ನನೋಡಿ ಎಬ್ಬಿರ ಪತ್ತು ದಿವ ದೇವರೇ ಇತ್ತೆಲ್ಲ ಇಂಚನಿಲ್ಲ ನನ್ನ ಅಮರ್ಪೊಡ್ಚಿ ಪತ್ತನಜೆ ಉಂಟಲ್ಲ ಇಪ್ಪಡವು ಏನ್ ಚಲ್ಲ ಮಲ್ಲೇಖ ನಾನು ವಿಶ್ವ ಸುಂದರಿ ಸ್ಪರ್ಧೆಗೆ ಆಯ್ಕೆ ಆಗ್ಬಿಡತ್ತೆ ಅದು ಕೂಡ ಯಾಡ್ಬಂಡೆ ಇಷ್ಟ ನನಕ್ಕಿಲ್ಲ ಮತ್ತ ಜನಕ್ಕೂ ಸುಮಾರು ಸೇರೊಂದೇವು ಅಂಕುಲ ಮತ್ತ ಮಲ್ಲೆ ವ್ಯವಹಾರ ಎಂಕಿತ್ತೆ ಮರ್ಯಾದೆ ಬಂದ್ಬಿಡ ಶಬ್ದದ ಅರ್ಥದಾಯ್ತಂದೇ ಗೊತ್ತಾവുന്നു ಮರ್ಯಾದೆ ಬೇರೆಗ ಅಪ್ಪಗಪ್ಪಗ ಆಯೆ ಬರ್ಬಿ ಶೇಖರಿ ಬರ್ವಿ ಬರ್ವಿ ಹಾಗೆ ಚಲಜ್ಜಿ ಮುಖದಿಗ್ಲೇ ಇದ್ದಾನೆ ಹಾಗೆ ಖಾಲಿ ಒಂಜಿ ಸಾರ್ತಿ ದೆಗುಬಲ್ ಪೂಟ ಕಾತು ಆಯ್ ಅಂಚನ ಉಳ್ಕಾಪುಲಿ ಕೊಳವತ್ತಿದೆ ಇರ್ನುದು ಕೊಡ್ತಾರೆ ಮಲ್ಲೆ ಆರೋಗ್ಯ ಮಾತ ತೊಂದರೆ ಆರೋಗ್ಯ ತೊಂದರೆ ಬಚ್ಚಿದ ಯಾನು ಬಂಡ ಬೇತ ದಿಕ್ಕಡು ಬಾರಿ ಅಮಸರೋಡು ಪಾರ್ವತ್ತಿನಿ ಇತರ ಅಡ್ಡಿಗೆ ಬೋತಾ ಅಂದ ಅದ ತಿಂಜ ಪಾತ್ರೆನ ಸೋತಿಜ್ಜಿ ವಸ್ತುದ್ದು ಅವಳ ಈಕೆ ಬಾತೇರ್ದು ಅತ್ತನೆ ಹೌದು ಈತ ಬಾತೇರ್ದು ಕಮ್ಮಿ ಇದು ದಲ ಪರಿಯರ ಉಂಟ ಇರೆಗೂ ಸ್ಪ್ಯಾನರ್ ಬಿಳ್ಕ ನೀರಾವ ಹೋಯ್ತಾ ಸ್ಪ್ಯಾನರ್ ಬಿಳ್ಕ ನೀರು ಅವು ತಿರ್ಗದು ಕೊರ್ಪುಣ್ಣ ಸ್ಪ್ಯಾನರ್ ಬಿಳ್ಕ ನೀರಿಯೇ ಪುನರ್ ಪುಳಿತ ಪುನರ್ ಬಿಳ್ಕ ಪುನರ್ ಬಿಳ್ಕ ಆನಂದ್ ಅವಿತ್ತೆ ಬಚ್ಚಿ ಅವು ಬಚ್ಚಿ ಬೇತಂಜಿ ನೋಡು ಅವು ಬೇತೆ ಅವು ಬಚ್ಚ ಅವು ಬಚ್ಚಿ ಅಪ್ಪಗಿರಿಂಚಾಲ್ ದಾನೆಂಬೆ ಒಂದೇ ಬೆಟ್ಟು ದೀಡು ಅವತ್ತು ದಾಡಿಗೆ ದಾನೆಂಬೆ ಅವೇ ದಾಳಿಂಬೆ ಅಲ್ಲ ನೀರಾವ ಆಯ್ತ ನೀರು ಬಚ್ಚಿ ಅಪ್ಪಗ ಮೂಸುಂಬೆ ಏನು ಹೊರ ಮರ್ಲೆ ಲೆಕ್ಕ ಮಲ್ಪುಣ ಮರ್ಲೆ ಹತ್ತೇನೆ ಅತ್ತ ಮೊಸಂಬಿ
ಐನ ನೀರಾವ ಮುಳ್ಳು ಬತ್ತೊಂದು ಬಡ್ಚಕ್ಕೆ ಬಚ್ಚ ಬಡ್ಚಿ ಅವಳು ಬಚ್ಚ ಅಪ್ಪಗ ಇರೆಗು ಉಂಡದೆ ಪುಗ ಇಜ್ಜಿ ಬುಡಿರೋದು ಜತ ನಾನು ಒಂಡದೆ ಅಡ್ಡದಾಲ್ಕು ಅಕ್ಕಿ ಅವು ತಾರಿ ಇತ್ತಿನ ಅವು ಬೊಂಡ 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 ನಾನು ನಿಕ್ಕಿಂಚನೆ ಕೌಪುಂಡಿ ಬೊಂಡ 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 ಅವ ಬೊಂಡ ಬಡ್ಚಿಕ್ಕೆ ಬಚ್ಚ ಅಪ್ಪಗ ಇರೆಗು ಕ್ಯಾ ಬೋಲ್ತಿ ಬೆತ್ತ ಬೇರೆ ವರ್ಪಾರ ಹೋಯ್ತಾ ಕ್ಯಾ ಬೋಲ್ತಿ ಬೆತ್ತ ಹೆಚ್ಚಿನ ಅಂಶ ಪೆತ್ತ ಮಹಾರಾಷ್ಟ್ರದವ ಕ್ಯಾ ಬೋಲ್ತಿದೆ ಇಲ್ಲಿ ಕ್ಯಾ ಬೋಲ್ತಿ ಬೆತ್ತ ಇದೇ ಮಲ್ಲವು ಕಬೂಲ್ತಿ ಬೆತ್ತ ಕಬೂಲ್ತಿ ಬೆತ್ತ ದೇವರೇ ನಿಂದ ಮಾತೇನೆ ಅಲ್ಲ ಮರ್ಲೇಪೆ ನಾನು ಎಂದು ಬೇ ಮರ್ಲೇನೊಟ್ಟಿಗೆ ಪುನಲ್ಲ ಅವು ಅಡವು ಬೇರವು ಕೇಳಿ ಅವತ್ತು ಹತ್ತು ತರ ನಮ್ಮ ದುಂಬುತ ಮೊಬೈಲ್ ದುಂಬು ನಮಗ ಬಂದಿತ್ತಿನ ಮೊಬೈಲ್ ತರ ಏನಾಯ್ತು ಬಂದಿದ್ದಾಡತ್ತ ಎಲ್ಲ ಇರ್ಲಾಯ್ತು ಬಂದಿದ್ದಾನೈತಿ ಅವು ನಮ್ಮ ಬೈಲ್ ನಮ್ಮ ಬೈಲ್ಗೆ ಈ ಬಣ್ಣ ಬೈಲ್ ಅವೇ ಬೈಲ್ಗೆ ಆ ಬೈಲ್ಗೆ ಇತ್ತೆ ತೂಲೆಗೆ ನಮಗ ಬಂದಿತ್ತು ನಲ್ಪೈತೆ ಜಾಲಿ ಆಡ್ತದೆ ನಮ್ಮ ಜಾಲಿ ಮಾಡ್ತಿದ್ದಾನ ಐತಿ ಏಂಡು ತಿಕ್ಕದು ಮೂರು ಬೇಡ ಅಂದಿತ್ತೆ ಅವು ಐಟು ಸೀದಾ ಹೋಗ್ಬಿಡು ಮಾತೆ ಇಲ್ಲಿ ಹೋಗ್ಬಿಡು ಅವತ್ತೆ ನಮ್ಮ ಮಾಡ್ತೀನ ಅಂತ ತುಂಬ ಜಾಲಿ ಮಾಡ್ತೀನ ಕಂಡಜ್ಜ ಜೋಳ ಮಾಡ್ತೀನ ಜೋಳ ಐದು ಲೀ ಮಲ್ಪೊಚ್ಚು ಅಬ್ಬ ಸರಿ ಮಲ್ಪೇಡೆ ಕೊಟ್ಟೆ ನಾಯ್ಸ ಅವೇ ಜೋಳ ಅಂತಿನ ಕಂಡ ಐ ನಾನು ಚೆನ್ನೆ ಬಿಡ್ತಿದ್ದೆ ಸೋದಾನ ಆಯ್ತಾ ಐದು ದೈವಾಡಿ ದೈವಡ್ಡಿ ಯಾರು ತಿಂಗಳು ಗೊರವಾಡ್ಯಪ್ಪ ಎನ್ನಳಿ ತಚ್ಚು ಬೊಳ್ಳೆನಾರ ಶುರುವಾತ ಅಂಚಕ್ಕೆ ದೈಯತ್ತಿ ದೈ ದೈ ಆ ಇಚ್ಚಿದ ದಯ್ಯ ಕಂಗು ದೈ ಕೊಜಪ್ಪು ಕಂಗು ದೈ ಕಂಗು ದೈ ನಂಚನೆ ಬಗ್ನೇರ ಅವು ಎಂಚ ಉಂಡು ತೂಲೆ ಉತ್ತೆ ಮಲ್ಲೆ ಹತ್ರದ ಆನಂದ್ ಬರ್ಪಾಸ ಬಜ್ಜಿ ದಿಪ್ಪೊಳಿ ದೆಲ್ಲನ್ ದಿಪ್ಪೊಳಿ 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 ಒಂಜಾ ಬಜ್ಜೆ ದಿಪ್ಪೊಳಿ ಇಚ್ಚಿನ ನಮ್ಮನ್ ದಿಪ್ಪುರ್ ಈರೆಗೆ ಪೇರ್ ಅತ್ತ ಬೇರೆ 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 ಈಗ ಕಬಲ್ಸಿ ಬೆತ್ತದ ಏನು ಕಬಲ್ಸಿ ಬೆತ್ತದ ಹಾಲ ನೀಡಲು ಬಂದ ಸುಧತಿಯ ವೇಳೆಯಲಿ ಹಾಲ ನೀಡಲು ಬಂದ ಸುಧತಿಯ ವೇಳೆಯಲಿ ಕಳ ನೋಡಿದನು ಮೂಲದಲ್ಲಿ ಬಂಗಾಡಿ ರಾಣಿಯು ಈಕೆ ಎಂದರಿತೋ ಮೂಲದಲ್ಲಿ ಬಂಗಾಡಿ ರಾಣಿ ಈಕೆ ಎಂದರಿತೋ ಹೋಗೋ ಇದಂತಾನೆ ಸಬ್ರ ಸಬ್ರ ಆತೀನಿ ಇತ್ಲಾಗೆ ಮೂರ ನಿಲ್ಕೊಂಡು ತೂದು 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 ಯಾನಾಗ ಜೊತೆ ಹಾಲ ನೆನ್ಕೊಂಡಾಗ ಏನಂತ ಗಡಿಗೆ ನಿಲ್ಕ್ಯಾರ ಅಂಕದಾಡ್ಕದ ಏನೇನು ಮಾಡ್ತೆ ಸಲ ಇದು ತಂದೆಲ್ಲ ಪ್ರೀತಿ ಸುಳ್ಳೆ ಓನು ತದಿನೊಟ್ಟು ಅರ್ಧ ಬೇರು ಬರ್ತಿ ಎಂಕ ಅರ್ಧ ಕೊರೊಂಡಿದ್ದೀರಿ ಅದತ್ತೆ ಜನಕ ಈ ಸತಿ ಅರ್ಧ ಪೂರ ಬರ ಎನ್ನ ಬತ್ತಿ ದೇವರು ಕೊಟ್ಟು ನಾವು ಇದೆಲ್ಲ ಇದೆಲ್ಲ ಒಂಚೂರು ಮೇಲೆ ಇತ್ತು ಇತ್ತೊಂದು ಮುಂಜಾನೆ ಮುಂಜೆ ಹೋಗ್ತಾರದ ಏನವು ಅವು ಸುಮಾರು ಮೈಂಡ್ ಮುಳು ಏರಿಂದ ಗೊತ್ತಿತ್ತು ಒಂದು ದಿನ ನಿಂಚನೆ ಕುಳು ಒಂದಿತ್ತು ಆ ಡಬುಲೆ ವಾರಂದು ಬತ್ತು ಬಂದು ಎಂಕಿ ಏರ್ಲಗ್ಗಿ ಎಂಕ ಆಶ್ರಯ ಯೋಜನೆ ಬೋಡು ಆಶ್ರಯ ಯೋಜನೆಗೆ ಮೂಳು ಹೊರದಾಬಿಡ ಆಶ್ರಯ ಗತಿಜ್ಜಿ ಗತಿಜ್ಜಿ ಅವಾಗ ಗತಿಜ್ಜಿ ಅನ್ನದಾನೆ ನಮ್ಮ ಗತಿಜ್ಜ ಆತಿ ಅಂತ ಅನ್ಕೊಂಡೆ ಮೂಳೆ ಉಂಟು ದೋಳು ಸಾಧಿಗೆ ಬರ್ಬಿಟ್ಟು ಸಾಧಿಗೆ ನಮ್ಮನ್ನು ಕೊಂಡು ಎಜ್ಜಿನ ಸಾಧಿ ಬರ್ಬಿಡಿ ಪಾಪ ಎಂಕ ಒಂಜಿ ತುರ್ತು ಬೇಲೆ ಬಾರಿ ಅಮಸ್ಸರದ ಇಲ್ಲ ಬಲ ನಗಿರಿ ತುರ್ತು ಬೇಲೆ ಯಾರಿದ್ದೆ ನನ್ನದ ಒಂದು ಕೇಳಿದ್ದು ಟಿಕೆಟ್ ಅದು ಬರ್ತದೆ ಇದು ನಲ್ಲೊಂದು ಜುವಾರಣ್ಣ ನನಂಜಿದು ಬಾರಿ ನನ್ನ ವೇದಿಕೆ ಎಲ್ಲ
ದೇವರೇ ಎತ್ತು ಸಮಯ ಜಾನೆ ಅಂತ ಇಪ್ಪಡೆ ದುಂಬು ತೂತೇನ ಈ ತೂಪೇನ ಇದ್ದಂದು ಮನಸ್ಸಿಗಿರ್ತೀನಿ ಬತ್ತರತ್ತ ಇವಳೆ ಅರಿವಾರು ಜಿಂಜಿನಾಗ ಎಲಿಬೇರೆ ಗುಡ್ಡೆ ಕಮ್ಮಿ ಆಗ್ಬಿಟ್ಟು ತೂಕ ದೂರ ಬಲಿಪುನಿ ಬಿಡಿಗಡಿ ಇಷ್ಟೇ ಬಿಡಿಗಡಿ ಬಿಡಿಗಡಿ ಅವೆಂಜರ ಗಡಿ ಬಿಡಿ ಗಡಿ ಬಿಡಿಗಡಿ ದನಿಕ್ಲೆ ಯಾನು ಇಬ್ರು ಇಂಚ ಕಂಡ್ಯಾರ ಮಾತ ಬೇಕರೆ ಮೂಜಿ ಜನಪಾಯ ಫೋನಾಗ ಯಾನು ಒರಿಯೇ ಒಂಜಿ ಇಲ್ಲಡೆ ಬೊಕ್ಕುಡು ಅಂದ್ರೆ ಕವಾಡೆ ಈ ಒರಿಯೇ ಒಂಜಿ ಇಲ್ಲ ಬೊಕ್ಕುಡು ಈ ಒಂಜಿ ಇಲ್ಲದೆ ಒರಿಯೇ ಬೊಕ್ಕುದು ಅದ ಮಲ್ಪೇರೆ ಹಾಕೊಂಡು ಮಾರೆ ಪಗೆಲ್ ತೂತೆ ನರಮ್ಮನಿದ್ದವಳು ರಾತ್ರಿ ಬೊಗ್ಗೆ ಮಿತ್ತ ಮಾಳಿಗೆ ಪೋಯ ಒಂಜಿ ಚೆಪ್ಪನ ಕೋಣದ ಬಾಗಿಲಿಂಚ ನೂಕೆ ನೂಕುದು ನನ್ನ ಪೆಟ್ಟಿಗೆ ಕೈ ಮಾಡ್ಪೆ ನನ್ನಗ ಆಸಿಗೆಡು ಒಂಜಿ ಜನಕ್ಕೆ ತೋಂದು ಆಸಿಗೆಡು ಒಳ್ಳ ಜನ ತೋರಣ ನುಂದೋಜು ಅವ ಇಲ್ಲದೆ ಯಜಮಾನಿ ಮಂದಿರಿ ಪುದಿತ್ತಿನಿ ನಾನೇ ತಿಂಗ ಒಂಜಿ ಅನುಮಾನ ಎಚ್ಚರಿಗೆ ಉಂಡಜ್ಜ ತೂಕ ಅದು ಲೆಕ್ಕ ಮಾಡಿ ಲೆಕ್ಕ ಬಾದ ಮಂದಿರಿ ಇಂಜು ಹೋಯ್ತದೆ ಓ ಓ ಓ ಈತು ಎತ್ತರದ ಈತು ತೋರದ ನಾಯಿ ಜೈದಿನಿ ಹೆಚ್ಚಿನ ನಾಯಿ ಮಲ್ಲ ಇಲ್ಲ ಮಾಳಿಗೆಡು ತಂಪುದ ಕೋಣೆಡು ಎತ್ತರದ ಮಂಚೋಡು ಅವಳು ಈತು ದಪ್ಪದ ಹಾಸಿಗೆಡು ನಾಯಿ ಹೆಚ್ಚಿನ ನಾಯಿ ನಾಯಿ ನೋಡ್ಚಿ ಎನ್ನಲೆ ಕೊಂದೆ ಮೂಜ್ ಜನ ಅಂತೀನು ಮಾತು ಮಲ್ಲೆಂಡವು ನೆಕ್ಕೆ ತೆರಿನೇ ಪಾತೆರ ಬಂಡೆ ಎಂದಿನು ಪಾಪದಯಾದು ಪುಟ್ಟಿರದು ಮೌನಿಲ್ಲದ ನಾಯಿ ಅದು ಬಿಟ್ಟೋಡು ದೇಬೇರ್ನ ಜೈನ್ ತುಣೆ ಕಚ್ಚನೆ ಆತನೆ ಮುಳು ಕಾಟಿನಾರ ಕಾರ್ಪಣ ಹಿಡಿದು ಅವಳಾಳ ಜಿತ್ತೊಂದ್ವೇನೆ ಪಾಪದಯಾಗ ಪೊರ್ತುಗರಡ್ ನುಪ್ಪು ನೋಡೊಂದು ಗತಿ ಮಾರೆ ಮಲ್ಲಯನಿಲ್ಲದ ನಾಯಿಗ ಹಾಸಿಗೆ ಅವಳು ತಪ್ಪುದ ಕೋಣೆ ಅಂದಪ್ಪ ಜೀವ ಒರಿಡೆಯ ಒಂದು ಚಿಗಲೆ ಕೈ ಬತ್ತೊಂದು ಅಲ್ಲಿ ಪಡ್ತಿರ್ತು ಲಾಗಿದ್ದು ನನ್ನ ತಿರ್ತು ಬಾಕಿಲ್ ದೆಪ್ಪು ಎಂದ ಆತನು ಬಂದದ ಎಲ್ಲಿಯ ಕೊರೆತ್ತೀನಿ ನಾಯಿ ಅವಳ ಅವ್ವೆ ಇಡೀ ಇಲ್ಲ ನಟ್ಟು ನಾಯಿ ಮಾತ್ರ ಮಾಡಿ ಈ ಆ ನಾಯಿ ತುದಾದ ಅಂತ ಆ ನಾಯಿ ತೂಪಣ ಆಯ್ತಾ ಚಿಲ್ಕಡ ನೇಲಿ ಬಾಕಿಲ್ ಉದ್ದೆ ಹತ್ತೀನಿ ಅಲ್ಲಿ ಪರ್ದು ಬಲಿಪೇರ ಸುರು ಅದು ಹೊರತು ಮಿತ್ತದಳದಿತ್ತು ಏನು ಅಂದ ಅಂಚ ಪಾರೊಂದು ಗಡಿ ಈಡೆ ಕತ್ತು ಪಾರೊಂದು ಹೋದನಗ ಒಂಜಿ ದೂರೋಡು ಬೋಲ್ ಒಂಜಿ ಇಂದು ತೋಜಿದು ಚಿಮಿನಿ ಅವ ತೂನಗ ಒಂಜಿ ಪೊಂಜೋ ಪೊಕ್ಕುದ್ರ ದೇರ್ನಾನ ಇಲ್ಲಿ ದಾತ್ತು ಬೊಗ್ಗೆ ಇಲ್ಲಿ ಬೊಗ್ಗಿಯ ಅವು ದಾನಂಡವಳು ಬೊಗ್ಗುದು ನಗ ಇಲ್ಲಿ ಏರ್ನ ನಮ್ಮ ಮಂಜರಿನ ನಮ್ಮ ಮಂಜರಿನ ನೀರ್ನ ಎನ್ನತ್ತವು ಅವು ಅಪ್ಪಗ ಇತ್ತೆ ನಿನ್ನ ಎನ್ನವರು ಅಂತ ಅದೇ ಈ ರಂಗಿಲ ಬುಕ್ಕ ಎಲ್ಲಿ ಆಗಿ ಗುಡ್ಲೆ ಬುಕ್ಕರೆ ಅವರು ಪುನತ ಭರತನ ಕೊರ್ಪುನೆಂದು ಅಂಚ ಮಂಜರಿನಿಲ್ಲ ಅಡೆ ಬೊಗ್ಗಿಯ ಬೊಗ್ಗೆನಾ ಬಹುಶಃ ಈ ಬೊಗ್ಗುದರ ಗಾಳಿ ಭಾರಿ ಖುಷಿಯಾದ ಪೊಲಿಯ ಖುಷಿ ಅಲ್ಲ ಅಲ್ಲ ಅವಸ್ಥೆ ಮಣಿಕೆ ಅಂತ ಎಂಚೊಲ್ಲಿದ್ದ ನರಮ್ಮಣಿ ಬಂದಡಿ ಆ ನಮ್ಮನೆ ಆತಲ್ ಅಂಚ ಈ ಹೋಯ್ ಅದೇ ಯಪ್ಪ ನರಮ್ಮಣಿ ಅಂತ ಅಂಚ ನನ್ನ ಬೈಸ್ನ ಗಡಿ ಬಿಟ್ಟದ ನಾನು ಅಲ್ಲಿ ಗೊತ್ತಾರಲ್ಲಿ ಬಟ್ಟೆ ಬೇತೆ ತುತ್ತು ಬೇಲೆಡ್ ಬರ್ತಾರೆ ಪರಿಯರ ದಾಳಿತ್ರ ಕೊರು ಬಟ್ಟೆ ಒಂಜಿ ಮಂಜರಿನಲ್ಲಿ ಒಮ್ಮೆ ಜನ ಒಂದು ಉಪ್ಪು ನಮ್ಮನಿದ್ದವು ಅವ ನಮ್ಮನಿದ್ದಲೆ ಬೃಂದ ಅವು ಬರ್ಚು ಅಂಡೆ ಮಾಡ ಪುಡಿಯ ಬೇರದ ಇಲ್ಲತ್ತ ಒಬ್ರು ಬರ್ಚು ಅಂಡೆ ಪೇರ್ಗೆ ಅಂಡೆ ಬೇರಿಗೆ ಕುದ್ಯದ ಪಂಜವು ಪೇರು ಬರ್ತದ ಅಂದೆ ಇದೆಯಲ್ಲ ನಿಕ್ಕು ಪೂರ ಪೋಯಿನಲ್ಲು ಬತ್ತಲಲ್ಲಿ ಕುದ್ಯದನೇ ತಾಗುಣಿದಾರೆ ಮಾರೆ ಎಂಕೊಂಜಿ ಈಯೋಡು ಪೊಂಜೋಳಂಚನೆ ಆಂಜೋಳಂಚನೆ ಎನ್ನೆದುರ್ತಿ ಕೂಡ ಕುದ್ಯೋದವಿ ಆಯ್ತ ಕತೆ ಆ ಜನಗಳು ಕುದ್ಯದಂದ ಅಗತ್ಯ ಉಂಟ ಅದಕ್ಕೆ ಹೇಳಿದ್ದೆ ಅತ್ತ ಒಂಜಲ್ಲ ರಂಡ್ರಂಡು ಮೂಜಿ ಮೂಜಿ ಒಂಜೇಟೇ ಉಳ್ಳ ಅಂತ ಕುದ್ಯೋದ ಬಿಡು ತುಂಬು ಅಂಚ ಇವನಾಗ ಪಂಜವ ಏನು ಗೊತ್ತಾಗಿ ಯಾರು ಓ ಆನಿ ಆನಿ ಸಾಧಾರಣ ಸುಮಾರು ವರ್ಷ ದುಂಬುದ ಕಥನೆ ಪಲ್ಬಿ ಯಾನಿ ಪೊಂಜು ಗಂಟು ಬತ ಒಂದು ಪೋಂದುಂಟು ಬಣ್ಣೆ ಒಂಜಿ 10-15 ವರ್ಷದ ಪಿರಪದ ಕತೆ ಆ ಕತೆ ಇದ್ದದ ನೆನಪು ಅಂತಂದುಲ್ಲ ಈ ಐಟು ಬಾಳೆ ತಪ್ಪದ ಪೊಂಜು ಬೈತೀನಿ
ಬಾಲೆನೆ ತಪ್ಪದು ಪೊಂಜೋ ವೈತೀನಿ ಆ ಪೊಂಜೋ ಅವಳು ಆನೆ ತಪ್ಪದು ವಲಿತರ ಪೊಂಜೋವು ಅವಳು ಪೊಂಜೋವು ಅವಳು ಈ ಪಂಡಿನೆದ್ದಾಂಡು ಎನ್ನ ಗುರಿ ಆ ಗುರಿ ಸಾಧಿಸವಳು ನನ್ನ ಪೊರ್ತು ಕೈತಡೆ ಬರ್ತದಂದು ಸತ್ಯ ತಾಯಿ ಮಾಡ್ಬಿಡ ಬಾತರ ಆ ಪಂಜವನ್ನು ತೋಡು ಬುದ್ಧಿಯೋದ ಏನಾಣಿ ಬಿಡ್ಲಿ ಕಡಿಮೆ ಇಟ್ಟು ಬಿದ್ದಾಡ್ತಂತಲ್ಲೇ ಸಾಧವ್ಯ ಈ ಆಯನ ಜಾಯ ಹೋಯ್ತದ ಗಂಟೆ ಯಾಪಲ್ಲ ಅಮ್ಮೇರೆ ಅಡ್ಡಿ ಬಾತೀರಿ ಎಂದು ಅಂತ ಕಂತು ಬಾಕಿ ಉಂಟು ಐದೇ ಪುಸುರು ಕಂತು ಬಾಕಿ ಉಂಟು ಅಯ್ಯೋ ಯಾವ ಎನ್ನಾತ್ತು ಕಾರ್ದಾರಿಗೆ ಮುಳ್ಳು ಕಂತು ಬಾಕಿ ಮುಳ್ಳು ಕಂತ ಯಾನಿ ಇನ್ನು ತಿಂಗಳದ ಕಂತ ಬಾಕಿ ಆಗ್ತದೆ ಕಾಡಿಗೆ ಹೋಗಣತ್ತೆ ವೈಭು ಕಿಬಿಡ್ತೇನೆ ಬಿಡುತ್ತಿ ಬೊಕ್ಕಡಲ್ಲಿ ಇವರು ಮಾಡಾಡೆ ಯಾರು ಇವರು ಬಿಜಾತ ಅಡೆ ಬೋದು ಎಂಕ ಸಾಧ್ಯ ಬೆಲ್ಲಂಜೆ ಏ ಪಡಿ ಗಂಟುಂಟ ಇಡಿಯ ಬಲ್ಲೆ ನಿಗಲ ಬುಕ್ಕ ರಟ್ಟಿನ ಕುದುಂಬಂಟ ಎಂಕ ಬಂಗ ಬಿಡಿ ಕೊಂಡಿ ಅಮ್ಮೇರ್ ಬಂಡೇರ್ನ ಏನ್ ನಮ್ಮೇರಿ ಈರ್ ನಮ್ಮೇರ ಬಾರಿ ಕಡಿಮೆ ಇಟ್ಟು ಬಿದ್ದಾಡ್ತಾರೆ ಬಾರಿ ಬಿಸಿಲು ಉಳ್ಳಾರೆ ಇಂಚಿನ ಗೊತ್ತಾಯಿ ಒಂದು ಭಾರಿ ಮಲ್ಲ ಕಾರ್ಯವನ್ನು ಸಾಧಿಪೆರಬೋಡಾದ ಮಹತ್ ಕಾರ್ಯಗ ಪಿದಾರ್ದಂತುನಾಯಾನ ಈ ಪೊರ್ತಗ ಎಂಕ ಏರು ಅಡ್ಡ ಬರಿಯರವಲ್ಲಿ ಓಪಿ ಪೊರ್ತಡು ಶಿವ ಪೂಜೆಯ ಕರಡಿ ಅಡ್ಡ ಬತ್ತಲಕ ಈ ಬತ್ತ ಎಂಚಿನ ಮೇರೆ ಅದೇ ಈರು ಪಂಡಿನ ಸಾದಿ ಒವ್ವು ಉಂಡ ವಾ ಬೇಲೆ ಉಂಡ ಐಟ್ ಪೂರ ಯಾನ ತುಂಬೋತ್ತದ ಹೋಗ್ನೆ ಅಂದು ಅಂದ ಅದನ್ನೊಂದು ಬಿಸಿರು ತೋಜಿ ಕೆಲವೊಂದು ವಿಷಯ ಈ ಪೋಪನ ಸಮ ಆಂಡ ಈ ವಿಷಯಗೆ ನೀನ ಕಡಪುಣ್ಣ ಸಮ ಆಪುಜಿ ಅಮ್ಮೆ ಅದು ಯಾನ ಕಡಪುಣ್ಣ ಸಮ ಆಪುಜಿ ಹೌದಾಗ ಪನ್ಲೆ ಓಟೆಗೆ ಹೋಗು ಜಾಗಂದು ಪಡ್ಲೆ ಪನೋಡೆ ನನಗೆ ಯಾನಿದ್ದ ಪೋಪುನಿ ಒಟ್ಟು ಸೂಳನೆ ನಡೆಗೆ ಅಯ್ಯೋ ಭಗವಂತ ಸೋಮೇಶ್ವರ ದಾದಂಬೆ ಅಂದ ಓ ನಿಕ್ಕಿದಾನೆ ದೇವರನ್ನ ಜಪ ಇದ್ದಾಯಿನಿ ಯಾನು ಪೋಪನೆ ಮಣ್ಣಗ ನಿಕ್ಕಿದಾನೆ ತೆಲಿಕೆ ಬತ್ತನಿ ತೆಲಿಕೆ ಬರಂದೆ ಬುಕ್ಕೆಂಚಿನ ಎಂಕ್ ನಾಚಿಗೆ ಹಾಕೊಂಡು ಎಂಕೆಲ್ಲ ಊರ್ದಕ್ಲ ಮೋನೆ ದೋಜ್ ಪೋಡ್ತಿ ಎಂಕ್ ಊರಿಗೆ ಇಚ್ಚಿನಾಂಡ ಈ ಮೋನೆ ತೋಜಪನ ಅವಳ ಸೂಳೆನಿಲ್ಲಡೆಗೆ ಈರು ಪೋಪ್ರಿ ಚೀ ಎಂಕ್ ಎನ್ನ ಮರ್ಯಾದೆ ಪ್ರಶ್ನೆ ಮಗೆ ಪುಗೆಲ್ದಾಚತ್ತರಗ ಬಳತದುತ್ತರಗ ಅಮ್ಮಾಯಿನೇ ಆ ಜಾಗೆಗೆ ಪೋಯಿರ ಬಲ್ಲಿ ಬಲ್ಲಿ ಪೋಣಂದಾಡ ಅವು ನಿಕ್ಕ ಅವಮಾನ ಯಾನ ಇನಿ ಮುಟ್ಟ ಅಂಚಿನ ಎಂಚಿನಾಂಡ ಒಂಜಿ ವಿಷಯ ಓಳಂಡ ಗೊತ್ತಾಂಡದಿತ್ತನ ಅಪ್ಪಗ ಎನ್ನ ಕಣ್ಣಿಗೆ ಎಂಪಾಪುಂಡು ಗೊತ್ತುಂಡ ಬಾಲ ಎನ್ನ ಬಗ್ಗೆ ತಪ್ಪಿಯನ್ನು ಯೋಚಿಸಿ ಯಾನು ಎಂಚಿನನೇ ಬೇಲೆ ಮಲ್ಪಾಡು ಏತ್ತು ಜನತ ತರೆ ಮಂಡೆ ಹಾಕದಿಪ್ಪಾಡು ಏತ್ತು ಮಲ್ಲ ತರೋಡೆನೆ ಮಲ್ದೆ ಇಪ್ಪಾಡು ಯಾನು ಇಂಚಿನೊಂಜಿ ಚಳ್ಳು ಬೇಲೆಗೆ ಪೋಯಿನಂಚಿನ ವಿಷಯ ನಿಕ್ಕ ಗೊತ್ತುಂಡ ಅಪ್ಪಗ ಸೂಳೆಲ್ಲ ನಡೆದಾಯಿ ಬಿದಡಿಯೇ ಅವೇನ ಬಗ್ಗೆ ಇವಂತೆ ಚಿಂತನೆ ಮನ್ಪೋಡು ಆ ಜಾಗಕ್ಕೆ ಯಾನು ಪೋವಡ್ದಾಂಡಲ್ಲ ಅವೆಟ್ಟದಾಂಡಲ್ಲ ಯೋಚನೆ ಅಮ್ಮೆರ್ರ ಉಪ್ಪು ಪನ್ಪುಡದ ಆಡೆಗೆ ಚಿಂತನೆ ಮಲ್ಪೋಡು ಇನಿ ಮುಟ್ಟ ಯಾನು ಏರ್ಲ ಪನ್ಪುಡ ಕೇಳ್ತೀಯ ಇಂಚಿನ ಒಂಜಿ ದುರ್ಬುದ್ಧಿ ಉಂಡು ದುರ್ಬುದ್ಧಿ ಅತ್ತೆ ಯಾಂದಾಯಿ ಇಂಕ್ ಬೋಡಾಪನ ವರ್ತಿ ಪೊಣ್ಣು ಆ ಜಾಗುಡು ಆ ಪೊಣ್ಣನ ಪಡೆಪುಣನೆ ಎನ್ನ ಜೀವನದ ಗುರಿ ಅವೇಕ ಬಾಡದು ಆ ಪೊಣ್ಣನ ಬೈತಂದು ಬರೆಯರ ಈರೋಡೆ ಈರ್ನ ಬೇಳೆ ಏತು ಉಂಡು ನೆಕ್ಕು ತುಂಬು ಯಾನು ಕೇಂಡಿದ ತೆರಿನ ತುಯಿನ ಇಲ್ಲ ಅಂದೇ ಅಂಚಿ ಇಂಚಿ ಮೂಡೈ ಪಡ್ಡೈ ತೆನಕಾಯಿ ಬಡೆಕಾಯಿ ಒಯ್ಟೆ ಪೋಂಡು ನಿಂತಲ್ಲ ಈರ್ನ ಪುದಾರ್ ಗೊತ್ತು ಅನ್ನಂದು ಈರ್ ಪೋಂಡಿ ಎನ್ನ ಪರಿಚಯ ಚಂದ್ರ ಜನಕ್ಕೂ ಇಚ್ಚೇರಿ ಅಂಚಾದ ಯಾನುಳ್ಳೆ ಈರ್ನ ಮಗಿ ಈರ್ನ ಬೇಲೆನು ಯಾರು ಮಾಡ್ತು ಅಲೆ ಓ ಪೊಣ್ಣು ಬಣ್ಣಗ ನಿಕ್ಳು ಒಂಜಿ ಉಮೇದು ಬತ್ತುಂಡು ಅಮ್ಮೆರು ಹೋಯ್ತೊಂದು ಬರಿಯರೆ ಪೊಣ್ಣನ ಕೈತರಿಗೆ ಯಾನು ಪೋಂಡ ದಾನೆಂದು ಅಂಚತ್ತಮ್ಮ ಉಪ್ಪುನಿ ಪೊಣ್ಣ ಲೆಕ್ಕ ಅಳು ಪೊಣ್ಣತ್ತು ಅಳು ಪೊಂಜಾವು ಅಂದ ಕೊಂಜು
ಪಡು ಪೊಂಜವಾಡು ಅಜ್ಜಿ ಆವಡು ಒವ್ವೆ ಪಡು ಎಂಕು ಬೋಡಿತಿನ ಈರು ಬಣ್ಣಂಚಿನ ಬೇಲೆ ಎನ್ನ ಬೇರೆ ಮಲ್ತಿದ್ದು ಎನ್ನ ಮನಸ್ಸಿಗೆ ಸಂತೋಷ ಕೊಡ್ಬೇಡ. ನಿನ್ನ ಉದ್ದೇಶ ಆದಿತ್ತಂದ ಒಂದೇ ಚಿಂತನೆ ಅನ್ನ ಮಾಡ್ಬೇಡ ಅವನು ಬಾಲೆ ಓಪನೆ ಓಪನೆ ಸಮಾನ ಓಪನೆ ಅಂದ ಸಮ ಆಲೋಚನೆ ಮಲ್ತೆ ಈ ಬೇಲೆ ನಿನ್ನ ಕೈಟೆ ಆವಡು ಈ ತೋದ ಮಲ್ತೊಂಡಲ್ಲ ಅವು ಓ ಎನ್ನ ಬಗೆ ಮಂದಿ ಬಂದವು ಅವಳನ್ನ ತೊರಕ ಕೈಬಾರ್ದು ತರಕ್ಕಳವು ಸೆರಗಗಳವು ತರ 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 ವೈತಂದು ಬರ್ತದು ಎನ್ನ ತಾರಬುದೆಳಗ ಮಾಡು ಒಪ್ಪಿದರಿಯನ್ನು ಮನ್ನಿಸಿ ಅರ್ಪಿಸುವೆ ಈ ಬದುಕ ಪಾದಕ್ಕೆ ನಿಜ ವಹಿಸಿ ಶಿವನೇ ಜಯಕರೇ ಸತ್ಯಲೇ ಆ ಕಲ್ಪನ ಕಾಲೊಟ್ಟಿದೆ ಇವಲೇ ಎನ್ನ ಸ್ಥಿತಿ ತೂಲೆ ಎಕ್ಕೆ ಶಿಕ್ಷೆ ಇಚ್ಚಿನ ಶಿಕ್ಷೆ ತಾವೇ ನಿಂಗೆ ಅರ್ಥ ಅಂಡೆ ಹಾರಿದ ದಿನ ಎನ್ನ ಮೈತಿದಿ ತುಡರ ಪತ್ತೇರ ಪೋನಗ ತುಡರ ತೆತ್ತದಕ್ಕೆ ಗುಡ್ಡದ ಬಾಕಿಲು ಪಾಡಿ ಯಾನೇ ಕಲ್ಲೊಟ್ಟಿ ಇದು ಪಟ್ಟದೆ ನಿಂತನ ಪಾತ್ರ ಪಡ್ಡೆ ಏರೇ ಅವಳು ದೈವ ನಿಂತನೆ ಬಂದ್ರ ಅಕ್ಕಲ ಸ್ಥಿತಿ ತಾನೇ ಪಡುದು ಅರ್ಥ ಸರ್ವ ತಪ್ಪಾಡು ಯಾರ ಮಂದಿರ ತಪ್ಪುಗೆ ಪ್ರಾಣನೇ ತೊಲ್ಲೆ ನಮ್ಮ ಆನವರ್ತಿ ಕೊರ್ಲೆ ಸತ್ಯಲೆ ಎನ್ನ ಅಮ್ಮೆರ್ನ ಪಾತ್ರ ಮುಖ್ಯ ಎಂಕ್ ಬುಕ್ಕ ಈ ಬಾರಿ ಮಲ್ಲ ಪತಿವ್ರತೆ ಸೂಳೆನ ಇಲ್ಲಲು ಬದುಕೊಂಡಿದ್ದ ಈ ವರ್ತೆ ಕಾಟು ಸೂಳೆ
ನಿಕ್ಕ ಪಾತ್ರ ಅವಕಾಶ ನಿಶ್ಚಯ ನಿಕ್ಕ ಸರಿಯಾದ ಶಿಕ್ಷೆ ಮಾಡು ಬಲ ಕರವೇಕೆ ಉಳಿಸಿದೆ ವಿಧಿಯೇ ಕರವೇಕೆ ಉಳಿಸಿದೆ ವಿಧಿಯೇ ಕರವೇಕೆ ಉಳಿಸಿದೆ ವಿಧಿಯೇ ಕರ ಬಿಡಿದಿಗ ಸತಿಗಿರಿಯನೋ ಶಿವನೇ ಗಿರಿಯನೋ ಶಿವನೇ ಉರಿಯುವ ದೈವವೇ ಕೋಶವದಾಯಿತೆ ನಿನಗೆ ಉರಿಯುವ ದೈವವೇ ಕೋಶವದಾಯಿತೆ ನಿನಗೆ ಬರಿ ಬರಿ ದುಃಖವ ನೀಡುತ್ತ ನಿನಗೆ ಶಿವನೇ ರುದ್ರ ಬರುತ್ತಲಿ ಅನಿತರುಳ್ ರುದ್ರ ಬರುತ್ತಲಿ ವನಿತೆಯ ಗತಿಯನು ಕಂಡು ವನಿತೆಯ ಗತಿಯನು ಕಂಡು ತೋಷದೆ ಮನದಿ ಗಾಗಿಸುತ್ತಲಿ ಮನದಿ ಮಾಡಿದ್ದುಂಡೋ ಮಹಾರಾಯ ಮಲ್ತಿ ಪಾಪ ಏಪುಗಳ ಕೈ ಮುರಿದು ಪೋಪುಜಿ ಪನ್ಪುಡಕ್ಕೆ ನಿದರ್ಶನದುಂಡು ಏತೋಡಲ ಅಮ್ಮಗ ದರ್ಶನ ಕೈ ಎತ್ತೊಂದು ಒಂದೇ ಉಪ್ಪ ಏನಿತ್ತೆ
ನೆನಪು ಮಾಡ್ತೇನೆ. ಬಾಲ್ಯ ಕತೆ ದಾದ ಕತೆ ನಿನ್ನೊಟ್ಟಿಗೂ ಒಯ್ಯ ಬಾಳೆ ಚೌವನಾಡ ಮುಟ್ಟ ಬದುಕೊಂಡಿದ್ದೇನ ಅಂದು ಚಂದನೆ ಚಂದನೆ ನೆನಪುಂಡ ఆయన ಕತೆ ನಾನು ನೆನಪಿದ್ದೆ ಎನ್ನ ಬದುಕಿನ ಹಾಳು ಮಲ್ತರಾಯೇ ఆయన ಬದುಕಿನ ಈ ಸರ್ವನಾಶ ಮಲ್ತ ಎಂಚ ಸರ್ವನಾಶ ಮಲ್ತ ಬರ್ಬಿಡಿದ ಬಗ್ಗೆ ಆಲೋಚನೆ ಮಾಡ್ತಾನೆ ಎಂಚ ಆಯಾರ ಮನೆಗೆ ಯಾತ ಅನಿವಾರ್ಯ ಮನ್ಪುಣದ ಬಗ್ಗೆ ಇವತ್ತ ಚಿಂತನೆ ಮಾಡ್ತಾ ನಡೀತೀನಿ ನಿನ್ನ ಮೇಲಿನ ಪ್ರಾಣನು ಒರಿದುಕೊಂಡಾಯೆ ಚಂದನ ರಮ್ಯ ಪುಣ್ಯಾತ್ಮೆ ಒಂಜಿ ಪುರ್ತುಡು ಈ ಊರಿಗೂ ನಂದಾವರದಗಳು ಮುತ್ತಿಗೆ ಮಾಡಿಯರೆ ವಿಜಯ ಸೇನೆ ಪಡ್ಪಡ ಅಮ್ಮೆವರ ಮುತ್ತಿಗೆ ಮಾಡ್ತಿದ್ದೆ ಆ ವಿಜಯ ಸೇನನ ಅಮ್ಮೆ ನಿನ್ನಮ್ಮನ ಕೆರಿಯರ ತಯಾರಾಗಿ ಬರ್ತಡು ಈ ಊರದ ಮಂತ್ರಿ ಅವು ಚಂದನನಮ್ಮೆ ನಿನ್ನಮ್ಮೆರೆಗೆ ಮೂರ್ನಂಚಿನ ಕತ್ತಿಗ ಈಗಲೇ ದೇವೆಲ್ಲಕ್ಕಿಂತ ಮನೆ ಅರಸು ಮನೆ ತನಕ ಪ್ರಾಮಾಣಿಕ ವ್ಯಕ್ತಿಯಾದವರಿವರವನ ಉದ್ದೇಶದವರ ಅರಸನ ಜೀವನ ತನ್ನ ಜೀವ ಕೊರಿದುವರಿದ್ದೆ ಅವು ಚಂದನನ ಅಮ್ಮೆ ಜೀವ ಪೋಪಡ ಬರ್ತಡು ನಿನ್ನಮ್ಮೆರಡ ಚಂದನ ಅಮ್ಮೆರ ಒಂಜಿ ಪಾತ್ರದೆ ತೊಂಡರಿಗೆ ಎಂಚ ಅರಸುಲೆ ಎನ್ನ ಪ್ರಾಣ ಪೋಪಡ ಸ್ಥಿತಿ ಬರ್ತದೆ ನಾನು ಯಾನು ಬದುಕೊಳಕ್ಕೆ ಹೆಚ್ಚಿ ಅಂಡ ಎನ್ನ ಒಂಜಿ ಬಾಲೆ ಪುರು ಬಾಲೆ ಒಂಜಿ ತೆರಿಂದ ಪತ್ತು ತೆರಿಯಂದು ನನ್ನಲ ಕೆನ್ನಡಿತನ ಕೆನ್ನೆತ್ತರು ಮಾಜಿದು ಪೋತಿಜಿ ಅಂಚಾದ ಈ ಬಾಲೆ ನೀರಿನ ಕೈ ಕೊಪ್ಪಿಸವೆ ಸಾಂಕಳೆ ಈರಿನ ಮಗನಲೆ ಕೊನೆಯ ಸಾಂಕಳೆ ಯಾನೆಂಚ ಎನ್ನ ಬಾಲೆನ ಸಾಂಕಳ ಅವೇ ರೀತಿ ಎನ್ನ ಬಾಲೆನ ಈರು ಸಾಂಕಳೆ ಪಂಡಿದು ಬಾಳೆನ ನಿನ್ನಮ್ಮೇರನ ಕೈ ಕೊರಿಯರಿಗೆ ಸಾಂಕೇರಿ ದಾಯೇ ನಿನ್ನಮ್ಮೇರ ದೇವರನ್ನೇ ಕೊಂದರ ವ್ಯಕ್ತಿ ಧರ್ಮೋತ್ಮೆ ಪುಣ್ಯಾತ್ಮೆ ಆರು ಒಂದು ಎಡ್ಡೆ ವ್ಯಕ್ತಿ ಹೊರಬಿಡುತ್ತ ಬಗ್ಗೆ ದೊಡ್ಡ ಪಾತ್ರನ ಇಚ್ಚಿ ಆರು ಆಶ್ರಯ ಕೊರಿಯರು ಚಂದನಾಗಲಿ ನಿಕ್ಕು ಹೊರತು ಕೊರಿಯರ ನಿನ್ನಂಚ ಸಾಂಖ್ಯರ ಅಂಚನೆ ಮಂತ್ರಿ ಮಗನ ಸಾಂಖ್ಯರಿ ನಿನ್ನ ಜೊತೆ ಗುರುಮಠಕ್ಕೂ ಕರೆದು ಕಡ ಪುಡಿಯಲಿ ಆ ಪೊರ್ತುಡು ಬಿರ ಬಣ್ಣಗ ಚಂದನೆ ದಾದರಾ ಒಜ್ಜಿ ಅವು ಬಿತ್ತ ನಿತ್ಯದ ಕಾರ್ಬಾರ ಅತ್ತ ಪ್ರಾಯದ ಪೊರ್ತುಡು ದಾನ ಒಂಜಿ ಅಚಾತುರ್ಯ ನಡೆತದ ಬೋಂಡ ಮನ್ಪೊಡೊಂದು ಮಲ್ತಿನಿ ಎತ್ತೇಳಿ ಆ ಪೊರ್ತುಡು ಆದು ಹೋಯ್ತಿರ್ತೇನೆ பொருளுக்கு மரணை நீ நட்டொண்டே பிரேಮ ಭಿಕ್ಷೆ ಒತ್ತೊಂದು ಚಲ ಧಿಕ್ಕಾರ ಮಲ್ತಾಯಿ ಆ ಪಟ್ಟು ನಿನ್ನ ಬರ್ಪಡ ಬಿತ್ತೊಂಡ ಎಂಕ ಕರ್ತದು ಹೋಯ್ತು ಚಂದನೆ ನಿನ್ನ ಪ್ರಾಣ ಸ್ನೇಹಿತೆ ಪರ್ಪಣೆಲ್ಲ ಆಲೋಚನೆ ಮಾಡ್ಕೊಂಡೆ ಆಡಿಗೆ ಬರ್ತದೆ ಆ ಚಂದನಗ ಹಾಕದ ಕಡಪುಡಿಯ ಮಾತ್ರ ನಿನ್ನ ಮೇಲಿನ ಮುರಿದು ವಿಜಯ ಮಾಡ್ಯ ಚಂದನಗ ಗಡಿ ಮಾರವಲ್ತ ಈತ ಕತೆ ಇತ್ತ ನಿಕ್ಕ ಸರಿಯಾದ ನೆನಪು ಬರ್ಬಿಡ ಅವಾಗ ಚಂದನನ ಕಥನ ಈ ರುದ್ರ ದಾಯ ಬಾತಿರದಿಲ್ಲ ಕಾರಣ ಉಂಡಮ್ಮ ಚಂದನಗಳ ಈ ರುದ್ರಗಳ ನೇರವಾದ ಒಂಜಿ ಸಂಬಂಧ ಉಂಟು ಸಂಬಂಧ ನಿಕ್ಕಲಾಗಲ ಗೊತ್ತಾವಡೇನಾ ಗೊತ್ತಾವಡು ಗೊತ್ತಾಯರ ಬಲ್ಲಿಂದ ಎನ್ನಿದಿತ್ತೆ ನಿಕ್ಕ ತೆರೆಯೋ ನೋಡು ಪಡಿಪಿನ ಆಸೆ ಉಂಟು ದಾಂಡ ಏರಿ ನಿನ್ನ ಜೀವನದ ಕಡೆ ಆಸೆ ಈ ಸರಿಯಾದ ತೆರೆಯೋ ನೋಡ ಒಂಜಿ ಸತ್ಯ ವಿಚಾರ ಆ ಚಂದನ ಬೇಟೆಯಲ್ಲತ್ತ ಆನಿದ ಚಂದ್ರನೇ ಇನ್ನಿ ದರೋಡೆ ಕವರಾದು ಇಂಚ ರೂಪನ ಮರೆಪಡಿಸೋದು ನಿನ್ನೆ ಎದುರು ತೊಂದರೆ ಅರ್ಥಾಪು ನನಗೆ ಪಾಪಿ ಎಂಕಲ ಬದುಕು ಬೇರದಲ್ಲಕ್ಕಿಂತ ಸಂಸಾರನು ಹಾಳು ಮಲ್ತ ನನ್ನ ಅಪ್ಪಾಜಿ ಸಾಂಕನಿಗೆ ಒಂಜಿ ಮರ್ಯಾದಿಲ್ಲ ಕೊರ್ಚು ಆನಿದ ದಿನ ನಿನ್ನನ್ನು ನೀರು ಕೊರ್ದು ಬದುಕೈ ನಂಚಿನ ದೇವತೆ ಅಂದ ತಾನೆ ಪದ್ಮ ತಾನೆ ಏನನ್ನ ಸಾಂಕದಿನಿ ಅವೇನು ಗುರ್ತ ಯಾನು ದಿಡ್ಚಿ ಆರನ ಗುರ್ತ ಯಾನು ದೀವಂದ್ರ ಅತ್ತಮ್ಮ
ಪುಟ್ಟಾಯಿ ನಮ್ಮನ ಗುರುತ ಮರೆತಿರುವಾರಿ ಪಾಪಿ ಮಗೆ ಅಲ್ಲಮ್ಯ ನಿಕ್ಕ ಶಿಕ್ಷೆ ಯಾನು ಕೊರೊಂದು ಎನ್ನಿದ್ದೆ ಯಾನು ಕೊರಡ ಶಿಕ್ಷೆನ ದೇವೇರು ಕೊರಿಯರಿ ಅಲ್ಲತ್ತ ಕೊಡು ಕಣ ನೀರಿನ ಕೈದೆ ಕೊರೊಂದು ಯಾರು ತೀರ್ಮಾನವಂತೆ ನಿನ್ನ ಜೀವನ ಆಂಡ ಈ ನಿನ್ನೆತ್ತರದ ಓಕ್ಕುಡಿ ಕೈದೆ ಕೊಂದುಲ್ಲ ಈ ನಿನ್ನ ವಿಚಾರ ಇಟ್ಟು ಬರ್ಚಿ ಆಲನ ವಿಷಯ ಗೊತ್ತೇ ಬರ್ಪೆ ಅನ್ನೋದೇ ಕಾಟು ಕಾಟು ಅನ್ನೋದು ಕೋಣೆ ಉತ್ತರ ಎನ್ನ ಉತ್ತರ ನಿನ್ನ ಉತ್ತರ ಅಂಚಾಂಡ ಎನ್ನ ಪ್ರತಿಕ್ರಿಯೆ ಅವೆಂದು ಕಠೋರವಾಗಿಪ್ಪುಡು ನಿನ್ನ ಕೈ ತಡೆಯರಿ ಬರ್ತೇನ ನನ್ ಜೊತೆ ಬಂದ್ಬಿಡಯೇ ಮುಂದಲೆಗೆ ಕೈ ಬಾಡಿಯನ ಸೆರಗಡೆ ಹತ್ತು ಒಯ್ತೇನ ಆಯೇ ಎನ್ನ ಮಗಿ ನೀನನ್ನು ಒಯ್ತೊಂದು ಬರೆಯಿರಬಾರದು ಎನ್ನ ಮಗನು ನಿನ್ನ ಕೈ ತಡೆ ಕರಪುಣ್ಣಯ್ಯಾನೆ ಆಯನ ಬಗ್ಗೆ ಇತ್ತು ಅಂತ ತೆರೆ ನೋಡುವಂತ ಆಸೆ ಆಗ್ತದೆ ಓಡೆ ಬಾಯ ಎನ್ನ ಮಗನ ತಲೆ ಕಟ್ತು ನಿಪ್ಪೇನ ಎನ್ನ ಮಗೆ ಸ್ಮಶಾನ ನಿಪ್ಪೇನ ಎನ್ನ ಮಗೆ ಈ ಲೋಕೋಡು ಬೆಜ್ಜಿನಲ್ಲ ನಿನ್ನ ಹಚ್ಚಿನ ರಮಣಿ ದಿಕ್ಕಂದು ನಿನ್ನ ಕನ್ನಡ ನೆರ್ಪೆ ನೇದಿರಂತ ಬರ್ಪಡೆ ನೆಟ್ಟರೆ ತನ್ನ ಉಡಲದ ಮಗೆ ತೀರಿಯೇ ನಾನಗ ಮಾತೆಲ್ಲ ಕಣ ನೀರಿನ ಕೈ ದೆಕ್ಕುದೇರು ಈ ತೆಲಿ ತಂದಲ್ಲ ತೋಲಿನ ಜನ್ಮವು ಇಷ್ಟಲಂಜಿ ಜನ್ಮದ ಪಾಪಿ ಎನ್ನ ಜನ್ಮ ತಮ್ಮ ಆಯನ ಬಗ್ಗೆ ಎನ್ನಿದ ಸಂತೋಷ ಪಡೆಬಿಡ ಅವು ನಿನ್ನ ಕೃತ್ಯನ ಜನ್ಮ ದಯ ಗೊತ್ತುಂಡ ನಿನ್ನ ಕೈ ತಡೆ ಬರ್ತದೆ ನಿನ್ನ ಸರಗ ಕೈ ಮಾಡ ಆ ನಮ್ದುಂಡೆ ಆಯ ಎನ್ನ ಮಗೆ ಅತ್ತೆ ಬೇರೆ ಭಕ್ತಿಯನ ಬಾಳೆಯನ್ನು ಮುರಿದು ಬೆಳಿತಾನ ಆ ಬಾಳೆ ಎನ್ನ ಕೈಗೆ ದಿಗನಿದೆ ಬಾಳದ ಮಿತ್ತ ವ್ಯಾಮೋಹ ಬಿಟ್ಟನು ಬಾಳದ ಮಿತ್ತ ಕನಿಕರ ಬತ್ತನು ಯಾವುದೋ ಒಂಜಿ ಗುರಿನ ಬಾಳೆದ ಮುಖಾಂತರ ಸಾಧಿಸೋಡು ಅನ್ನೋ ಚಿಂತನೆ ಮಲ್ತೆ ಅಂತಾದ ನಿನ್ನ ಮಗನ ನೆತ್ತಂದು ಹೋದು ಎನ್ನ ಮಗನ ಕಡೆ ಸಾಧ್ಯ ಇತ್ತೆ ಬಗೆ ಮಾಡಿಲು ತಡೆ ಕಡ್ಪೇರೆ ಕೊಡದು ಹೋಗ್ತೇನೆ ನಿನ್ನ ಮಗನ ಆಲೋಚನೆ ಮಲ್ತನು ಈ ರುದ್ರೆ ಅತ್ತ ಈ ಚಂದನೆ ಏತಮಲ್ಲ ದುಷ್ಟಿಯ ಪಡ್ಬಿಡ ನಿಕ್ಕಿತ್ತ ಗೊತ್ತಾವಡು ನಿನ್ನ ಮಗನೇ ನಿನ್ನ ಎದುರು ಬರ್ತ ನಿನ್ನ ಸರಗ ಕೈ ಚಂದನೆ ಭಾಗ್ಯ ಬಂಡಂದು ಭಾಗ್ಯ ಬಂಡಂದು ಅಯ್ಯೋ ಪಾಪಿ ಎನ್ನ ಮಗನೇ ಎನ್ನ ಸೆರಗಿಗೆ ಕೈ ಮಾಡ್ಲಂಚಿನ ಅವಕಾಶ ಬಂತನ ನೀನನ್ನು ದಿನ ನಿನ್ನ ನಾಳೆ ಬಂದ ಕರುವೆ ಮುಗ್ರನ ಕೆನ್ನ ನೆತ್ತೆರು ಎನ್ನ ಮುಂಡಗೋ ಸಿಂಧೂರ ಕಥಾನಾಯಕ ಅದು ಬದುಕೊಡಂದು ಎನ್ನಿದಿತ್ತೆ ಏನನು ಖಳನಾಯಕ ಮಾಡ್ತಾರೆ ಚಂದನ ಖಳನಾಯಕ ರುದ್ರ ಖಳನಾಯಕ ಆಂಡ ಯಾನ್ ತಾಕಿನ ಬಾರೆ ನಂಜುಂಡಿ ಆಯನ ಮಿತ್ತ ವ್ಯಾಮೋಹ ಎಂಕೊಂಡು ಆಯೆ ಮುಗ್ಳ ಮಗೆ ಅಂಡಲ್ಲ ಆಯೆ ಎನ್ನ ಮಗೆ ಆಯನ ರಕ್ಷಣೆ ಮಾಡ್ಕೊಡು ಬಾರದು ಅವೇತ ಬರ್ತಾಡ ಅರಮನೆಗೆ ಲೆತ್ತೊಂದು ಬೋಪೆಯನ್ನು ಪಂಡದಿ ಎನ್ನ ಕೈಕಾರರು ಕಟ್ಟದಿ ಒಯ್ತೊಂದು ಬರೊಂದುಲ್ಲ ಇಂದ ಅಪರಾಧಿಯಾನಂದು ಎಗ್ಗೊತ್ತುಣ್ಣೆಂಗೆ
ಆಂಡ ಎಂಕ್ ಈ ಪುರ್ತಗಾನ ಇಂದು ನನ್ನ ಮನಸ್ಸು ಒಂಜಿ ಬದಲಾವಣೆ ಆವೊಂದುಂಡು. ತುಲಗೆ ದೂರೊಡೊಂಜಿ ಗಗ್ಗರದ ಸೊರಕೆ ಏನೊಂದುಂಡು. ಐತ ಒಟ್ಟುಗು ತಾತನ ಒಂಜಿ ಅರಮನೆ ಇದನ್ನು ಕೈ ಬೀಜದಲ್ಲಿ ಎತ್ತೊಂದುಂಡು. ಏನನ್ನ ಆಡೆ ಗೊರಲೆ ತಂದು ಬೋನಪ್ಪ ಇದನ್ನು ಅರಮನೆ ಶುರು ಕಾವಣೆ ಅದಕ್ಕೆ ಶಿಕ್ಷೆ. ಮೇಕಲನ ಶೀಲನ ಹಾಳು ಮಾಡ್ತಿದ್ದಾಯಿ ನಂಜಿಂಡೆ ಆ ಏನು ಪತ್ತೊಂದು ಬತ್ತಿನ ಏನುಲ್ಲೆ ಆಗ ಸರಿಯಾಗಿನ ಶಿಕ್ಷೆ ಅವಳು ನಂಜುಂಡ ವಾ ಪೊಣ್ಣನ ಶೀಲನು ಹಾಳು ಮಲ್ತಾನ ಆ ಪೊಣ್ಣನ ಮದುವೆ ಆದ್ರೆ ಅವಳಿಗೆ ಜೀವನ ಕೊಡು. ಇದು ರಾಜಾಜ್ಞೆ. ನಮ್ಮ ತಾದಿರಿಗೆ ಕೈ ಮುಖ್ಯ ಚಾವಡಿ ಮಾತಿನ ಅವಕಾಶ ಖಂಡಿತವಾಗ್ಲ ಅರಸು ಶರೀರನು ಒರಿಯ ಮನಸ್ಸು ಬುಕ್ಕುರಿಯ ಕುರಿತು ನಾವು ಏತು ಸರಿ ಬಂದೆ ಸರಿಯ ಐದು ವ್ಯಭಿಚಾರ ಅಂತ ಬಂತೀವಿ ಇನ್ನು ಜೀವನನೇ ಸರ್ವನಾಶ ಮಲ್ತನಾಗಿ ಮದಿಮೆ ಮಲ್ತು ಕೊರ್ಪ ಎಂದು ಬಂದಿಲ್ಲ ಎಂಕಾಯನ ಮದಿಮೆಯವರ ಮನಸ್ಸು ಇಚ್ಛರ ಅಪ್ಪಾಜಿ ಮೇಕಲನ ಯಾರು ಮದ್ವೆ ಈ ಮದುವೆ ಆಪನ ಅಂದಪ್ಪಾಜಿ ಭಾರಿ ಎಡ್ಡೆ ಗುಣ ನಿನ್ನವು. ಎಡ್ಡೆ ಮುಹೂರ್ತ ತೂತು ಆಳಿನ ಮದುವೆ ಮಲ್ತು ಕೊರ್ಪೆ ಮಗ ಶ್ವಾನ ಮುಟ್ಟಿದ ಪಾತ್ರನ ಶ್ವಾನ ಮುಟ್ಟಿದ ಪಾತ್ರನಾನೇ ಮಾನವಂತಗೆ ಮೋಸಗೈವೇನೆ ಮಾನವಂತಗೆ ಮೋಸಗೈವೆನೆ ನಾನದೇದಿಗೂ ಸಹಿಸೇನೆನ್ನುತ್ತಾ ನಾನದೇದಿಗೂ ಸಹಿಸೇನೆನ್ನುತ್ತಾ ತರಳೆ ನೆಲಗುರುಳೆ ಶಾನ ಮುಟ್ಟಿದ ಪಾತ್ರನಾನೇ ಮಾನವಂತಗೆ ಮೋಸಗೈವೆನೆ ಆ ನರೇಂದ್ರ ಈ ಬಣ್ಣಚಿತ್ರ ಪಾತ್ರನಕ್ಕೆ ಎನ್ನಗ ಮನಸ್ಸು ಕೊಂಚ ರೀತಿಯ ಸಮಾಧಾನ ಅವನೊಂದು ಈ ಪುರ್ತುಗಾನಗ ಮಾನವನು ಕಳೆವು ನಂಚಿ ತನ್ನ ದುರಷ್ಟ ಪೊಂಡಿಯ ಈ ಅರಸು ಚಾವಡಿ ಉಂಟುದು ಮೇಕಲೇನಿ ಯಾನ ಮದಿ ಮ್ಯಾಪೆ ಯಾನ ಜೀವನ ಕುರ್ಪೆ ಮೇಕಲೆಗನ್ನು ಪನೊಂದುಲ್ಲತ್ತ ಸಮಾಧಾನ ಆಟಿಯ ಆಂಡ್ ಈ ಪುರ್ತುಗಾನಗ ಜೀವನನೇ ಬೊರ್ಚಿಯನ್ನು ತೀರ್ಮಾನ ಮಲ್ಪುನಿತ್ತನಲ್ಲಿ ಯಾನು ಆಂಡ್ ಈ ಪುರ್ತಗು ಜೀವನ ಕೊರ್ಪೆಯನ್ನು ಪನೊಂದುಲ್ಲ ಇಂಕು ಇಟ್ಲ ಮನಸ್ಸಿಚ್ಚಿ ನರೇಂದ್ರ ಇಂಕು ಇಟ್ಲ ಮನಸ್ಸಿಚ್ಚಿ ಇನ್ನು ಜೀವನ ಈ ಪುರ್ತಗಾನಿಗೆ ಇಂಚಾತನು ಗೊತ್ತುಂಡ ನಾಯಿ ಮುಟ್ಟಿನ ಪಾತ್ರದ ಲೆಕ್ಕನೇ ಅದು ಗೊತ್ತುನತ್ತ ಈ ದುಷ್ಟ ಇನ್ನು ಜೀವನನೇ ಹಾಳು ಮಲ್ತಿ ಇನ್ನು ಜೀವನನೇ ಸರ್ವನಾಶ ಆದುಕೊಂಡು ಜೀವನದ ವೇತೋ ಸಾಧನೆ ಮಲ್ಪಡುವಂತ ಆಶೆಯನ್ನು ದೀವೊಂದಿತ್ತನಲ್ಲಿ ಯಾನು ಇನಿ ಕನಗ ಆ ಆಶೆ ಬಂದ್ಪುರ ನಿರಾಸೆಯಾದ ಪೋತುಂಡು ನರೇಂದ್ರ ಈ ಪ್ರಪಂಚಡ್ ಮಾನವಂತೆಯಾದ ಬದುಕು ನಂಚಿತ್ತ ನಿಕ್ಕು ಏಪಗಲ ಮೋಸ ಮಲ್ಪರೆ ಎಂಕ್ ಮನಸ್ಸು ಗೊತ್ತು ನಚ್ಚಿಯ ನಿಕ್ಕು ಮೋಸ ಮಲ್ಪರೆ ಎಂಕ್ ಮನಸ್ಸು ಇಚ್ಚಿಯ ಈ ಪ್ರಪಂಚಡ್ ಮಿತ್ತ ಮಟ್ಟಕ್ಕೆ ಪೋವುಡು ಸಾಧನೆನು ಮಲ್ಪುಡು ಆ ಸಾಧನೆನು ಯಾನ್ ಕಣ್ಣಾರೆ ತೂವೋಡು ಪಂಪನ ಆಶೆನು ದೀವೊಂದಿತ್ತನಲ್ಲಿ ಯಾನು ಏಪಗಲ ಇನ್ನ ನರೇಂದ್ರ ಮಿತ್ತ ಮಟ್ಟಕ್ಕೆ ಪೋವೋಡು ನನ್ನ ದುಂಬುದ ಎನ್ನ ಉವೇ ಒಂದು ಜೀವನ ಇತ್ತದ ನಾಣಲ ಯಾನ್ ಆರಾಧನೆ ಮಲ್ಪನ ಚಿತ್ತ ಆ ಕಲ್ಕುಡ ಕಲ್ಲುಟ್ಟಿ ದೈವಲೇ ಕಾತೊಂದು ಬರುಡು ಕಲ್ಕುಡ ಕಲ್ಲುಟ್ಟಿ ದೈವಲೇ ಕಾತೊಂದು ಬರುಡು ಕಲ್ಕುಡ ಕಲ್ಲುಟ್ಟಿ ದೈವಲೇ ಕಾತೊಂದು
ಮಲ್ತನ ತಪ್ಪುಗೂ ನಿಕ್ಕಿ ಶಿಕ್ಷದಾದ ಗೊತ್ತುಂಡೋ ಮರಣ ತರಕೊರಿಯ ತಾಯರಾವು ಆಯ್ತು ದುಂಬು ನಿನ್ನ ಅಂತಿಮ ಆಸೆದಾದೊಂಡು ಕೇಳುವೇನು ದೊರೆ ದೊರೆಗೆ ಉರಿಯುವೆ ಮನದ ಬಯಕೆಯ ದೊರೆಯೇ ಉರಿಯುವೆ ಮನದ ಬಯಕೆಯ ವರನರೇಂದ್ರನ ಗೂಡೆ ತೆರಳುತ್ತಾ ವರನರೇಂದ್ರನ ಗೂಡೆ ತೆರಳುತ್ತಾ ಸರಿರಾತ್ರಿ ಭಂಗವಾಡಿಯೊಳ್ ಇರುವ ಬಯಕೆ ಎನಗೆ ಸರಿರಾತ್ರಿಯೊಳ್ ಭಂಗವಾಡಿಯೊಳ್ ಇರುವ ಬಯಕೆಯು ಎನಗೆ ದುರೆಗೆ ಸಲಿಸುವೆಯ ಮನದ ಬಯಕೆಯ ಒಡೆಯ ದಿಂಜಿನಂಚಿನ ಸಭೆ ಲೆತ್ತದಿನಿ ದಾಯಿಗೆ ಎಂದು ಹೊಂದಿಕ್ಲೆ ಗೊತ್ತಾಂಡು ಕೈ ಕಾರು ಕಟ್ಟದು ಒಯ್ತೊಂದು ಮತ್ತೆ ನರೇಂದ್ರಿ ಆಡ ಈ ಪುರ್ತಗಾನಗ ದಾದನ ಒಂಜಿ ಆಪುಂಡು ಒಂದು ಪಲ್ಪಿನವು ಕೇಟದ ತೆರೆಯೋಣರಿಗೆ ಮಾಡದು ಕಾತದ ಕುಲ್ಲುದೇರಿ ತಾಯಿಗೆ ಅಂದಯ್ಯ ಅನ್ಯಾಯಗಾರೆ ತಪ್ಪು ಯಾರು ಮಂತೆ ಕ್ಷಮಿ ಕೊಡಯ್ಯ ಕ್ಷಮೆಗೆ ಅರ್ಹನೇ ಅತ್ತಿ ಗೊತ್ತಾಂಡಿ ಪೊಲ್ಲುಡು ಐಸಿರ ದಿಂಜಿನಂತರ ಈ ತುಳುವಪ್ಪನ ಜಕ್ಕೆಲ್ದ ಜೋಕ್ಲಾದಿ ಈ ಪುಣ್ಯ ಭೂಮಿದ ಮಣ್ಣದ ಮರ್ಯಾದೆಯನ್ನು ಮರಿಪಡಿಗೆ ಮಣ್ಣದ ಮರ್ಯಾದೆಯನ್ನು ಮರಿಪಯಿಸಿ ನಿಂತಿನ ಆಯೆ ಪುಟ್ಟದ ದಾನ ಪ್ರಯೋಜನ ಹೆಚ್ಚಿಗೆ ನಾಲ್ ಕಾರದ ಆ ಕುರ್ತೆಯನ್ನು ತಿರುಪುರಂಚಿನ ಆ ಜಾತಿದ ಎಂದು ಪಂಡದ ಬರ್ಪೇರು ಅಯ್ಯ ಬುದ್ಧಿ ನಂಜುಂಡಕ್ಕೆ ಮರಣ ನಂಡ ಅವ್ಯಾನಿಗೆ ಸರಿಯಾದ ಶಿಕ್ಷೆ ಸ್ವೀಕಾರ ಮನ್ಪೆ ಅಂದೇ ಮಾತೆರಲ ಪ್ರಾರ್ಥನೆ ಮನ್ಪೇರೆಗೆ ಓಡದು ಒಂಜಿ ಮಂದಿರ ಅಂದು ಪಂಡದಿಪ್ಪು ಪುಣ್ಯ ಬಾಡುವಿರ ಅಡೆ ಹೋತು ಪೂಜಾರ್ಚನೆ ಮಂತದ ಅರ್ಚಕರು ಪ್ರಸಾದನ ಕೊರ್ಪೇರು ಕೊರಿ ಸಾತುಕು ದೇವರೇ ಎಂಟು ಎಡ್ಡೆ ಮನ್ಪಲೇ ಎಂದು ಪಂಡದ ಪುಣ್ಯ ಬಾಡುವಿರ ಐಕ್ ಬಂದ್ಬಿಡಿ ದೇವಸ್ಥಾನ ನ್ಯಾಯ ಅನ್ಯಾಯನು ಸರಿಯಾದ ತುಲನೆ ಮಂತದ ತೀರ್ಪು ಕೊರ್ಪಣಂಚಿನ ತೀರ್ಪು ದೇವತೆ ಈರಂತ ಮಲ್ಲ ಏರ್ಲಂಚಿ ಬುದ್ಧಿ ಅಯ್ಯ ಕೈ ಮುಗಿತು ನಟ್ಟೊಣ್ಣೆ ಎಲ್ಲ ದಾನಿಗಾನಗ ಯಾನ ಪ್ರಪಂಚದ ಬಲ್ಪುರು ತೀರಕ್ಕೆಯ್ಯ ಎಂಕ ವೈಕ್ಲ ಅವಕಾಶ ಗೊತ್ತು ಯಾನನ್ನೇ ಮಂತದೆ ಆಟ ಒಂಜೇ ಒಂಜಿ ನನ್ನ ಕೈಕಾರು ಕಟ್ಟದು ಒಯ್ತಂದು ಬರ್ಪಂಚನ ಹೊರ್ತುಗು ಒಂಜಿ ಪೊರ್ಲುದು ಒಂಜಿ ನೋಟ ಪೊರ್ಲುದು ಒಂಜಿ ದೃಶ್ಯ ಐನಿ ಅಂತುಯ್ಯೆ ಬಂಗಾಡಿದ ಆ ಮೂಲೆಡು ಗೊಗ್ಗಾಡದ ಸ್ವರಕ್ಕೆ ಉಂಡಯ್ಯ ತುಡಲು ತೋಚು ತಾದನ ಏನ ನಾಡಿಗೆ ಒಯ್ತೊಂದಿತ್ತಿಂದೆ ಬುದ್ಧಿ ನಂಜುಂಡಗ ಅಡ್ಡಿಗೆ ಬರ ಪಯರಿಗೆ ಬೊಡದು ನರೇಂದ್ರನೊಟ್ಟಿಗೆ ನನ್ನ ಕಡೆ ಪುಡ್ದು ಕೊರ್ಪರೇ ದೇವರೇ ಎಲ್ಲ ಪಾಲದ ದೇವರೇ ಖಂಡಿತವಾದ ಅದಕ್ಕೆ ಅವಕಾಶ ಮಲ್ತು ಕೊರ್ಪೆ ನರೇಂದ್ರ ಬೀಗಿ ಭದ್ರತೆ ಇಂಬೆನ ಆ ಬಂಗಾಡಿದ ಅರಮನೆ ದಾಡಿಗೆ ಲೆತ್ತೊಂದು ಬೋದು ಬಿರಲದೊಂದು ಬಲ ವಿಧಿಯಾಟವು ಇದು ವಿಧಿಯಾಟವು ಆದಿವನಾಡುವ ನಾಟಕವು ವಿಧಿಯಾಟವು ಇದು ವಿಧಿಯಾಟವು ಆದಿವನಾಡುವ ನಾಟಕವು ಆದಿವನಾಡುವ ನಾಟಕವು
ಪಿತರಿ ಬೀಳಾರಿಲ್ಲದ ಪದ್ಮರಾಜನು ಮೋನ ಪಿತರಿ ನಾಗರತಿತ ಪಡೆದ ಮಾತೆ ನಾಗರತಿತ ಪಡೆದ ಮಾತೆ ಹಿರಿಗಣ್ಣ ನಂಜುಂಡನೇ ಹಿರಿಯಣ್ಣನ ಜೋಡ ಗುರುತಿಗುದು ಪಾದದಲ್ಲಿ ಬರಿದೆ ಧಿಕ್ಕರಿಸಿ ನಾವು ಗುರು ತರದೆ ಮಾನಿಸಿ ಬರಿದೆ ಧಿಕ್ಕರಿಸಿ ನಾವು ಗುರು ತರದೆ ಮಾನಿಸಿ ಕೇಳಿ ನಿನ್ನ ಕನಟ ತೋಜಂತಲ್ಲ ನೆಂಚಿನ ದೈವಲು ಎಂಕ್ಲಿ ಈ ಬಂಗಾರಟ ನೆಲೆಯಾಯ ನೆಂಚಿನ ಧರ್ಮ ದೈವಲು ಕಲ್ಪುಡ ಕಲ್ಲುಟಿಯೇ ಎಂಕ್ಲಿ ಬಾಳೆ ಮನಸ್ಸಿಟ್ಟು ವ್ಯಥೆನ ಪಡಡ ನಿನ್ನ ವ್ಯಥೆತ ನಿವಾರಣೆಗೆ ಬೋಡಾತ ನಿನ್ನ ಜೀವನದ ಕಥೆನ ಬರನ್ ಪಂಡೋಂತಲ್ಲ ಬಾಳೆ ಈ ಬೇತೆಯೇರ್ಲತ್ತಪ್ಪ ಈ ಬಂಗಾಡಿದ ಊರುಟು ಅರಸು ಮಗೆಯಾತ ಬದುಕೊಡಾಯ್ನಾಯೇ ನಿನ್ನ ಕಣ್ಣೆದುರು ಇದ್ರಂಚಿನ ಪದ್ಮರಾಜನ ನಾಗರತಿನ ಏರಿಂದು ತೆರೆಯೋಂಡ ದಿಕ್ಕು ಜನ್ಮ ಕೊನ್ನಂಚಿನ ಅಪ್ಪೆ ಅಮ್ಮನಗಳು ಆತ ಮಾತ್ರ ಅತ್ತು ಈತ ದಿನಕಾನಗ ಅಪರಾಧಿ ಸ್ಥಾನ ಮಾನಡು ಉಂತಾಯಿನಂಚಿನ ನಂಜುಂಡೆ ಬೇತ ಏರ್ಲ ಅತ್ತು ನಿನ್ನ ಒಬ್ಬ ಪುಟ್ಟಿನಂಚಿನ ಫಲಯನೇ ಆಯೆ ಬಾಲೆ ಮನಸ್ಸಿನ ಸಂಶಯ ಪಂಪಣವು ಇತ್ತನ ದಾಂಡ ಉಲೈ ಜೆತ್ತನಂಚಿನ ನಂಜುಂಡನ ಬಲತ ಕಾರಡು ಸರಿಯಾದ ಪರಿಶೀಲನೆ ಮಾಡ್ತೋನು ಆಯನ ಬಲತ ಕಾರಡು ಆಚಿ ಬಿರಳುಂಡು ನನ್ನ ದುಂಬುಗು ಈ ಬಂಗಾಡಿಡು ಅರಸು ಕುಮಾರೆಯಾತು ಅರಸುದ ಪಟ್ಟಣ ಏರುನಂಚಿನ ಯೋಗ ಭಾಗ್ಯ ನಿನ್ನ ಪಾಲಿಗೆ ಒದಗದು ಬರ್ಪುಡು ಆ ಪೊರ್ತುಗು ಕಲ್ಪುಡ ಕಲ್ಲುಟಿ ನಂಚಿನ ಎಂಕ್ಲೆನ ನಮ್ಮೊಂದು ಬತ್ತಲು ನಾಂಡ ನಿನ್ನ ನಿಕ್ಕು ಶುಭ ಆವಡು ಎಂಕ್ಲೆನ ನಂಬೊಂದು ಬಲ ನಂಬೊಂದು ಬಲ ನಂಬೊಂದು ಬಲ ವಿಶ್ರಾಂತಿನ ಬಡೆಯರ ಬಡಾದೆ ಅರಮನೆ ಹಿಡಿದಿತ್ತಿನಾಯಾನೆ ಈ ಪೊರ್ತುಗು ಎನ್ನ ಕನಟ್ಟು ಬತ್ತನಾಗಲಿ ಎನ್ನ ಆರಾಧ್ಯ ದೈವ ಕಲ್ಕುಡ ಕಲ್ಲೊಟ್ಟಿ ದೈವಲು ಬತ್ತದು ಪನ್ನಂಚಿತ್ತಿನ ವಾರ್ತೆ ಅಳ್ಳದಾದ ನಾನು ಪದ್ಮರಾಜನ ಮಗೆ ಏನು ನಾಗರತಿನ ಮಗೆ ಆ ನಂಜುಂಡೆ ಬೇತೆಯಲ್ಲತ್ತು ಎನ್ನ ಒಡಬುಟ್ಟಿನಾಯೆ ಎನ್ನ ಅಣ್ಣಾಯೆ ಏನು ತಪ್ಪು ಮಲ್ತೆ ಹೆಂಕ ಪರೀಕ್ಷೆ ಮಲ್ಪಡು ಆನ ಫಲತಗಾರದೆ ಆಜಿ ಬೆರಲುಂಡಿಗೆ ಅಣ್ಣ
ಮೇಕಲೆ ಪರುತ ಕನಸಲಿ ತೊಲಗು ನೀಚನೆ ತೊಲಗು ನೀಚನೆ ತೊಲಗು ನೀಚನೆ ಅನುಜ ಪ್ರೇಮಿಯ ಅನುಜ ಪ್ರೇಮಿಯ ಬಲದಿ ಸುಖಿಸಿದ ಕೂಳ ನೀನೇ ತೊಲಗು ತೊಲಗು ಕೂಳನೆ ತೊಲಗು ಹರಣ ಮರಣ ದಂಡನೆ ಪಡೆದ ನಿನ್ನ ಮರಣದಡನೆ ಪಡೆದ ನಿನ್ನಯೋ ಹರಣ ಕಾಯುವಾರು ಜಗದಲ್ಲಿ ಹರಣ ಕಾಯುವಾರು ಜಗದಲ್ಲಿ ದುರುಳ ಲೋಕದಿ ಪರಮ ನೀಚನೆ ದುರುಳ ಲೋಕದಿ ಪರಮ ನೀಚನೆ ಪರಮ ನೀಚನೆ ಎನ್ನುತ್ತಗರಸನು ನುಡಿದೋ ನೀಚ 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 ತನ್ನ ದುಷ್ಟತ್ಯವ ನೆನೆಯುತ್ತಾಗ ತನ್ನ ದುಷ್ಟತ್ಯವ ನೆನೆಯುವುದ ಇನ್ನು ಜಗದಲ್ಲಿ ಬಾಡಿ ನಿನ್ನುತ್ತ ಇನ್ನು ಜಗದಲ್ಲಿ ಬಾಳಿ ನಿನ್ನುತ್ತ ಇನ್ನು ಜಗದಲ್ಲಿ ಬಾಳಿ ನಿನ್ನುತ್ತ ಬಾಳಿ ನಿನ್ನುತ್ತ ಇನ್ನ ಕರೆಸಿರಿ ಕಲ್ಕುಡಾ ಕೆರೆ ಕಲ್ಕುಡಾ ಕೆರೆ ಕಲ್ಕುಡಾ ಕೆರೆ ಕಲ್ಕುಡಾ ಕೆರೆ ನೀಚ ಕುಂದಿ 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 ನೀರು ಕುಂದಿ ನೀರು ಕುಂದಿ ನೀರು ಕುಂದಿ ನೀರು ಎನ್ನ ಕರೆಸಿರಿ ಕಲ್ಕುಡಾ ಕೆರೆ ಕರೆಸಿರಿ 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 ಮಾ ನಂಜುಂಡ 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 ಅಧರ್ಮದ ಸಾಧಿನ ಮಧ್ಯಾಹ್ನ ಅನಾಚಾರಣ ಮಂತದ್ದು ದುಮ್ಮರಿಯುವುದು ಪಾಯಾಣ ನಂಜುಂಡ ಇರಿತ ಪೊರ್ತುಗಾನಗ ನಿನ್ನ ಕಣ್ಣೆದುರು ತೋಚಿನಂಚಿನ ದೈವನ ಸಾಮಾನ್ಯದ ದೈವನ ಮಾಡದು ಎನ್ಯಾನೈ ಬಂಗಾಡಿದ ಬೂಡು ನೆಲೆಯಾಯಿನಂಚಿನ ಧರ್ಮ ದೈವಲೇ ಎಂಕಳೆ ಕಲ್ಕುಡ ಕವರಟಿಲೇ ಎಂಕಳೆ ಇರಿತ ಪೊರ್ತುಗು ನಿನ್ನ ಕಣ್ಣಿಗೆ ತೋಚರ ಕಾರಣ ಉಂಡಿಯ ಅಧರ್ಮದ ಸಾಧಿನ ಪತ್ತನಂಚಿನ ನಿಕ್ಕೆ ಬದುಕುನಂಚಿನ ಅವಕಾಶ ಇಜ್ಜಂದಿನ ಕೆಲ ಮಂತ ನಂಜುಂಡ ನಿನ್ನ ಜೀವನದ ಸತ್ಯ ಕಥೆನೆ ಇನಿಕಾನಗ ತೆರೆಯೋಣ ಈ ಏರಿಂದ ತೆರೆಯೋಣ ನಿಕ್ಕಾಗಿನಂಚಿನ ಜನ್ಮ ಎಂಚ ಉಂಟು ನಿನ್ನ ಅಬ್ಬೆ ಅಮ್ಮೆ ಏರಿಂದ ಬರ್ಪಣಂಚಿನ ಸತ್ಯ ವಿಚಾರ ತೆರೆಯೋಲ್ಪಣ ತೆರೆಯೋಲ್ಪಣ ಆನೆತ ದಿನ ತಾಣಿ ಸಾಧಿನ ದಿಗನಂಚಿನ ಪದ್ಮರಾಜೆ ಪಣ ಉದಾಸೆಗೆ ಬೋಡಾತು ಆಯನ ಕೈನ ಕಡ್ತಾನ ಆಯನ ಯಾರಿಂದ ಮಂಡತಿ ಅನ್ಯಾಯಿ ಆಯ ಬೇತಿ ಏಲಾತ್ತು ನಿಕ್ಕೆ ಜನ್ಮ ಕಾರಣ ಆಯನಂಚಿನ ಅಮ್ಮೆ ಆಯೆ பொண்ணுல பல்புன பண்டா சசாரமಂತನ ಅಧರ್ಮದ ಸಾಧಿನ போது பொண்ணன சரங்கன்னு பத்துது ಬೆಳಿಚಾದ ಮಂಡಳು ಆಲಿನ ಏರಿದ ಪಂಡಿತಿ ಎನ್ಯ ಈ ಪ್ರಪಂಚಡಿ
ಸೂರ್ಯನ ಬಲ್ಪನ ತೂಯರ ಅವಕಾಶ ಮತ್ತೆ ಕೊರಿಯಲತ್ತ ಅಪ್ಪೇ ಆಲೆ ನಿಕ್ಕ ಜನ್ಮ ಕೊರ್ನಂಚಿನ ಅಪ್ಪೇ ಆಲೆ ಆತು ಮಾತ್ರ ಅತ್ಯ ಪಂಡನು ಪಂಡನ ಕಾಮದ ವಸ್ತುದು ಪಂಡದ ಅನ್ಯಾನಾಯಿ ಮೇಕಲೆ ಪಲ್ಪನಂಚಿನ ಪೊಣ್ಣನ ಬಾನ ಹಾಳಮಂತನಾಯಿ ಆಲೆಗೆ ಬದುಕುನಂಚಿನ ಅವಕಾಶನು ಕಳೆಯನ ಆಲೆಯಾರ ಮಂಡದ ಅನ್ಯಾಯಿ ನಿನ್ನ ಒಪ್ಪ ಪುಟ್ಟಿನಂಚಿನ ಮೆಗಿ ಮದಿಮೆ ಆವಡುವುದು ಪಂಡತಿ ಸಾರ ಕನನ ದೀವನ್ನಾಯಿ ಅಂಚಿತ್ತಿನ ಪೊಣ್ಣಯ ಆಲೆ ಈ ಪೊರ್ತುಗಾನಗ ನಿನ್ನ ಮನಸ್ಸಿನ ಸಂಶಯ ಬರುತ್ತುಂಡ ನಿನ್ನ ಒಪ್ಪ ಪುಟ್ಟಿನಂಚಿನ ಮೆಗಿ ಯಾರೆಂದ ಪಂಡತಿ ಆಯೆ ಬೇತೆ ಏರ್ಲತ್ತು ಕಿರಿತ ದಿನಕಾನಗ ನೀನು ಅಪರಾಧಿ ಸ್ಥಾನಟ ಉಂಟಾಯತ್ತ ಅತ್ಯಂತ ನರೇಂದ್ರನೇ ನಿನ್ನ ಒಪ್ಪ ಪುಟ್ಟಿನಂಚಿನ ಮೆಗಿ ನಂಜುಂಡ ಸತ್ಯ ವಿಚಾರ ತೆರೆಯುಂಡಣ ಅಧರ್ಮದ ಮರಿದ ಬಾಬಿಳತ್ತಿನ ನಿಕ್ಕೆ ಜಿನಿ ಕಾಲದ ಮರಣ ದಂಡನೆ ಶಿಕ್ಷೆ ಅರಸು ಕೊರಿಯದ ಪಂಡತಿಯನ್ಯ ಅತ್ತು ನಿಕ್ಕು ಮರಣ ದಂಡನೆ ಶಿಕ್ಷೆ ಕೊರಿಯರ ಕಾರಣ ಕಲ್ಕುಡ ಕಲ್ಲೊಟ್ಟಿ ದೈವಾಲೇ ಕಾರಣ ಎಂಕ್ಲಿನ ನಂಬು ಜನ ಎಂಕ್ಲಿನ ನಂಬಂದ ಇತ್ತನ ದಾಂಡ ತಾನೇ ಆಪಣದ ಬಲ್ಬಳತ್ತಿನ ಸತ್ಯನೇ ಲೋಕಗ ತೆರಿ ಪಾಯರ ಮಾಡಾತು ಇನಿ ಕಣಗ ನಿಕ್ಕು ಮರಣ ದಂಡನೆ ಶಿಕ್ಷೆ ಬಲ ಬದುಕುಲಂಚಿನ ಹಕ್ಕು ನಿಕ್ಕಿಚ್ಚಿನಳ ಭೂಮಿಗೆ ಬಾರಾದ ಬದುಕಡ ಬಲ ಬಲ ಭಗವಂತ ದೈವರೇ ದೇವರೇ ಓ ಚೆತ್ತಿದ್ದೆ ಕಲ್ಕುಡ ಕಲ್ಲುಟ್ಟಿಲ್ಲ ದೈವಗಳು ಎನ್ನ ಕಂಡೆದಿರಡು ಮತ್ತಲೆ ಕಾಂಡು ಅಮ್ಮ ಅಪ್ಪಾಜಿ ಅಂಚಂಡ ಏನೇ ಬಿಟ್ಟ ಈ ನಂಜುಂಡೆ ನರಮಾನ್ಯ ಅದು ಬದುಕುದು ನೆತ್ತಪ್ಪ ಅಯ್ಯೋ ದೇವರೇ ಕಾಡು ಬಿಳೆ ನಚ್ಚಿನ ಪಿಲಿತ್ತ ಸ್ವಭಾವನೆ ಎನ್ನಾದು ಪೋಯ್ತಿರುಂಡೆ ದೇವರೇ ಕಲ್ಕುಡ ಕಲ್ಲುಟ್ಟಿ ದೈವಲು ಪಣ್ಣಂಚಿನ ಪಾತಿರ ಅಣ್ಣ ಇಂಚಿನ ಆನಿತ ತಿರಟ್ಟು ಪಣವದ ಆಸೆಗೆ ಬೋಡಾದು ಯಾನು ಕೈನ ಕಡ್ತಿಡ್ರಿಯೇ ಪದ್ಮರಾಜರು ಎನ್ನಪ್ಪಾಜಿ ಎನ್ನ ಜನ್ಮಕ್ಕೂ ಕಾರಣ ಇದ್ದಾರೆ ಅಪ್ಪಾಜಿ ಅಪ್ಪಾಜಿ ಅವತ್ತು பொண்ணு மேக்கல நான் கத்துடுறியே என்ன மெகி ಮದುವೆ ಅಪ್ಪನೇ ಅಪ್ಪನ ಅಲ್ಲಿಗೆ ಅಂಚಾದಿತ್ತಂಡ ಮೇಕಲೆ ಮೇಕಲೆ ಏನನ್ನೇ ತಂದಿಲ್ಲಪ್ಪ ಬರ್ಪೆ ಅವತ್ತು ಪೌಲ ಬೊಡ್ಚಿ ಆಡ ಇಡೆ ಬೊಡಿತ್ರಿ ಪೌಂದು ಕೆಂಡ ನರಮಾನ್ಯಾದ ಪುಟ್ನೇಡ್ದ ಬೊಕ್ಕ ಇಂಚಿನ ಅನ್ಯಾಯದ ಮಂತೆನಿಗೆ ಬಲ್ಲೆ ಪ್ರಪಂಚದ ಬೊಳ್ಪಿನ ತೊಯ್ಪೈನಂಚಿನ ಎನ್ನ ಅಪ್ಪೆ ನಾಗರಥಿ
ಕೊಟ್ಟ ಪತ್ರಂಚನ ನಾಲಗೆಡೆ ಯಾನೆ ಕಾಟು ಸೂಳೆದು ಪಂಡ್ರಿಯಮ್ಮ ಎಂಗನ ಕ್ಷಮೆ ಪಡೆಮ್ಮ ಎಂಕ ಕ್ಷಮೆ ಕೊರಡೆಮ್ಮ ಯಾನು ಕುರಿ ಕುರಿದು ನರೇಲ್ದು ಯಾನು ಸಯ್ಯಡು ಅಮ್ಮ ಅಮ್ಮ ನಾನು ಬದುಕುಜಮ್ಮ ನನ್ನುನ್ನೆ ಬದುಕುಜಮ್ಮ ಅಣ್ಣ ಎನ್ನ ಮೆಗಿಯೋರಿಯುಳ್ಳೆಗೆ ಮೆಗೆ ನರೇಂದ್ರೆ ಅಮ್ಮ ನರೇಂದ್ರ ಕಾಲ ಬಿರಳನು ಕಂಡು ಮನದಲ್ಲಿ ಕಾಲ ಬಿರಳನು ಕೈಡು ಮನದಲ್ಲಿ ವೇಳೆ ಕಳೆಯಿತು ಬದುಕು ಜಾರಿತು ವೇಳೆ ಕಳೆಯಿತು ಬದುಕು ಜಾರಿತು ತಾಳಲಾರೆನು ನೋವಾಗೆನ್ನುತ್ತ ತಾಳಲಾರೆನು ನೋವಾಗೆನ್ನುತ್ತ ತಾನಪ್ಪೇರೋದಿಸಲು ವೇಳೆ ಕಳೆಯಿತು ಬದುಕು ಜಾರಿತು ಆ ತಪ್ಪು ಬರ್ತಣ್ಣ ಏನಿದ್ದು ಗೊತ್ತಿಲ್ಲ ನನ್ನ ಯಾಕೆ ಸತ್ಯವಾದ ಲೆಕ್ಕ ಗೊತ್ತಿತ್ತು ಮಾತ್ರ ಪತ್ತಣ್ಣ ಅಣ್ಣ ಅಣ್ಣ ಏನನ್ನು ಬಿಡ್ತು పోవచ్చన్న ఏకు పోడన్న కప్పే మన మోకల దిగింది కీబోర్డు మళ్ళీ ನಾವು పోయి మళ్ళా నెక్కు పూర కారణ యాద మಗ నిన్న ఎన్నల అప్పెమ్మను తూపురంచిన యోగ భాగ్య నంకు ఇచ్చి మగ ఇందా జ్యోతులు మళ్ళీ ఒక్క అప్పెమ్మను తోడిಗೆ ಅಂಚಿನ ಭಾಗ್ಯ ನಂಕಿಚ್ಚಿ ಮಗ ಎಂಕಿಚ್ಚಿ ಬಲೆ ಇಂದ ಕಾಲ ಕರಿಂಡು ಮಗ ಕಾಲ ಕರಿಂಡಪ್ಪ ಜನಲ್ಲೆತ್ತೊಂದುಲ್ಲೆ ಮಗ ಬಾಲೆ ನರೇಂದ್ರ ನಿನ್ನಡದವರ ವಾರಿನಲ್ಲೊಂದು ಬೇಲೆ ಯಾರುಂಡು ಬಾಲೆ ಇಂದ ಜನರು ಎತ್ತೊಂದು ಮಗ ಐಕ್ಕು ತುಂಬ ತಾದಿಯ ಮಂಟ ಮಗ ಬಲೆ ನರೇಂದ್ರ ಅನ್ಯಾಯ ಮಂತ್ರಿ ಈ ಸ್ಥಿತಿ ಈ ನಮೂನೆ ಕಾರಣ ಬೇತೇರತ್ತ ಮಗ ಬೇತೇರತ್ತಪ್ಪ ಈ ಪಾಪಿ ಈ ನಮ್ಮನೆ ಪಾಪ ತುಡು ಬೂರಿಯನೇ ಕಾರಣ ಕಳ್ವೆ ರುದ್ರಯ್ಯ
ಮಾಡಿತ್ತದು ಎನ್ನದ ಕೈಟಿಲ ಕತ್ತಿ ಉಂಟು ನಾನು ಏರಿದ್ದೀನಿ ಇಕ್ಕೆ ನನ್ನ ಸೈಪುಣನ ಯೋಗಯ ನನ್ನ ಬದುಕಿನ ಯೋಗ್ಯತೆ ಇಚ್ಛೆನಿಕ್ಕೆ ಪದ್ಮರಾಜನ ಬಗ್ಗೆ ಸಾರಾಂಶ ಪಂಪಿನಾಡಿಗೆ ನಾಗರತಿ ಪಂಪಿನಂಚಿತ್ತನ ಕಥಾಭಾಗನೆ ಏರು ತುಯ್ಯರು ಏರು ಗೊಬ್ಬಾಯರು ಏರು ಗೊಬ್ಬಿರ ಅನುಕೂಲನು ಮಲ್ತು ಕೊರಿಯರು ಪೂರೆಗಿರ ನಮನಮ್ಮಿನಂಚಿತ್ತನ ದೇವರೇ ಆಯುರ ಆರೋಗ್ಯ ಆಯುಷನ್ನು ಕೊರೆದು ರಕ್ಷಣೆ ಮಲ್ಪಡೆಗೊಂಡಿದೆ ಕಥೆಕ್ಕೆ ಮಂಗಳನು ಪರೊಂದಿಲ್ಲ ಭದ್ರಂ ಶುಭಂ ಮಂಗಳ
ಹಲೋ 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 ಓಂ ಶ್ರೀ ಗುರುಭ್ಯೋ ನಮಃ. ಇನ್ನಿಂತ ಈ ಒಂಜಿ ಗೆಜ್ಜೆಗೆರಿತ ಈ ಒಂಜಿ ಯಕ್ಷಗಾನವನು ನಮ್ಮ ಎದುರುಡಿನ ಮಲ್ತದ ಹೋಯ್ತಾರೆ ಐಕ್ ಬಾಡೋದೊಂಜಿ ಲಕ್ಕಡಿಪ್ಪನು ಮಲ್ತದ ಐತ ಡ್ರಾನ್ ಮುಲ್ಪ ಮಲ್ತೊಂದುಂಡು ದಯ ಮಲ್ತದ ಮಾತಾರಲ್ಲ ಸಾಕಾರ ಮಲ್ಪಡು ಬಂದನಿಗೆಲ್ಲ ವಿನಂತಿ ಮಲ್ತೊಂದುಲ್ಲ. ಜೋಕುಲು ಲಕ್ಕಡಿಪ್ಪದ ಚೀಟಿನ ತೆತ್ತೊಂದುಲ್ಲೇರು. ಪ್ರಥಮ ಬಹುಮಾನ 2038 2038 ಪ್ರಥಮ ಬಹುಮಾನ 2038. ಎರಡನೇ ಬಹುಮಾನ 2444. 2444 ಎರಡನೇ ಬಹುಮಾನ. ಮೂರನೇ ಬಹುಮಾನ 1559. 1559. ಸಹಕಾರ ಮಲ್ತಿನ ಮಾತರೆಗಳ ಧನ್ಯವಾದ ಕೊರೊಂದು. सर्वमंगलमांगल्ये शिवे सर्वार्थ साधिके शरण्ये त्र्यंबके गौरी नारायणि नमोस्तुते. जय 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 तु नमो जय जय तु नमो. चले तुम जल दले मात्यರಿಗೆ ತೋದಿ ದತ್ತ ತೋದರಗಡ ಗಡದಗದಂ ತಿದ್ದೋದರಗಡ ಗಡದಗದಂ ತತಿಗಿಣ ತುಂ ತತಿಗಿಣ ಚಲ ಸುಮ ಜಲ ದಲೆ ಮಾತ್ಯನಿಗೆ ಗಿರಿಯ ಬೆನ್ನಲಿ ಪೊತ್ತ ಕೂರ್ಮನಿಗೆ ದರ್ರೆಯನ್ನು ಧರಿಸಿದವರ ಗವತಾರಗೆ ತಳನ ಕಾಯ್ದ ಮುದು ನರಸಿಂಹಗೆ ಮಂಗಳು ಜಯ ಮಂಗಳೋ ಮಂಗಳೋ ಸೌತಡ್ಕ ಶ್ರೀಮಾ ಗಣಪತಿಗೆ ಮಂಗಳವು ಆದಿ ತುಮಾಪತಿ ಕೋಟಿ ಚೆನ್ನಯ ದೇಗಿ ಬೈದೇದಿಗೆ ಮಂಗಳೋ ಜಯ ಮಗಳೋ ನಿತ್ಯ ಮಗಳೋ ಮಗಳೋ ಮಗಳೋ. ಪ್ರಾರ್ಥನೆ ಮಂಚಿನ ಕಡೆ ಕೊರ್ಲೋಡು ಗೆದ್ದಗಿರಿದ ಮೇಲೊಂದು ಕೊರ್ಲೋದೊಂದು ಯಕ್ಷಗಾನ ಬಂದು ಯುವವಾಹಿನಿಯಿಂದ ಲೆಕ್ಕೋದು ಆಯ್ತಾ ಅವತ್ತೇ ಮಾಡ್ತಾರೆ ಒಂದು ಆಯ್ತು ಒಂದಿನೇ ಕೊಂದು ಆ ಒಂದು ಕಾಣಿಕೆ ಕೊಡ್ತೀರಂತೆ ಅದನ್ನೇ ಸ್ವಾಮಿ
ಶ್ರೀ ಮಹಾಗಣಪತಿಯವರ ಪಾದಾರಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀ ಆದಿಧೂಮಾವತಿ ಕೋಟಿಕೆನ್ನೆಯ ದೇವೈದ್ಯಮ್ಮನವರ ಪಾದಾರಕ್ಕೆ ಗೋವಿಂದಾನಿ ಗೋವಿಂದ. ಸ್ಥಳದಲ್ಲಿ ವಾಸವಾಗಿರುವ ಎಲ್ಲಾ ದೇವತೆಗಳ ಪಾದಾರಕ್ಕೆ ಗೋವಿಂದಾನಿ ಗೋವಿಂದ. ಶ್ರೀಮದ್ರಮಾರಮಣ ಗೋವಿಂದ. ಸೌಭಾಗ್ಯ ಆರೋಗ್ಯ ಬಂದು ಅದರ ಗುರುವೆ ಇಂದಿನ ಕೆಲಸವನ್ನು ಜಯಮುಕ್ತ ಸದಾ